ನಮಸ್ಕಾರ. ಮಾತೆರೆಗ್ಲ ಜಗತ್ತೊರ್ಮೆಲ ಇನಿ ವಿಶೇಷವಾದ್ ತೂಪಿನಂಚಿತ್ತಿನ ಸದ್ಭಕ್ತೆರೆಗ್ಲ, ಪ್ರತಿ ಒಂಜಿ ಜೀವರಾಶಿಲೆಗ್ಲ ವಿಶೇಷವಾದ್ ನಮ ಪ್ರೀತಿ ಅರ್ತಿಡ್ ಎದುಕೊನೊಂದುಲ್ಲ, ಪ್ರೀತಿ ಮಲ್ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದುಲ್ಲೆ. ವಿಶೇಷವಾದ್ ಇನಿ ಗಗ್ಗರ ಪನ್ಪುನಂಚಿತ್ತಿನ ದಾದ ಒಂಜಿ ಮಾಧ್ಯಮ ಉಂಡ, ಐಟ್ ನಮ ವಿಶೇಷವಾದ್ ಬೇತೆ ಬೇತೆ ಎಗ್ಗೆಲೆನ್ ಮಾತ, ಎಪಿಸೋಡ್ ಲೆನ್ ಮಾತ ತೂವೊಂದು ಬರೊಂದುಲ್ಲ. ಐಟ್ಲ ತುಳುನಾಡ್ದ ದೈವ ದೇವೆರ್ ಪಂಡ ಗಗ್ಗರ ಅಂದ್ ಪನ್ಪುನಂಚಿತ್ತಿನ ಆ ಟೈಟಲ್, ಆ ಒಂಜಿ ಪುದರ್, ಆ ಒಂಜಿ ಪುರಪು, ಅವು ಬಾರಿ ಒಂಜಿ ಖ್ಯಾತಿ ಪಡೆಯಿನಂಚಿತ್ತಿನ ಒಂಜಿ ಪುದರ್. ಐಟ್ಲ ವಿಶೇಷವಾದ್ ಗಗ್ಗರ ಅಂದ್ ದಾಯೆಗ್ ದೀತಾಂದ್ ಕೇಂಡ, ಎಂಕಲ್ನ ಮೋಕೆದ ಅರ್ತಿ ಪಿರ್ತಿದ ಅಶ್ವಿನ್ ಪನ್ಪುನಂಚಿತ್ತಿನ ಬಾಲೆ ಆನಿರ್ದ್ ಇನಿ ಮುಟ್ಟಗ್ಲ ಪರದೇಶ ಪರರಾಜ್ಯ ಅತ್ತಂದೆ ನಮ್ಮ ತುಳುನಾಡ್ದ ಆ ಕಮ್ಮೆನದ ಪೊರ್ಲುದ ಒಂಜಿ ರೂಪೊಡು ಆ ಚಾನಲ್ ಡ್ ವಿಶೇಷವಾದ್ ಮಸ್ತ್ ದೈವ ದೇವೆರ್ನ ಆಚಾರ ವಿಚಾರ, ನಡೆ ನುಡಿ ಬೊಕ್ಕ ದೈವದ ಮತ ಚಾಕಿರಿ ಮಲ್ತುದನಂಚಿತ್ತಿನ ಬೇತೆ ಬೇತೆ ಎಂಕಲ್ನ ಪೂರ್ವಜೆರ್ ಕರಿದ್ ಪೋಯಿನಂಚಿತ್ತಿನ ಗುರಿ ಹಿರಿಯಾಕ್ಲೆನ್ ಮಾತ ನೆನಪು ಮಲ್ಪುನಂಚಿತ್ತಿನ ಉಂದೊಂಜಿ ಚಾನಲ್. ಆಯನರ್ದಾರ ಗಗ್ಗರ ಅಂದ್ ಪಂಡುದು ಅಶ್ವಿನಿ ಆ ಎಲ್ಯ ಬಾಲೆ ಆಂಡಲ ಆರ್ ಎಡ್ಡೆ ಒಂಜಿ ದೈವ ದೇವೆರ್ನ ಮಿತ್ತ್ ಅಭಿಮಾನ, ಪ್ರೀತಿ, ವಿಶ್ವಾಸ, ಭಕ್ತಿನ್ ದೀದ್ ವಿಶೇಷವಾದ್ ನಮ್ಮ ತುಳುನಾಡೊರ್ಮೆಲ ದೈವ ದೇವೆರ್ನ ಒಲ್ಪ ಸಾನಿಧ್ಯ ಉಂಡು, ಒಲ್ಪ ದೇವಸ್ಥಾನ ದೈವಸ್ಥಾನ ಉಂಡು, ಐಟ್ಲ ವಿಶೇಷವಾದ್ ನೇಮ ಕಟ್ಟುನಂಚಿತ್ತಿನ ಆ ಪರವ ಪೊಂಬದ ನಲಿಕೆ ಜನಾಂಗದಕ್ಲೆನ್ ಮಾತ ಪೆಜ್ಜಿ ಪೆಜ್ಜಿದ್ ಮೂಲೆ ಮೂಲೆಗ್ ಪೋದು ಅಶ್ವಿನಿ ಪನ್ಪುನಂಚಿತ್ತಿನ ಬಾಲೆ ಈ ಗಗ್ಗರ ಚಾನಲ್ ಡ್ ಬೇತೆ ಬೇತೆ ಎಪಿಸೋಡ್ ಡ್ ಮಾತ ಅಕಲಕಲ್ನ ದುನ್ನ ಬನ್ನ ಕಷ್ಟ ಸುಖೊನು ಮಾತ ತೆರಿಪಾದ್ ಕೊರ್ತುನಂಚಿತ್ತಿನ ಆ ಯಶ್ವಿನಿ ಪನ್ಪುನಂಚಿತ್ತಿನಾರ್. ಅಂಚಾದ್ ಪುನ ಅರೆಗ್ಲ ಈ ಚಾನಲ್ ಗ್ಲ ಪ್ರಪ್ರಥಮೊಡು ಯಾನ್ ಸೊಲೈತುದು ಸೊಲ್ಮೆ ಸಂದಾವೊಂದುಲ್ಲೆ. ದೈವ ದೇವೆರ್ ಆ ಚಾನಲ್ ಗ್ಲ ಆ ಬಾಲೆಗ್ಲ ಎಡ್ಡೆ ಆವಡ್ಂದ್ ಈ ಪೊರ್ತುಡು ಯಾನ್ ಅಕ್ಲೆಗ್ ಶುಭ ಹಾರೈಕೆ ಮಲ್ತೊಂದುಲ್ಲೆ. ಐಟ್ಲ ವಿಶೇಷವಾದ್ ಏತೋ ಎಪಿಸೋಡ್ ಲೆಡ್ ನಮ್ಮ ಮಾಧ್ಯಮೊಲೆಡ್ ಮೊಬೈಲ್ ದ ಮುಖೇನೊಡು ನಮ ಗಗ್ಗರ ಚಾನಲ್ ನಮ ತೂವೊಂದುಲ್ಲ. ಐಟ್ ಆರ್ನ ಒಂಜಿ ದುಂಬುರ್ದು ಬಾರಿ ಒಂಜಿ ಎಡ್ಡೆ ಗುಣ ದಾದ ಅಂದ್ ಕೇಂಡ, ಖಾಲಿ ದೈವಸ್ಥಾನೊಡು ನೇಮನೆ ಅತ್ತಂದೆ, ಖಾಲಿ ದೈವದನೇ ವಿಚಾರ ಅತ್ತಂದೆ, ನೇಮೊನು ಕಟ್ಟೊಡಾಯಿನಂಚಿತ್ತಿನ ಆ ಮನುಷ್ಯೆರುಪ್ಪ ಎಂಕಲೆಕಂತನಕುಲು. ಐಕ್ ಕನ್ನ ತುಳುಟು ವಿಷಮಕ್ಕಲೆ ಇಂದ್ ಪನ್ಪೆರ್ ದೈವದ ಬರಿಯೆಟ್. ಆ ವಿಷಮಕ್ಕಲನಕ್ಲೆನ್ ಪೆಜ್ಜಿದ್ ದೆತ್ತುದು ಏರ್ ಮಾತ ಎಡೇನ ಬಂಗ ಬೈದೆರ್, ಏತ್ ಕಾಲೊಡ್ದಿಂಚ ಅವೆನ್ ನೇಮ ಕಟ್ಟೊಂದುಲ್ಲೆರ್, ಏತ್ ಪಾರಂಪರೆಡ್ದಿಂಚ ಅವೆನ್ ಮಲ್ತೊಂದುಲ್ಲೆರ್, ಅವೆನ್ ಮಾತ ಎಡ್ಡೆ ರೀತಿಡ್ ಆರ್ ತೋಜಾದ್ ಕೊರ್ತಿನಾರ್. ಇನಿಕಾನಗ ಅಶ್ವಿನ್ ಆ ಸಾಧನೆಡ್ ಬತ್ತುದು ಪರದೇಶೊಡು ಪೋದಾರ್ನ ವೃತ್ತಿಡ್ಲ ಒಂಜಿ ರೂಪೊಡು ತೊಡಗಿಸವೊಂದು ಅಲ್ತುರ್ದುಲ ಕೂಡ ಬತ್ತುದು ತುಳುನಾಡುಡು ಒರ್ಮೆಲ ಈ ಜನವರಿರ್ದ್ ಬತ್ತಿನ ಸಾದಾರಣ ಮೇ ಮುಟ್ಟಗ್ ಬರ್ಸ ನೀರ್ ಬೂರ್ನೆಟ್ಟಾಗ್ ಏತ್ ಕಡೆಟ್ ಮಾತ ದೈವ ಕೋಲ ಆಯನ ಅಂಕಣ ಮಾತ ಆಪುಂಡು, ಅವೆನ್ ಮಾತ ರೀತಿಡ್ಲ ಎಡ್ಡೆ ರೀತಿಡ್ ತೋಜಾದ್ ಕೊರ್ತಿನಂಚಿತ್ತಿನ ಯಶ್ವಿನ್. ಅಂಚಾದ್ ಉಪ್ಪುನಗ ಅರೆಗ್ ವಿಶೇಷವಾದ್ ಈ ಪೊರ್ತುಡು ಆ ಚಾನಲ್ ದ ಪರವಾದ್ ಸ್ವಾಗತ ಮಲ್ತೊಂದು ಯಾನ್ ಬಾಕಿತ ಕಾರ್ಯಕ್ರಮೊಗು ಚಾಲನೆ ಕೊರೊಂದುಲ್ಲೆ ಈ ಪೊರ್ತುಡು. ಇತ್ತೆ ನಮನ ಇನಿತ ಗಗ್ಗರದ ಕಾರ್ಯಕ್ರಮ, ಈರೊಂಜಿ ಕಾರ್ಯಕ್ರಮನ್ ಕೊರೊಡು. ಕೊರ್ದಾದ್ ಐಟ್ ಆಯಿನ ಪೋಯಿನ ಗುರು ಹಿರಿಯಾಕುಲು ಮಾತ ಎಂಚ ಇರೆಗ್ ಈ ನೇಮದ ಪೊಲಬುನು ಮಾತ ಮಲ್ಪವೊಂದು ಬೈದೆರ್, ಮಲ್ತೊಂದು ಬತ್ತಾರೆ, ನಿಕಲ್ನ ವಂಶ ಪಾರಂಪರೆಡ್ ಏರ್ ಮಾತ ಹಿರಿಯಾಕುಲು ನೇಮ ಕಟ್ಟುನಕುಲು ಇತ್ತೆರ್, ಇತ್ತೆ ನಿಕುಲು ಎಂಚ ನೇಮ ಕಟ್ಟುವರ್ ಪಂಡುದು ಎಡ್ಡೆ ಒಂಜಿ ಸಂದೇಶನ್ ಕೊರಿಯೆರ್. ಅಪಗ ನಮಕ್ ಒಂಜಿ ಮೈಟ್ ವಿಶೇಷವಾದ್ ದೈವದ ಚಾಕಿರಿ ಅತ್ತಂದೆ ಅಜ್ಜನಲ ನಮ ಒಂಜಿ ಮೈಟ್ ವಿಶೇಷವಾದ್ ಗುಡಿ ಗೋಪುರ ಕಟ್ಟುದು ಐಕ್ ಬೋಡಾಪುನಂಚಿತ್ತಿನ ವಿಶೇಷವಾದ್ ದೈವದ ಬಾರಿ ಮಲ್ಲ ಕ್ಷೇತ್ರಡ್ ನಮಲ ಮೂಲು ಸೇವೆ ಮಲ್ತೊಂದುಲ್ಲ. ಧರ್ಮ ಚಾವಡಿಡ್ ಎಂಕಲ್ನ ಅಪ್ಪೆ ಮಂತ್ರದೇವತೆ ಉಲ್ಲಲ್, ಬಂಗಾರಡ್ ಕೆಂಪು ಬೊಳ್ಳಿಡ್ ಬೊಲ್ಪು ಏರ್ದಿನ. ಅಂಚಾದ್ ಪುನ ಎಂಕಲ್ನ ಹಿರಿಯಾಕಲ್ನ ಇಲ್ಲ್ ಎಂಕಲ್ನ ಧರ್ಮ ಚಾವಡಿಡ್ ಇತ್ತಿನಂಚಿತ್ತಿನ ವಿಶೇಷವಾದ್ ಎಂಕಲ್ನ ಅಪ್ಪೆಮ್ಮೆ. ಎಂಕಲ್ನ ಅಮ್ಮೆರ್ ಮಾದು ಪಂಬದ ಪಂಡುದು, ಅರ್ನ ಅಮ್ಮೆರ್ ದಾಮು ಪಂಬದ ಪಂಡುದು. ದಾಮು ಪಂಬದ ಬೊಕ್ಕ ಮಾದು ಪಂಬದ ಪಂಡುದು ಅಕುಲು ಅಮ್ಮೆಲ ಮಗೆಲ. ಎಂಕಲ್ನ ಅಮ್ಮೆರ್ ಮಾದು ಪಂಬದೆ, ಐರ್ದ್ ಬೊಕ್ಕ ವಿಶೇಷವಾದ್ ಜಾರಪ್ಪ ಪಂಬದೆ, ಗಂಗಯ್ಯ ಪಂಬದೆ, ಜಯಂತ ಪಂಬದೆ ಅಕುಲು ನಾಲ್ ಜೋಕುಲು. ಅಕಲೆಗ್ ಬೇತೆ ಪೊಣ್ಣು ಜೋಕುಲ್ಲ ಮೆಗ್ದಿ ಪಲಿಯಲ್ಲು ಮಾತ ಉಲ್ಲೆರ್. ದಾಯೆಂದ್ ಕೇಂಡ ಒರಿ ಮಾಧ್ಯಮೊಡು ಬನ್ನಗ ಅಕಲ್ನನೇ ಪೊರ್ಲುನು ಅಕಲ್ನನೇ ಶೋಭೆನ್ ಪನ್ಪಿನತ್ ನಮ ಗುರು ಹಿರಿಯಾಕ್ಲೆನ್ ಏಪಲ ಸ್ಮರಣೆ ಮಲ್ಪೊಡು. ದೇವೆರ್ ಪಾತೆರ್ಜೆರ್ಂಡಲ ಗುರು ಹಿರಿಯಾಕುಲು ನಮಕ್ ಇಂಚಿನ ಮಾರ್ಗೊಡು ಪೋ ಮಗ ಅಂದ್ ಪಂತೆರ್. ಆಯಿನೆದಾತ್ರ ಅಕಲ್ನ ಕಾಲ ಕರಿದ್ ಪೋಂಡಲ ಅಕಲ್ನ ಒಂಜಿ ನೆನೆಪು ಬೊಕ್ಕ ಅಕುಲು ಒಂಜಿ ನೇಮ ಕಟ್ಟಿಯೆರೆ ಎಂಕ್ಲೆಗ್ ಸಾದಿ ತೋಜಾದಿನ ಅಕುಲು ಎಂಕ್ಲೆಗ್ ಭರವಸೆ ಕೊರ್ತಿನ ಅಕುಲು ಎಂಕ್ಲೆಗ್ ಜಗತ್ತುದ ಬೊಲ್ಪುನು ತೋಜಾದಿನಕುಲು ಗುರಿ ಹಿರಿಯಾಕುಲು. ಅಪಗ ಅಪ್ಪೆ ಜನ್ಮ ಕೊರ್ನಾರ್ ವಿಮಾಲ ಪಂಡುದು ಅಮ್ಮೆರ್ ಮಾದು ಪೊಂಬದ ಪಂಡುದು ವಿಶೇಷವಾದ್ ಅಕುಲು ದಾದ ಒಂಜಿ ರೂಪುಡು ಈ ದಾಮು ಪೊಂಬದೇರ್ ಎಂಕಲ್ನ ಅಚ್ಚೆರಾಂಡಲ ಅಲ್ಪ ಅಕಲ್ನ ಮೂಲದ ಒಂಜಿ ಇಲ್ಲ್ ಮುಲ್ಪ ಗಂಧಕಾಡ್ದ ಪರಿಸರ. ಮುಲ್ಪ ಈ ಪ್ರದೇಶ ತುಳುನಾಡು ಗಂಧಕಾಡು ಬೊಕ್ಕ ವಿಶೇಷವಾದ್ ಎಂಕಲ್ನ ಬಂದಲೆದ ಪೊಂಬದೇರ್ ಪಂಡುದು ಬುದಾರ್. ಆ ಗಂಧಕಾಡು ಬಂದಲೆದ ಪೊಂಬದೇರ್ನೆಟ್ ವಿಶೇಷವಾದ್ ನಕ್ಕುರ ಪೊಂಬದೆ ಆದುಪ್ಪು, ದಾಮು ಪೊಂಬದೆ ಆದುಪ್ಪು, ಮಾದು ಪೊಂಬದೆ ಆದುಪ್ಪು, ಉಂದು ಮಾತ ಎಂಕಲ್ನ ಸಂಸಾರದಕುಲು. ಆಯಿನೆಡ್ದಾವರ ವಿಶೇಷವಾದ್ ಎಂಕಲ್ನಲ ಮೂಲದ ಆರಾಧನೆ ಮಲ್ತೊಂಬರ್ಪಿನಂಚಿತ್ತಿನ ದೈವೊಲುಲ್ಲ. ದುಂಬತ್ತವಾದ್ ಎಂಕಲ್ನ ಸಾವಿರ ಸೀಮೆದ ಒಡೆಯೆ ಮಂಜುನಾಥ ದೇವೆರೆಗ್ ಪುಡ್ಡಡ್ಡೊಂದು ಈ ಪೊರ್ತುಡು ಬೊಕ್ಕ ವಿಶೇಷವಾದ್ ಎಂಕಲ್ನ ಗಂಧಕಾಡ್ದ ದುರ್ಗಾಪರಮೇಶ್ವರಿಗ್ ಕೈ ಮುಗಿಯೊಂದು ಬೊಕ್ಕ ಎಂಕಲ್ನ ಕುಟುಂಬಾಧಿಕಾರದ ದೈವ ಪೆರ್ಗಡೆ ಮೂಲಸ್ಥಾನದ ಎಂಕಲ್ನ ಬರಿ ಪೆರ್ಗಡೆ ಕುಟುಂಬ ಎಂಕಲ್ನ ಪೆರ್ಗಡೆ ಪನ್ಪುನಂಚಿತ್ತಿನ ಎಂಕಲ್ನ ಬರಿಕ್ ಪುರಪು ಬೈದ್ಂಡ್. ಎಂಕಲ್ನ ಮಂಜಿನಾಡಿಡ್ ನಾಗದೇವೆರ್, ಅಣ್ಣಪ್ಪ ಪಂಜುರ್ಲಿ, ಪಾಷಾಣಮೂರ್ತಿ ಅಪ್ಪೆ ಕಲ್ಲುಟ್ಟಿ ಬೊಕ್ಕ ವಿಶೇಷವಾದ್ ಆ ರಾವು ಪನ್ಪುನಂಚಿತ್ತಿನ ಗುಳಿಗೆ ವಿಶೇಷವಾದ್ ಈತ್ ದೈವೊಲುಲ್ಲ. ಎಂಕುಲು ಪೆರ್ಗಡೆ ಮನೆತನತ ಕುಟುಂಬದ ಒಂಜಿ ಮಂಜಿನಾಡಿಡ್ ಎಂಕಲ್ನ ಎಂಕಪ್ಪಚ್ಚೆರ್ ಐಡ್ದ್ ಬೊಕ್ಕ ವಿಶೇಷವಾದ್ ಪುವಪಣ್ಣೆ, ಸೆಸಪಣ್ಣೆ ಅಕಲ್ನ ಮಾತ ಜೋಕುಲು ಇತ್ತಿನಕುಲು. ವಿಶೇಷವಾದ್ ಅಕಲೆಗ್ಲ ಬೇತೆ ಬೇತೆ ರೀತಿಡ್ ಆಣ್ ಜೋಕುಲು ಇತ್ತೊಂದು ಮಲ್ಲ ಸಾಧನೆದ ನೇಮದ ಒಂಜಿ ರೂಪೊಡು ಕುಟುಂಬದಕುಲು. ಆಯಿನೆಡ್ದಾತ್ರ ವಿಶೇಷವಾದ್ ಎಂಕಲ್ನ ಪೆರ್ಗಡೆ ಮೂಲಸ್ಥಾನದ ದೈವ ದೇವೆರೆಗ್ಲ ಪುಡಡ್ಡೊಂದು ಗ್ರಾಮೊಡಿತ್ತಿನಂಚಿತ್ತಿನ ದೇವೆರೆಗ್ಲ ಕಾವೂರು ಮಾಲಿಂಗೇಶ್ವರ ದೇವೆರೆಗ್ ಪುಡಡ್ಡೊಂದು ಕೋಟೆದ ಬಬ್ಬು ಎಂಕ್ಲೆಗ್ ಗ್ರಾಮೊಗು ಐತ ಒಟ್ಟಿಗೆ ಧರ್ಮ ಚಾವಡಿಡ್ ಎಂಕ್ಲೆಗ್ ಮಂತ್ರದೇವತೆ ಬಂಗಾರಡ್ ಕೆಂಪು ಬೊಲ್ಲಿಡ್ ಬೊಲ್ಪು ಏರ್ನ ಮಂತ್ರದೇವತೆ ಮಂತ್ರಗುಳಿಗೆ ಕೊರಗಜ್ಜೆ. ಐತ ಒಟ್ಟುಗು ವಿಶೇಷವಾದ್ ಇತ್ತೆ ನಮನ ಒಂಜಿ ಇಲ್ಲ್ ಕಟುದಿನ ಭಟ್ರ ಕುಮೇರ್ದ ಗ್ರಾಮ ಪರಿಸರಲ ಗಂಧಕಾಡದ ಪರಿಸರಲ ಅಲ್ಪ ನಡುಟ್ ಐತ ದಾದ ಒಂಜಿ ಬರ ಇತ್ತಿನೆಡ್ದಾತ್ರ ಕಾಂಪೌಂಡ್ ಇತ್ತಿನೆಡ್ದಾತ್ರ ಭಟ್ರ ಕುಮೇರ್ದ ಪರಿಸರೊಗು ವಿಶೇಷವಾದ್ ತಾಗುದು ಇತ್ತಿನೆಡ್ದಾತ್ರ ಗಂಧಕಾಡ್ದ ಉಲಯಿಡ್ದೆ ಉಂಡು ಐಕ್ ಒತ್ತೊತ್ತು ಇತ್ತಿನೆಡ್ದಾತ್ರ ಭಟ್ರ ಕುಮೇರ್ದ ಕೊರಗತನಿಯ ಸಾನಿಧ್ಯಲ ನಮ ಈ ಈ ಪೊರ್ತುಡು ವಿಶೇಷವಾದ್ ಅವ್ಲು ಪೊರ್ಲು ರೀತಿದ ಅವ್ಲೊಂಜಿ ಸಾನಿಧ್ಯ ನಡತ್ ಬುಳೆವೊಂದುಂಡು. ಅಪಗ ಅಲ್ಪ ವಿಶೇಷವಾದ್ ಅಲ್ತ ಕೊರಗಜ್ಜನ ದುಂಬು ದೀವೊಂದು ಬೊಕ್ಕ ಎಂಕಲ್ನ ಕರಿದ್ ಪೋಯಿನಂಚಿತ್ತಿನ ಗುರು ಹಿರಿಯಾಕುಲು ಮಸ್ತ್ ಜನ ಉಲ್ಲೆರ್. ಅಂಚನೆ ಎಂಕಲ್ನ ಅಜ್ಜೆರ್ನಕುಲು ಆದುಪ್ಪು, ಅಮ್ಮೆರ್ನಕುಲು ಆದುಪ್ಪು, ಸಿದ್ದಮ್ಮೆರ್ನಕುಲು ಆದುಪ್ಪು ಮೊಕ್ಲೆನ್ ಮಾತ ಈ ಪೊರ್ತುಡು ಗಗ್ಗರ ಪನ್ಪುನಂಚಿತ್ತಿನ ಈ ಚಾನೆಲ್ಡ್ ವಿಶೇಷವಾದ್ ಅಶ್ವಿನ್ ಒಂಜಿ ದಾದ ಒಂಜಿ ಎಡ್ಡೆ ಒಂಜಿ ಸಾಧನೆದ ಒಂಜಿ ಕೆಲಸೊಗು ಮಾತ ಪೊಂಬದೇರ್ ಒಂಜಿ ಕೈ ಜೋಡಿಸಾವೊಡು, ನಲಿಕೆ ಸಮುದಾಯ ಕೈ ಜೋಡಿಸಾವೊಡು, ಪರವ ಸಮುದಾಯ ಕೈ ಜೋಡಿಸಾದ್ ಮಾತಲ ದುಂಬುದ ಕಲಾವಿದೆರೆನ್ ಮಾತ ವಿಶೇಷವಾದ್ ದೈವ ಚಾಕಿರಿದಕ್ಲೆನ್ ಮಾತ ನೆನಪು ಮಲ್ಪೊಡು ಪನ್ಪುನಂಚಿತ್ತಿನ ಅಶ್ವಿನ್ ಒಂಜಿ ಎಡ್ಡೆ ಉದ್ದೇಶೊಗು ದುಂಬು ದೀವೊಂದು ನಮನ ಇನಿತ ಕಾರ್ಯಕ್ರಮೊಡು ವಿಶೇಷವಾದ್ ನಮ ಪನೊಂದುಲ್ಲ. ಅಂಚಾದ್ ಉಪ್ಪುನಗ ಈ ಚಾನೆಲ್ಡ್ ದುಂಬತ್ತವಾದ್ ದೈವ ದೇವೆರೆಗ್ ಆಶೀರ್ವಾದ ದೆತೊಂದು ಗುರಿಯಾಕ್ಲೆ ಗುರಿ ಹಿರಿಯಾಕ್ಲೆನ್ ಮಾತ ಆಶೀರ್ವಾದ ದೆತೊಂದು ಇನಿ ನಮನ ಒಂಜಿ ಜೀವನ ಇಂಚವಾಂಡ್ ಬೊಕ್ಕ ಎಂಚ ಈ ದೈವದ ಒಂಜಿ ಚಾಕಿರಿಗೆ ನಮ ಜತ್ತ ಜಗತ್ತೊರ್ಮೆ ತೂಪಿನಂಚಿತ್ತಿನ ಭಕ್ತೆರ್ಡಲ ವಿಶೇಷವಾದ್ ಮಾತ ವಿಶೇಷವಾದ್ ಮಲ್ಲಕ್ಲೆ ಎಲ್ಯಕ್ಲೆಡಲ ಸಂತೋಷದ ಒಂಜಿ ವಿಷಯನ್ ಪನೊಡು ಪನ್ಪುನಂಚಿತ್ತಿನ ಒಂಜಿ ಹಂಬಲ ನಮಕ್. ಆಯಿನೆಡ್ದಾವರ ವಿಶೇಷವಾದ್ ಒಂಜಿ ಮಾವೆ ಮನುಷ್ಯಾದ್ ಪುಟ್ಟಿನೆಡ್ ಬೊಕ್ಕ ದಾದ ಸಾಧನೆ ಮಲ್ದೆರ್ ಕೇಂಡ ನಮನ ಧರ್ಮ ಕರ್ಮೊನು ರಡ್ಡೆನ್ ಪತೊಂದು ಅಪಗ ಆ ಧರ್ಮ ಕಾರ್ಯೊಡು ನಡಪೊಡು, ಧರ್ಮ ಮಾರ್ಗೊಡು ನಡಪೊಡು. ಆ ಧರ್ಮ ಮಾರ್ಗೊಡು ನಡಪುನಗ ಮಣ್ಣುಗ್ ಆಪಿಲಕ ಮಿತ್ತ್ ಸ್ವಾಮಿಗ್ ಆಪಿಲಕ ತಿರ್ತ್ ಭೂಮಿಗ್ ಆಪಿಲಕ ಜಗತ್ತಿಗ್ ಬೋಡಾಪುನಂಚಿತ್ತಿನ ಪ್ರತಿ ಒಂಜಿ ಜೀವರಾಶಿಗ್ಲ ಆಪಿಲಕ ನಡತೊಂದು ಪೋಂಡ ಎಡ್ಡೆ ಪನ್ಪುನಂಚಿತ್ತಿನ ನಂಬೊಳಿಗೆದ ಗಾದೆಲ ಹಿರಿಯಾಕಲ್ನ ಒಂಜಿ ಪಾತೆರಲ. ಆಯಿನೆಡ್ದಾವರ ವಿಮಾಲ ಬೊಕ್ಕ ಮಾಧವ ಬಂಗೇರನ ವಿಶೇಷವಾದ ಪುತ್ರೆ ಆದಿಯಾನ್ ಜನಿಸಿಯೆ ಭೂಮಿಗ್ ಭೂಮಿಗ್ ಬತ್ತೊಂಡೆ ಅಪ್ಪೆನ ಮಿರೆಪೇರು ಪರ್ದ್. ವಿಶೇಷವಾದ್ ಆಜನೆ ಪುತ್ರೆ ಅನ್ನಾಂಡಲ ನಮಕೊಂಜಿ ನೇಮದ ಒಂಜಿ ಸಾಧನೆ ಬೋಡು ಪನ್ಪುನಂಚಿತ್ತಿನ ಎಡ್ಡೆ ಒಂಜಿ ಅಪಗನೆ ಅಮ್ಮೆರ್ನ ಒಂಜಿ ರಕ್ತ ಕಣೊಟು ಪುಟ್ಟಿನೆಡ್ದಾತ್ರ ಆ ಪ್ರೀತಿಡ್ದಾತ್ರ ನಮ ಉಂದೊಂಜಿ ಕಸಬುನು ಒರಿಪೊಡು ಪನ್ಪುನಂಚಿತ್ತಿನ ಪ್ರೀತಿ ಪುಟ್ಟುಂಡು. ಅಪಗ ಬಡತನದ ಒಂಜಿ ದಿನ ದಾಮು ಪಪ್ಮದೇರ್ ಲಕ್ಷ್ಮಿ ಎಂಕಲ್ನ ಅಜ್ಜಿ ತೀರಿಯೆರ್ಡಲ ಐಡ್ದ್ ಬೊಕ್ಕ ಎಂಕಲ್ನ ಮಾಧು ಪಂಬದೆರೆಗ್ಲ ವಿಮಾಲಾಗ್ಲ ವಿಶೇಷವಾದ್ ಮಲ್ಲ ಪಲಯೆ ಬೊಕ್ಕ ರಡ್ಡನೆ ಪಲಯೆ, ಮೂಜಿನೆ ಪಲಯೆ ಅಂಚೆ ಎಂಕ್ ಐನ್ ಜನ ಪಲಯಲ್ಲು ಇತ್ತೆರ್ಡಲ ಉಮಾನಾಥ, ಜನಾರ್ದನ, ಮನೋಹರ, ವಿಶ್ವನಾಥ, ಅಶೋಕ, ಕಡೆಕ್ಯಾನ ಭಾಸ್ಕರ ಬಂಗೇರ ಅಂದ್. ಅಪಗ ಆಜನೆ ಮಗಕ್ ಒಂಜಿ ರೂಪೊಡು ದಾದ ವಿದ್ಯಾಭ್ಯಾಸ ಮಾತ ಮಾತ ಜೋಕುಲೆಗ್ಲ ಕಲ್ಪಾಯಿಲೆಕ ವಿದ್ಯಾಭ್ಯಾಸ ಕಲ್ಪನಗ ಬಾರಿ ಒಂಜಿ ಬಡತನೊಡು ಎಂಕಲ್ನ ಅಪ್ಪೆ ನಟ್ಟಿಗ್ ಬೆನ್ನಿಗ್ ಸಾಗೋಲಿಗ್ ಮಾತ ಪೋದು ಅಮ್ಮೆರ್ ಒಂಜಿ ನಾಲ್ ಅಜಲ್ದ ನೇಮೊನು ಮಾತ ಪತೊಂದು ಅಜ್ಜೆರ್ನ ಅಜಲ್ನ್ ಅಮ್ಮೆರ್ ಮಾತ ಕಟೊಂದು ವಾ ವಾ ಕಷ್ಟೊಡು ಎಂಕಲ್ನ ಸಿದೆಮೆರ್ನಕುಲು ಅಮ್ಮೆರ್ನಕುಲು ಜೀವನ ಮಲ್ದೆರ್ ಪಂಡುದ್ ಸ್ವಾಮಿಗ್ ಮಾತ್ರ ಗೊತ್ತು. ಆಯಿನೆಡ್ದಾವರ ಐಟ್ ಕಡೆಕಾನಗ ಅಪ್ಪೆಲ ನಟ್ಟಿಗ್ ಮಾತ ಪೋದು ಬೀಡಿ ಕಟುದು ಎಂಕಲೆನ್ ಮಾತ ಎಲ್ಲಿ ಪೋದು ಮಲ್ಲೆ ಮಲ್ದೆರ್. ಎಂಕುಲು ಎಲ್ಯ ಒಂಜಿ ರೀತಿದ ಮಲ್ಲ ರೀತಿದ ಶಾಲೆಗ್ ಪೋತುಜ. ಎಲ್ಯ ರೀತಿಡ್ ಒಂಜಿ ಬರವು ಸರವು ಮೂಜಿನೆ ನಾಲ್ನೆ ಕ್ಲಾಸ್ ಡ್ ಶಾಲೆಗ್ ಮಾತ ಪೋದು ಆ ಬರವು ಸರವುನು ಮಾತ ವಿಶೇಷವಾದ್ ಕಲ್ತುದು ಬಾರಿ ಬಂಗೊಡು ಅಪಗಲ ಒಂಜಿ ರೂಪೊಡು ಕಲ್ಪೆರ್ಲ ಮಾತ ಬಂಗ ಆಯಿನೆಕ್ ಎಂಕಲ್ನ ಒಂಜಿ ಮಲ್ಲ ಪಲಯೆಲ ಎಲ್ಯ ಪಲಯೆಲ ದಾದ ಒಂಜಿ ರಬ್ಬರ್ ಫ್ಯಾಕ್ಟರಿ ದಡೆಗ ದಾದ ಟೈರ್ ಫ್ಯಾಕ್ಟರಿ ದಡೆಗ ಪೋದು ಅಕುಲು ಶಕ್ತಿನಗರಡ್ ಒಂಜಿ ಬೇಲೆ ಮಾತ ಕಂಪೆನಿ ದ ಮಾತ ಮಲ್ತುದು ಎಂಕ್ಲೆನ್ ಮೆಗ್ಯಲ್ಲೆನ್ ತಾಂಕುದೆರ್. ಐಟ್ಲಾ ವಿಶೇಷವಾದ್ ಜೀವನ ಅಂದ್ ಪನ್ಪುನಂಚಿತ್ತಿನ ಇತ್ತ್ಂಡ ವಾ ವಾ ಬಂಗೊಡು ಮಲ್ದೆರ್ ಪಂಡುದು ಸ್ವಾಮಿಗ್ಲಾ ಅಂಚೆನೆ ಎಂಕಲ್ನ ಜನ್ಮದಾತೆರೆಗ್ಲಾ ಗೊತ್ತುಂಡು. ಅಪಗ ಎಂಕುಲು ಒಂಜಿ ಎಲ್ಯ ಪೋದು ಮಲ್ಲ ಆದ್ ಶಾಲೆಗ್ ಪೋಯಿನೆರ್ದ್ ಬೊಕ್ಕ ಅಮ್ಮೆರೆಗ್ ಒಂಜಿ ನೇಮದ ಕೆಲಸಗ್ ಏರಾಂಡಲ ಒಂಜಿ ಜನ ಬೋಡುಂದು ಪನ್ನಗ ಅಮ್ಮೆರೆಡ ಸರಿಕಟ್ಟ್ ಗಗ್ಗರ ಇಜ್ಜಿ, ಬಣ್ಣದ ಸಾಮಾನ್ ಇಜ್ಜಿ, ವ್ಯಕ್ತಿನಕುಲು ಜನಕುಲು ಇಜ್ಜಿ ಅಂದ್ ಪನ್ನಗ ಎಂಕ್ಲೆಗ್ ಉಂದೆನ್ ಮಾತ ತೂದಾನಗ ಆತ್ ಮಾತ ವಿಷಯ ಗೊತ್ತಿಜ್ಜಿಡಲ ನೇಮದ ಮಿತ್ತ್ ಬಾರಿ ಒಂಜಿ ಪ್ರೀತಿ. ಈ ರಾಜಂದೈವದ ನೇಮ ಕೋಡು ಅಮ್ಮೆರ್ನೊಟ್ಟಿಗೆ ವನಸುಗು ಪೋಪಿನ, ಗಂಟು ತುಂಬುನ, ಸಿರಿತ ಬೇಲೆ ಮಲ್ಪುನ ಎಂಚಿನಾಂಡಲ ಒಂಜಿ ಅಮ್ಮೆರ್ ಕೊರ್ನ ಚಾಕಿರಿ ಮಲ್ತೊಂದು ಶಾಲೆಗ್ ಒಂಜಿ ರಜೆ ಪಾಡ್ದಾಂಡಲ ನೇಮದ ಕೆಲಸೊಗು ಪೋವೊಂದಿತ್ತ. ನೇಮದ ಕೆಲಸೊಗು ಪೋವೊಂದಿತ್ತಿಲೆಕನೆ ಅಮ್ಮೆರೆಗ್ ಮನಸುಲ ಇಜ್ಜಾಂಡ್ ಶಾಲೆ ಕಲ್ಪೊಡು ಪನ್ಪಿನ ಆಸೆ ಇತ್ತ್ಂಡ್. ಆಂಡಲ ದೈವ ದೇವೆರೆಗ್ ಬುಡ್ನ ಬಸವೆ ಅಂದ್ ಪನ್ಲೆಕನೆ ಎಂಕುಲೆಗ್ ಅಣೆಟ್ ಬರೆಯಿನೆನ್ ಇರೆಟ್ ಒಚ್ಚಿಂಡಲ ಪೋಪುಜಿ ಪನ್ಲೆಕನೆ ದೈವ ದೆತೊನುನು ಎಂಚ ಆಂಡಲ. ಅಪಗ ಎಂಕ್ಲೆಗ್ ಬರವುದ ಜ್ಞಾನ ಕಡಿಮೆ ಇತ್ತ್ಂಡಲ ದೈವದ ಜ್ಞಾನ ಜಾಸ್ತಿ ಇತ್ತ್ಂಡ್. ಆ ದೈವದ ಜ್ಞಾನೊಡು ವಿಶೇಷವಾದ್ ನಮಲ ಅಮ್ಮೆರ್ನೊಟ್ಟಿಗೆ ಪೆಟ್ಟ್ ತಿಂದ್ ದ ತೆಂಬರೆದ ಕೋಲುಡು ಮಂಡೆಗ್ ರಾಕ್ ದ ನಲಿಕೆ ಪಂಡ ದಾದ, ಕುಣಿಕೆ ಪಂಡ ದಾದ, ನೇಮ ಪಂಡ ದಾದ, ಕೋಲ ಪಂಡ ದಾದ, ವಾ ರೀತಿಡ್ ನೇಮದ ಕಲಟ್ ಉಪ್ಪೊಡು, ಎಂಚ ಪಾಡ್ದನ ಪನೊಡು, ಎಂಚ ಬಣ್ಣ ಪಾಡೊಡು, ಎಂಚ ಪಾಲೆನ್ ತಯಾರ್ ಮನ್ಪೊಡು, ಎಂಚ ನೇಮದ ಸಾಮಾನ್ ನ್ ಮಾತ ಜೋಡ್ಯಾವೊಡು ಪಂಡುದು ಅಮ್ಮೆರ್ ತೆರಿನಾತ್ ಎಂಕ್ಲೆಗ್ ಪಂತೆರ್. ಅಮ್ಮೆರ್ ಪಂಡಿನೆರ್ದ್ ಬೊಕ್ಕಲ ನೇಮದ ಕಸಬುಗು ಮಾತ ಪೋನಗಲ ಎಂಕ್ಲೆಗ್ ಅಪಗದ ಕಾಲ ಎಂಚ ಇತ್ತ್ಂಡ್ ಕೇನಾಂಡ ಇತ್ತೆದ ಈ ನೇಮ ಕಟ್ಟುನಕಲ್ಲೆಕ ಗಾಡಿ ಮಾತ ಅತ್ತ್. ದುಂಬುದ ಕಾಲೊಡು ಬೋರ್ದ ಗಾಡಿಯ ಅಥವಾ ಒಂಜಿ ಬಸ್ಸ ಇಂಚಿತ್ತಿನೆಟ್ಟ್ ಮಾತ ನಡತೊಂದು ಪೋಪಿನನ ಅತ್ತ್ ಓಡೊಡು ಪೋಪಿನನ ನೀರ್ದ ಬರಿಟ್ಟ್ ಅಪಗದ ಕಾಲದ ಘಟನೆ ಅಂಚ. ಅಪಗ ಎಂಕ್ಲೆಗ್ ಈ ಪಾಲೆದ ಅಣಿ ಸಿರಿತ ಅಣಿಲ ಪಾಲೆದ ಅಣಿಲ ಪಾಲೆದ ಅಣಿನ್ ಬಸ್ಸ್ ಟ್ ಲೆಂಚಿ ಇಪ್ಪುಂಡು ಆ ಲೆಂಚಿಗ್ ಕಟೊಂದು ಆ ಪಾಲೆದ ಅಣಿ ಜಕ್ಕೆಲ್ ಅಣಿ ಬೊಕ್ಕ ಇರೆನ ಬೆರಿ ಉಡೆ ಆ ಬೋಡಾಪಿನ ಅಟ್ಟೆ ಉಂದೆನ್ ಮಾತ ಕಟೊಂದು ಪೋನಗ ಕಂಡಕ್ಟರ್ ನಕಲ್ನ ನೆರಡೆ ಬೊಕ್ಕ ಪತ್ತ್ ನಿಮಿಷ ಉಂತುನಗ ಕಟುದು ಆವೊಡು. ಐಡ್ದ್ ಬೊಕ್ಕ ಕಟುದಾದ್ ಕುಡ ಒಂಜಿ ಕಡೆಟ್ ಜಪ್ಪುನಗ ಓಲಾಂಡಲ ಕುಡ ಗಾಳಿಗ್ ಒವ್ವಾಂಡಲ ಬೀಜಿನಗ ಕುಡ ದಾಲ ತುಂಡಾಂಡ ಕುಡ ಬಸ್ಸ್ ಉಂತಾದ್ ಕುಡ ಐನ್ ಗಟ್ಟಿ ಕಟುದು ಕುಡ ಕೊನೊಪಿನ ಪರಿಸ್ಥಿತಿ. ಬೊಕ್ಕ ಮಾತೆರ್ಲ ಚಾಕಿರಿದಕುಲು ಮುಂಡುಡೆ ಪೋವೊಡು. ಬೊಕ್ಕ ವಿಶೇಷವಾದ್ ಮುಂಡುಡೆ ಪೋದು ಅಲ್ಪ ದುಂಬುದ ಲೆಕ ಇರೆಗ್ ಆ ಗಂಟ್ ಮಂದಿರಿಡ್ ಕಟೊಂತ ತೆಂಬರೆಲ ಬೊಲ್ದುದ ವೇಸ್ಟಿಡ್ ಕಟೊಂತ. ತೆಂಬರೆ ಪುಗೆಲ್ ಪಾಡ್ನಾಯೆ ಅಜಲ್ ದಾಯೆ ಇಂದ್ ಲೆಕ್ಕ ಪಟ್ಟಿ ದೆತೊಂದಿನಾಯೆ ಮಲ್ಲ ಪೊಂಬದೆ ಇಂದ್ ಲೆಕ್ಕ. ಅರ್ನಕ್ ಪುಗೆಲ್ ಡ್ ತೆಂಬರೆ ಉಪ್ಪುಂಡು. ಬೊಕ್ಕ ಗಂಟ್ ನ್ ಆ ಮಂದಿರಿಡ್ ಕಟುದು ಪುಗೆಲ್ಡ್ ಪಾಡೊಂದು ಏತೇ ಮಲ್ಲ ಪುದೆ ಆಂಡಲ ಅವೆನ್ ಪುಗೆಲ್ಡ್ ದೀವೊಂದು ಪುಲ್ಯ ಕಾಂಡೆ ನಿದ್ರೆ ಕಜೇರ್ದ್ ಬಸ್ಸ್ ಟ್ ಪತೊಂದು ಐನ್ ಬೈದಿನಲ ದಿನಮಾನೊಲು ಉಂಡು. ಇತ್ತೆ ವಾಹನ ಉಪ್ಪೆರೆ ಯಾವ್ ಇತ್ತೆ ಒರಿಯೊರಿಯಡ ಬೇತೆ ಬೇತೆ ರೀತಿದ ಸೌಕರ್ಯ ಉಪ್ಪೆರೆ ಯಾವ್ ದೇವೆರ್ ಕೊರ್ತಿನ ಅತ್ತ್ ಅಂದ್ ಪನ್ಪುಜಿ ಆಂಡಲ ದುಂಬುದ ಪರಿಸ್ಥಿತಿದ ಬಡಪತ್ತ್ ದ ಈ ಗಗ್ಗರ ಪನ್ಪುನಂಚಿತ್ತಿನ ಈ ಒಂಜಿ ಮಾಧ್ಯಮ ಕೇನೊಂದುಂಡು ಅಪಗ ಅವೆನ್ ಲೋಕೊರ್ಮೆಲ ಪಸರುನಂಚಿತ್ತಿನ ದುಂಬುದ ಒಂಜಿ ಘಟನೆ ನೆನಪು ಮನ್ಪೊಡಾಯಿನ ನಮ್ಮ ಧರ್ಮ. ಆಯಿನೆಡ್ದಾತ್ರ ದುಂಬುದ ಕಾಲೊಡು ಅರದಲ ಇಜ್ಜಂದೆ ಉಪ್ಪುನಗ ಇತ್ತೆ ಮಾತ ಬೋಡಾಪುನಂಚಿತ್ತಿನ ಮಿಷಿನ್ ಲೆಡ್ ಮಾತ ತಯಾರಾದ್ ಬೋಡಾಪಿನ ಕೆಮಿಕಲ್ ಮಾತ ಪಾಡ್ದ್ ತಯಾರ್ ಮಲ್ತೆರ್ಡಲ ದುಂಬು ಎಂಕ್ಲೆಗ್ ಆನೆ ಮಂಜಲ್ ದ ಕೊಂಬು ಬೊಕ ಆನೆ ಮಂಜಲ್ ಪನ್ಪುನಂಚಿತ್ತಿನ ಸೊತ್ತು ಇತ್ತ್ಂಡ್ ಅವೆನ್ ಮಾತ ಒಂಜಿ ಕಲ್ಲ್ ಡ್ ತರೆತ್ ದ್ ಅವೆನೇ ಆನಿತ ಪೈಂಟ್ ದ ರೂಪೊಡ್ಲ ಬೊಕ ಮಜ್ಜಿನ್ ಗುದ್ದುದು ಐಕ್ ತಾರದೆಣ್ಣೆ ಪಾಡ್ದ್ ಅವೆನ್ ಕಪ್ಪುದ ರೂಪದ ಪೈಂಟ್ ಇಂದ್ ಲ ಮಲ್ತ್ ದ್ ಬೊಕ್ಕ ಚಿಮಿನಿದ ಕರಿ ಐಡ್ದ್ ಬೊಕ್ಕ ದಾದಾಂಡಲ ಈ ಗ್ಯಾಸ್ ಲೈಟ್ ದ ಕರಿ ಅವೆನ್ ಮಾತ ಕೆಲವು ಕುಂಟು ಪೊತ್ತಾದ್ ಮೈ ಮಲ್ತ್ ದ್ ಮೈ ಕರಡಿಗೆದ ಲೆಕ ಅವೆನ್ ಮಲ್ತ್ ದ್ ಅವೆನ್ ಮೋನೆಗ್ ಪೂಜುನ. ಬೊಕ್ಕ ವಿಶೇಷವಾದ ಆನೆ ಮಂಜಲ್ ನ್ ತರೆತ್ ಮಾತ ಆ ಪೂಜುನಂಚಿತ್ತಿನ ಕಾಲ ಇತ್ತ್ಂಡ್. ಬೊಕ್ಕ ಗುಡ್ಡೆದ ಒಂಜಿ ಕೇಪುಲ ಪೂ ಪ್ರಧಾನವಾದ್. ಆ ಗುಡ್ಡೆದ ಕೇಪುಲ ಪೂನ್ ಇಡೀ ಗುಡ್ಡೆ ಗುಡ್ಡೆ ನಾಡ್ ದ್ ಕೈಕ್ ಆವಡ್ ತರೆಕ್ ಆವಡ್ ಬೋಡಾಪಿನಂಚಿತ್ತಿನ ಅಂಗಾಂಗಗ್ ಬರಿಸಯೆರೆ ಗುಡ್ಡೆದ ಕೇಪುಲ ಪೂ. ಬೊಕ್ಕ ವಿಶೇಷವಾದ್ ನಮ್ಮ ಬಾರೆದ ಬಲ್ಲ್ ಅಪಗ ಐಕ್ ಕಣ್ಣಿ ಇಂದ್ ಪನ್ಪ ನಮ ಆ ಬಾರೆದ ಬಲ್ಲ್ ಡ್ ಪೊರ್ಲು ರೀತಿಡ್ ಅವೆನ್ ಆ ಪಿಂಗಾರನ್ ನಮ ಎಂಚ ಬಾಡಾಲೆ ಪತ್ತುವನ ಅಂಚನೆ ಉಂದೆನ್ಲ ಪೊರ್ಲು ರೀತಿಡ್ ಪತ್ತುದು ಕೇಪುಲ ಪೂ ಗುಡ್ಡೆಗ್ ಮಾತ ಕಡಪುಡ್ದು ಮಲ್ತೊಂದಿತ್ತಿನಂಚಿತ್ತಿನ ಸಂಪ್ರದಾಯ. ಆಜನೆ ಪುತ್ರೆ ಆಯಿನಂಚಿತ್ತಿನ ಯಾನ್ ಭಾಸ್ಕರ ಬಂಗೇರ ಪಾತೆರೊಂದುಲ್ಲೆ. ವಿಶೇಷವಾದ್ ಗಂಧಕಾಡಿಡ್ ಭಟ್ರ ಕುಮೇರ್ದ ಮಣ್ಣುಡು ಅಜ್ಜನ ಒಂಜಿ ಕೃಪೆಟ್ ನನಲ ನಿಕಲ್ನ ದುಂಬತ್ತವಾದ್ ಯಾನ್ ಪನಿಯೆರೆಲ್ಲೆ. ದೈವಾರಾಧನೆದ ವಿಷಯಡ್ ಮೂಜಿನೆ ಕ್ಲಾಸ್ ಶಾಲೆಗ್ ಪೋದು ಶಾಲೆ ಬುಡ್ದಾನಗನೆ ನೇಮ ಕಟ್ಟೊಡು ಪನ್ಪುನಂಚಿತ್ತಿನ ಒಂಜಿ ಛಲ ನಮಡ ಇತ್ತ್ಂಡ್. ಅಪಗ ಆ ನೇಮ ಕಟ್ಟುದು ನಮ್ಮ ದಾದ ಒಂಜಿ ರೂಪೊಡು ಆ ಸಾಂಪ್ರದಾಯ ಎಂಕಲ್ನ ದಾದ ಕಟ್ಟು ಕಟ್ಟಲೆ ಭೂತಾರಾಧನೆಗ್ ತೊಡಗಿಸಾಯಿನಂಚಿತ್ತಿನ ಪೊಂಬದ ಜನಾಂಗದ ಕುಲ ಕಸಬುನು ಮಲ್ಪೊಡು ಪನ್ಪುನಂಚಿತ್ತಿನ ಪ್ರೀತಿ ನಮಡ ಇತ್ತ್ಂಡ್. ಅಪಗ ಅಮ್ಮೆರ್ನೊಟ್ಟಿಗೆ ಪೋದು ವಿದ್ಯೆ ಕಲ್ತೆ. ಅಮ್ಮೆರ್ನೊಟ್ಟಿಗೆ ಪೋದು ವಿದ್ಯೆ ಕಲ್ತ್ಂಡಲ ವಿಶೇಷವಾದ್ ಮೋನೆಗ್ ಅರದಲ ಪೂಜಿನಿಯೆರ್. ಅತ್ರೊಲ ಎಂಕ್ ಗುರುಸ್ಥಾನನ್ ಕೊರ್ನಿಯೆರ್. ನೇಮದ ಒಂಜಿ ಕಲಕ್ಕ್ ಜಪುಡಾದ್ ನೇಮ ಕಟ್ಟು ಮಗ ಪಂಡುದು ಅರದಲ ತಿಪ್ಪಿನ್ ಕೈಟ್ ಕೊರ್ದಾದ್ ಅಂಚನೆ ಎಣ್ಣೆದ ಬಟ್ಟಲ್ ಆವಡ್ ತೆಂಬರೆ ಆವಡ್ ಗೋತುದುನ ಗಗ್ಗರ ಆವಡ್ ಕೊರ್ನಂಚಿತ್ತಿನ ಎಂಕಲ್ನ ಗುರು ಏರ್ ಕೇಂಡ ಬೋಳಂತೂರುಡು ವಿಶೇಷವಾದ್ ಬಾರಿ ಮಲ್ಲ ಒಂಜಿ ಪೊಂಬದೆರ್ ಇತ್ತೆರ್ ತ್ಯಾಂಪ ಪೊಂಬದ ಅಂದ್. ಅವು ಎನ್ನ ಮಲ್ಲ ಪಲಯನ ಆರ್ನ ಎನ್ನ ಮಲ್ಲ ಪಲಯನ ಬೊಡೆದಿನ ಅಮ್ಮೆಗಾರ್. ಅಪಗ ವಿಶೇಷವಾದ್ ಎನ್ನ ಮಲ್ಲ ಪಲಯಗ್ ಪೊಣ್ಣಾತಿನಿ ಅಲ್ತನೆ. ಬೊಕ್ಕ ಎಂಕಲ್ನ ನಾಲನೆ ಪಲಯಗ್ಲ ಪೊಣ್ಣಾತಿನಿ ಅಲ್ತನೆ ಉಮಾನಾಥ ಪನ್ಪಿನಾರ್ಲ ಬೊಕ್ಕ ವಿಶೇಷವಾದ್ ಲೀಲಾ ಪಂಡಿ ಉಮಾನಾಥ ಪನ್ಪಿನಾರ್ಲ ಪುಷ್ಪ ಪನ್ಪಿನಾರ್ಲ. ರಡ್ಡ್ ಅಲ್ಪ ಲೀಲಾಲ ಬೊಕ್ಕ ಪುಷ್ಪ ಪನ್ಪಿನ ರಡ್ಡ್ ಮರ್ಮಲ್ ಆರ್ನ ಮಗಲ್ನಕ್ಲೆನ್ ನಮ್ಮ ಹಿರಿಯಾಕ್ಲ್ನ ಚಾವಡಿಗ್ ಮದ್ಮೆ ಮಲ್ತ್ ಕೊರ್ತಿನಿ. ಅಲ್ಪ ಎಲ್ಯ ಪ್ರಾಯಡ್ ಯಾನ್ ತ್ಯಾಂಪ ಪೊಂಬದೆರ್ನೊಟ್ಟಿಗೆ ವಿಶೇಷವಾದ್ ನೇಮೊಗು ಪೋದು ಅಲ್ಪ ಒಂಜಿ ಕುರಿಯರ್ದಾರ್ನ ಮಾಡ ಪಂಡುದು ಅರಸುಲ್ನ ಮಾಡ ಪಂಡುದು ಅವ್ಲು ಬೊಕ್ಕ ಅರಸುಲ್ನ ನೇಮ ಆದ್ ಕುರಿಯರ್ದಾರ್ನ ನೇಮ ಆದ್ ಬಯ್ಯಗ್ ಒಂಜಿ ಕಟ್ಟು ಕಟ್ಟಲೆ ಜುಮಾದಿ ಬಂಟಗ್ ನೇಮ ಆಪು. ಆ ಜುಮಾದಿ ಬಂಟನ ನೇಮೊಡು ವಿಶೇಷವಾದ್ ಅರ್ನ ಮಗೆ ಗುರುವಪ್ಪ ಪೊಂಬದೆ ಪಂಡುದು ಉಲ್ಲೆರ್ ಆರ್ಲ ಯಾನ್ಲ ನೇಮ ಕಟ್ಟುದಿನಿ. ಅರ್ನ ಅಮ್ಮೆರ್ನ ಅಜಲ ಅಣ್ಣಾಂಡಲ ತ್ಯಾಂಪ ಪೊಂಬದನ ಅಮ್ಮೆರ್ಲ ಇತ್ತುದು ಮಗಟ್ಟ ಜುಮಾದಿ ಕಟ್ಟಾದ್ ಮಗೆ ಅಲೆಕ್ಕೊಡು ಗುರುವಾಯೆರ್ ಐಡ್ದ್ ಮಲ್ಲ ಗುರು ತ್ಯಾಂಪ ಪೊಂಬದೆ. ಅರ್ನ ಅಜಲ್ ಐತೊಟ್ಟಿಗೆ ಗುರಪ್ಪಣ್ಣೆ ಪಂಡುದು ವ್ಯಕ್ತಿ ಇತ್ತೆರ್ ಆರ್ಲ ಯಾನ್ಲ ನೇಮ ಕಟ್ಟುದು ಅಲ್ಪಡ್ದ್ ಬೊಕ್ಕ ಚಾಲನೆ ಕೊರ್ತ. ಅಲ್ಪಡ್ದ್ ಸಾಧಾರಣ ಒಂಜಿ ಸರ್ವಸಾಮಾನ್ಯ ಒಂಜಿ 12 ವರ್ಷದ ಪ್ರಾಯಡ್ ನಮ ನೇಮ ಕಟ್ಟಿಯೆರೆ ಸುರು ಮಲ್ತುದ. ಇತ್ತೆ ಸರ್ವಸಾಮಾನ್ಯ 55 ವರ್ಷ ಮುಟ್ಟ ಆವೊಂದು ಬತ್ತ್ಂಡ್. ಅಪಗ ಆನಿಡ್ದ್ ಇನಿ ಮುಟ್ಟಗಲ ವಿಶೇಷವಾದ್ ಆ ಜುಮಾದಿ ಬಂಟನ ನೇಮೊಡು ಬಂಟಗ್ ಎಂಕ್ ಅಲ್ಪ ಅರದಲ ಪೂಜಾದ್ ಆ ಬಂಟನ ನೇಮ ಕಟ್ಟುದು ಆರಂಭ ಮಲ್ತಿನ ಅಡೆಗ್ ಈತ್ ವರ್ಷೊಡ್ದಿಂಚಲ ಇತ್ತೆ 55 ವರ್ಷ ಪ್ರಾಯ ಆಂಡ್. ಐಡ್ದ್ ಬೊಕ್ಕ ಎಂಕುಲು ಮಲ್ಲ ಮಲ್ಲ ಕ್ಷೇತ್ರಡ್ ಮಾತ ಅಮ್ಮೆರ್ನ ಅಜಾಲಗ್ ಐಡ್ದ್ ಬೊಕ್ಕ ನಮ್ಮನೆ ಸ್ವಂತ ಅಜಲ್ ಆಂಡ್. ಸರ್ವಸಾಮಾನ್ಯವಾದ್ ಅಂಚ 12 ವರ್ಷೊಡು ಮೋನೆಗ್ ಅರದಲ ಪೂಜಿದಾದ್ ಐಡ್ದ್ ಬೊಕ್ಕ ಈ ದೈವಾರಾಧನೆದ ರಂಗೊಗು ಬತ್ತುದು ಬೇತೆ ಬೇತೆ ಸ್ಥಳಟ್ ನೇಮ ಕಟ್ಟೊಡು ಪಂಡುದು ಅಮ್ಮೆರ್ ಉಪ್ಪುನಗನೆ ವಿಶೇಷವಾದ್ ಫಲ ಎಲ್ಲು ಉಪ್ಪುನಗನೆ ಬೇತೆ ಬೇತೆ ಜಾಗಲೆಡ್ ಮಾತ ನೇಮ ಕಟ್ಟಿಯೆರೆ ಪೋಯೆ. ಐಟ್ಲ ಒಂಜಿ ಬೊಕ್ಕೊಂಜಿ ಗುರುಸ್ಥಾನೊಡು ಯಾನ್ ಅಮ್ಮೆರಾತ್ ತ್ಯಾಂಪ ಪೊಂಬದ ಅತ್ತಂದೆ ಗುರುವಪ್ಪ ಪೊಂಬದ ಅತ್ತಂದೆ ಎಂಕಲ್ನ ಅಮ್ಮೆರ್ ಮಾದು ಪೊಂಬದ ಅತ್ತಂದೆ ಐತೊಟ್ಟಿಗೆ ಬೊಕ್ಕರ ಸಾಧನೆ ಮಲ್ತುದು ಯಾನ್ ಬಾಯಿ ಜಪ್ಪುನ ದೈವಗ್ ಕಟ್ಟೊಡಂಡ ಎಂಕ್ ಬೊಕ್ಕೊರಿ ಗುರು ತಿಕ್ಕಿಯೆರ್ ಎಡ್ಡೆ. ವಿಶೇಷವಾದ್ ಕಾಂಬ್ರಬೈಲು ಉಳ್ಳಾಲ್ತಿನ ಜಾಗಡ್ ಉಳ್ಳಾಲ್ತಿಗ್ ಅರಸುಲೆ ಕಟ್ಟುನಾರ್ ಪದ್ಮನಾಭ ಪೊಂಬದ ಪಂಡುದು. ಅಪಗ ಪದ್ಮನಾಭ ಪೊಂಬದ ಪಂಡಂಡ ಬೀಚ್ ರೋಡ್ ದಲ್ಪ ಈರ್ನ ಕಲ್ಲಡ್ಕಡ್ ಪದ್ಮನಾಭ ಪೊಂಬದೆ ಪಂಡುದು ಆರ್ ಅರಸುಲೆಗ್ಲ ಉಳ್ಳಾಲ್ದಿಗ್ಲ ಕಟ್ಟುನಂಚಿತ್ತಿನ ವ್ಯಕ್ತಿ. ಅರ್ನ ಉರ್ಲ ವಿಶೇಷವಾದ್ ಒಂಜಿ 10 20 ವರ್ಷ ಮುಟ್ಟ ಅರ್ನೊಟ್ಟಿಗೆ ಬಂಟಗ್ ಕಟ್ಟುದು ಬೇತೆ ಬೇತೆ ಕಲಟ್ ಸಾನಿಧ್ಯೋಡು ಮಾತ ಧರ್ಮ ನೇಮ ಮಾತ ಮಲ್ಲ ಮಲ್ಲ ಜಾಗಡ್ ಮಾತ ದೈವೊಲು ನಮ್ಮ ನಾಲಾಯಿಡ್ ಪನ್ಪಾದ್ ಅಲ್ಪ ಬಂಟಗ್ ಮಾತ ಕಟ್ಟುದು ಎಡ್ಡೆ ಒಂಜಿ ಕೀರ್ತಿ ಪುದರ್ ಗೌರವಲು ಮಾತ ಅರೆಗ್ಲ ಬತ್ತ್ಂಡ್. ಅರೆಗ್ಲ ಬೋಡಾಪಿನಾತ್ ಎಚ್ಚೆಚ್ಚ ಅಜಲುಲು ಮಾತ ಬರೊಂದು ಬತ್ತ್ಂಡ್. ಐತೊಟ್ಟಿಗೆ ಎನ್ನ ಪಲಯೆ ವಿಶ್ವನಾಥಣ್ಣೆಲ ಆರ್ಲ ಒಂಜಿ 15 ವರ್ಷ ಮುಟ್ಟ ಅವೇ ಎಂಕಲ್ನ ಗುರುಸ್ಥಾನಡ್ ಇತ್ತಿನ ಕಲ್ಲಡ್ಕದ ಪದ್ಮಣ್ಣನೊಟ್ಟಿಗೆ ನೇಮ ಮಾತ ಕಟ್ಟುದು ವಿಶೇಷವಾದ್ ಸಾಧನೆ ಮಲ್ತುದು ಐಡ್ದ್ ಬೊಕ್ಕ ಆ ನೇಮೊನು ಮಾತ ಕಲ್ತಿನೆಡ್ದ್ ಬೊಕ್ಕ ಅಮ್ಮೆರ್ನ ಅಜಲ್ ಆಜಿತ್ತಿನಡೆ ಪತ್ತಾಂಡ್, ಪತ್ತಿತ್ತಿನಡೆ ಇರ್ವಾಂಡ್, ಇರ್ವತ್ತಿನಡೆ ಮುಪ್ಪಾಂಡ್, ಮುಪ್ಪತ್ತಿನಡೆ ನಲ್ಪಾಂಡ್, ಕಮ್ಮಿಡ್ಲ ಒಂಜಿ 50 ಅಜಲ್ದಾತ್ ನಮಕ್ ನೇಮ ಬತ್ತ್ಂಡ್. ನೇಮ ಬತ್ತ್ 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 ಆನಗ ಅಶೋಕ ಪೊಂಬದೇರ್ ಅರೆಗಿಲ ಬೋಡಾಪಿನಾತ್ ಬತ್ತ್ಂಡ್. ಐಡ್ದ್ ಮನೋಹರ ಪೊಂಬದೇರೆಗ್ ನೇಮ ಬತ್ತ್ಂಡ್. ವಿಶೇಷವಾದ್ ನಮ ಕಡೇತ ಪುತ್ರೆ ಆಂಡಲ ನಮಕ್ ನಮ್ಮ ಕೈಟೇ ಒಂಜಿ ನಲ್ಪ ನೇಮ ಮುಟ್ಟ ಇತ್ತ್ಂಡ್. ನಮ ಆ ನೇಮೊನು ಮಾತ ಬಾರಿ ಜಾಗ್ರತೆಡ್ ಮಲ್ಲ ಮಲ್ಲ ಕ್ಷೇತ್ರಡ್ ಮಾತ ನಿಷ್ಠೆಡ್ ಶ್ರದ್ಧಾ ಭಕ್ತಿಡ್ ಕದ್ರಿಡ್ ತೀರ್ಥ ಮೀದ್ ಕಲಶ ನೀರ್ ಮೀದ್ ಮಾತ ಆ ನೇಮೊನು ಮಾತ ಕಟ್ಟೆರೆ ಪೋವೊಂದಿತ್ತ. ಐತ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಪರಿವಾರದಕುಲು ಮಾತ ಇತ್ತಿನಂಚಿತ್ತಿನ ಬಂಟಗ್ ಕಟ್ಟುನ ಆವಡ್, ಐಡ್ದ್ ಬೊಕ ಬೆರಿಟ್ ಪಿರವುಡು ಬೇಲೆಗ್ ಚಾಕಿರಿ ಬರ್ಪಿನಕುಲು ಆದುಪ್ಪಡ್, ಐಡ್ದ್ ಬೊಕ ವಾ ರೀತಿಡ್ ಮಾತ ಸಾಮಾನುನು ತಯಾರ್ ಮಲ್ಪೊಡು, ನೇಮದ ಕಲಟ್ ವಾ ನಿಷ್ಠೆಡ್ ಮಲ್ಪೊಡು ಪಂಡುದು ನಮನೆ ಅಕ್ಲೆಗ್ ಬೋಡಾಪಿನಂಚಿತ್ತಿನ ಮಾತ ಕೆಲವು ಪಾಟೊಲೆನ್ ಮಾತ ಪಂಡುದು ನೇಮದ ಕಲಕ್ ಪೋಯ. ನೇಮ ಕಟ್ಟುನಂಚಿತ್ತಿನ ಸ್ಥಳತ ಜಾಗುಲು ಸಾದಾರಣ ಮಟ್ಟುಗು ಇತ್ತೆಲ ಮಾತ ಇತ್ತಿನಂಚಿತ್ತಿನ ಕ್ಷೇತ್ರ ಎಂಕಲ್ನ ಸಾವಿರ ಸೀಮೆದ ಒಡೆ ಕದ್ರಿ ಮಂಜುನಾಥ ದೇವೆರ್ ಇಡೀ ಒಂಜಿ ನಮಕ್ ಪುದರ್ ಪೋಯಿನಂಚಿತ್ತಿನ ಸನ್ನಿಧಾನ. ಎಂಕ್ಲೆಗ್ ದಾದ ಒಂಜಿ ಅರಸು ಪಟ್ಟಿ ಆಪುಂಡ, ದಾದ ಒಂಜಿ ಮುದ್ರಿಕೆ ದೀಪುಂಡ, ದಾದಾಂಡಲ ಒಂಜಿ ನೇಮದಕುಲು ಪ್ರತಿ ಒಂಜಿ ಚಾಕಿರಿದಕುಲು ಒವ್ವೇ ಒಂಜಿ ಜನಾಂಗದಕುಲು ಆವಡ್, ದೇವೆರಾವಡ್, ದೈವದ ಸೇವೆ ಮಲ್ಪುನಕುಲು ಅತೆ ಎಡ್ಡೆ ಕೆಲಸನೇ ಮಲ್ಪುನಕುಲು ಆವಡ್, ಎಲ್ಲೆದಾನಿಗಾನಗ ಒಂಜಿ ತೀರ್ಥ ಮೀಯೋಡಿಗೆ ಬೊಕ ಒಂಜಿ ಕಲಶ ನೀರ್ ಮೀಯೋಡಿಗೆ ಅಂದ್ ಓಡೆ ಪೋವೊಡುಂದು ಕೆನ್ನಗ ಕದ್ರಿದ ಮಂಜುನಾಥನ ದೇವೆರ್ನಡೆ ಪೋದು ಮೀದ್ ಬತ್ತೆರ್ಂಡ ಏತ್ ಮಲ್ಲ ಅಕಲ್ನ ದುರಿತ ಇತ್ತ್ಂಡಲ ದಾದಾಂಡಲ ಒಂತೆ ತಪ್ಪು ತಾಂಗುಲು ಇತ್ತ್ಂಡಲ ಐಟ್ ಮಾತ ಕಲಶ ನೀರ್ಡ್ ಸರಿ ಆಪುಂಡು ಪನ್ಪಿನ ಕ್ಷೇತ್ರ ಉಂದು. ಅಪಗ ದೇವೆರೆನ್ ಒಂಜಿ ರೂಪೊಡು ಶಿವಲಿಂಗೊನು ಕೊಂಡು ಪೋಯಿನಂಚಿತ್ತಿನ ಕುಡುಮಪುರತ ಒಂಜಿ ಕತೆಲ ಐತ ಒಟ್ಟಿಗೆ ಅಣ್ಣಪ್ಪನ ಒಂಜಿ ಕತೆಲ ಐತ ಒಟ್ಟಿಗೆ ಎಂಕಲ್ನ ಮಂಜುನಾಥ ಸ್ವಾಮಿ ಕದ್ರಿದ ಆ ದಯಲ ಆರ್ನ ಆ ಸನ್ನಿಧಾನಡ್ ಇತ್ತಿನೆಡ್ದಾವರ ಕದ್ರಿದ ಮಲರಾಯನ ನೇಮದ ಒಂಜಿ ರೂಪೊಡು ಅಜ್ಜೆರ್, ಅಜ್ಜೆರೆಡ್ದ್ ಬೊಕ ಎಂಕಲ್ನ ಅಮ್ಮೆರ್, ಅಮ್ಮೆರೆಡ್ದ್ ಬೊಕ ಯಾನ್ ಈತ್ ಕಾಲೊಡ್ದಿಂಚಲ ಯಾನ್ ಚಾಕಿರಿ ಮಲ್ತೊಂದುಲ್ಲೆ. ಕದ್ರಿ ಅತ್ತಂದೆ ಮಂಗಳಾದೇವಿ ನಿಕುಲು ಕೇನುದುಪ್ಪರ್. ಮಂಗಳಾದೇವಿಡ್ಲ ಒಂಜಿ ಪತ್ತ್ ಇರುವ ಇರ್ವತ್ತೈನ್ ವರ್ಷ ಮುಟ ನೇಮ ಕಟ್ದೆ. ಅವ್ಲ ರಕ್ತೇಶ್ವರಿ, ನಂದಿಗೋಣೆರ್ ದೈವೊಲು. ಅಲ್ಪಲ ಬಾರಿ ನಿಷ್ಠೆಡ್ ಚಾಕಿರಿ ಮಲ್ತೊಂದು ಬೈದೆ. ಬೊಕ ಬೇತೆ ಬೇತೆ ರೀತಿದ ಜಾಗನ್ ತೂಪುನಂಡ ಮಂಜಾಲ ಕಟ್ಟೆ ಬಂಟೆ ಬೊಂದು ಕಂದೋಡಿದ ರೂಪೊಡು ಬತ್ತುದು ಅಲ್ಪ ನೆಲೆ ಆತಿನಂಚಿತ್ತಿನ ಮಣ್ಣ್ ಮಂಜಾಲ ಕಟ್ಟೆ. ಅವ್ಲು ಜುಮಾದಿ ಬಂಟೆ ಜಾರಂದಾಯ ಬಂಟೆ. ಬೊಕ್ಕ ವಿಶೇಷವಾದ್ ಮಾಲಾಡಿ ಗುತ್ತು ಪಂಡುದು ಜಾರಂದಾಯನ ಒಂಜಿ ಅಧಿಕಾರದ ಇಲ್ಲ್. ಮಾಲಾಡಿ ಗುತ್ತುಡುಲ ಜಾರಂದಾಯಗ್ ವಿಶೇಷವಾದ್ ಗಿರಿ ಹಿಡ್ದು ಗಿರಿಟ್ ನೇಮ ಆಪುನಂಚಿತ್ತಿನ ಗಡುಟ್ ಆಪಿನಂಚಿತ್ತಿನ ನೇಮಲ ಅವ್ಲ ನಮಕ್ ಇತ್ತುಂಡು. ಬೇತೆ ಬೇತೆ ಸನ್ನಿಧಾನಡ್ ಮಾತ ಪುರಾಪು ಪುದರುನು ಮಾತ ಪನ್ಪುನಾಂಡ ನನೊರ ಎಂಕ್ ಐಟ್ ಬೋಡಾಪಿನಂಚಿತ್ತಿನ ಪುದರುಲ ಪನಿಯೆರೆ ನಲ್ಪ ಕ್ಷೇತ್ರದ ಪುದರ್ ಉಂಡು. ಇತ್ತೆ ಕೆಲವು ಜಾಗದ ನೆನಪಾವೊಂದಿಜ್ಜಿ. ನಲ್ಪ ಕ್ಷೇತ್ರಡ್ಲ ನಮ ಬಾರಿ ನಿಷ್ಠೆಡ್ ಬಾರಿ ಶ್ರದ್ಧೆಡ್ ನಮ ಚಾಕಿರಿ ಮಲ್ತೊಂದುಲ್ಲ. ವಾ ಒಂಜಿ ರೀತಿದಲ ಚ್ಯುತಿ ಬರಂದಿಲಕ ಈತನೆಟ್ಟ ಧರ್ಮ ಪ್ರಕಾರ ನೇಮೊನು ಮಾತ ಬಾರಿ ನಿಷ್ಠೆಡ್ ಪ್ರಾಮಾಣಿಕವಾದ್ ವಾ ಒಂಜಿ ಫಲಾಪೇಕ್ಷೆ ಮಲ್ಪಂದೆಲ ಬೊಕ ವಾ ಒಂಜಿ ಮನಸ್ ಡ್ ಕಲ್ಮಶ ದೀವಂದೆಲ ದೈವನೆ ಎಂಕ್ಲೆನ್ ಪೊರ್ಲು ರೀತಿಡ್ ನಡಪುಡಾದ್ ಕೊರೊಡು ಪಂಡುದು ವಿಶೇಷವಾದ್ ಮಧ್ಯಾಹ್ನ ಎಂಕುಲು ತರೆಕಾ ಮೇಕ ಮೀದ್ ಕದ್ರಿಡ್ ಪೋದು ತೀರ್ಥ ಮೀದ್ ಅಲ್ತುರ್ದು ಬೊಕ ಎಂಕುಲು ಸಾಮಾನುನು ಪೂರ ದೌಡಿಯಾನೆ ಮಲ್ತುದು ತಯಾರ್ ಮಲ್ತುದು ನೇಮದ ಕಲಕ್ ಪೋಯಿನೆರ್ದ್ ಬೊಕ ಅಲ್ಪಲ ಮಡಿವಂತಿಗೆ ಶುದ್ಧಾಚಾರಡ್ ಮಾತ ಇತ್ತೊಂದು ಆ ನೇಮದ ಕೆಲಸೊನು ವಿಶೇಷವಾದ್ ಎಣ್ಣೆ ಕೊರ್ನೆರ್ದ್ ಬತ್ತಿನ ಪಿರಿಬೂಲ್ಯ ಮುಟ್ಟಲ ವಾ ಒಂಜಿ ರೀತಿದಲ ಮನಸ್ ಡ್ ಬೇಧ ಭಾವನ್ ದೀವಂದೆ ಸಾಕ್ಷಾತ್ ದೈವದ ಒಂಜಿ ಎಣ್ಣೆಗ್ ಕೈ ಕೊರ್ನೆರ್ದ್ ಬೊಕ ಅವು ಇಡೀ ಜಗತ್ತೊರ್ಮೆಲ ಪ್ರತಿ ಒಂಜಿ ಜೀವರಾಶಿ ಭಕ್ತೆರ್ ಇತ್ತೆರ್ಡಲ ಸಾಕ್ಷಾತ್ ಶರೀರೊಡು ಆ ಶಕ್ತಿಯೇ ಬತ್ತುದು ಕುಲ್ದು ಬೋಡಾಪಿನಂಚಿತ್ತಿನ ಧರ್ಮ ವಾಕ್ಯಲ ಧರ್ಮದ ನುಡಿಲ ಪೊರ್ಲು ರೀತಿದ ಧರ್ಮದ ಒಂಜಿ ಕಾರ್ಯವಾಗದ ನೇಮಲ ಅವೆನ್ ದೇವೆರ್ ಈತನೆಟ್ಟ ಎಂಕಲ್ನ ಗುರು ಹಿರಿಯಾಕ್ಲ್ನ ದಯ ಎನ್ನ ಮಂತ್ರದೇವತೆನ ಕೊರಗಜ್ಜನ ಅನುಗ್ರಹ ಎಂಕಲೆಗ್ ಜನ್ಮ ಕೊರ್ನ ಅಪ್ಪೆನ ಅನುಗ್ರಹದಾತ್ರ ವಿಶೇಷವಾದ್ ಇಡೀ ಲೋಕೊರ್ಮೆಲ ಜಗತ್ತುದ ಭಕ್ತೆರ್ನ ಒಂಜಿ ಆಶೀರ್ವಾದ ಪ್ರೀತಿದಾತ್ರಲ ಈತನೆಟ್ಟ ಎಂಕುಲು ಅವೆನ್ ಪೊರ್ಲು ರೀತಿಡ್ ಮಲ್ತೊಂದು ಬರೊಂದುಲ್ಲ. ನಲ್ಪ ಕ್ಷೇತ್ರೊಡು ಪುದರ್ ದಾಂತಿನಂಚಿತ್ತಿನ ಕ್ಷೇತ್ರ ಇನಿಕ್ಲ ಉಂಡು. ನಲ್ಪ ಕ್ಷೇತ್ರೊಡು ಸೇವೆ ಚಾಕಿರಿ ಮಲ್ಪುನ ಮಲ್ಲೆ ಅತ್ತ್. ಆಂಡ ಮಲ್ತಿನೆರ್ದ್ ಬೊಕ ವಾ ವಾ ದೈವೊಲೆಗ್ ಮಾತ ನೇಮ ಕಟ್ಟುವರೆ ಪನ್ಪುನಂಚಿತ್ತಿನ ಮುಖ್ಯವಾಯಿನಂಚಿತ್ತಿನ ವಿಷಯ. ಅಪಗ ನಲ್ಪ ಕ್ಷೇತ್ರೊಡು ಮುಖ್ಯವಾಯಿನಂಚಿತ್ತಿನ ಪ್ರಧಾನವಾಯಿನಂಚಿತ್ತಿನ ದೈವನೇ ನಮಕ್ ಸುರುಕು ಬಂಟ ನೇಮ. ಅಪಗ ನಮಕ್ ಆನಿ ಗುರು ಕೊರ್ತಿನ ಉಪದೇಶವೇ ಬಂಟನ ಚಾಕಿರಿ ಮಲ್ತುದು ಏರೇ ಒಂಜಿ ಮಾನವೆರ್ ಆವಡ್ ನೇಮ ಕಟ್ಟುನಕುಲು ಸುರುಟೆ ಆಯೆ ಮಲ್ಲ ದೈವಗ್ ಬಾಯಿ ಜಪ್ಪುನ ಕಟ್ಟೆರೆ ಆಪಿನೆ ಇಜ್ಜಿ. ಅಪಗ ಎಂಚ ಅಂದ್ ಕೇಂಡ ಸುರುಟು ತಗ್ಗಿ ಗಂಡಗ್ ಮೂಜಿ ಬುಲೆಗೆ ಅಂದ್ ಪನ್ಲೆಕ ಪ್ರಥಮೊಡು ಚಾಕಿರಿಗ್ ಪೋಪಿನಿ ಸಿರಿಸಿ ಗುರುನ ಬೊಕ ಇತರ ಮಾತ ಬೇಲೆಲೆನ್ ಮನ್ಪುನ ಐರ್ದ್ ಬೊಕ ವಿಶೇಷವಾದ್ ಒಂಜಿ ಭಾವನಗ್ ಕಟ್ಟೊಡಿ ಇಂದ್ ಬಂಟರ್ದ್ ಎಲ್ಯ ಭಾವನೆ. ಅಂಚ ಭಾವನಗ್ಲ ಒಂಜಿ ರೂಪೊಡು ನಮ ಕಟುದಿನಂಚಿತ್ತಿನ ಕೆಲವು ಸಾನಿಧ್ಯಡ್ ಕ್ಷೇತ್ರೊಲು ಉಂಡು ಸುರೂತ ದೈವ. ಆ ಭಾವನೆ ರಕ್ತೇಶ್ವರನೊಟ್ಟಿಗೆ ಭಾವನೆ ಇಪ್ಪುಂಡು. ಬೊಕ್ಕ ವಿಶೇಷವಾದ್ ಮಲ್ಲ ಮಲ್ಲ ಧರ್ಮ ದೈವೊಲು ಈ ಜುಮಾದಿನೊಟ್ಟಿಗೆ ಕೆಲವು ಭಾವನೆ ಇಪ್ಪುಂಡು. ಅವು ದಾಲಜ್ಜಿ ಜೋಕುಲು ಎಂಕುಲು ಎಲ್ಯ ಉಪ್ಪುನಗ ಒಂಜಿ ಚಡ್ಡಿ ಪಾಡ್ದಿತ್ತಡ, ಸಾಲೆದ ಅಂಗಿ ಕುಂಟು ಪಾಡ್ದಿತ್ತಡ ಮೇಲ್ಗ್ ಒಂಜಿ ಅಡ್ಡ ಸಿರಿ ಕಟ್ಟುನಿ. ಬಾರ್ನೆ ಪೋನಗ ಒರ ಧರ್ಮ ದೈವದ ಒಟ್ಟಿಗೆ ಕೈತಲ್ ಬಾರ್ನೆಗ್ ಕುಲ್ಲುನಿ. ಬೊಕ್ಕ ಮುಗ ಏರ್ದ್ ನೇಮೊಡಾನಗ ಒಂಜಿ ಗಳಿಗೆ ಒರ ಕೈಟ್ ದಾದಾಂಡಲ ಒಂಜಿ ತಂದೊಲಿಗೆ ಮಿನಿ ಕೊರ್ಪೆರ್. ಅಪಗ ಅವು ಕಟ್ಟ್ ಕಟ್ಟಲೆ ಮಲ್ತ್ ಬೊಕ್ಕ ಪೋಪಿನಿ ಪಜೆಟ್ ಪೋವೊಂದು ಎಂಕ್ಲೆಗ್ ನಿದ್ರೆ ಬತ್ತುಂಡ ಜೆಪ್ಪುವ ಎಂಕುಲು. ಬೊಕ್ಕ ಬಾರ್ನೆ ಆನಗ ಲಕ್ಕುವ. ಬಾರ್ನೆ ಆನಗ ಬಾವನೆ ಉಲ್ಲೆರ್ ಕೇನುವೆರ್ ಅಪ ಬರ್ಪ ಪೋದು ಬಾರ್ನೆ ಪಂಡ ಅಪಗ ಎಂಕ್ಲೆಗ್ ನುಪ್ಪು ಕಜಿಪುಗೇ ಬಂಗ ಅಂಚ ಆ ಪೊದ್ದುಲ್ಲ ಉಂದು ಈ ಪರಿಮಳದ ಪಂಚಕಜ್ಜಾಯದ ಪಂಡ ಬಾರಿ ಇಷ್ಟ. ಅಂಚ ಈ ಬಾವನ ನೇಮೊನು ಕಟುದು ಬಾವನಡ್ದ್ ಬೊಕ್ಕ ಬಂಟ ಕಟ್ಟಿಯೆರೆ ಸುರು ಮಲ್ತಿ. ಬಂಟಗ್ ವಿಶೇಷವಾದ್ ಮಲ್ಲ ಮಲ್ಲ ಕ್ಷೇತ್ರೊಡು ಕಟ್ಟಿಲೆಕನೆ ಮಲ್ಲ ಮಲ್ಲ ಜಾಗೆಡ್ಲ ಬಂಟಗ್ ಬಾರಿ ಪುದರ್ ಉಂಡು. ಎಂಕಲ್ನ ಗ್ರಾಮೊಡು ಕಾವೂರು ಗುತ್ತುದ ಬಂಟೆ ಅಂದ್ ಕೆಂಡ ಮಂಜಲ್ ಘಟ್ಟದ ಬಂಟೆ ಅಂದ್ ಕೆಂಡ ಅಲ್ಪ ಸಾದಾರ್ನೊಡು ಕಟ್ಟರೆ ಆಪುಜಿ. ಉದಾರ್ಮೆಗ್ ನಿಕುಲು ಲೋಕೊರ್ಮೆಲ ಕೇಂದುಪ್ಪರ್ ಕೊಂಡಾಣದ ಬಂಟೆ ಅಂದ್. ಅಂಚ ವಿಶೇಷವಾದ್ ಎಂಕ್ಲೆಗ್ಲ ಮಲ್ಲ ಮಲ್ಲ ಜಾಗದ ಒಂಜಿ ಬಂಟ ನೇಮ ಪನ್ಪುನಂಚಿತ್ತಿನ ಉಂಡು. ಆ ಬಂಟ ನೇಮೊಡು ಎನ್ನ ಕಲ್ಲಡ್ಕದ ಗುರು ಪದ್ಮನಾಭ ಪೊಂಬದೇರ್ ಅರ್ನ ಉಲ್ಲ ಕರಿಂಗಾಣದ ಬಂಟೆ ಪಂಡ ಬಾರಿ ಜೋರುದ ಬಂಟೆ. ಅವ್ಲು ಕಲ್ಲಡ್ಕ ಪೇಂಟೆದಲ್ಪನೆ ನಮನ ಕಾಲೊಡು ಅಪಗ ಎಲ್ಯ ಇತ್ತ ನಮ ಬಂಟೆ ನಮನ್ ರಾಪದ್ ಬಂಟ ಕಟುದು ಅವ್ಲು ಬೊಕ ಪದ್ಮಣ್ಣೆ ತೀರಿಯೆರ್ಡಲ ಪದ್ಮಣ್ಣನ ಜೋಕುಲು ತಾರುಲ ಪ್ರೇಮುಲ ಅಕುಲು ಧರ್ಮ ನೇಮ ಕಟುದೆರ್. ಅಂಚಿನ ಕರಿಂಗಾಣದ ಬಂಟೆ. ಅವ್ಲು ಮಲ್ಪವುನಕುಲ್ಲ ನಮನ್ ಆತ್ ಪ್ರೀತಿಡ್ ತೂವೊಂತೆರ್ ಆ ಪ್ರಭುಕುಲು ಪಂಡುದು. ಅಂಚಾದ್ ಉಪ್ಪುನಗ ಮಲ್ಲ ಮಲ್ಲ ನಮಕ್ ಕ್ಷೇತ್ರಡ್ಲ ಆತೆ ಪುದರ್ ಇತ್ತುಂಡು ಇನಿಕ್ಲ ಪುದರ್ ಉಂಡು. ಬೊಕ ಇನಿಕ್ಲ ನೆನೆಪು ದೀತೆರ್ ಆ ಬಂಟ ಕಟ್ಟುನಂಚಿತ್ತಿನ ವಿಷಯಡ್ ಆದಿಪ್ಪು ಜುಮಾದಿ ಕಟ್ಟುನ ವಿಷಯ ಆದಿಪ್ಪು ಐಡ್ದ್ ಬೊಕ ಜಾರಂದಾಯ ಕಟ್ಟುನ ವಿಷಯ ಆದಿಪ್ಪು ಅಣ್ಣ ಪಂಜುರ್ಲಿ ಕಟ್ಟುನ ವಿಷಯ ಆದಿಪ್ಪು ಕೊಡಮಂದಾಯ ಕಟ್ಟುನ ವಿಷಯ ಆದಿಪ್ಪು ರಕ್ತೇಶ್ವರಿ ಪ್ರೀತಿದ ಎನ್ನ ದೈವ ಏರೆಂದ್ ಕೇನ್ನಗ ಜುಮಾದಿಲ ರಕ್ತೇಶ್ವರಿಲ. ರಕ್ತೇಶ್ವರಿನ ಒಂಜಿ ರೂಪೊಡು ಮಂಗಳಾದೇವಿ ದೇವಸ್ಥಾನಡ್ ರಕ್ತೇಶ್ವರಿ ಉಂಡು ಗುರುನಗರ ಕೊರಗ ಶೆಟ್ವಲ್ನ ಅವ್ಲು ರಕ್ತೇಶ್ವರಿ ಉಂಡು ಅವ್ಲು ಏತೋ ಕಾಲೊಡು ಎಂಕಲ್ನ ಅಜ್ಜೆರ್ ಅಮ್ಮೆರ್ ಮಾತ ಕಟುದು ನೇಮ ಉಂತುದಿತ್ತುಂಡು ಅಲ್ಪ ಒಂಜಿ ಅಶೋಕಣ್ಣೆ ಪಂಡುದು ಬಂಗಾರ್ದಂಗಡದ ಪದಂಗಡದ ಆಚಾರ್ರ್ ಎಂಕಲ್ನ ಬಾಡಿಗೆಗ್ ಬತ್ತುದು ಆರ್ ಒಂಜಿ ಬಾರಿ ಶೋಕುಡು ಒಂಜಿ ಅಲ್ಪ ಒಂಜಿ ಭಕ್ತೆ ಆರ್ ಅಡೆ ಲೆತೊಂದು ಪೋಯಿನೆರ್ದ್ ಬೊಕ ಆರ್ಲ ನಮಲ ಅಲ್ಪ ಒಂಜಿ ಕೈ ಮುಗಿದ್ ದೈವ ಚಾಕಿರಿ ಮನ್ಪುವ ಅಂದ್ ಪನ್ನಗ ಕೊರಗ ಶೆಟ್ವಲ್ನ ಜೋಕುಲು ಬೊಕ ಕೊರಗ ಶೆಟ್ವಲ್ನ ಬೊಡೆದಿ ಧರ್ಮ ಪತ್ನಿ ಆರ್ ಅಕ್ಕೆ ಅಕುಲು ಮಾತ ಇನಿಕ್ಲ ನಮನ್ ಬಾರಿ ಪ್ರೀತಿಡ್ ತೂವೊಂದುಲ್ಲೆರ್. ಅವ್ಲು ರಕ್ತೇಶ್ವರಿಗ್ ನಮ ಬಾರಿ ಒಂಜಿ ಅಲ್ಪ ಒಂಜಿ ಸಾನಿಧ್ಯ ಚೈತನ್ಯ ಬೈದುಂಡು. ಬೊಕ ಇನಿಕ್ಲ ನಮಕ್ ರಕ್ತೇಶ್ವರಿ ಪ್ರೀತಿದ ದೈವ ಒವು ಅಂದ್ ಕೇನ್ನಗ ರಕ್ತೇಶ್ವರಿ. ಅಪಗ ರಕ್ತೇಶ್ವರಿನಲ ಕೆಲವು ಜಾಗಡ್ ಭಟ್ರ್ನಕ್ಲ್ನ ಮಾತ ರಕ್ತೇಶ್ವರಿ ಕೆಲವು ಜಾಗಲು ಉಂಡು ಎಂಕ್ ಈ ಪೊರ್ತುಡು ಪನಿಯರೆ ಆವೊಂದಿಜ್ಜಿ. ಅಪಗ ನಮಕ್ ಜಾಸ್ತಿ ಮೆಚ್ಚಿಗೆ ಬೊಕ ಒಂಜಿ ಮಾತೆರೆಗ್ಲ ಒಂಜಿ ಎಡ್ಡೆ ಒಂಜಿ ಪದವಿ ತಿಕ್ಕುನು ಪನ್ಪೆರ್. ಆ ಪದವಿ ತಿಕ್ಕುದಿನಿ ಎಂಕ್ಲೆಗ್ ರಕ್ತೇಶ್ವರನ ನೇಮೊಡು. ಜುಮಾದಿನ ನೇಮೊಡ್ಲ ರಕ್ತೇಶ್ವರ ನೇಮೊಡ್ಲ. ಪ್ರಥಮೊಡು ಎಂಕಲ್ನ ಅಪಗ ಎಲ್ಯ ಪ್ರಾಯ ಉಪ್ಪುನಗ ಎಂಕ್ಲೆಗ್ ಬಂಟ ನೇಮೊಡು ಬಾರಿ ಪುದರ್ ಇತ್ತುಂಡು. ಅಂಚಾದ್ ಪೂರ ಬಂಟ ನೇಮೊಡ್ದು ಪುದರ್ ಬೊಕ ಪ್ರಾಯ ಆವೊಂದು ಬನ್ನಗ ನಮಕ್ ಬಾಯಿ ಜಪ್ಪುನ ದೈವಲೆಗ್ ಮಾತ ಕಟ್ಟುನಗ ಜುಮಾದಿ ನೇಮೊಡು ಪುದರ್ ಕೇಂಡ. ಜುಮಾದಿನ ಆ ದಯೆಟ್ ಒಂಜಿ ಬಾರಿ ನಾಲೂರುಡ್ಲ ವಿಶೇಷವಾದ್ ಆ ಅಜಲ್ ಮಾತ ಎಚ್ಚ ಬತ್ತುಂಡು. ಐಡ್ದ್ ಬೊಕ ಎಂಕ್ಲೆಗ್ ರಕ್ತೇಶ್ವರಿನ ನೇಮ ಬತ್ತುಂಡು. ರಕ್ತೇಶ್ವರನ ನೇಮ ಬಾರಿ ಇಷ್ಟವಾಯಿನಂಚಿತ್ತಿನ ಎನ್ನ ಅಪ್ಪೆನ ನೇಮ. ಇನಿಕ್ಲ ಬೇತೆ ಬೇತೆ ಜಾಗಡ್ ಭಟ್ರ್ನಕ್ಲ್ನ ಅವ್ಲು ರಕ್ತೇಶ್ವರಿಗ್ ಕೆಲವು ಸ್ಥಾನೊಲೆಡ್ ಇಲ್ಲಲೆಡ್ ಆ ರಕ್ತೇಶ್ವರಿಗ್ ನೇಮ ಕಟ್ಟೊಂದುಲ್ಲ. ಬೊಕ ಕೆಲವು ಜಾಗಲೆಡ್ ವಿಶೇಷವಾದ್ ಇನಿಕ್ಲ ಆ ರಕ್ತೇಶ್ವರನ ನೇಮ ನಮನ ಆ ಚಾಕಿರಿನ್ ಮನ್ಪವೊಂದುಲ್ಲೆರ್ ದೈವೊಲು. ಬೊಕ ದೈವದ ಪುದರ್ ನ್ ಇನಿ ಎಂಕ್ ಇನಿ ಈ ಮಾಧ್ಯಮಡ್ ಗಗ್ಗರನ್ ತೂದಾನಗ ಎಂಚ ಪನೊಡು ಏತ್ ದೈವದ ಸಾರ ಪುದರುಲು ಉಂಡು ಅಪಗ ನಮಕ್ ಆ ದೈವ ಕಟುದುಜ ಈ ದೈವ ಕಟುದುಜ ಕಟ್ಟಂದಿನಂಚಿತ್ತಿನ ದೈವ ಇಜ್ಜಿ. ಆತ್ ಮೋನೆಗ್ ಅರದಲ ಪೂಜಿದ ಆತ್ ಮಲ್ಲ ಮಲ್ಲ ಕ್ಷೇತ್ರಡ್ ಚಾಕಿರಿ ಮಲ್ತುದ. ಅಪಗ ಏತ್ ಧರ್ಮ ದೈವೊಲು ಉಲ್ಲ ರಾಜನ್ ದೈವೊಲು ಏತ್ ಉಲ್ಲ ಪಂಡುದು ಗಗ್ಗರನ್ ತೂಪಿನಕುಲು ಇನಿ ಈ ಚಾನೆಲ್ ನ್ ತೂಪಿನಕುಲು ಭಕ್ತೆರ್ ನಿಕುಲು ಉಲ್ಲರ್. ಅಪಗ ನಿಕುಲು ಪನ್ಪರ್ ಅವೆನ್ ಈತ್ ದೈವ ಉಂಡು ಭಾಸ್ಕರಣ್ಣ ಏತ್ ದೈವಗ್ ನೆಟ್ಟ್ ಕಟುದ ಅಪಗ ಆತ್ ದೈವೊಲೆಡ್ಲ ಒಂಜಿ ಗಳಿಗೆ ಆಂಡಲ ಒಂಜಿ ಪೊರ್ತಾಂಡಲ ಒಂಜಿ ದೈವಸ್ಥಾನಡ್ ಆಂಡಲ ಒಂಜಿ ಜಾಲ ಮುಂದೆಲ್ಡ್ ಆಂಡಲ ಆ ಕೆಲವು ದೈವೊಲೆಗ್ ನಿಕುಲು ಪುದರ್ ಪಂಡಿನಂಚಿತ್ತಿನ ದೈವ ಚಾಕಿರಿನ್ ಎಂಕ್ ದೇವೆರ್ ಅನುಮತಿ ಕೊರ್ತೆರ್ ಅನುಗ್ರಹ ಮಲ್ದೆರ್ ಹಿರಿಯಾಕ್ಲ್ನ ಒಂಜಿ ಆಶೀರ್ವಾದದಾತ್ರ ಮಲ್ಲ ಮಲ್ಲ ದೈವಗ್ ಕಟುದು ಕೋರ್ಟ್ ಕಚೇರಿಡ್ ತೀರ್ಮಾನ ಆವಂದಿನಂಚಿತ್ತಿನ ತೀರ್ಮಾನದ ಒಂಜಿ ಕಲಟ್. ಅಂಚಿತ್ತುನಲ ಒಂಜಿ ನೇಮೊನು ಕೆಲವು ಜಾಗಲೆಡ್ ಇನಿಕ್ಲ ಕಟ್ಟವೊಂದುಲ್ಲೆರ್. ಅವ್ಲು ಇಡೀ ಹೆಮ್ಮೆ ಪಡೆದ್ ಬಾರಿ ಮಾತೆರೆಗ್ಲ ಸಂತೋಷ ಆದ್ ಲೋಕೊರ್ಮೆಲ ಜನಕ್ಲೆಗ್ ಮೆಚ್ಚಿಗೆ ಆದ್ ಅವ್ಲು ಸರಕಾರೊಡು ಆವಂದಿನಂಚಿತ್ತಿನ ವಿಷಯನ್ಲ ಆ ದೈವದ ಕಲಟ್ ತೀರ್ಮಾನ ಮಲ್ತಿನೆಕ್ ಇನಿಕ್ಲ ಆ ಮಣ್ಣುಡು ನಮ ಚಾಕಿರಿ ಸೇವೆ ಮಲ್ತೊಂದುಲ್ಲ. ಎನ್ನ ಅಮ್ಮೆರ್ ಮಾದು ಪೊಂಬದ ಪಂಡುದು. ಅರ್ನ ಅಮ್ಮೆರ್ ದಾಮು ಪೊಂಬದ ಬೊಕ್ಕ ಎಂಕಲ್ನ ಅಜ್ಜಿ ಲಕ್ಷ್ಮಿ. ವಿಶೇಷವಾದ್ ಮಾದು ಪೊಂಬದೆರ್ನ ಮಗೆ ಆಯಿನಂಚಿತ್ತಿನ ಎನ್ನ ಅಮ್ಮ ವಿಮಲ ಸಜಿಪಡ್ ವಿಶೇಷವಾದ್ ನಡಿಯೆರ್ ದೈಯ್ಯಂಗುಲು ಬೊಕ್ಕ ಅರಸುಲು ಬೊಕ್ಕ ಅವ್ಲು ಉಳ್ಳಾಲ್ತಿ ಅಂಚಿತ್ತಿನ ಒಂಜಿ ಜಾಗರ್ದ್ ಎಂಕಲ್ನ ಅಮ್ಮನ್ ಮದ್ಮೆ ಮಲ್ತುದು ಎಂಕಲ್ನ ಅಮ್ಮೆರೆಗ್ ಕೊರ್ದು ಅಮ್ಮ ವಿಮಲ ಆ ವಿಮಲ ನೆಟ್ಟ್ ವಿಶೇಷವಾದ್ ಎಂಕುಲು ಆಜಿ ಜೋಕುಲ್ನೆಟ್ ಕಡೇತ ಪುತ್ರೆ ಯಾನ್ ಭಾಸ್ಕರ ಬಂಗೇರೆ. ಬೊಕ್ಕ ವಿಶೇಷವಾದ್ ನಮಕೊಂಜಿ ಆ ದಾದ ಒಂಜಿ ಎಲ್ಲಿರ್ದ್ ಆ ಈ ಕಸಬುಗು ದೈವಾರಾಧನೆಗ್ ಬತ್ತಿನೆರ್ದ್ ಬೊಕ್ಕ ಐತ ಐತನೆ ಆಯಿನಂಚಿತ್ತಿನ ನಮಕ್ ಮಾತ ಜೀವನ ಪಂಡುದು ಉಪ್ಪುನು. ಜೀವನೊಡು ವಿಶೇಷವಾದ್ ನಮ ಎಲ್ಲಿ ಪೋದು ಶುಭ ಕಾರ್ಯ ಮಾತ ಆದ್ ಅಶೋಕಣ್ಣಗ್ ಎಂಕ್ಲೆಗ್ ಮಾತ ಶುಭ ಕಾರ್ಯ ಮಾತ ಒಟ್ಟಿಗೆ ಆತಿನಿ ಮೆಗ್ಯ ಪಲಯೆ. ಐರ್ದ್ ಬೊಕ್ಕ ವಿಶೇಷವಾದ್ ಎಂಕ್ ರಡ್ಡ್ ಜೋಕುಲು ಭವ್ಯಲ ರಿತೇಶ್ ಪಂಡುದುಲ. ಇತ್ತೆ ರಿತೇಶ್ ಪನ್ಪಿನ ಆಣ್ ಮಗೆಲ ಈ ನೇಮದ ಕಸಬುಡೆ ಕುಲ ಕಸಬು ಮಲ್ತೊಂದುಲ್ಲೆರ್. ನನ ನಮರ್ದ್ ಬೊಕ್ಕ ಎನ್ನ ಅಣ್ಣನ ಜೋಕುಲು ವಿಶೇಷವಾದ್ ವಿಶ್ವನಾಥ್ ಅಣ್ಣನ ಮಗೆ ಧನಂಜಯ ಪಂಡುದು. ಎಂಕ್ಲೆಟ್ ಜವನಿಯೆರ್ ಮಸ್ತ್ ಜನ ಉಲ್ಲೆರ್. ಎನ್ನ ಪ್ರವೀಣೆ ಉಲ್ಲೆ ಜನ್ನಣ್ಣನ ಮಗೆ ಬೊಕ್ಕ ಉದಯ್ ಉಲ್ಲೆ ಬೊಕ್ಕ ಉದಯನ ಕುಡ ಅಕುಲು ನಾಲ್ ಜನ ಆಣ್ ಜೋಕುಲು ಉಲ್ಲೆರ್. ನಿಕುಲು ಎನ್ನಿದ್ ಉಪ್ಪರ್ ಕಸಬುಡು ಇನಿಕಾನಗ ಆಯೆನೆ ಶೈನಿ ಆವೊಡು ಇಂಬೆನೆ ಶೈನಿ ಆವೊಡು ಮೇನೆ ಪೊರ್ಲಾವೊಡು ಮೊಕ್ಲೆಟ್ ಜನ ಇಜ್ಜಿ ಅಕ್ಲೆಟ್ ಜನ ಇಜ್ಜಿ. ಸರಿಯಾದ್ ಭಕ್ತೆರೆಡಲ ವೀಕ್ಷಕೆರೆಡಲ ಯಾನ್ ಪನ್ಪಿನಿ ಉಂದೊಂಜಿ ದುನ್ನವಾಯಿನ ಪಾತೆರ. ಎಂಕಲ್ನ ಅಜ್ಜೆರ್ ತೀರ್ ಪೋಯೆರ್ ಅಂಡಲ ಎಂಕಲ್ನ ಅಮ್ಮೆರ್ ಉಲ್ಲೆರ್. ಎಂಕಲ್ನ ಅಮ್ಮೆರ್ಲ ತೀರ್ ಪೋಯಿನೆರ್ದ್ ಬೊಕ್ಕ ಅಮ್ಮೆರ್ನ ಜೋಕುಲು ಉಲ್ಲೆರ್. ಈ ಕಸಬುದ ವಿಷಯಡ್ ವೈ ಮನಸ್ಸು ಬತ್ತುದಾನಗ ಮನಸ್ಸುಗ್ ಅಸಮಾಧಾನ ಆನಗ ಉಂದೆನ್ ಒಂಜಿ ಪನೊಡ. ಅಪಗ ಎಂಕಲ್ನ ಇತ್ತೆ ಭಾಸ್ಕರ ಬಂಗೇರ್ನ ಟೀಮ್ ಡ್ ಏತ್ ಜನ ಉಲ್ಲೆರ್ ಇಂದ್ ಕೆನ್ನ ಮಗೆ ಒಂಜಿ ರಡ್ಡನೇವಾದ್ ಎಂಕಲ್ನ ಅಣ್ಣನ ಜೋಕುಲು ನಾಲ್ ಐನ್ ಆಜಿ ಜನ ಉಲ್ಲೆರ್. ಒಟ್ಟುಗು ಎನ್ನ ಒಂಜಿ ಟೀಮ್ ಡ್ ಇತ್ತೆ ನೇಮ ಮಲ್ಪುಂಡಾಂಡಲ ಒಂಜಿ 15 ಜನ ಅಂತು ಗ್ಯಾರಂಟಿ ಉಲ್ಲೆರ್. ಮಾತೆರ್ಲ ಎಡ್ಡೆ ಎಡ್ಡೆ ದೈವ ಕಟ್ಟುನಕುಲೆ ಮಾತೆರ್ಲ ಎಡ್ಡೆ ಎಡ್ಡೆ ಪುದರ್ದಕುಲೆ ಮಾತ ಕಸಬು ಮಲ್ಪುನೆ ಉಂದು ಪುದರ್ ಏರೆಗ್ ಇಂದ್ ಕೆಂಡ ಎಂಕುಲು ಪನೊಂದಿನಿ ದಾಮು ಪೊಂಬತೆರೆಗ್ ಎಂಕಲ್ನ ಅಜ್ಜೆರೆಗ್. ಇತ್ತೆ ಎಂಕಲ್ನ ಅಣ್ಣನ ಜೋಕುಲು ಆವಡ್ ಎಂಕಲ್ನ ಜೋಕುಲು ಆವಡ್ ಪನ್ಪಿನಿ ಎಂಕಲ್ನ ಅಮ್ಮೆರೆಗ್ ಏರೆಗ್ ಮಾದು ಪೊಂಬದಗ್. ಉಂದು ಎಂಕಲ್ನ ಅಜ್ಜೆರ್ ಮಲ್ತುದನ ಅಂದ್. ಅಪಗ ಹಿರಿಯಾಕ್ಲೆನ್ ದುಂಬು ದೀದ್ ನಮ ಕಸಬುಗು ಜತ್ತಡ ಜೋಕುಲೆಗ್ಲ ನಮ ಅವೇ ರೀತಿದ ಪಾಠ ಕೊರಿಯಂಡ ಆ ಹಿರಿಯಾಕುಲ್ಲ ಮಾತ ರೀತಿಲ ಅಕ್ಲೆನ್ ದುಂಬು ದೀದ್ ಆ ಕಲತ ಕುಲ ಕಲಕ್ ಪೋನಗ ಕಸಬು ಮಲ್ಪುನಗ ಒರುಗು ಆ ಮೋನೆಗ್ ಅರದಲ ಪೂಜಿನಗ ಬೊಕ್ಕ ಆಶೀರ್ವಾದ ದೆತೊಂದು ರಾಜದ ಕಲಟ್ ಪೋನಗ ಹಿರಿಯಾಕ್ಲೆನ್ ಸ್ಮರಣೆ ಮಲ್ತುಂಡ ಐಕ್ ದೇವೆರೆ ದಯೆ ಜಾಸ್ತಿ. ಐನೆಡ್ದಾತ್ರ ಎನ್ನ ಸಂಸಾರದ ವಿಶೇಷವಾದ್ ಪೊರ್ಲು ರೀತಿಡ್ ಎಂಕುಲು ಮಾತ ಉಂದೆನ್ ಮಾತ ಜೀವನ ಮಲ್ತೊಂದುಲ್ಲ. ಎನ್ನ ವಿಶೇಷವಾದ್ ಧರ್ಮಪತ್ನಿ ಆಯಿನ ವಿಜಯಲಕ್ಷ್ಮಿ ಬೊಡೆದಿ ಐತೊಟ್ಟಿಗೆ ವಿಶೇಷವಾದ್ ಎಂಕಲ್ನ ಸಂಸಾರ ಉಂದು ಮಾತ ಪೊರ್ಲು ರೀತಿಡ್ ಈ ಭಟ್ರ ಕುಮೇರ್ದ ಸನ್ನಿಧಾನಡ್ ಅಜ್ಜನ ಸಾನಿಧ್ಯಡ್ ಎಂಕಲ್ನ ಭವ್ಯವಾಯಿನ ಸುಂದರವಾಯಿನಂಚಿತ್ತಿನ ಇಲ್ಲಲ್ ಎಂಕಲ್ನ ಸಂಸಾರ ಮಾತ ಪೊರ್ಲು ರೀತಿಡ್ ನಡತೊಂದುಂಡು. ಬೊಕ್ಕ ದೈವದ ಮಾತ ಚಾಕಿರಿನ್ಲ ಮಾತ ರೀತಿಡ್ಲ ಎನ್ನ ಅಣ್ಣನ ಜೋಕುಲು ಎಂಕಲ್ನ ಜೋಕುಲು ಎಂಕಲ್ನ ಮಾತ ಅರವತ್ತಲ್ಲು ಮಾತ ಒಟ್ಟುಗು ಸೇರ್ದ್ ಎಂಕಲ್ನ ಮಾತ ಬಾರಿ ಒಂಜಿ ಟೀಮ್ ಬಾರಿ ಗಟ್ಟಿಡ್ ಇತ್ತುದು ಇತರಟ್ಟ ಕಸಬುಗು ವಾ ಒಂಜಿ ರೀತಿದಲ ಚ್ಯುತಿ ಬೈಜಿ ನನಗ್ಲ ಬರ್ರೆ ಬಲ್ಲಿ ಪನ್ಪುನಂಚಿತ್ತಿನ ನಮ್ಮ ಉದ್ದೇಶ. ಬೋಳಂತೂರು ತ್ಯಾಂಪ ಪೊಂಬದ ಪಂಡಂಡ ಎಡ್ಡೆ ಒಂಜಿ ಅರಸುಲು ನೇಮೊಡು ಪುದರ್ ಪೋಯಿನಾರ್ ಕುರಿಯರ್ದ ನೇಮೊಡು ಪುದರ್ ಪೋಯಿನಾರ್ ಎಂಕಲ್ನ ಸಮ್ಮಲೆ ಎನ್ನ ಮಲ್ಲ ಪಲಯಗ್ಲ ಬೊಕ ನಾಲ್ನೆ ಪಲಯನಲ ವಿಶೇಷವಾದ್ ರಡ್ಡ್ ಜನತಲ ಇಡೆಗ್ ಪೊಣ್ಣುಲೆನ್ ಮದ್ಮೆ ಮಲ್ತುದು ಕೊರ್ತೆರ್ ಆ ಬೋಳಂತೂರುದ ಊರುಡ್ದು. ಅರ್ನೊಟ್ಟಿಗೆ ಸಮ್ಮಲೆನೊಟ್ಟಿಗೆ ಎಂಕುಲು ಎಲ್ಯ ಉಪ್ಪುನಗ ನೇಮ ಪೋನಗ ನೇಮೊಗು ಪೋನಗ ಅರ್ನ ಊರುಡು ಅಪಗ ವಿಶೇಷವಾದ್ ಅಲ್ಪ ಆ ಮಾಡದವ್ಲು ಸಾನತ್ತ ಅವು ಮಾಡ ಮಾಡದವ್ಲು ವಿಶೇಷವಾದ್ ಗುರಪ್ಪಣ್ಣನೊಟ್ಟಿಗೆ ಅರ್ನ ಮಗೆ ಎಂಕ್ ನೇಮ ಕಟ್ಟಾದ್ ಅಲ್ಪ ಮಾತ ರೀತಿಲ ಮೋನೆಗ್ ಬಣ್ಣ ಪೂಜಾದ್ ಕಾರುಗ್ ಪಾಲೆ ಕಟ್ಟಾದ್ ನರ್ತನ ಎಂಚ ಮಲ್ಪೊಡು ನೇಮ ವಾ ರೀತಿಡ್ ಕಟ್ಟೊಡು ಪಂಡುದು ಸಾದಿ ತೋಜಾದ್ ಮಾರ್ಗದರ್ಶನ ಕೊರ್ನಂಚಿತ್ತಿನ ಪುಣ್ಯಾತ್ಮೆರ್ ತ್ಯಾಂಪ ಪೊಂಬದೇರ್ಲ ಗುರುವಪ್ಪ ಪೊಂಬದೇರ್ಲ. ಐಡ್ದ್ ಬೊಕ್ಕ ಯಾನ್ ಈ ಕುಲ ಕಸಬುಗು ಜತ್ತುದು ಈತ್ ವರ್ಷೊಡ್ದಿಂಚಲ ಶ್ರದ್ಧೆ ನಿಷ್ಠೆಡ್ ಮಲ್ತೊಂದು ಬರೊಂದುಲ್ಲೆ. ತ್ಯಾಂಪ ಪೊಂಬದ ಗುರುವಪ್ಪ ಪೊಂಬದರ್ದ್ ಬೊಕ್ಕ ಮಾತೆಕ್ಕ್ಲ ಒಂಜಿ ಗುರು ಪಂಡ್ದ್ ಬೊಕ್ಕಲ ಒಂಜಿ ಅಧಿಕಾರೊಡು ಉಪ್ಪುವೆರ್. ಅವು ಏರೆಂದ್ ಕೇನ್ನಂಡ ಬೇತೆ ದಾಲ ಗುರುನಕುಲು ಏರ್ಲ ಇಜ್ಜೆರ್. ಅಮ್ಮೆರ್ನನೇ ನೇಮೊಗು ಪೋದು ಮಾದು ಪೊಂಬದೆರ್ನೊಟ್ಟಿಗೆನೆ ಅಮ್ಮೆರ್ನೊಟ್ಟಿಗೆನೆ ಪೋದು ಪ್ರತೀ ಒಂಜಿ ನೇಮೊನ್ಲ ಮಾತ ಬೊಕ್ಕ ಎಂಚ ಕಲ್ಪೊಡು ಮಗ ಅಂದ್ ಬೆರಿ ಬೊಟ್ಟುದು ಎನನ್ ಒಂಜಿ ಕಲಕ್ಕ್ ಜಪುಡಾದ್ ನೇಮ ಕಟ್ಟಿಯೆರೆ ಇಡೀ ಎಂಕಲ್ನ ಜನ್ಮ ಕೊರ್ನಂಚಿತ್ತಿನ ಅಮ್ಮೆರೇ ಮುಖ್ಯ ಕಾರಣ ಮಾದು ಪೊಂಬದೆರ್. ಐಡ್ದ್ ಬೊಕ್ಕ ವಿಶೇಷವಾದ್ ಯಾನ್ ಮಾತ ಅಜಲ್ ಅಂದ್ ಪಂಡ್ದ್ ಕೈಟ್ ಬಚ್ಚಿರೆ ಬಜ್ಜೆಯಿದ ಪಟ್ಟಿ ಪತ್ತ್ದ್ ಗುತ್ತಿನಕುಲು ಆವಡ್ ಬರ್ಕೆದಕುಲು ಆವಡ್ ಜಾಗ್ ಜಾಗ್ ದಕುಲು ಆವಡ್ ಪಟ್ಟಿ ಕೊರ್ದು ಈಯೇ ನನ ಈ ಎಂಕಲ್ನ ಸಾನೊಗು ಎಂಕಲ್ನ ಗ್ರಾಮೊಗು ಊರುದ ದೈವದ ಅಜಲ್ದ ಗುರಿಕಾರೆ ಪಂಡ್ದ್ ಅಥವಾ ಪೊಂಬದೆರ್ ಪಂಡ್ದ್ ಅಜಲ್ ನನ ಅಮ್ಮೆರೆಡ್ದ್ ಬೊಕ್ಕ ಮಗೆನೇ ಮಲ್ತೊಂದು ಬರೊಡು ಪಂಡ್ದ್ ಐಕ್ ಮಾತೆಕ್ಲ ಪ್ರೇರಣೆ ಏರೆಂದ್ ಕೇನ್ನಂಡ ಎಂಕಲ್ನ ಅಮ್ಮೆರ್ ಮಾದು ಪೊಂಬದೆರ್. ಅರೆಡ್ದಾತ್ರ ಯಾನ್ ಈ ಕಸಬುಗು ಜತ್ತ್ದ್ ಇನಿ ಈತ್ ಮಾತ ಲೋಕೊರ್ಮೆಲ ಜಗತ್ತೊರ್ಮೆಲ ತೋಜಿದ್ ದೈವದ ಕಸಬು ಮಲ್ಪೆರೆ ಮೂಲ ಕಾರಣ ಏರೆಂದ್ ಕೇನ್ನಂಡ ಎಂಕಲ್ನ ಅಮ್ಮೆರ್. ಐಡ್ದ್ ಬೊಕ್ಕ ಕಲ್ಲಡ್ಕದ ಪದ್ಮಣ್ಣೆ ಪಂಡ್ದ್ ಯಾನ್ ಪಂಡೆ ಆರ್ಲ ಎಂಕ್ಲೆಗ್ ಗುರುಸ್ಥಾನೊಡು ಇತ್ತಿನಾರ್. ಆರ್ಲ ಏತೋ ಒಂಜಿ ನಮ್ಮ ಬಡಕಾಯಿದ ಕಟ್ಟ್, ತೆನ್ಕಾಯಿದ ಕಟ್ಟ್, ಮೂಡಾಯಿದ ಕಟ್ಟ್, ಪಡ್ಡಾಯಿದ ಕಟ್ಟ್ ಅಂಚ ಪೂರ್ವ, ಪಶ್ಚಿಮ, ಉತ್ತರ, ದಕ್ಷಿಣೊಡು ಬೇತೆ ಬೇತೆ ರೀತಿಡ್ ಒಂಜೊಂಜಿ ರೀತಿದ ನರ್ತನೊಲು, ನೇಮೊಲು ಬಡಕಾಯಿ ರಾಜ್ಯದ ಕಟ್ಟ್ ತೆನ್ಕಾಯಿ ರಾಜ್ಯದ ಒಟ್ಟು, ತೆನ್ಕಾಯಿ ರಾಜ್ಯದ ಒಟ್ಟು ಬಡಕಾಯಿ ರಾಜ್ಯದ ಕಟ್ಟ್ ಅಂಚ ದೈವೊಲು ಪನ್ಲೆಕನೆ ಒಂಜೊಂಜಿ ಭಾಗೊಡು ಒಂಜೊಂಜಿ ರೀತಿದ ನೇಮೊಲು ಉಪ್ಪುಂಡು. ಮಲರಾಯನ ಇರೆಗ್ ಆ ಮೈಟ್ ತೆನ್ಕಾಯಿ ಮೈಟ್ ಪೋಂಡಾಂಡ ಒಂಜಿ ರೀತಿ ಉಪ್ಪುಂಡು. ಬೊಕ್ಕ ಬಡಕಾಯಿ ಭಾಗೊಗು ಪೋಂಡಾಂಡ ಒಂಜಿ ರೀತಿ ಉಪ್ಪುಂಡು. ಮುಡಾಯಿಗ್ ಪೋಂಡಾಂಡ ಮುಡಾಯಿ ಭಾಗೊಡು ಒಂಜಿ ರೀತಿ ಉಪ್ಪುಂಡು. ಅಂಚನೆ ಬಡಕಾಯಿದ ಒಂಜಿ ನೇಮ ಬೇತೆ ಉಪ್ಪುಂಡು. ತೆನ್ಕಾಯಿದ ಮೈತ ನೇಮ ಒಂಜಿ ಬೇತೆ ಉಪ್ಪುಂಡು. ಉಂದೆನ್ ಮಾತ ಆ ಮೈಟ್ ಇರೆಗ್ ವಿಶೇಷವಾದ್ ಆ ಅಂಚಿದ ಮೈಟ್ ಕಲ್ಲಡ್ಕದ ಮೈಕ್ ಪೋಪುಂಡಾಂಡ ಬಿ.ಸಿ ರೋಡ್ ದ ಮೈಕ್ ಪೋಪುಂಡಾಂಡ ಅಲ್ಪ ಪೂರ ರೀತಿಡ್ಲ ಕಲ್ಲಡ್ಕದ ಪದ್ಮಣ್ಣೆ ಕಲ್ಪಾಯಿನಂಚಿತ್ತಿನ ನಾಟ್ಯ, ಪಾತೆರ ಬೇತೆ ಬೇತೆ ರೀತಿದ ವರ್ತನೆಲು ಮಾತ ದೈವದ ವೇಷ ಭೂಷಣೊಡು ಪ್ರತಿಯೊಂಜೆಟ್ ಆಯಕಟ್ಟ್ ಡ್ ಅಜಕಟ್ಟ್ ಡ್ ಮಾತ ಅಲ್ಪದ ಬಗ್ಗೆಡ್ ತೂಪುಂಡರ್. ಅಂಚೆನೆ ಮುಲ್ಪ ವಿಶೇಷವಾದ್ ಪನೊಲಿ ಬೈದಲ್ಪ ಅಲ್ಪ ಬೋಳಂತೂರು ಪಂಡ್ದ್ ಸಜಿಪದಲ್ಪ ಒಂಜಿ ರೀತಿದ ಉಪ್ಪುಂಡು. ಬೊಕ್ಕ ಬೋಳಂತೂರುದ ಮೈಟ್ ಒಂಜಿ ರೀತಿಡ್ ಉಪ್ಪುಂಡು. ಬೊಕ್ಕ ಬಡಕಾಯಿ ಉಡುಪಿದ ಮೈಟ್ ಒಂಜಿ ರೀತಿಡ್ ಉಪ್ಪುಂಡು. ಒಂಜೊಂಜಿ ಭಾಗದ ಒಂಜೊಂಜಿ ರೀತಿದ ನೇಮೊಲು ಅಜಕಟ್ಟುಲು ಮಾತ ಉಪ್ಪುಂಡು. ಅವೆನ್ ಮಾತೆನ್ಲ ತೊಡಗಿಸಾದ್ ಮಾತ ಜಿಲ್ಲೆಗ್ ರಾಜ್ಯೊಗು ಮಾತ ಪೋದು ಗ್ರಾಮೊಗು ಮಾತ ಪೋದು ನಾಲ್ ಮೂಲೆಗ್ ಗಂಗೆದ ತಲುಮಧ್ಯೊಗುಲ ಪೋದು ಕಸಬುನು ಮಲ್ತ್ ದ್ ಆತ್ ಪ್ರಾಮಾಣಿಕವಾದ್ ಧರ್ಮನಿಷ್ಠೆಡ್ ಇನಿಕ್ಲ ಮಲ್ತೊಂದುಲ್ಲ. ಭಕ್ತೆರೆಡ ಕುಡೊಂಜಿ ಎನ್ನ ವಿಜ್ಞಾಪನೆ ದಾದಂದ್ ಕೇಂಡ ನಮ ಒಂಜಿ ನೇಮ ಕಟ್ಟೊಡಂಡ ದೈವಸ್ಥಾನ ಬೋಡು, ಗ್ರಾಮ ರಾಜ್ಯ ಬೋಡು, ಮಾಗಣೆ ಗುತ್ತು ಬರಿಕೆ ಬೋಡು, ಅಲ್ಪ ದೈವದ ಭಂಡಾರ ಬೋಡು, ಐತ ಐತ ಕಸಬುದಕುಲು ಬೋಡು. ಎಂಚ ವಾ ರೀತಿ ಅಪಗ ಒಂಜಿ ಊರುಡು ತುಳುನಾಡ್ ಡೇ ಅತ್ತ್ಂಡ ಒಂಜಿ ವಾ ಒಂಜಿ ಜಿಲ್ಲೆಡ್ ರಾಜ್ಯಡ್ ಒಂಜಿ ದೈವಸ್ಥಾನ. ಅಪಗ ಅವುಲು ಇಂಚಿನವುಲು ಪ್ರಥಮೊಡು ಅವ್ಲು ಪ್ರಶ್ನೆ ದೀಪೆರ್ ಅಥವಾ ದಾದಾಂಡಲ ಮಾಯೊಡು ಒಂಜಿ ದಾದಾಂಡ ಒಂಜಿ ಮನುಷ್ಯಗ್ ಆವೇಶ ಬರ್ಪುಂಡು ಅಲ್ಪ ದೈವೊಲು ಬೈದ ಪಂಡ್ದ್ ಗೊತ್ತಾಪುಂಡು. ದೈವೊಲು ಬತ್ತಾಂದ್ ಗೊತ್ತಾಯಿ ಸಾತಿಗ್ ದಾದ ಒಂಜ ಪ್ರಶ್ನೆ ಚಿಂತನೆ ಅಥವಾ ದೈವೊನು ಜೋಗ ಬರ್ಪವುನ ಇತ್ತೆ ಮಸ್ತ್ ಜನ ಪನ್ಪೆರ್ ದರ್ಶನದಾಯಗ್ ಜೋಗದಾಯಗ್ ದೈವದದಾಯಗ್ ಖರ್ಚಿ ಮಲ್ಪೊಡ್ಚಿ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ ಸರಿ ಒತ್ತೊನುಗ. ಆಂಡಲ ದುಂಬುದ ಕಟ್ಟ್ ಕಟ್ಟಲೆ ದಾದಾಂದ್ ಕೇಂಡ ಧರ್ಮ ನಿಷ್ಠೆಡ್ ಇತ್ತಿನಾಯಗ್ ಮಾನವಗ್ ಒಂಜಿ ಆವೇಶ ಬತ್ತ್ ದ್ ದಡಿ ಬೊಟ್ಟುದು ದೈವ ಆಯನ್ ಪಾರಾವುನಿ ಪಾರಾವುನಿ ಪಂಡ ಬಲ್ತ್ ದ್ ಪೋಪಿನಿ ಪೋಪಿನಿ ಅಲ್ಪ ಒಂಜಿ ಗುತ್ತು ಬರಿಕೆ ಇತ್ತ್ಂಡ ಜಾಗದಕುಲು ಗುರಿಕಾರನಕುಲು ಇತ್ತ್ಂಡ ಯಾನ್ ಇಂಚಿತ್ತಿನ ದೈವ ಮೆನ ಮೈಟ್ ವಶ ಆತೆ ಎನನ್ ನಂಬುಲ ಪನ್ಪುನಂಚಿತ್ತಿನ ಒಂಜಿ ಪ್ರೇರಣೆ. ಇತ್ತೆ ಆಧುನಿಕ ಯುಗೊಟ್ಟು ಬೇತೆ ಬೇತೆ ಆಪುಜಿಂದ್ ಪನ್ಪಿನೆಕ್ಲ ಆಪುಂಡುಂದು ಪನ್ಪುನೆಕ್ಲ ನಮ ಏತೋ ಮಾಧ್ಯಮ ದೃಶ್ಯಡ್ ತೂವೊಂದುಲ್ಲ ಏತೋ ನಮ ಕಣ್ಣ್ ದ ಎದುರುಡು ತೂವೊಂದುಲ್ಲ ಏತೋ ಬೇತೆ ಬೇತೆ ಘಟನೆಡ್ ತೂವೊಂದುಲ್ಲ ಅವೆನ್ ಅರ್ಧ ಸತ್ಯ ಅಂದ್ಲ ಪನ್ಪೆರ್ ಅರ್ಧ ಸುಳ್ಳು ಅಂದ್ಲ ಪನ್ಪೆರ್. ಆಂಡಲ ಧರ್ಮ ಏಪಲ ಅವು ನೆಗತ್ ದೆ ತೋಜುನತ್ತಂದೆ ಅವು ಮುರ್ಕುಜಿ. ಆಯಿನೆಡ್ದಾತ್ರ ಉಂದೊಂಜಿ ಎಲ್ಯ ಎನ್ನ ಒಂಜಿ ದೈವಾರಾಧನೆದ ಅನುಭವೊನು ನಿಕ್ಲೆಗ್ ಪನೊಂದುಲ್ಲೆ. ಅಪಗ ಒಂಜಿ ದೈವಸ್ಥಾನ ಆಪುಂಡು ಐಡ್ದ್ ಬೊಕ್ಕ ದೈವ ಪ್ರೇರಣೆ ಕೊರ್ಪುಂಡು ಅಕುಲು ಬಡಪತ್ತ್ ದ ದುಂಬುದ ಕಾಲೊಡು ಮುಳಿತ ಮಾಡ್ ಮಣ್ಣ್ ದ ಒಂಜಿ ಗೋಡೆ ಬೊಕ್ಕ ಅಂಬಿಲ್ನ ಕರಿಲ್ನ ಪೂಜಿದ್ ತಂಪುದ ಒಂಜಿ ನೆಲ. ಐಟ್ ದೈವೊನು ನಂಬುದುನ ನಮ್ಮ ಪೂರ್ವಜೆರ್ನ ಹಿರಿಯಾಕ್ಲ್ನ ಕಾಲೊಡು. ನಮಕ್ ಇತ್ತೆ ಪೇಂಟೆಡ್ ತಿಕ್ಕುನ ಪೂ ಅತ್ತ್ಂಡಲ ಗುಡ್ಡೆದ ಕೇಪುಲ ಪೂಲ ತೋಟಗ್ ಪೋದು ಒಂಜಿ ಬಾಲೆ ಪಿಂಗಾರಲ ಕನತ್ ದ್ ಸ್ವಾಮೀ ಸತ್ಯೊಲೆ ಪಂಡ್ದ್ ಕೈ ಮುಗ್ಗಿಯೆರ್ಂಡ. ಐರ್ನ ಮಣ್ಣುದ ಮೊಗೈಡ್ ನೀರ್ ದೀಪಿನಿ ಬೊಕ್ಕ ಕಾಟುಲ್ ಕಲ್ಲ್ ಇತ್ತುಂಡ ಆ ಕಲ್ಲುನೆ ದೈವ ಪಂಡುದು ನಂಬುದು ಮರತಟ್ಟ ಅತ ಪಡ್ಪುಡ ಗುಡ್ಡೆಡ್ ಅತ ತೋಟಡ್ ಓಲಾಂಡಲ ಪಾಡ್ದ್ ಸ್ವಾಮಿ ಸತ್ಯೊಲೆಂದ್ ಕೈ ಮುಗ್ಗಿನ ಕಾಲ ಇತ್ತುಂಡು. ಅಪಗ ದೈವ ಒಲಿದುಂಡು ಇತ್ತೆಲ ದೈವ ಇಜ್ಜಿಂದತ್ತು ದೈವ ಪರಿಪೂರ್ಣ ಮಾನವನ ಕಲ್ಮಶ ಮಸ್ತ್ ಉಪ್ಪೆರೆ ಯಾವ್ ಆಂಡಲ ನಮ್ಮ ತುಳುನಾಡ್ ಪುಣ್ಯ ಭೂಮಿ ಪನ್ಪೆರತೆ ಪರಶುರಾಮ ಸೃಷ್ಟಿ ನಾಗನಡೆ ಸರ್ಪಜಿಡೆ ಅಂದ್ ಐಕ್ ಏತೋ ಒಂಜಿ ರೂಪದ ಕಲ್ಪನೆ ಮಲ್ತೊಂದು ಪೋಯೆಡಲ ಸತ್ಯ ಸತ್ಯನೆ ಧರ್ಮ ಧರ್ಮನೆ ನ್ಯಾಯ ನ್ಯಾಯನೆ ಆಯಿನೆಡ್ದಾತ್ರ ದೈವಲು ಒಲ್ಪ ಒಂಜಿ ರೂಪಡ್ ಮಾನವಗಾವಡ್ ಅತ್ತ್ಡ ನಮ್ಮಂಚಿನ ಭಕ್ತೆರೆಗಾವಡ್ ಅತ್ತ್ ಬೇತೆ ಏರೆಗಾಂಡಲ ಒಂಜಿ ಜೀವರಾಶಿಗ್ ಅನ್ಯಾಯ ಆಪಿನಲ್ಪ ದೈವಲು ಉಲ್ಲ. ದೈವ ಕೆರ್ಪುಜಿ ದೈವ ನೋಪುಜಿ ದೈವ ಆಕುಜಿ ಆಂಡಲ ಅಂಚಿತ್ತಿನ ನಮ್ಮ ಪೂರ್ವಜೆರ್ ಅವೆನ್ ಆತೆ ಪ್ರೀತಿಡ್ ಭಕ್ತಿಡ್ ಅವೆನ್ ಆರಾಧನೆ ಮಲ್ತೊಂದು ಬೈದೆರ್ ಐಕ್ ಯಾನ್ ಒಂಜಿ ಪೊಂಬದೆ ಆದ್ ಯಾನ್ ಒಂಜಿ ದೈವದ ಚಾಕಿರಿ ಮಲ್ಪುನಾಯೆ ಆದ್ ದೈವದ ಎಡೇನ ಒಂಜಿ ರೂಪೊಡು 55 ವರ್ಷದ ಈ ಪ್ರಾಯೊಡು ಎಂಕುಲು ಮಸ್ತ್ ನೆತ್ತ ಬಗ್ಗೆಡ್ ಎಂಕಲ್ನ ಅಜ್ಜೆರ್ ಅಮ್ಮೆರ್ ಮಾತ ಎಂಕ್ಲೆನ್ ಕೊಂಡುದು ಪೋದು ಅವೆನ್ ಮಲ್ತುದು ತೋಜಾದ್ ಅವೆನ್ ಕಟುತು ತೋಜಾದ್ ಐತ ಅನುಭವನ್ ಮಾತ ತೋಜಾಯಿನ ಆ ಅನುಭವದ ಪಾತೆರೊನು ಯಾನ್ ಈ ಪೊರ್ತುಡು ಪನೊಂದುಲ್ಲೆ. ಏತ್ ಪಂಡಾಂಡಲ ದೈವ ಸತ್ಯನೆ ಧರ್ಮೊಡು ನಡತಿನಕ್ಲೆಗ್ ಏಪಲ ಧರ್ಮದ ಸಾದಿಯೆ ಅಧರ್ಮೊಡು ನಡತಿನಕ್ಲೆಗ್ ಎಲ್ಲೆ ಯಾನೆ ಚಾಕಿರಿದಾಯೆ ಆವಡ್ ಎನನ್ಲ ಬುಡ್ಪುಜಿ ನಿಕ್ಲೆನ್ಲ ಬುಡ್ಪುಜಿ ಧರ್ಮ ಮುಖ್ಯ ಏಪಲ ಅಪಗ ಈ ಧರ್ಮೊಡು ಪೋದು ಮಲ್ಪವುನಕುಲ್ಲ ಆತೆ ಧರ್ಮ ನಿಷ್ಠೆಡ್ ಇತ್ತುದು ಏರೇ ಒಂಜಿ ಚಾಕಿರಿದಕುಲು ಬರಡ್ ಆ ಚಾಕಿರಿದಾಯನ್ ಬೇಲೆ ಮಲ್ತುದು ಕಡಪುಡ್ರೆ ಬಲ್ಲಿ ಚಾಕಿರಿದಾಯನ್ ದುಕ್ಕೊಡು ಕಡಪುಡ್ರೆ ಬಲ್ಲಿ ಚಾಕಿರಿದಾಯಗ್ ಸಂಭಾವನೆ ಕೊರ್ಜೆರ್ಲದ ಮಲ್ಲೆಜ್ಜಿ ಚಾಕಿರಿದಾಯಡ ಕೊಂಡಟದ ಒಂಜಿ ಪಾತೆರನ್ ಪಾತೆರ್ಲೆ ಚಾಕಿರಿದಾಯಗ್ ನನದ ಕಸಬುನು ಕೊರ್ಜೆರ್ಲದ ಮಲ್ಲೆಜ್ಜಿ ಬೊಕ್ಕಲ ಕುಡಾರ ಆಯೆ ಒಂಜಿ ಕಾಲೊಡು ಎಂಕಲ್ನ ಧರ್ಮ ದೈವದ ನೇಮ ಕಟ್ದೆ ಪನ್ಪುನ ನೆನೆಪು ನಿಕಲ್ಡಪ್ಪಾಡ್ ಬೊಕ್ಕರ ಓಲಾಂಡಲ ತಿಕ್ಂಡಾಂಡಲ ಆಯಗ್ ಅವು ಕೊರ್ಲೆ ಇಂದು ಕೊರ್ಲೆ ವಾ ಅಪೇಕ್ಷೆಲ ಮಲ್ಪುಜಿ ಆಯೆ ಒಂಜಿ ಇರೆ ಗಂಧಲ ಬೊಕ್ಕ ಅವ್ಲು ದಾದ ಒಂಜಿ ರೂಪೊಡು ಆ ಸ್ವಾಮಿನ ಒಂಜಿ ದಾದಾಂಡಲ ಕೊರ್ನಂಚಿತ್ತಿನ ಒಂಜಿ ಬೊಂಡ ಪ್ರಸಾದ ಇತ್ತ್ಂಡಲ ಅವೇ ಎಂಕ್ ಕುಬಲಡಿಕ್ ಪೋಯಿನೆಡ್ದಕ ಅವು ಅಮೃತ ಆಯೆರೆ ದಾಯೆ ಬಲ್ಲಿ ಪಂಡ್ದ್ ಆಯೆ ಪೋಯೆಡಲ ನಮ ಮಲ್ಪಾವುನಕುಲು ಆವಡ್ ಅಥವಾ ನಮ ಮಲ್ಪುನಕುಲೇ ಆವಡ್ ಐತ ಕರ್ಮಿನಕುಲೇ ಆವಡ್ ಐತ ಕರ್ಮಾಂಗನ್ ಏರ್ ಮಾತ ಮಲ್ಪುವೆರ್ ತೂಲೆ ಅವೆನ್ ನಮ ಮಾತ ನಿಷ್ಠೆಡ್ ಮಲ್ತಡ ಮಾತ್ರ ಪೊರ್ಲು ಅಂಚ ಪಂಡ್ದ್ ವಿಶೇಷವಾದ್ ಸಾನ ಕಟ್ದ್ ಆಪುಂಡು ಅಲ್ಪ ದೈವ ಬತ್ತ್ಂಡ್ ಗೊತ್ತಾಪುಂಡು ಐಡ್ ಬೊಕ ಐಕ್ ಒಂಜಿ ದರ್ಶನ ಸೇವೆ ಆವೊಡುಂದು ಪನ್ಪೆರ್ ಐಡ್ ಬೊಕ ಆ ದರ್ಶನೊಗುಲ ರಕಮ್ ಕಟ್ಲೆ ಮಾತ ಕೆಲವು ಪನವು ದೆತೊನ್ನಿ ಅವೆನ್ ಮಾತ ರೀತಿಡ್ಲ ಮಾತ ಎಂಚಾಂಡಲ ಮಾತ ಬಳಕೆ ಮಲ್ಪೊಲಿ ಐತೊಟ್ಟಿಗೆ ವಿಶೇಷವಾದ್ ಮಲ್ಪವುನಕುಲ್ಲ ಐಕ್ ತರೆ ಕೊರಿಯೆರೆ ಇಜ್ಜಿ ಗಮನ ಕೊರ್ರೆ ಇಜ್ಜಿ ಅಕುಲು ಓಲಾಂಡಲ ಉಪ್ಪುನಿ ಮೊಕುಲು ಎಂಚಿನಾಂಡಲ ಮಲ್ತೊಂದು ಪೋಪಿನಿ ಅವು ಮಾತ ನಮ್ಮ ದೈವದ ಕಟ್ಟತ್ತ್ ಅವೆನ್ ಕಟ್ಟ್ ಕಟ್ಟಲೆವಾದ್ ಒಂಜಿ ದುಂಬುದ ಮೊಗಸಲೆದ ಇಲ್ಲಲ್ ಹಿರಿಯಾಕುಲು ಪಂಡ್ದ್ ಉಪ್ಪುವೆರ್ ಅಕಲೆಗ್ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಮನೆ ಉಪ್ಪುಂಡು ಕುಲ್ಲುನ ಅಥವಾ ಅಕಲೆಗ್ ಮರತ ಒಂಜಿ ಕುರ್ಸು ಉಪ್ಪುಂಡು ಅಪಗ ಹಿರಿಯಾಕ್ಲೆನ್ ತೂದು ಕಿರಿಯಾಕುಲು ಅವೆನ್ ಮಾತ ರೀತಿಡ್ಲ ಅಕ್ಲೆ ಪೋಡಿಗೆ ಭಯ ಪನ್ಪುನ ಉಪ್ಪುಂಡು ಆ ಎನ್ನ ಅಜ್ಜೆರ್ ಉಲ್ಲೆರ್ ಇನಿ ಎನ್ನ ಒಂಜಿ ಸಿದ್ದಮ್ಮೆರ್ ಉಲ್ಲೆರ್ ಎನ್ನ ಒಂಜಿ ನೇಲಮ್ಮೆರ್ ಉಲ್ಲೆರ್ ಎಂಕಲ್ನ ಒಂಜಿ ಅಜ್ಜಿ ಉಲ್ಲೆರ್ ಕೇನುನಾರ್ ಪನ್ಪುನಂಚಿನ ಬಾಕಿದ ಪುಲ್ಯಲ್ಲೆಗಾವಡ್ ಜೋಕುಲಲ್ಲೆಗಾವಡ್ ಒಂಜಿ ಭಯ ಪನ್ಪಿನ ಉಪ್ಪುಂಡು ಅವೇ ರೀತಿಡ್ ಎಂಕಲ್ನ ದೈವಲ ಅಪ್ಪೆಲೆಕಂತಿನ ಸತ್ಯ ಎಂಕಲ್ನ ಕುಬಲಟ್ಟ್ ಒಂಜಿ ದೈವ ಉಂಡು ಎಂಕುಲು ಆಯಿನಾತ್ ಒಂಜಿ ರೂಪೊಡು ಜಾಗ್ರತೆಡ್ ಉಪ್ಪೊಡು ಐತ ಚಾಕಿರಿ ಸೇವೆನ್ ಮಾತ ಪೊರ್ಲುಡು ಮಲ್ಪೊಡು ಪನ್ಪುನಂಚಿತ್ತಿನ ಎಡ್ಡೆ ಒಂಜಿ ಉದ್ದೇಶ ನೇಮ ಮಲ್ಪಾವುನಕುಲು ಸುರುಟಾದ್ ತೂವೊನೊಡು ಅವೆನ್ ಆತೆ ಅತ್ತಂದೆ ಕರ್ಮಿನಕುಲು ಮಲ್ಪುನಕುಲು ಅಂಚೆನೆ ಬೇತೆ ಬೇತೆ ರೀತಿಡ್ ಮಾತ ಅವ್ಲು ನಿಜವಾದ್ ಆ ಗ್ರಾಮದ ಏರ್ ಅಜಲ್ದಾಯೆ ಉಪ್ಪುವೆನಾ ಆ ಅಜಲ್ದಾಯನ್ ಪೊರ್ಲುಡು ಲೆಪುಡಾದ್ ಆಯಡ ನೇಮ ಕಟ್ಟಾಯಿನೆರ್ದ್ ಬೊಕ್ಕ ಅವು ಪೊರ್ಲಾಪುಂಡು ಸತ್ಯ ಆಪುಂಡು ನ್ಯಾಯ ಆಪುಂಡು ಧರ್ಮ ಆಪುಂಡು ಅಂದ್ ಅತ್ತ್ ಆಯೆ ಧರ್ಮ ನಿಷ್ಠೆಡ್ ಇತ್ತೆಡ ಅವ್ಲ ಧರ್ಮೊನು ತೋಜಾಡೆ ಉಂದು ಆಯೆ ಧರ್ಮ ನಿಷ್ಠೆಡ್ ಇತ್ತಿನೈಟ್ ಕುಡೊಂಜಿ ಏರಾಂಡಲ ಒಂಜಿ ಕಸಬುದಾಯೆ ಬತ್ತುದು ಆಯನ ಅಜಲ್ನ್ ದೋಚೆರೆ ಪೋಪಿನಿ ಆಯಗ್ ಬೊರ್ಚಾಂದಿನ ಒಂಜಿ ಕಣ ನೀರುನು ಪಾಡಾವುನಿ ಆಯೆ ಬೋಡಾಪಿನ ಪುದರ್ ಗೆತೊನ್ನಿ ಅತನಗ ಆಯಗ್ ಪಾಪ ಆಯನ ಅಜ್ಜೆರ್ ಮಲ್ತುದಿನ ಅಜ ಅಜಲ ಅಮ್ಮೆರ್ ಮಲ್ತುದಿನ ಅಜಲ ಅತ್ತ ಆಯನನೆ ಸ್ವಂತ ಅಜಲ ಆಯೆ ಅವ್ಲು ಪೊರ್ಲುಡು ನೇಮ ಕಟೊಂದು ಉಪ್ಪುನಗ ಬೊಕ್ಕೊರಿ ಪೋದು ಕೇನೊಂದು ಪೋಪಿನಿ ಆ ನೇಮೊನು ಕಟ್ಟುನಿ ಕೋಲೊನು ಕಟ್ಟುನಿ ಅತನಗ ದೈವ ಕೂಡ ಐಕ್ ಮುನಿಯೊಡುಂದು ಇಜ್ಜಿ ಆಯೆ ದುಂಬುದಾಯೆ ಕಾಲಿ ಆಯನ ಉಪಾಸನೆದ ದೈವೊಗಾ ಅಥವಾ ಆಯೆ ಅಡೆಗೆ ಪೋಡುಂದು ಇಜ್ಜಿ ಆಯನ ಆಯನ ದೈವ ದೇವೆರೆಗ್ ಆಯೆ ಕೈ ಮುಗ್ಗಿಯೆಡ ಅವು ಆಯಗ್ ಕಸಬುದಾಯಗ್ ತಟ್ಟುಂಡೆ ಅಂಚ ಪಂಡುದು ಅಪಗ ನಮ ದಾದ ಮಲ್ಪ ಈ ದೈವ ತೂಂಡು ಆ ದೈವ ತೂಂಡು ದೈವ ತೂವೊಂದಾಂಡ ಯಾವಂದ್ ಆಯನ ಒಂಜಿ ಕರ್ಮಿನ ಒಂಜಿ ಬೇಲೆ ಅವು ಆಯಗ್ ಅಜಲ್ ಕೇನೆರೆ ಬೈದಿನ ಆಯಗ್ ಗೊತ್ತುಪ್ಪೊಡು ಆ ಉಂದು ಇಂಚಿನಕುಲು ನೇಮ ಕಟ್ಟೊಂದು ಇತ್ತಿನಕುಲು ಎಂಕ್ ನಿಕಲ್ನ ಅಜಲ್ ಬೊರ್ಚಿ. ಆ ಎಡ್ಡೆ ಒಂಜಿ ಪೊಮ್ಮದೆ ನಲಿಕೆದಾಯಿ ಪರವೆ ಅಣ್ಣಾಂಡ ಇಂಚ ಪನೋಡು. ಆಯೆ ದಾದ ತಪ್ಪು ಮಲ್ತದೆ ಆಯನ ಲೆಪುಡಾಲೆ, ಆಯನ ತಿದ್ದಿಲೆ, ಆಯಗ ಬುದ್ಧಿ ಬಲ್ಲೆ, ಆಯನ ತಪ್ಪುನ ನಿಕುಲು ದಾದನ್ನ ಮಂಡನೆ ಮಲ್ತದೆ ಎದುರುಡು ಸಾನದ ಎದುರುಡು ಆಯನ ತಪ್ಪು ನೆಟ್ಟಾಲೆ ಅತ ಪ್ರಾರ್ಥನೆ ದೀಲೆ ನನಮಿತ್ತಂಚ ಮಲ್ತನ್ನ ಜಾಗ್ರತೆ. ಇತ್ತದ ಆಡೋಲ್ತದಕುಲಂಚ ಕುಸಿ ಬತ್ತುನಾಯನ ಕೋಲ ಕಟ್ಟವನಿ ನೇಮ ಕಟ್ಟವನಿ ಅಜಲಿ ಏರೆಗ್ ಫೋನ್ ಅಂದಲಾವು ಏರಿ ಎಂಚ ಮಲ್ತಿಡಲಾವು ಒಟ್ಟುಗು ಜನ ಮಾರ್ಲ ಜಾತ್ರೆ ಮಾರ್ಲ ಅಂದಾತು. ಅಂಚ ಪಂಡದ ಎಂಕುಲು ಮಾದುನ ಜೋಕುಲು ಅಂಚಿನ ನೇಮೊಗಾವಡ್ ಅಂಚಿನ ಅಪೇಕ್ಷೆಗಾವಡ್ ಅಂಚಿನ ಅಜಲ್ಗಾವಡ್ ಆಸೆ ಪಟ್ಟಿನಕುಲು ಎಂಕುಲತ್. ಏರ್ನಲಾಂಡ ಇತ್ತೆ ಮಾದುನ ಜೋಕುಲ್ನ ಮಡೆ ತಿನ್ಪೇರ ಅತ ಮಾದುನ ಮಡೆ ತಿನ್ಪೇರ ಅವು ಎಂಕುಲು ಅಂಚಿನ ತಪ್ಪು ಕೆಲಸ ಮಲ್ತಿಜ. ಏರೇ ಬತ್ತದ ಮೂಲು ಎಂಕಲ್ಡ ಎಲ್ಲೆ ಬತ್ತದ ಕೇಂಡೇರ್ನಾಂಡಲ ಎನ್ನ ಅಜಲ್ ನಿಂಟಣ್ಣನ ಮಂಡೆಲ ಅವೆನ್ನೇ ಎಂಕುಲು ಲಟ್ಟ ದೆತ್ತದ ಕೊರ್ಪಿನಂಚಿತ್ತಿನ ಮನಸ್ಸುದಕುಲು ಈ ಮಾದುನ ಜೋಕುಲು. ಅಂಚ ಪಂಡದು ಒರಿಯಾಗ ಕಸಪುಗು ಐಟ್ ಪುದರ್ ಪಡೆದು ಐಟ್ ಆಯನ ಕುಟುಂಬ ಸಂಸಾರ ಬಂಜಿ ಜಿಂಜಾವನೊಂದು ಇತ್ತುಂಡ ಅಂಚಿನ ಕುರ್ತೆಲ್ ಕೆಲಸ ಎಂಕುಲು ಮಾದುನ ಜೋಕುಲು ಮಲ್ತುದನಕುಲತ್ತು ನನಲ ಮಲ್ಪುನಕುಲತ್ತು. ಅಂಚ ಪಂಡದು ಉಂದೆನ್ ಯಾನ್ ಗಗ್ಗರಡು ಉಂದೆನ್ ನೇರ ಪನೊಂದುಲ್ಲೆ ಈ ನೆಟ್ ಐತ ಒಟ್ಟಿಗೆ ಕಸಬುದೆನ್ ಮಲ್ಪುನೇನೇ ಮಲ್ಪೊಡು ಮಾತೆಲ್ಲ ಮಲ್ತುದು ಪುದರ್ಕಿ ಎಂದು ಬೊಕ್ಕ ಒಂಜೇ ದಿನೊಟ ಆಯನ್ ಆಯನ ಪುಗೆ ಆಕಾಶೊಗು ಪೋಪಿಲಕಲ ಆಯರ ಬಲಿ. ಒಂತೆ ದಿನ ಆಂಡಲ ಪೊರ್ಲುಡು ಧರ್ಮೊಡು ನಿಷ್ಠೆಡ್ ಬದುಕೋಡು ಲೋಕದಕಲೆಗ್ ದಾನೆ ಆಡ ಆತ ಜಲುಂಡು ಬೇಡ ಈತ ಜಲುಂಡು ಇನಿ ಆಯನ ಮಗಕ್ ಪುದರುಂಡು ಮೆನ ಪುಲ್ಲಿಗ್ ಪುದರುಂಡು ಆಯನ ಅರುವತ್ತಗ್ ಪುದರುಂಡು ಪುದರ್ ಇತ್ತ್ಂಡ ಯಾವೊಚಿ ಪುದರುನು ಮಲ್ತುದು ಎಂಚ ಅಂದ್ ನಿಕುಲು ಪಿರಾವುಡ್ದವು ಭಕ್ತೇರ್ಲ ಜನಕುಲ್ಲ ನಿಕುಲವೆಂತು ಪುದರ್ ಇತ್ತುದು ದಾಲ ಆಯರಜ್ಜಿ ಅಲ್ಪ ಧರ್ಮ ನಿಷ್ಠೆಡ್ ಏರ್ ಚಾಕಿರಿ ಮಲ್ತೊಂದುಲ್ಲೆ ಎಲ್ಲದಾನಿಗಾನಗ ಒರೊಗುಲೆ ಪುಡಾದ್ ನಿಕುಲು ಬಾರಿ ಪೊರ್ಲುಡು ಕುಣಿಕೆ ಆಂಡ್ ಬಾರಿ ಪೊರ್ಲುಡು ನಲಿಕೆ ಆಂಡ್ ಬಾರಿ ಪೊರ್ಲುಡು ಪಾತೆರ ಆಂಡ್ ಬಾರಿ ಪೊರ್ಲುದ ಬಣ್ಣ ಆಂಡ್ ಬಾರಿ ಪೊರ್ಲುದ ನೇಮ ಆಂಡ್ ಅಂದ್ ಪನ್ಪರ್ ದೈವ ಕೈಕೊಂದುನ ಅಂದ್ ನಿಕುಲು ತೂತ ನಿಕುಲು ತೂತುಜರ ಅವು ದೈವ ಕೈಕೊಂದುನ ಅಂದ್ ದೈವ ಬೊಕ್ಕೊಂಜಿ ದಿನ ದಾದ ಮಲ್ಪುಂಡು ಕೇಂಡ ತೂಪುನು ತೂಪುಂಡು ಎಂಕ್ ಮೂಲದ ಜನ್ಮ ಕೊರ್ನ ಅಪ್ಪೆನೇ ಕೋಡತ್ತಂದು ಈ ಮಗಕ್ ಯಾನ್ ಸಾದಿಡ್ ಪೋಪಿನ ಅಪ್ಪೆ ಅಂದ್ ಲೆಪ್ಪೆರೆ ಆಪುಂಡ ಅಂಚನೆ ಕಸಬುದಾಯಗ್ಲ ಸಾದಿಡ್ ಪೋಪಿನ ಅಪ್ಪೆನ್ ಲೆಪ್ಪೆರೆ ಆಪುಜಿ ಅಪ್ಪೆ ಅಂದ್ ಪನೊಲಿ ಆತ್ರೆ ಅತ್ತಂದೆ ಜನ್ಮ ಕೊರ್ನ ಅಪ್ಪೆನೇ ನಮ ಪೊರ್ಲುಡು ಸೇವೆ ಚಾಕಿರಿ ಮಲ್ಪೊಡತ್ತಂದೆ ಅವೆನ್ ಕೊನೊದು ಆಶ್ರಮೊಗು ಪಾಡ್ರೆ ಆಪುಜಿ ಅಪ್ಪೆನ್ ಇತ್ತಿನಾತ್ ಕಾಲ ಮುಟ್ಟಲ ಅಪ್ಪೆನ ಪೀಪಡಿಕೆ ದೆಪ್ಪೆ ಪಾದ ಪೂಜೆ ಮಲ್ಪೆ ಚಾಕಿರಿ ಮಲ್ಪೆ ಪನ್ಪಿನ ಮನೋಭಾವ ನಮಡ ಬೋಡು. ಅಂಚನೆ ಈ ಕಸಬುಡ್ಲ ಮಾದುನ ಜೋಕುಲೆಗ್ ಏತ್ ಬೇಜಾರ್ ಏರೇರ್ ಮಲ್ತುದೆರ್ ಪಂಡುದು ಸ್ವಾಮಿಗ್ಲ ಭೂಮಿಗ್ಲ ಗೊತ್ತುಂಡು ಮಾಯೊಗುಲ ಗೊತ್ತುಂಡು. ಕಸಬುಡು ಮಿನಿ ನನೊಗುಲ ಯಾನ್ ಪನ್ಪಿನಿ ಈತೆ ಎಂಕುಲು ನಂಬೊಂದು ಬೈದಿನ ಮಂತ್ರ ದೇವತೆಲ ಎನ್ನ ಅಜ್ಜೆಲಲ್ಲೆ ಎಂಕುಲ್ನಲ ಧರ್ಮ ದೈವ ಉಂಡು ಎಂಕುಲೆಗ್ಲ ಎಲ್ಲೆ ಕೊನೊದು ದೀವೊಲಿ ಆಯೆ ಇಂಚಂಚ ಮಲ್ತೆ ಇಂಚಂಚ ಎನ್ನ ಬಂಜಿಗ್ ಆಕ್ಯೆ ಆಂಡಲ ಎಂಕುಲು ಮಲ್ಪುಜ. ತೂಪಿನ ಪೂರಲ ಸತ್ಯ ಎಂಕುಲು ಚಾಕಿರಿ ಮಲ್ತುದು ಅವೇ ಕಾರುಡು ಗಗ್ಗರಗ್ ಒತ್ತುದು ಮೋನೆಗ್ ಬಣ್ಣ ಪಾಡ್ದ್ ಅವೇ ಜಾಗಡ್ ಎಂಕುಲು ಬೆಗರ್ ಜಪುಡಾದಿನ ಮಣ್ಣುಂಡು ಆ ಮಣ್ಣುದ ಸತ್ಯ ಗೊತ್ತುಂಡು ಏರ್ ಮೂಲು ಬತ್ತುದು ಚಾಕಿರಿ ಮಲ್ಪೊಡುಂದು. ಒಂಜತ್ತ್ ಒಂಜಿ ದಿನ ಅಕಲೆಗ್ಲ ಅಂಚೆನೆ ಅಕಲ ಪರಂಪರೆಡ್ಲ ಅಕಲ ಮರಣ ಆದ್ ಪೋಂಡಲ ಅಕಲೆಗ್ಲ ಪಿರವು ಅಂಚಿನ ಸಾದಿ ಉಂಡು ಉಂದು ಪನ್ಪಿನವು ನೆಲೆಪು ದೀವ. ಐಕ್ ಪ್ರತಿ ಒರಿಯಗ್ಲ ಪನ್ಪೆ ಯಾನ್ ಪೊಂಬದೆರೆಗಾವಡ್ ಪರವೆರೆಗಾವಡ್ ನಲ್ಕೆದಕುಲೆಗಾವಡ್ ಉಂದು ಆಯೆಂಬೇಂದ್ ಬರ್ಪುಜಿ ಕಸಬುದ ವಿಷಯ ಪಂಡುದು ಬರ್ಪುಂಡು. ಏರ್ನ ಅಜಲ್ಗ್ಲ ಏರ್ಲ ಪೋದು ಪಾಂತುದು ಏರ್ಲ ಆಜಲ್ಡ್ ಬೊಕ್ಕ ಮಲ್ಲ ಜನ ಆದ್ ಏರ್ಲ ಆಂಡ ಪುದರ್ಗೆತೊಂದು ಏರ್ಲ ಆಂಡ ಬೊಕ್ಕ ದಾಲ ಐಟ್ ವೈಭೋಗ ಮಲ್ಪೆರೆ ದಾಲಜ್ಜಿ ಅವು ಖಾಲಿ ನಾಲ್ ದಿನತ ಆಟ ಮಾತ್ರ. ಎಂಕುಲು ಕಸಬು ಇಜ್ಜಿಂದಾಂಡಲ ಎಂಕುಲು ದಾಲ ಇಜ್ಜಿಂದಾಂಡಲ ಎಂಕಲೆಗ್ ದೇವೆರ್ ರಡ್ಡ್ ನಿರ್ಮಲದ ನುಪ್ಪು ಕೊರ್ತೆರ್. ಇತ್ತೆ ಕಸಬುನು ಒರಿಯನ ಒರಿ ಆಕುದು ಆಯೆ ಏತ್ ಸುಖೊಟುಲ್ಲೆ ಸ್ವಾಮಿ ಏತ್ ಸುಖೊಟುಲ್ಲೆ ಎಂಕೊರ ಪಲ್ಲೆ. ಆಯೆ ಆಯನ ಕುಟುಂಬದ ಆಯನ ಸಂಸಾರದಲ್ಲ ಆಗ ಬರ್ಪಿನ ದೋಷದಾದ ಆಗ ಬರ್ಪಿನ ದುನ್ನದಾದ ಒಯ್ಟುಲ ಇಜ್ಜಿನ ದಾಲ ಇಜ್ಜಿನ ಜೆಪ್ಪುನಗ ನಿದ್ರೆಲ ಅನ್ನಲ ಆಯಗ್ ಒಂಜಿ ಗಳಿಗೆ ಸುಖಪ್ಪಂದ್. ಅಂಚ ಎಂಕುಲು ಅಂಚತ್ ನೆಮ್ಮದಿದ ನಿದ್ರೆ ಉಂಡು ನೆಮ್ಮದಿದ ಜೀವನ ಉಂಡು ನೆಮ್ಮದಿದ ಸುಖ ಉಂಡು. ನೇಮದ ಕೆಲಸ ಇಜ್ಜಿಡಲ ಮಲ್ಲೆಜ್ಜಿ ಇಂದು ಎನ್ನ ಹಿರಿಯಾಕುಲು ಕೊರ್ತುನ ಉಪದೇಶನು ಪತೊಂದು ಇತ್ತೆಲ ಪನೊಂದುಲ್ಲೆ. ಕಸಬು ಇಜ್ಜಿಂದಾಂಡಲ ಪೊರ್ಲುದ ನುಪ್ಪು ತಿನೊಂದುಲ್ಲ ಇಡೀ ಲೋಕೊರ್ಮೆಲ ಎಡ್ಡೆ ಮರ್ಯಾದಿಡ್ ಪೊರ್ಲುಡು ತೂವೊಂದುಲ್ಲೆರ್ ನಾಲ್ ದಿನತ ಬಾಳ್ವೆ ಆಂಡಲ ಪೊರ್ಲುಡು ಮಲ್ತೊಂದು ಬರ್ಕನವ ಅಂಚ ಪನೊಂದು. ನೇಮ ಮಲ್ಪವುನಕ್ಲೆಗ್ಲ ಒಂಜಿ ಪೊರ್ಲು ರೀತಿಡ್ ಪನ್ಪಿನಿ ಏರೇರ್ಲ ಅಜಲ್ ದುಂಬುಡು ಏರೇರ್ ಕಟುದೆರ್ ಎನ್ನ ಈತೇ ಬಿನ್ನಯ ನಿಕಲ್ಡ ಈ ಗಗ್ಗರ ಚಾನೆಲ್ ಡ್ ಪನ್ಪಿ ದುಂಬುದಾರ್ ಚಾಕಿರಿನ್ ಅಷ್ಟಮಂಗಲಡ್ ಪನಡ್ ಆರುಡ ಪ್ರಶ್ನೆಡ್ ಪನಡ್ ಸ್ವರ್ಣ ಪ್ರಶ್ನೆಡ್ ಪನಡ್ ಒಯ್ಟೇ ಪನಡ್ ದೈವಗ್ ಮೆಚ್ಚಿಗೆ ಆತನ ಇಜ್ಜಾಂದ್ ಬೊಕ್ಕದ ಪ್ರಶ್ನೆ ನಿಕುಲು ಪತ್ತೆರ್ ಇತ್ತುದು ಒಂಜಿ ಪ್ರಾರ್ಥನೆ ಮಲ್ತುದು ಒಂಜಿ ನಿಕುಲು ಪತ್ತೆರ್ನ ಮಾತ ಒಂಜಿ ಸಂಕಲ್ಪ ದೀದ್ ಏರ್ ನೆತ್ತ ಮೂಲ ತಕ್ಕುಲು ಕಾಲೊಡು ಚಾಕಿರಿ ಮಲ್ತೊಂದು ಇತ್ತೆರ್ ಅಕಲೆಗೇ ಒಂಜಿ ಆಚರಣೆ ಕೊರಿಯೆರ್ಡ ಅವು ಎಂಕೆಂತು ಬೊರ್ಚಿ ಯಾನ್ ಇತ್ತೆ ಬೋಡುಂದು ಪನ್ಪಿನತ್ ಅಂತು ಪಾರಂಪರೆಗ್ ಬರೊಡು ಅವು ಇಂಚಿಂಚಿನಕ್ಲ ಕಾಲೊಡು ಇಂಚಿಂಚಿನಾಯಗ್ ಅಜಲ್ ಇತ್ತುಂಡ್ಗೆ ಇತ್ತೆ ದುಡ್ಡು ಕೊರ್ನಂಡ ಏರ್ಲ ತಿಕ್ಕುವೆರ್ ಕೇಂಡ ಅಂಚಿ ಗತಿಲಜ್ಜಿ ಇಂಚಿ ಮತಿಲಜ್ಜಿ ಅಂಚೆನೆ ನನ ಕಸಬುದ ವಿಷಯಡ್ಲ ಅಂಚೆನೆ ಐಟ್ ಏರಾ ಒಂಜಿ ನಿಕುಲು ನೇಮ ಮಲ್ಪವುನಕ್ಲೆನ್ ಪೋದು ಕಟ್ಟಾದ್ ಐಟ್ ಏರಾ ಒಂಜಿ ಎಂಕುಲು ಜಾತಿದಕುಲು ಜಾತಿದಕುಲು ಕಂಟ್ಯಾ ಬತ್ತ ಬೂಡ್ದು ಐಟ್ ಎಂಕುಲು ಪೆಟ್ಟ್ ಕುದ್ರ ನ್ಯಾಯ ಲಡಾಯಿ ಆಗ್ ಬೊಕ್ಕೊರಿ ಮುನಿಯುನಿ ಬೊಕ್ಕೊರಿಯಗ್ ನನೊರಿ ಮುನಿಯುನಿ ಅಂಚ ಮಾತ ಆದ್ ಐಟ್ ಏರಪ್ಪೆ ಜೋಕುಲ್ಲ ಪೋಯಿ ಐಡ್ದ್ ಈ ನೇಮ ಮಲ್ಪವುನಕುಲು ಮೂಲೊಡು ಏರ್ ಕಟೊಂತೆರ್ ಮೂಲೊಡು ಏರ್ ನೆಕ್ಕ್ ವಾರಿಸ್ದಾರ್ ವಾ ಪಂಬದೆರ್ ಬತ್ತ್ ಕಟೊಂತೆರ್ ವಾ ಪರವೆರ್ ಕಟೊಂತೆರ್ ವಾ ನಲಿಕೆದ ಸಮುದಾಯದಕುಲು ಕಟೊಂತೆರ್ ಅವೆನ್ ತೂದು ಐಟ್ ಎಗ್ಗೆ ಪಿಲ್ಲೆಲ್ ಏರಾಂಡ ಕುಲ್ಯಲ್ಲು ಜೋಕುಲು ಅಕಲ್ನ ಅಕಲ್ನ ವಂಶ ಪರಂಪರೆಡ್ ಏರ್ಲ ಉಲ್ಲೆರಾಂದ್ ಅಂಚ ಕಸಬು ಮಲ್ಪೆರ್ಡ ಅಲ್ಪ ದೈವ ಸಾನಿಧ್ಯಲ ಬೆಳಗುಂಡು ದೈವಗ್ ಚೈತನ್ಯಲ ಉಂಡು ಇಡೀ ಗ್ರಾಮ ರಾಜ್ಯಲ ಎಡ್ಡೆ ಆಪುಂಡು ಐಡ್ದ್ ಬೊಕ್ಕ ಇಡೀ ಒಂಜಿ ಸಾನಿಧ್ಯಡ್ ಒಂಜಿ ಕಲೆನೆ ಬೇತೆನೆ ಉದ್ಭವ ಆಪುಂಡು ಐಡ್ದ್ ಬೊಕ್ಕ ಆ ಬೇನೆ ಏರ್ ಮಾತ ಹಿರಿಯಕುಲು ಕಟುದಿನ ಪ್ರೇತಾತ್ಮ ಉಂಡು ಅಕಲೆಗ್ಲ ಒಂಜಿ ಮನಸ್ಸಿಗ್ ತೃಪ್ತಿ ಆನಗ ಇಡೀ ನಿಕಲ ಕಮಿಟಿಡ್ಲ ಗುತ್ತಾಟ ಜಂಜಾಟ ಬರಂದೆ ಅಲ್ಪ ದಾದ ಒಂಜಿ ರೂಪಡ್ ಆ ಸಂಸ್ಥೆ ಉಂಡು ಅವು ಪೊರ್ಲು ರೀತಿಡ್ ಸಾಗುಂಡು ಅಪಗ ದುಂಬುದ ಕಸಬುದ ಹಿರಿಯಾಕುಲೆನ್ ಸ್ಮರಣೆ ಮಲ್ತೊಂದು ಇನಿತ ಎಪಿಸೋಡ್ ದ ವಿಶೇಷವಾದ್ ನಮ ಒತ್ತು ಒತ್ತು ಪನೊಂದುಲ್ಲ ಈ ಗಗ್ಗರ ಚಾನೆಲ್ ಡ್ ಹಿರಿಯಾಕುಲೆನ್ ಪ್ರೀತಿ ಮಲ್ಪುಲೆ ಹಿರಿಯಾಕುಲೆನ್ ದುಂಬತ್ತವಾದ್ ಸ್ಮರಣೆ ಮಲ್ಪುಲೆ ಹಿರಿಯಾಕುಲೆನ್ ದುಂಬು ದೀದ್ ನಡತೊಂಪೋಲೆ ಹಿರಿಯಾಕುಲು ಇಜ್ಜೆರ್ ಅಕಲ್ನ ಪುದರ್ ಬೊರ್ಚಿ ಬೊಕ ಅಕಲ್ನ ವಿಷಯನೆ ಬೊರ್ಚಿ ಇತ್ತೆ ಯಾನೆ ಮಲ್ಲ ಪೊಂಬದೆ ಯಾನೆ ಭೂತ ಕಟ್ಟುನಾಯೆ ಯಾನೆ ಒಂಜಿ ಜನ ಆವೊಡು ಪನ್ಪುನಂಚಿತ್ತಿನ ಶೋಭೆಗ್ ಪೋಯೆರೆಡ ಖಂಡಿತವಾದ್ ಅವು ಎಡ್ಡೆ ಅತ್ತ ಐಕ್ ದೇವೆರೆ ದಯೆ ಹಿರಿಯಾಕುಲು ಕಾಲ ಕರಿದ್ ಪೋತುಂಡಲ ಅಕುಲು ಮಿತ್ತುರ್ದ್ ನಮಕೊಂಜಿ ಪುಲ್ಯರ್ಲೆಗ್ ನಮ್ಮ ವಂಶ ಪಾರಂಪರೆಗ್ ಒಂಜಿ ಆಶೀರ್ವಾದ ಆಂಡಲ ಅಕಲ್ನ ಉಪ್ಪೊಡು ದಾಯೆಕೆಂಡ ನಮ ಮೋನೆಗ್ ಬಣ್ಣ ಪೂಜುನಕುಲು ಅರದಲ ಪೂಜುನಕುಲು ಮಾತ ಇತ್ತಿನ ಬೇಲೆ ಮಲ್ಪುನಕುಲು ಈ ದೈವ ದೇವೆರ್ನ ಚಾಕಿರಿ ಮಲ್ಪುನಗ ಸಾವಿರಡ್ದ್ ಕೋಟಿಡ್ದ್ ಎಚ್ಚ ಜನಕುಲು ಬತ್ತುದು ಆ ಶರೀರಡ್ ಒಂಜಿ ದೈವ ಆವೇಶ ಆದ್ ಉಪ್ಪುನಗ ಐತ ಆಭರಣ ಐತ ಭಂಡಾರ ಐತ ತೇಜಸ್ಸು ಐತ ಕಳೆನ್ ಮಾತ ಪಾಡ್ದ್ ಒಂಜಿ ಮಾನವನ ಪದ್ನಾಜಿ ಕಲೆ ಪತಿಪೂರ್ಣವಾದ ಬಲ ಅಂದ್ ಲೆಪ್ಪುನಗ ಅಪಗ ಆಯೆಲ ಒಂಜಿ ಹಿರಿಯಾಕ್ಲೆನ ಮಾತ ಒಂಜಿ ಅನುಷ್ಠಾನೊಡು ದೀವೊಂದು ದುಂಬುದ ಕಟ್ಟು ಕಟ್ಟಲೆಗ್ ಚ್ಯುತಿ ಬರಂದಿಲೆಕ ದುಂಬುಗು ಏರೆಗ್ಲ ದುಂಬುದ ಅಜಲ್ದಕ್ಲೆ ಮಾತ ಬೇಲೆ ಕೊರಂದೆ ಆ ನೇಮ ಕಟ್ಟಿಯೆಡ ಮಾತ್ರ ಅವ್ಲು ಪಲಿಪೊತ್ತಂದೆ ಇಜ್ಜಿಂಡ ಒಂಜಿ ರಡ್ಡ್ ವರ್ಸ ಕಟುದು ಏರೆಗ್ ಆ ದುಂಬುದಕ್ಲೆ ಬೇಲೆ ಮಲ್ತುಂಡ ಆಯನ ಪಾತೆರ ಬುಡ್ಲೆ ಆಯನ ಪ್ರೇತಲ ಅಂಚಿ ಸೋಂಕಂದ್ ಅಡೆ ಮುಟ್ಟ ಆಪುನಂಚಿತ್ತಿನ ಪರಿಸ್ಥಿತಿ ಬರು ಅಂಚ ಪಂಡುದು ಇನಿತ ವಿಶೇಷವಾದ್ ಮಲ್ಲ ಒಂಜಿ ಎನ್ನ ಈ ನೇಮದ ಕಲಟ್ ಈರ್ನ ರಡ್ಡ್ ಸಂದೇಶದ ಎಡ್ಡೆಡ್ಡೆ ಶುಭವಾರ್ತೆನ್ ಕೊರ್ಲೆ ಪನ್ನಗ ನಮಕ್ ನೆನೆಪು ಇಂದುವೆ ಮಾತೆನ್ನ ಧರ್ಮೊಡು ಮಲ್ತೊಂಬಲೆ ಬೆರಿಟ್ ಬರ್ಪಿನಕುಲು ಆದುಪ್ಪಡ್ ನೇಮ ಕಟ್ಟುನಕುಲು ಆದುಪ್ಪಡ್ ಪಲ್ಲಂಕಿ ತುಂಬುನಕುಲು ಆದುಪ್ಪಡ್ ಒತ್ತು ಪೂಜಾರಿ ಮೂಲ್ಯಾದಿಗೆ ಮಾನ್ಯಾದಿಗೆ ನಾಗಸ್ವರ ಒರಿಪುನಕುಲು ಬೊಕ್ಕ ಇತರ ಐಕ್ ದೈವಗು ಪದ್ನಾಜಿ ಕಟ್ಲೆಡ್ ಏರ್ ಮಾತ ದೈವದ ಕಲಟ್ ಆ ದೈವಗ್ ಸಂಬಂಧಪಟ್ಟಿನಂಚಿತ್ತಿನ ಚಾಕಿರಿ ವರ್ಗದಕುಲು ಉಲ್ಲೆರ ಅಕಲೆಗ್ ದೇವೆರ್ ಆನಂದ ಆಯುರಾರೋಗ್ಯ ಸುಖ ಸಂಪತ್ತುನು ಮಾತ ಕೊರ್ದು ತುಳುನಾಡ್ದ ದೈವ ದೇವೆರ್ನ ಚಾಕಿರಿ ಮಲ್ಪುನೇನ್ ಶ್ರದ್ಧಾಭಕ್ತಿಡ್ ಮಲ್ಪುನಂಚಿತ್ತಿನ ಯೋಗ ಬಲನು ನನಾತ್ ದೇವೆರ್ ಕರುಣಿಸವೆಡ್ ಮಾತೆರೆಗ್ಲಾ ದೈವ ಎಡ್ಡೆ ಮಲ್ಪಡ್ ಪನೊಂದು ದೈವ ದೇವೆರ್ನ ಕಲೆ ಕಾರ್ಣಿಕ ನನಾತ್ ಮೆರೆದ್ ಬರಡ್ ಪನ್ಪಾಯಿ. ದುಂಬುದ ಕಾಲೊಡು ನಮ ಎಕಡ್ ಪನ್ಲೆಕನೆ ಆಯ ಬೀರ ಪಂಡ ದಾದ ಪಾಡ್ದನ ಬೊಕ ಸಂಧಿ ಪಂಡ ದಾದ ಅಂದ್ ಪನೊಂದುಲ್ಲ. ಸಂಧಿಗ್ ಪಾಡ್ದನೊಗು ಆಯ ಬೀರೊಗು ಬೇತೆ ಬೇತೆ ರೀತಿದ ಅಜಗಜಾಂತರ ಇತ್ತ್ಂಡಲ ಐಕ್ ಲೆಕ್ಕಾಚಾರ ತೆಂಬರೆ ಪುಗೆಲ್ಗ್ ಪಾಡೊಡಿ. ಕರಡೆ ಅಂದ್ಲ ಪನ್ಪೆರ್ ತೆಂಬರೆ ಅಂದ್ಲ ಪನ್ಪೆರ್ ಪಟವು ಅಂದ್ಲ ಪನ್ಪೆರ್ ಬೊಕ ವಿಶೇಷವಾದ್ ಆ ತೆಂಬರೆನ್. ಬೊಟ್ಟುದು ಪಾಡ್ದನ ಪನ್ಪಿನ ದುಂಬುದ ಕಾಲೊಡು ವಿಶೇಷವಾದ್ ಏರೆಗ್ ಪಟ್ಟಿ ಕೊರ್ದು ಏರೊಂಜಿ ಗ್ರಾಮದ ನೇಮ ಕಟ್ಟುನ ವ್ಯಕ್ತಿ ಉಲ್ಲೆರಾ ಅಕುಲು ಪ್ರಥಮವಾದ್ ಎಣ್ಣೆ ಬೂಳ್ಯ ಕೊರ್ದು ಐಟ್ ಮೀದ್ ಬತ್ತುದಾದ್ ಸಂಧಿ ಪನ್ಪುನಂಚಿತ್ತಿನ ಕಟ್ಟ್ ಕಟ್ಟಲೆನ್. ಆ ಸಂಧಿ ಪನ್ಪುನಂಚಿತ್ತಿನ ಕಟ್ಟ್ ಕಟ್ಟಲೆಡ್ ದುಂಬುದ ಕಾಲೊಡು ಬಣ್ಣ ಪಾಡೊಂದು ಉಪ್ಪುನಗ ಎಂಕಲ್ನ ಹಿರಿಯಾಕುಲು ಅಜ್ಜಿನಕುಲು ಬೊಕ್ಕ ಅಪ್ಪೆಡಿಕುಲು ಆ ಸಂಧಿ ಪನ್ನಗ ದುಂಬು ಮಾತ ಈರ್ನ ಒಲಿತ ಪಜೆ ಇತ್ತುಂಡು ಆ ಒಲಿತ ಪಜೆಟ್ ಕುಲ್ದು ಬೊಕ್ಕ ಕೆಲವು ಕಡೆಟ್ ಪಜ್ಜಿ ಮಡಲ್ಡ್ ಕುಲ್ಲುನ ಪದ್ಧತಿ ಇಪ್ಪುಂಡು ಬೊಕ್ಕ ಉನಿಂಗೇಲ್ ಮಡಲ್ಡ್ ಕುಲ್ಲುನ ಪದ್ಧತಿ ಇಪ್ಪುಂಡು. ವಿಶೇಷವಾದ್ ಅಂಬಿದ ಜಾಲ್ ಡ್ ದಾದಾಂಡಲ ನೆಲತ ಅಡಿಕ್ ಪಾಡ್ದ್ ಕುಲ್ದು ಅಲ್ಪ ಒಂಜಿ ಕತ್ತೆರಿ ತೂಟೆ ಕಟುದು ಆನಿದ ಕಾಲದ ಕತೆಲು. ಆ ಕತ್ತೆರಿ ತೂಟೆನ್ ಕಟುದು ಐಕ್ ಬೋಡಾಪಿನಂಚಿತ್ತಿನ ಕೆಲವು ಕೊರಂಟ್ ದ ಎಣ್ಣೆ ದುಂಬು ಮೈತೊಂತೆರ್ ಬೀಜದ ಎಣ್ಣೆ ಐಟ್ಲಾ ಕೋಲ ಆತಿನಂಚಿತ್ತಿನ ಕೆಲವು ಘಟನೆಲು ನಮ್ಮ ಕಣ್ಣುಡು ತೂಯಿಜಡಲ ನಮ್ಮ ಅಮ್ಮೆರ್ ನಮಕ್ ಪನೊಂತೆರ್. ಅಪಗ ಅಮ್ಮನಕುಲು ಅಜ್ಜಿನಕುಲು ಬೊಕ ದೊಟ್ಟನಕುಲು ಪೂರ ಅಲ್ಪ ಕುಲೊಂದು ಆ ತೆಂಬರೆದ ಪೆಟ್ಟುಲ ಈ ಪೊರ್ಲುದ ಆ ಕತ್ತಲೆದ ಒಂಜಿ ಆ ತೂತ ಒಂಜಿ ಎರಿಕ್ ಆ ಮಂಜಲ್ ಅರದಲ ಪೂಜಿನಗ ಐತ ಒಂಜಿ ಪೊರ್ಲೆ ಸೊಗಡೆ ಬೇತೆ. ಅವೊಂಜಿ ಬಾರಿ ಪೊರ್ಲುದ ಆ ಯಾನ್ ಎಕಡೆ ಪನ್ಲೆಕ ಕರಿನ್ ಮಜ್ಜಿನ್ ಮಾತ ಗುದ್ದುದು ಬೊಕ ಚಿಮಿನಿದ ಕರಿ ಗ್ಯಾಸ್ ಲೈಟ್ ದ ಮಾತ ಕರಿ ಅವೆನ್ ದುಂಬು ಮಾತ ಕೆಲವು ಗೋಡೆಗ್ ಮಣ್ಣುದ ಗೋಡೆಗ್ ತಕಡ್ ಹಾಕುದು ಆ ಚಿಮಿನಿದ ಕರಿನ್ ಜಾಗ್ರತೆಡ್ ಮನದಾನಿ ಪೆರೆಸುದು ದೆಪ್ಪಿಯೆರಂದ್ ದೆತ್ತುದು ಅವೆನ್ ವಿಶೇಷವಾದ್ ತಾರಾಯಿದ ಎಣ್ಣೆ ಪಾಡ್ದ್ ಕಲಡಾದ್ ಅವೆನ್ ಬೋಡಾಪಿನಕ್ಲೆ ಮೆತ್ತನೆ ಮಲ್ತಿನೇನ್ ಈ ಪಜ್ಜಿ ಪಜ್ಜಿ ಆ ಎಂಚ ಆನೆ ಮಂಜಲ್ದ ಅರದಲನ್ ಮನ್ಪುನ ಅವತ್ತೊಂದು ಅರದಲಗ್ ಅವೆನ್ ತೂರು ಒಯಿಪುನಗ ಬಾರಿ ಒಂಜಿ ಆ ಕತ್ತಲೆದ ಆ ತೂತ ಎರಿಕ್ ಬಾರಿ ಪೊರ್ಲು ತೋಜೊಂತುಂಡು. ಅಂಚ ಇಂಗ್ಲಿಕ ಪೇಚಕ ಉಂದು ಮಾತ ಇಂಗ್ಲಿಕ ಆಂಡಲ ಇತ್ತುಂಡು ಪೇಚಕ ಇಜ್ಜಾಂಡ್ ಬೊಕ್ಕ ಆ ಮಂಜಲ್ ಬೊಕ್ಕ ಕರಿತ ಒಂಜಿ ಮೈ ಉಂದು ಮೂಜಿ ಬಣ್ಣ ಪುರಾತನೊಡು ಎಂಕಲ್ನ ಹಿರಿಯಾಕುಲು ಎಂಕಲೆಗ್ ಪಂಡ್ ಕೊರ್ತೆರ್. ಕಪ್ಪು ಮಂಜಲ್ ಬೊಕ ವಿಶೇಷವಾದ್ ಕೆಂಪು ಮೂಜಿ ಬಣ್ಣ ಬುಡ್ಂಡ ದೈವದ ತೇಜಸ್ಸುಗು ಮೋನೆಗ್ ಬೇತೆ ವಾ ಬಣ್ಣಲ ಇಜ್ಜಾಂಡ್. ಅಂಚ ಪಂಡುದು ಎಂಕಲ್ಡ ಇತ್ತುಂಡು ಎಂಕುಲು ದುಂಬು ಮಲ್ತುದ ಅಂದ್ ಪಂಡಾಂಡಲ ನಮ ಐಕ್ ದಾಲ ಲೇದ್ ಪಾಡಿಯೆರೆ ಇಜ್ಜಿ ಐಟ್ ಹಠ ಕಟ್ಟಿಯೆರೆ ಇಜ್ಜಿ ದುಂಬು ಇತ್ತಿನಕಲ್ಡ ಉಪ್ಪು. ಎಂಕಲ್ನ ಅಮ್ಮೆರ್ ಎಂಕಲ್ನ ಅಜ್ಜೆರ್ ಎಂಕ್ಲೆಗ್ ಮೂಜೇ ಬಣ್ಣ ಪಂತೆರ್ ಆ ಮೂಜಿ ಬಣ್ಣದ ಮಾತ್ರ ಎಂಕ್ ಪೊಲಬು ಪನ್ಪಿನಿ. ಅಪಗ ಅಜ್ಜಿನಕುಲು ಆ ತೆಂಬರೆದ ಪಾಡ್ದನದ ಪೆಟ್ಟುಗುಲ ಮುಲ್ಪ ಬಣ್ಣ ತೂರು ಒಯಿಪುನಗಲ ಆ ಕತ್ತೆರಿ ತೂಟೆನ ಅಥವಾ ದುಂಬುದ ಕಾಲೋಡು ಗ್ಯಾಸ್ ಲೈಟ್ ಆ ಅಥವಾ ಒಂಜಿ ದಾದಾಂಡಲ ಒಂಜಿ ಇಲಲ್ದ ಒಂಜಿ ಬೊಲ್ಪು ಆ ಅತ ಆ ಜೀಟಿಗೆದ ಒಂಜಿ ಬೊಲ್ಪು ಆ ನೆಟ್ಟ್ ಮಾತ ಕೋಲ ಆವೊಂದಿತ್ತಿನ ಅಥವಾ ಮಡಲ್ದ ಸೂಟೆನ ಅಥವಾ ಮಾರಿ ತೂಟೆ ಅಂದ್ ಲ ಪನ್ಪೆರ್ ಐಕ್. ಆ ಈರ್ನ ಸರ್ವ ಸಾಮಾನ್ಯವಾದ್ ನಮ್ಮ ನಾಲ್ ಕೈತಾಯನ ನೇಮೊಗು ಮಾರಿ ತೂಟೆ ಅಂದ್ಲ ಪನ್ಪೆರ್. ಅಂಚಿನ ಮಾತ ಕತ್ತಲೆದ ಒಂಜಿ ಗವಿತ ಒಂಜಿ ಜಾಗಡ್ ಆ ದೊಂಪ ಪಾಡ್ದ್ ನೇಮನ ಜಾಲ ಮುಂದೆಲ್ಡ್ ನೇಮನ ಅಥವಾ ಈ ಸಾನೊಡು ನೇಮನ ಉಂದೆನ್ ಮಾತ ದುಂಬುದ ಕಾಲೊಡು ಕಟ್ಟ್ ಕಟ್ಟಲೆನ್ ಬಾರಿ ಒಂಜಿ ಜಾಗ್ರತೆಡ್ ಪಣವು ಇಜ್ಜಿಡಲ ಅಕಲೆಗ್ ಕಷ್ಟ ಇತ್ತ್ಂಡಲ ಆ ತೆಂಬರೆಡ್ ಬೊಟ್ಟುದು ವಾದ್ಯ ಬ್ಯಾಂಡ್ ಇಜ್ಜಿಂಡಲ ಕಾಲಿ ತೆಂಬರೆಡ್ ಕೋಲ ಆತಿನಲ ಉಂಡು. ಕಾಲಿ ತೆಂಬರೆಡ್ ಆ ಅಣ್ಣಪ್ಪಂಜುರ್ಲಿನ ಕತೆ ಅಣ್ಣಪ್ಪಂಜುರ್ಲಿನ ಪಾಡ್ದನ ಜುಮಾದಿನ ಪಾಡ್ದನ ಕೊಡಮಂದಾಯನ ಪಾಡ್ದನ ಪಂಡುದು ತೆಂಬರೆಡ್ ಕೋಲ ಆತಿನಂಚಿತ್ತಿನಲ ಕಾಲಲ ಉಂಡು ನಮ್ಮೆಟ್. ಅಂಚ ಪಂಡುದು ಈ ಪಾಡ್ದನ ಸಂಧಿ ಬೀರ ನೆಕ್ಕ್ ಮಾತ ಎಡ್ಡೆ ಒಂಜಿ ಮಹತ್ವ ಉಂಡು ಉಂದೆನ್ ಒರಿಪಾವೊಂದು ಬರೊಡು ನನೊಗುಲ ಆ ಕಟ್ಟ್ ಕಟ್ಟಲೆ ಸಂಪ್ರದಾಯನ್ ಅಜಲ್ ಪದ್ಧತಿ ಪ್ರಕಾರವಾದ್ ದುಂಬುದಕ್ಲೆಗ್ ಮಾತ ಕೊರೊಡು ಇಂದ್ ಈ ಪೊರ್ತುಡು ಯಾನ್ ಪನೊಂದು. ನನೊಂಜಿ ದುಃಖದ ಸಂಗತಿ ದಾದಾಂದ್ ಕೇಂಡ ದುಂಬುದ ಕಾಲೊಡು ಒಂಜಿ ಪೊಂಬದೇಂದ್ ಪಂಡ ನಲಿಕೆ ಸಮುದಾಯ ಪರಬ ಸಮುದಾಯ ಅಂದ್ ಪಂಡ ಒಂಜಿ ಕೀಳು ಭಾವನೆಡ್ ತೂಪುನಂಚಿತ್ತಿನ ದುಃಖದ ಪರಿಸ್ಥಿತಿ ಇತ್ತ್ಂಡ್. ವಿಶೇಷವಾದ್ ಈ ಪೊಂಬದ ಜನಾಂಗೊಡ್ಲ ವಿಶೇಷವಾದ್ ಮಿತ್ತ್ ತಿರ್ತ್ ಕೀಳು ಭಾವನೆಡ್ ತೂಪುನಂಚಿತ್ತಿನ ಪೊಂಬದೆ ಬತ್ತೆಯ ಓ ಅವ್ಲು ಪಜೆ ಪಾಡ್ ಓ ಅಲ್ಪ ಕುಲ್ಲು ಓ ಅಲ್ಪ ಜಾಲ ಮುಂದೆಲ್ ಕುಲ್ಲು ಅಂಚ ಪನ್ಪಿನಂಚಿತ್ತಿನ ಕಾಲೊಲ ಇತ್ತ್ಂಡ್. ಉಂದು ನಮ್ಮ ಕಾಲೊಡ್ಲ ನಮ ಎಲ್ಯ ಉಪ್ಪುನಗ ಕಣ್ಣಾರೆ ತೂತುನಂಚಿತ್ತಿನ ವಿಷಯ. ಅಥವಾ ಕೋಲ ಕಟ್ಟುನಕುಲು ಬತ್ತೆರ್ ಅಲ್ಪ ಕುಲ್ಲುಲೆ ಇಂದ್. ಅಂಚ ಕೋಲ ಕಟ್ಟುನಕಲೆಗ್ ಅಲ್ಪ ಮಹತ್ವ ಆನಿದ ಕಾಲೊಡು ದಾಲ ಇಜ್ಜಾಂಡ್. ಕೋಲ ಕಟ್ಟುನಕುಲು ದಾದೆಕ್ಲ ಒಂಜಿ. ಸಮಾನವಾಯಿನಂಚಿತ್ತಿನ ಒಯಿಕ್ಲ ಬೊರ್ಚಂದಿನಂಚಿತ್ತಿನ ಒಂಜಿ ವ್ಯಕ್ತಿಲೆಕ ಟೀಕೆ ಮಲ್ತೊಂದಿತ್ತೆರ್, ಟೀಕೆ ಟಿಪ್ಪಾಣಿಲು ಆವೊಂದಿತ್ತ. ಅಪಗ ಎಂಕ್ಲೆ ಬಾರೀ ಬೇಸರ ಆವೊಂದುಂಡು. ಎಂಕ್ಲೆಗ್ ಪಾತೆರುಲಕಜ್ಜಿ ಎಂಕುಲು ಎಲ್ಲೆಲ್ಯ ಅಪಗ ಅಮ್ಮೆರ್ನೊಟ್ಟಿಗೆ ಪೋನಗ ಅಮ್ಮೆರ್ ಒಂಜಿ ಜಾಲ್ ಡ್ದ್ ಒಂಜಿ ಆತ್ ದೂರ ಪರ್ಲಂಗ್ ದೂರ ಉಂತೊಂದು ನೇಮ ಮಲ್ಪಾವುನಕುಲು ಆವಡ್ ಮಿತ್ತ ವರ್ಗದಕುಲು ಆವಡ್ ಏರಾಂಡಲ ಇತ್ತೆರ್ಡಲ ಉಲ್ಲಯಾಂದ್ ಪಂಡ್ದ್ ಬೆರಿ ಬಗ್ಗ್ದ್ ತರೆ ತಗ್ಗಾದ್ ಅಕಲೆಗ್ ಪುಡಾಡ್ದ್ ಅಕಲೆಗ್ ನೀಟಪ್ಪ ದೂರೊಡೇ ನಮಸ್ಕಾರ ಮಲ್ತ್ ಅಡ್ಡ ಬೂರ್ದು ಭೂಮಿ ಮುಟ್ಟಲ ಪುಡಾಡುನಂಚಿತ್ತಿನ ಪದ್ಧತಿ ಒಂಜಿ ಕಾಲೊಡು ಇತ್ತ್ಂಡ್. ಅಪಗ ದಾನೆಯ ಅವಯ ಇಂದಯ ಪಂಡ್ದ್ ಏಕವಚನೊಡು ಪಾತೆರುನಂಚಿತ್ತಿನ ಶಬ್ದೊಲು ಇತ್ತ್ಂಡ್. ಬೊಕ್ಕ ಮಾತೆರ್ಲ ಉಂಡುದು ಆಯಿನೆಡ್ದ್ ಬೊಕ್ಕ ಪೊಂಬದೆರೆಗ್ ದಾಲ ಕೊರಿಯರೆ ತಿನಿಯರೆ ಅಂದ್ ಪನ್ಪಿನಂಚಿತ್ತಿನ ಶಬ್ದೊಲು ಇತ್ತ್ಂಡ್. ಬೊಕ್ಕ ಪೊಂಬದೆರ್ ಪನ್ಪಿನಂಚಿತ್ತಿನ ಭೂತ ಕಟ್ಟುನಕುಲು ಅಂದ್ ಪನ್ಪಿನ ಅವು ಮಸ್ತ್ ಕೀಳು ಭಾವನೆಡ್ ತೂದು ಅಕಲೆಗ್ ದಾದಾಂಡಲ ಒಂಜಿ ಆ ಬಂಗ ಏತುಂಡು ಅಣಿ ದೇರ್ಪುನ, ಬಣ್ಣ ಪಾಡುನ, ನೇಮ ಕಟ್ಟುನ, ಆ ನೇಮದ ಪೊರ್ತುಡು ಮಾತ ದೈವ ಸ್ವರೂಪೊಡು ತೂಪೆರ್ ಬುಡ್ಂಡ ಬೊಕ್ಕ ವಾ ರೀತಿಡ್ಲಾ ಅಕುಲು ಬೋಡಾಪುನಂಚಿತ್ತಿನ ಒಂಜಿ ಎಡ್ಡೆ ಭಾವನೆಡ್ ತೂಪುಲೆಕ ಇಜ್ಜಾಂಡ್. ಅಪಗ ಎಂಕ್ಲೆಗ್ ನುಪ್ಪು ಉಂಡರಾ ಅಥವಾ ಬಾಜೆಲ್ ಪರಿಯರಾ ತಿಂದರಾ ಕೇನುನಂಚಿತ್ತಿನ ಪರಿಸ್ಥಿತಿ ಸ್ಥಿತಿಗತಿ ಅಪಗ ಇಜ್ಜ. ಎಂಕುಲು ಬಾರಿ ಬಡಪತ್ತ್ ಡ್ ಎಂಕಲ್ನ ಅಮ್ಮೆರ್ನೊಟ್ಟಿಗೆ ನೇಮೊಗು ಪೋದು ಬೇತೆ ಬೇತೆ ರೀತಿಡ್ ಎಂಕುಲು ಅಲ್ಪ ನೆರ್ಪಡೆ ಕೇಂದ್ ಬೊಕ್ಕ ಬೇತೆ ಬೇತೆ ರೀತಿಡ್ ಅಕುಲು ಪಂಡಿನ ಪಾತೆರೊನು ಕೇಂದ್ ಎಂಕುಲು ಅಲ್ತುರ್ದೇ ತರೆ ತಗ್ಗಾದ್ ಬರೊಡತ್ತಂದೆ ಎದುರುತ್ತರ ಒಂಜಿ ಕೊರ್ಪಿಲಕ ಇಜ್ಜಿ. ಎಂಚ ಒಂಜಿ ಮಾನವನ ಒಂಜಿ ಆ ಮಿತ್ತ ವರ್ಗದ ಜಾತಿದಕುಲು ಮಾತ ನಿಂದನೆ ಮಲ್ಪುವೆರಾ ದೂಷಣ ಮಲ್ಪುವೆರಾ ಏರ್ ಎಂಚಿನ ಮಲ್ತ್ಂಡಲ ಎಂಕುಲು ದಾಯೆಂದ್ ಕೇನ್ನಂಡ ಎಂಕಲ್ನ ಹಿರಿಯಾಕುಲು ಪಂತೆ ಧರ್ಮನಿಷ್ಠೆ ಧರ್ಮನಿಷ್ಠೆ ಅಂದ್. ಅಪಗ ದೈವದ ಸತ್ಯದ ಕೈ ಪತ್ತಿನಾಯೆ ಎಂಕುಲು ದೈವದ ಚಾಕಿರಿ ಮಲ್ಪುನಕುಲು ದೈವ ಮುನಿಂಡ ಎಂಚಿನ ತೊಂದರೆ ಆಪುಂಡ ಅಂಚನೆ ಎಂಕುಲ್ಲ ಒಂಜಿ ಆ ಮೋನೆರ್ದ್ ಅರದಲ ದೆತ್ತುದು ಕಾಂಡೆ ಮುಟ್ಟ ನೇಮ ಕಟ್ಟುದು ಆತ್ ದುನ್ನ ಅಣಿ ಕುಡೊಂಜಿ ನನೊಂಜಿ ಪೂರ ದೆರ್ತುದು ಆತ್ ಮಲ್ತುದುಲ ಎಂಕ್ಲೆಗ್ ಒಂಜಿ ಮರ್ಯಾದಿ ಕೊರ್ಜೆರತ್ತ ಪನ್ಪಿನ ಬೇಜಾರ್ ಕೆಲವು ಕಡೆಟ್ ಮಲ್ತುದು ಮಲ್ತೆರ್ಡಲ ಅಲ್ತುರ್ದುಲ ಎಂಕುಲು ಉತ್ತರ ಕೊರಂದೆ ದಾಯೆ ಬರ್ಪಿನಿ ಕೇಂಡ ಎಂಕುಲು ಆ ಕರ್ಮಿಲು ದೈವದ ಚಾಕಿರಿದಕುಲು ಐಕ್ ಬೋಡಾದ್ ಎಂಕುಲು ಏರ್ಡಲ ದಾಲ ಪಾತೆರಂದೆ ಅಕಲೆಗ್ ಪುನರಪಿ ಉತ್ತರ ಕೊರಂದೆ ಪೊರ್ಲು ರೀತಿಡ್ ಬರೊಂತ. ಬೊಕ್ಕ ಅಕುಲು ಎಂಕ್ಲೆನ್ ಲೆತ್ತ್ ಕೇನುವೆರಾ ಲೆತ್ತ್ ಕೇಂಜೆರಾ ಒಂಜಿ ವರ್ಷ ಮುಟ್ಟ ದಾಲ ಇಜ್ಜಿ. ಎಂಕಲ್ನ ಗ್ರಾಮೊಡು ನೇಮ ಕಟ್ಟುನಾಯೆ ಎಂಚ ಉಲ್ಲೆ ಆಯಗ್ ದಾಲ ಕುಬಲಟ್ ದಾಲ ಬೊಲ್ಪು ಪೊತ್ತೊಂದುಂಡಾ ಗಂಜಿ ತೆಲಿ ಕೊರ್ಪರಾ ಅಥವಾ ದಾದಾಂಡಲ ಒಂಜಿ ಎಂಕಲ್ನ ಅಜಲ್ದಾಯೆ ಆಯಗ್ ದಾಲ ಉಂಡಾ ಅಂದ್ ಕೇನ್ನ ಕಾಲೊಡು ಒಂಜಿ ರೂಪೊಡು ಬಲಿಯೇಂದ್ರೆ ಪೋನಗ ಪರ್ಬದ ಬಾರುಗು ಪೋವೆರಪ್ಪು ಅಲ್ಪ ಒಂಜಿ ಕಲಸೆ ಬಾರುನು ಕೊನೊದು ಮಿಲ್ಲ್ ಗ್ ಕೊನೊದು ಅರಿ ಮಲ್ತ್ ದ್ ಬೊಡೆದಿ ಜೋಕುಲೆಗ್ ಉನ್ಪವುನ ಗತಿ ಇಪ್ಪು. ಐತೊಕ ಅಷ್ಟೆಮಿದ ಒಂಜಿ ಮರ್ಯಾದಿಗ್ ಪೋವರೆ ಅಪ್ಪು, ಚೌತಿದ ದಾಲ ಒಂಜಿ ಮರ್ಯಾದಿಗ್ ಪೋವರೆ ಅಪ್ಪು, ದೇವೆರೆಗ್ ಪೋದು ಪರ್ಬೊಗು ಪೋದು ಒಂಜಿ ದಾದಾಂಡಲ ಕಾಣಿಕೆ ದೀಪುನ ಗುತ್ತು ಬರಿಕೆಡ್ ಕ್ರಮ ಉಪ್ಪು. ಅವೆನ್ ಮಾತ ಗ್ರಾಮ ರಾಜ್ಯಡ್ ಪೂರ ಸಂಗ್ರಹ ಮಲ್ತ್ ದ್ ಆನಿಲ ಆಯಗ್ ಅಲ್ಪ ಬಸ್ಸ್ ತಿಕ್ಕಂದೆ ದಾದಾಂಡಲ ಓಡ ಮಲ್ತೊಂದು ಬರ್ಪಿನ ಐಡ್ದ್ ಬೊಕ ದಾದಾಂಡಲ ಒಂಜಿ ರಡ್ಡ್ ಗುತ್ತುದ ಇಲ್ಲಲ್ ಉಂತುದು ಅಲ್ಪ ಬಂಜಾರ ಉಂಡುದು ತಿಂದುದು ಮಾತ ತೆನಸ್ ವನಸ್ ಮಾತ ಕೊರ್ದು ಅಲ್ಪದ ದಾದಾಂಡಲ ಒರ ಕಾಣಿಕೆನ್ ಮಾತ ಕೊರ್ನೆನ್ ಸಂಗ್ರಹ ಮಲ್ತ್ ದ್ ಅಪಗದ ಕಾಲೊಡು ಕೃಷಿ ತೋಟ ಬದುಕು ಅಂಚಿನ ಮಾತ ಇತ್ತಿನಿ. ಅವ್ಲು ಮಾತ ಗುತ್ತು ಬರಿಕೆದ ಇಲ್ಲಲ್ ಉಂತುದು ಅವೆನ್ ಮಾತ ಸಂಗ್ರಹ ಮಲ್ತ್ ದ್ ಬೊಕ್ಕ ಮನದಾನಿ ಕೂಡ ಅವೆನ್ ತರೆಟ್ ತುಂಬೊಂದು ಪುನೀತ ಅತ್ತಡ ಒಂಜಿ ಓಡೊಡ ಅಥವಾ ದಾದಾಂಡ ನಡತೊಂದು ಬರ್ಪಿನನ ಆನಿದ ಕಾಲದ ಪದ್ಧತಿ. ಅಪಗ ನನೊಗುಲ ದಾದ ಟೀಕೆ ಟಿಪ್ಪಾಣಿ ಮಲ್ಪುನ ಆವಡ್ ಕಸಬುದಕ್ಲೆನ್ ಚಾಕಿರಿದಕ್ಲೆನ್ ದೈವದ ಚಾಕಿರಿ ಮಲ್ಪುನ ವರ್ಗದಕ್ಲೆನ್ ಅಂಚ ಮಲ್ಪಂದೆ ಪೊರ್ಲು ರೀತಿಡ್ ತೂಯೆರ್ಂಡ ಐಕ್ ದೈವ ಬಲವಂತೆ ಜಾಸ್ತಿ. ಬೊಕ್ಕ ಆಗಾಗ್ ತಿಕ್ಕುನ ಸಂಭಾವನೆ ಆದುಪ್ಪು ಆಯನ ಒಂಜಿ ದಾದ ಒಂಜಿ ಕಸಬು ಮಲ್ತಿನತ ಪಡಿ ಆದುಪ್ಪು ಐಟ್ಲಾ ದಾಲ ಒಂಜಿ ಕೊರತೆ ಮನ್ಪಂದಿಲಕ ಆಯನ್ ಪೊರ್ಲುಡು ತೂಯೆರ್ಂಡ ಮನೆ ಮಂಚವುಡು ಇತ್ತಿನ ದೈವೊಗುಲ ಒಂಜಿ ಸಂತೋಷ ಆಪುಂಡು. ಬೊಕ್ಕ ಆಜಿ ಮೂಜಿ ತಿಂಗೊಲು ಆಯೆ ಇಲ್ಲಲ್ ವಾ ಪರಿಸ್ಥಿತಿಡ್ ಉಲ್ಲೆ ಪನ್ಪುನ ಲೆತ್ತ್ ಕೇನ್ನ ಸರಕಾರ ಆವಡ್ ಐಡ್ದ್ ಬೊಕ ಒಂಜಿ ಗುತ್ತು ಬರಿಕೆಡ್ ಆವಡ್ ಐಡ್ದ್ ಬೊಕ ಬೇತೆ ಬೇತೆ ರೀತಿದ ಸಾನಿಧ್ಯ ಕ್ಷೇತ್ರಡ್ ಆವಡ್ ಎಂಚ ಉಲ್ಲರ್ ಪನ್ಪುನಂಚಿತ್ತಿನ ಕೇನ್ನ ಗತಿ ಇಪ್ಪುಜಿ. ಅಪಗದ ಕಾಲದ ಪೊಂಬದೆರ್ನ ಈ ದೈವ ಚಾಕಿರಿದಕ್ಲೆನ ಕತೆ ಅಂಚ. ಇತ್ತೆದ ನೆಟ್ಟ್ ಬದಲಾವಣಿಗೆಡ್ ತೂಪುನಾಂಡ ಏತೋ ಬದಲಾತುಂಡು. ಮರ್ಯಾದಿ ಕೊರ್ಪಿನೆಡ್ದ್ ಬತ್ತಿನ ಅಕಲೆಗ್ ಸಂಭಾವನೆಡ್ದ್ ಬತ್ತಿನ ವಾಹನಡ್ ಪೋಪಿನೆಡ್ದ್ ಬತ್ತಿನ ಅಕಲೆನ್ ಎಡ್ಡೆ ಒಂಜಿ ಮಲ್ಲ ಜಾತಿ ಜನಾಂಗದಕ್ಲೆನ್ ತೂಯಿಲಕನೆ ತೂಪಿನ ಆವಡ್. ಏತೋ ಕಡೆಟ್ ಅಂಚಿನಲ ಎಡ್ಡೆ ಆತಿನಲ ಉಂಡು ಬೊಕ ಇತ್ತೆನ ಮೂಲೆ ಮೂಲೆಡ್ ಚಾಕಿರಿದಕ್ಲೆನ್ ದುಂಬುದ ಭಾವನೆಡೇ ತೂಪುನಂಚಿತ್ತಿನಲ ಪದ್ಧತಿಲ ಉಂಡು ಇಜ್ಜಿ ಇಂದ್ ಪಂಡ್ರೆ ಆಪುಜಿ ನಮಕ್ ಮಸ್ತ್ ಹಳ್ಳಿಲೆಗ್ ಪೋಂಡಂಡ ನನದ ಮುದ್ದೆರ್ ಉಲ್ಲೆರ್ ಚಾಕಿರಿದಕುಲು ಏತೋ ಚಾಕಿರಿ ಮಲ್ತ್ ದ್ ಎಲ್ಪ ವರ್ಸ ಎನ್ಪ ವರ್ಸದಕುಲ್ಲ ಇನಿಕ್ಲ ಚಾಕಿರಿದಕುಲು ಉಲ್ಲೆರ್ ಅಕುಲು ಪಂಡಿನ ನಾಲಾಯಿಡ್ ಮೋನೆಗ್ ಬಣ್ಣ ಪಾಡ್ದ್ ಕೈಟ್ ದಂಡಾಸ್ತ್ರ ಕೊರ್ದು ಅವು ದೈವ ಬತ್ ದ್ ಗಜಕ್ಕಂದ್ ಒಂಜಿ ಗಗ್ಗರದ ಸಬ್ದೊನು ದೀದ್ ಆ ಅಂಬಿ ಅಡ್ತುದು ನ ಜಾಲ್ ಆದುಪ್ಪಡ್ ಆ ಮಣ್ಣ್ ಡ್ ಉಂತೊಂದು ಪಾತೆರ್ನ ವಾಕ್ಯ ಆದುಪ್ಪಡ್ ಆನಿ ನಡತುದಿನಂಚಿತ್ತಿನ ಘಟನೆನ್ ಮಾತ ಕೇಂಡ ನಮಕ್ಲ ಇನಿಕ್ ಚಳಿ ಜರ ಬರೊಂದುಂಡು. ಅಂಚಿನ ಮೂಲೆ ಮೂಲೆಡ್ ಬೂರ್ದಿನಂಚಿತ್ತಿನ ಏತೋ ಕಸಬುದಾರೆರ್ ದರ್ಶನ ಪಾತ್ರಿ ಆದುಪ್ಪು ಮಧು ಪನ್ಪಿನ ಮದ್ಯಸ್ಥೆರ್ ಆದುಪ್ಪು ನೇಮ ಕಟ್ಟುನಕುಲು ಆದುಪ್ಪು ಕೋಲ ಕಟ್ಟುನಕುಲು ಆದುಪ್ಪು ಪರವ ಜನಾಂಗದಕುಲು ಆದುಪ್ಪು ಬೇತೆ ಬೇತೆ ಜನಾಂಗದಕುಲು ಇನಿಕ್ಲ ಹಿರಿಯಾಕುಲು ಮೂಲೆ ಮೂಲೆಡ್ ಉಲ್ಲೆರ್ ಅಕಲೆಗ್ಲ ವಿಶೇಷವಾದ್ ನಮನ ಇನಿ ಗಗ್ಗರ ಪನ್ಪುನಂಚಿತ್ತಿನ ಚಾನೆಲ್ ಈ ಮಾಧ್ಯಮ ಗುರುತಿಸಾದ್ ದಾದ ದುಂಬುಗು ಮಾತ ಈ ಕಸಬುದಕ್ಲೆಗ್ ಬಡವೆರೆಗ್ ಮಾತ ದಾದ ತಿಕ್ಕುದುಜ ಸವಲತ್ತು ಅವು ಮಾತ ಎಡ್ಡೆ ರೀತಿಡ್ ತಿಕ್ಕುಲೆಕ ಆವೊಡು ದೈವ ದೇವೆರ್ ಅನುಗ್ರಹ ಮಲ್ಪೊಡು ನಿಕುಲ್ಲವೆನ್ ನನೊಕುಲಾವೆನ್ ದುಂಬುಗು ಓಲು ಎಂಚ ಅಂದ್ ಇತ್ತೆ ಈ ಈ ಬಾಲೆ ಅಶ್ವಿನಿ ಅಮ್ಮೆರ್ ಬಾಲೆ ಇತ್ತೆ ಈ ಸಾಧನೆ ಮಲ್ತುದು ಇಂದೆನ್ ಮಾತ ಮಲ್ತೊಂದುಲ್ಲೆರ್ ನೆಕ್ಕ್ ಮಾತೆರ್ಲ ನನಾತ್ ಸಹಕಾರ ಕೊರೊಡು ಈ ಪೊರ್ತುಡು ಕೇನೊಂದು. ಇತ್ತೆ ನೇಮ ಕಟ್ಟುಂಡಂಡ ನೇಮ ಕಟ್ಟಿನೆಕ್ಕ್ ಬೋಡಾದ್ ಸಂಭಾವನೆ ಕಾಣೆ ಕೊರ್ಪೆರ್ ಅವು ಎತ್ತೆಲ ಕೊರ್ವೆರ್ ಕಡಿಮೆಲ ಕೊರ್ವೆರ್ ಐತೊಟ್ಟಿಗೆ ಪಡಿ ಕೊರ್ಪೆರ್ ಪಡಿ ಪಂದಾಂಡ ಅರಿ ತಾರಾಯಿ ಉಂದು ನೆತ್ತ ಪಡಿ ಅಂಚ ಈ ಪಡಿಯರಿ ಕೊರ್ನೆರ್ದ್ ಬೊಕ್ಕ ಆ ಪಡಿ ಕೊರ್ದು ಐಕ್ ಸಂಭಾವನೆ ಕೊರ್ನೆರ್ದ್ ಬೊಕ್ಕ ನನ ದಾದಾಂದ್ ಕೇನ್ನಂಡ ಎಂಕಲ್ನ ಕ್ಷೇತ್ರಡ್ ಮಸ್ತ್ ಪುದರ್ ಪೋತುಂಡು ಎಡ್ಡೆ ರೀತಿದ ಸೇವೆ ಚಾಕಿರಿ ಮಲ್ದೆರ್ ಪಂಡುದ್ ಬೇತೆ ಬೇತೆ ಮಾನವೆರ್ ಮಾತ ಭಕ್ತೆರ್ ಸೇರ್ದ್ ಒಂಜಿ ದೈವ ಚಾಕಿರಿದಕ್ಲೆಗ್ ಸನ್ಮಾನ ಗೌರವ ಮಾತ ಕೊರ್ಪಿನಪು ಅಪಗ ಈ ಗೌರವಗ್ ಬೋಡಾದ್ ನೇಮ ಕಟ್ಟುನು ಕಟ್ಟೊಡುಂದು ಇಜ್ಜಿ ಸನ್ಮಾನಗ್ ಬೋಡಾದ್ ನೇಮ ಕಟ್ಟೊಡುಂದು ಇಜ್ಜಿ ಬೊಕ್ಕ ವಾ ಒಂಜಿ ಫಲಾಪೇಕ್ಷೆ ಮಲ್ತುದುಲ ನೇಮ ಕಟ್ಟೊಡುಂದು ಇಜ್ಜಿ ಯಾನ್ ಎಕಡೆ ಪನ್ಲೆಕನೆ ವಾ ಒಂಜಿ ಕಲ್ಮಶ ದಾಂತೆಲ ಎಂಕಲ್ನ ಹಿರಿಯಾಕುಲು ಆ ಪಟ್ಟಿ ಬಚ್ಚಿರೆ ಬಜ್ಜೆಯಿ ಪತ್ತನಾಯನೆ ಅವ್ವೆ ಎಂಕ್ಲೆಗ್ ಮಲ್ಲ ಸನ್ಮಾನ ಐನ್ ಬಚ್ಚಿರೆ ಒಂಜಿ ಬಜ್ಜೆಯಿ ಒಂಜಿ ತಕ್ಕಣ ಎಣ್ಣೆ ಬೊಕ್ಕ ತಡ್ಪೆಡ್ ಒಂಜಿ ಸೇರ್ ಅರಿ ಒಂಜಿ ತಾರಾಯಿ ನೆಟ್ಟ್ ಐಟ್ ಪೂರ ದೀಪೆರ್ ಪುಲಿ ಮುಂಚಿ ಬೊಕ್ಕ ಉಪ್ಪು ಉಂದು ಮಾತ ದೀಪುನ ಪದ್ಧತಿ ಇನಿಕ್ಲ ರಕ್ತೇಶ್ವರನ ಬರುನಕ್ಲೆನ ನೇಮ ಇತ್ತ್ಂಡ ದೀಪುನ ಪದ್ಧತಿ ಉಂದು ಅವು ಪಡಿ ಅಪಗ ಆ ಪಡಿ ಪತ್ತುನಗನೆ ಆಯೆ ಪನ್ಪೆ ಗುತ್ತು ಬರಿಕೆ ಬಾವಡ ಮಾತ ಕೇಂದ್ ಪಡಿಯರಿ ಬತ್ತುವೆ ಪಡಿಯರಿ ಬತ್ತುವೆ ಎಣ್ಣೆ ಬೂಲ್ಯ ಬತ್ತುವೆ ಎಣ್ಣೆ ಬೂಲ್ಯ ಬತ್ತುವೆ ಅಂದ್ ಎಣ್ಣೆ ಬೂಲ್ಯ ದೈವದ ಸೇರಿಗೆಡ್ ಬೊಕ್ಕ ಉಪ್ಪೆರೆ. ಪಡಿ ಆಯಗ್ ಸುರುಟು ಕೊರ್ಪಿನಿ ದಾಯೆ ಕೇನ್ನಂಡ ಮಾತೆರೆಗ್ಲ ಒಂಜಿ ಇತ್ತೆ ಒಂಜಿ ದೇವೆರೆಗ್ ಒಂಜಿ ಪೂಜೆ ಮಲ್ಪೊಡಾಂಡಲ ಫಲಪುಷ್ಪ ದೀದ್ ಭಟ್ರ್ ಇತ್ತೆ ಒಂಜಿ ಪ್ರಾರ್ಥನೆ ಮಲ್ಪುನಗಲ ಫಲಪುಷ್ಪನ್ ಸುರುಟು ಕೊರ್ದು ಅರೆಗ್ ನಮಸ್ ನಮಸ್ಕರಿಸಾದ್ ಆಶೀರ್ವಾದ ದೆತೊಂದು ಬೊಕ್ಕ ಈರ್ ಪೂಜೆ ಮುಂದುವರ್ಸಲೆ ಅಂಚ ಆ ಪಡಿಯರಿ ಕೊರ್ನಗಲ ವಿಶೇಷವಾದ್ ತಡ್ಪೆಡ್ ಪತ್ತೆರ್ ಮುಟುದು ಉಂದು ನಿನ್ನ ಬಂಜಿದ ಬುದಾರದ ಘೋಷಣೆ ವಿಶೇಷವಾದ್ ಇನಿ ಸತ್ಯದ ಚಾಕಿರಿ ಮಲ್ಪುನೆಕ್ ಪಡಿ ಪಡಿನ್ ಕೊರ್ದು ಬೊಕ್ಕ ಅವೆನ್ ಬೆಯ್ಪಾದ್ ಅವೆನ್ ತಿನ್ಪುನಂಚಿತ್ತಿನ ಪದ್ಧತಿಗ್ ಬೋಡಾದ್ ನಿನನ್ ನನಾತ್ ನಿನ್ನ ಕುಬಲಟ್ ಪೋದು ಅಕ್ಷಯ ಪಾತ್ರ ಆದ್ ಆ ದೈವದ ಮೆರವಾಡ್ ಉಂದು ಪಡಿಯರಿ ಮುಲ್ತ ಕ್ಷೇತ್ರದ ಮರ್ಯಾದಿ ಪಂಡ್ದ್ ಕೊರ್ಪುನ ಪದ್ಧತಿ. ಐಡ್ದ್ ಬೊಕ್ಕ ಎಣ್ಣೆನ್ ಕೊರ್ಪಿನಿ ಅಪಗ ಜಲಕ ಶುದ್ಧ ಮಲ್ತುದು ಬಲ ಈ ದೈವದ ಮನೆ ಮಂಚವುಗು ದೀನ ಎಣ್ಣೆಡ್ ಪರಿಪೂರ್ಣತೆ ದೈವ ಉಂಡು ಉಂದೆನ್ ಮೀನಡೆಗ್ ಆ ಉಗ್ಗೆದ ನೀರುಡು ಈ ಶುದ್ಧ ಆಯ ನನ ನಿಂಡ ಏರ್ಲ ಬೊಕ್ಕ ಎಚ್ಚ ಪಾತೆರುಲಕ ಇಜ್ಜಿ ಈಲ ಮೌನ ರೀತಿಡ್ ಇತ್ತೊಂದು ದೈವದನೇ ಚಿತ್ತೊಗು ಬರೊಡು ದೈವದನೇ ಜಾಸ್ತಿ ಪ್ರೇರಣೆ ಬೋಡು ಐಡ್ದ್ ಬೊಕ್ಕ ಬಣ್ಣಗಾರಿಕೆ ಮಲ್ತುದು ಅಲಂಕಾರ ಆದ್ ನೇಮ ಆಪುಂಡು ನೇಮ ಆದ್ ಗಗ್ಗರದೆಚ್ಚಿಡ್ ಆಪುಂಡು ಐಡ್ದ್ ಬೊಕ್ಕ ವಿಶೇಷವಾದ್ ಅಣಿ ಕಟ್ಟುದು ನುಡಿ ಕಟ್ಟಾಪುಂಡು ಆ ನುಡಿ ಪನ್ಪುನ ವಾಕ್ಯ ಪಲ್ತುದು ಬರೊಡು ಮಣ್ಣುಗುಲ ಮಾಯೊಗುಲ ಸ್ವಾಮಿಗುಲ ಗ್ರಾಮ ರಾಜ್ಯೊಗುಲ ಎಡ್ಡೆ ಆವೊಡು ಅತನಗ ದಾದ ಆಪುಂಡು ಆ ಸಾನಿಧ್ಯ ಬೆಳೆದುಂತುಂಡು ಅಪಗ ಬೊಕ್ಕಲ ಜನಕುಲು ವಿಶೇಷವಾದ್ ಇಂಚಿತ್ತಿನ ಒಂಜಿ ಎಡ್ಡೆ ಒಂಜಿ ವ್ಯಕ್ತಿ ಇಂಬೆರ್ ಎಡ್ಡೆ ಸಂಸ್ಕಾರ ಇತ್ತಿನಾರ್ ಇಂಬೆರೆಗ್ ಒಂಜಿ ಗೌರವ ಮಲ್ಪೊಡು ಪನ್ಪುನಂಚಿತ್ತಿನ ಆಶೆ ಅಪಗ ಆರ್ ಕಟ್ಟುನ ವ್ಯಕ್ತಿ ಚಾಕಿರಿದಕುಲು ಗೌರವ ಅಪೇಕ್ಷೆ ಮಲ್ತುಜೆರ್ಡಲ ಪತ್ತೆರ್ ಒಂಜಿ ನಿರ್ಧಾರ ಮಲ್ಪುವೆರ್ ಅಕ್ಲೆಗ್ ಈ ಗೌರವ ಕೊರೊಡು ಐಟ್ ಸುರುಟು ಪಡಿಯರಿ ಕೊರ್ನಗ ಕುಂಟು ಕೊರ್ಪಿನನೆ ಗೌರವ ಪಡಿಯರಿ ಕೊರ್ಪಿನನೆ ಅವು ಮಲ್ಲ ವಿಷಯ ಆಂಡಲ ವಿಶೇಷವಾದ್ ಈ ಸನ್ಮಾನ ಈ ಪ್ರಶಸ್ತಿ ಈ ಗೌರವ ಇಂಚಿತ್ತಿನ ಮಾತ ಕೆಲವು ವಿಚಾರೊಲು ಬರ್ಪ ಅಪಗ. ಎಂಚಿನ ಇತ್ತ್ಂಡಲ ವಾವೊಂಜಿ ರೀತಿದಲ ಫಲಾಪೇಕ್ಷೆ ನಮಡ ಮಲ್ಪೆರೆ ಇಜ್ಜಿ. ಅಪಗ ನನಗುಲ ಸನ್ಮಾನ ಆದುಪ್ಪಡ್, ಗೌರವ ಆದುಪ್ಪಡ್, ದಾದಾದ ಬೇತೆ ಬೇತೆ ರೀತಿದ ಮಾತ ಕೆಲವು ತಿಕ್ಕುನಂಚಿತ್ತಿನ ಅಕಲೆಗ್ ಬಹುಮಾನೊಲು ಆದಿತ್ತ್ಂಡಲ ಅವೆನ್ ಒವ್ಲ ದಾಂತೆ ನಮಕ್ ಬನ್ನಗ ಬರ್ಪೊಡು ದೇವೆರ್ ಕೊರಿಯೆರ್ಂಡ ಅರಜ್ಜಿ ಮಾನವ ಕೊಟ್ರೆ ದಾರಿ ತನಕ ದೇವೆರ್ ಕೊಟ್ರೆ ಕೊನೆ ತನಕ ಅಂದ್ ಪನ್ಲೆಕ ಅವೆನ್ ಪೊರ್ಲು ರೀತಿಡ್ ಎಂಕ್ಲೆಗ್ ಸನ್ಮಾನ ದಾದ ಎಂಕ್ಲೆಗ್ ಗೌರವ ದಾದ ಅವ್ಲ ಆ ದೈವದ ಆಭರಣ ದೇಹೊಗು ಪಾಡುನ ಆ ತರೆಕ್ ಮೂರ್ತಿನ್ ತುಂಬುನ ಆನಿದ ಆತ್ ಮಲ್ಲ ಬೆಲೆ ಬಾಳುನಂಚಿತ್ತಿನ ಲೆಕ್ಕ ದಾಂತಿನಂಚಿತ್ತಿನ ಭಂಡಾರನ್ ಮಾತ ದೇಹೊಡು ಧಾರಣೆ ಮಲ್ತೊಂದಿನ ಅವ್ವೇ ಮಲ್ಲ ಸನ್ಮಾನ ಅವ್ವೇ ಮಲ್ಲ ಪುಣ್ಯ ನಮ ಅವ್ವೇ ಮಲ್ಲ ಭಾಗ್ಯ. ಆ ಕಲಟ್ಟ್ ಆ ನೇಮೊಡು ನಮ್ಮ ಹಿರಿಯಾಕುಲು ಅಪಗ ಪಾಲೆದ ಇರ್ನ ಸೊತ್ತುಲ ಪಿಂಗಾರದ ಸೊತ್ತುಲ ಕೇಪುಲ ಪೂತ ಸೊತ್ತುಲ ಸಿರಿತ್ತ ಸೊತ್ತುಲ್ಲ ಆದಿತ್ತಿನ ಜಾಗೆಡ್ ಇನಿ ಬಂಗಾರ್ದಲ ಆದ್ ಆದುಂಡು. ಅಂಚಿನ ಸಾನಿಧ್ಯಡ್ಲ ಕೆಲವು ಕೆಲವೆರೆಗ್ ಬೋಡಾಪಿನಂಚಿತ್ತಿನ ಆ ಶಾರಿ ಶರೀರಗ್ ಪಾಡೊಂದು ನೇಮ ಆಪುನಂಚಿತ್ತಿನ ಕಲಲ ಉಂಡು ನರ್ತನ ಆಪಿನ ಸಾನಿಧ್ಯಲ ಉಂಡು. ಅಪಗ ದೈವದ ಚಾಕಿರಿಯೇ ನಮಕ್ ಮಲ್ಲ ಸನ್ಮಾನ. ದೈವದ ಚಾಕಿರಿಯೇ ಮಲ್ಲ ನಮಕ್ ಗೌರವ. ಐಡ್ದ್ ಮಿಕ್ಕಿನ ಗೌರವ ಓಲ ಇಜ್ಜಿ. ಎನ್ನ ಒಂಜಿ ಭಾವನೆಡ್ ನನೊಗುಲ ನಮಕ್ ವಿಶೇಷವಾದ್ ನಮಕ್ ತಿಕ್ಕಿನಂಚಿತ್ತಿನಲ ಗೌರವ ಜಿಲ್ಲಾ ಮಟ್ಟದ ಪ್ರಶಸ್ತಿ ಆತುಂಡು ಪತ್ತ್ ಇರ್ವ ವರ್ಷ ಆಂಡ್. ಅವ್ಲ ಬೇತೆ ಬೇತೆ ಮಾಧ್ಯಮೊಲೆಡ್ ಮಾತ ಪೋನಗ ಆ ದೈವದ ಮಾತ ಕತೆ ಚರಿತ್ರೆಲು ಮಾತ ಪನ್ನಗ ಏತೋ ಜನಕ್ಲೆಗ್ ಸಂತೋಷಲ ಆತ್ಂಡ್ ಗೊತ್ತು ದಾಂತಿನಕ್ಲೆಗ್ ಗೊತ್ತಾತ್ಂಡ್. ನಮನ ದಾದ ಧರ್ಮ ಮಲ್ತುದ ಐಕ್ ಅವು ದೇವೆರ್ಲ ದೈವಲ ನಿಕಲ್ನಂಚಿತ್ತಿನಕ್ಲೆಗ್ ಎಡ್ಡೆ ಪ್ರೇರಣೆ ಕೊರ್ಪೆರ್ ಬರ್ಪರ್. ಎಂಕುಲು ಇತ್ತಿನೆನ್ ನನಲ ಎಂಕಲ್ಡ ಆ ವಿದ್ಯೆ ಇತ್ತಿನೆನ್ ನಮ ದೆಂಗಾದ್ ದೀಯೆರೆ ಬಲ್ಲಿ. ಏಪಲ ನನದ ಪೀಳಿಗೆದ ಜೋಕುಲೆಗ್ಲ ಮಾತ ನಮ ಅನುಭವ ಕೊರೊಡು. ಅಕುಲ್ಲ ನೇಮ ಕಟ್ಟುದು ಎನ ಲೆಕನೆ ಯಾನ್ ಎಕಡೆ ಬನ್ನಕಡೆ ಭಾವನ ಕಟ್ಟೆ, ಬಂಟ ಕಟ್ಟೆ, ಬೊಕ್ಕ ಬಾಜಪ್ಪನ ಭೂತೊ ಕಟ್ಟೆ, ಮಲ್ಲ ಮಲ್ಲ ದೈವ ಕಟ್ಟೆ. ಇತ್ತೆ ಈ ಸ್ಥಾನಮಾನೊಡು ಈ ಪ್ರಾಯೊಡು ಈ ಮಟ್ಟೊ ಮಟ್ಟ ಬೈದ ಪನ್ಪುನಂಚಿತ್ತಿನ ಭಾವನೆ ನಮಡ ಉಂಡು. ನನ ಉಂದೆನ್ ಆಡೆಗೆ ಅಳಿತ್ ಪೋವೊಂದು ಆಯೆರೆರ್ದ್ ನನ ಎನ್ನೊಟ್ಟಿಗೆ ಪತ್ತ್ ಪದ್ನೈನ್ ಜನ ಜವನಿಯೆರ್ ಉಲ್ಲೆರ್. ಅಕಲೆಗ್ ಇತ್ತೆನೆ ನಮ ಮಾರ್ಗದರ್ಶನ ಟ್ರೈನಿಂಗ್ ಕೊರೊಂದುಲ್ಲ. ಇಂಚ ಇಂಚ ಮಲ್ಪೊಡು ಇಂಚ ಇಂಚ ಆವೊಡು ಇಂಚ ಇಂಚ ನೇಮದಲ್ಪ ಉಪ್ಪೊಡು. ಪೂರ ಬೊಡ್ಚಾಂದಿನ ಮಾತ ವ್ಯಸನಲೆನ್ ಮಾತ ಬುಡ್ದು ಧರ್ಮ ನಿಷ್ಠೆಡ್ ಸೇವೆ ಚಾಕಿರಿ ಮಲ್ಪೊಡು. ಅಪಗ ನಿಕಲೆಗ್ ಇಂಚಿತ್ತಿನ ಗೌರವ ಆದುಪ್ಪಡ್ ಸನ್ಮಾನ ಆದುಪ್ಪಡ್ ಬೊಕ ಬೇತೆ ಬೇತೆ ರೀತಿದ ಮಾತ ನಿಕಲೆಗ್ ದಾದ ಒಂಜಿ ರೂಪೊಡು ಬೋಡಾಪಿನಂಚಿತ್ತಿನ ಅಕುಲು ಗುರುತಿಸಾದ್ ಕೊರ್ಪೆರ್ ಅವು ಮಿತ್ತ ಮಟ್ಟೊಡ್ದುಲ ಬರು ಜಾಗ್ ಜಾಗ್ ಡ್ದುಲ ಬರು ಗುತ್ತು ಬರಿಕೆರ್ದುಲ ಬರು ದೈವಲ ಕೊರು ದೇವೆರ್ಲ ಕೊರು ಅವ್ವೇ ನಮಕ್ ಸನ್ಮಾನ ಅಂದ್ ಪನಿಯೆರೆ ಇಚ್ಛೆ ಮಲ್ಪುವೆ. ದುಂಬುದ ಕಾಲದ ನೇಮೊಗುಲ ಇತ್ತೆದ ಕಾಲದ ನೇಮೊಗುಲ ಹೋಲಿಕೆ ಮಂತುಂಡ ಎಚ್ಚಾತುಂಡ ಕಡಿಮೆ ಆತುಂಡ ಅಂದ್ ತೂಪುಂಡ ದುಂಬುದ ಕಾಲೊಡು ನೇಮ ಮಲ್ಪೊಡಂಡ ಬಾರಿ ಬಂಗೊಡು ಬಾರಿ ಬಡಪತ್ತ್ ಡ್ ಬೊಕ ಬಾರಿ ಒಂಜಿ ಕಷ್ಟೊಡು ದುಂಬು ಯಾನ್ ಏತೋ ಮಾಧ್ಯಮಲೆಡ್ ಉಂದೆನ್ ಮಾತ ಪಂತೆ ದುಂಬುದ ಕಾಲೊಡು ನೇಮ ಮನ್ಪುನಂಡ ಪನವುನು ಪತೊಂದು ನೇಮ ಮನ್ಪುನೆ ಅತ್ತ್ ಒರಿಯರಿಯನ ಅಭಿಮಾನ ಊರುದಕುಲು ಗ್ರಾಮದಕುಲು ಗುತ್ತು ಬರಿಕೆ ಪುರೋಹಿತೆರ್ ತಂತ್ರಿ ವರಿಯೆರ್ ಐಕ್ ಬೋಡಾಪಿನ ಗುತ್ತು ಮಡಸ್ತಾನೊನು ಮಾತ ಪತೊಂದು ಯಜಮಾನ್ಯತ್ವನ್ ದೀವೊಂದು ಗುರಿಕಾರನಕ್ಲೆನ್ ಗಡಿ ಬತ್ತಿನಕ್ಲೆನ್ ಮಾತ ದೀವೊಂದು ಅಕಲ್ ಅಕಲ್ನ ಕೃಷಿ ಬದುಕು ಪಂಡುದು ಇತ್ತುಂಡು ದುಂಬು ಬೆನ್ನಿ ಸಾಗೊಲಿ ತೋಟ ಬೊಕ್ಕ ಬೇತೆ ಬೇತೆ ರೀತಿದ ಕಂಗ್ ಬಾರೆ ತೋಟೊಲು ಮಾತ. ಅಪಗ ಒಂಜಿ ಗುತ್ತುರ್ದು ಬನ್ನಗ ಇತ್ತೆಲ ಪದ್ಧತಿ ಉಂಡು ರಡ್ಡ್ ಬೊಂಡ ಒಂಜಿ ತಿರಿ ಒಂಜಿ ಪಾಂದವು ಉಂದು ಕಡ್ಡಾಯವಾದ್ ಒಂಜಿ ಗುತ್ತುದ ಇಲ್ಲಲ್ ಬರೊಡು. ಬೊಕ್ಕ ಅಪಗ ಕುರುಂಟು ಕಟ್ಟುನಿ ಕುರುಂಟು ಪಂಡ ಮುಡಿ ಅರಿಕ್ ಪನ್ಪಿನಿ ಎಲ್ಯ ಕುರುಂಟು ಮಲ್ಲ ಕುರುಂಟು ಬೊಕ ಮುಡಿ ಅರಿ ಬೊಕ ಒಂಜಿ ಕಲಸೆ ಬಾರ್ ಬೊಕ ಒಂಜಿ ಕಲಸೆ ಅರಿ ಬೊಕ ಮುಷ್ಟಿಡ್ ಅರಿ ದೀದ್ ನಮ್ಮ ಒಂಜಿ ಅಪ್ಪೆ ಬೆನ್ನಿಗ್ ಪೋನಗ ಒಂಜಿ ಮುಷ್ಟಿ ಅರಿ ಅವುಲು ರಡ್ಡ್ ಪಾವು ಒಂಜಿ ಸೇರು ರಡ್ಡ್ ಸೇರು ಕೊರಿಯೆರ್ಡ ಐಟ್ ಒಂಜಿ ಮುಷ್ಟಿ ಅರಿನ್ ದೀಪಿ ಐನ್ ಬೇತೆನೆ ದೀಪಿನಿ ಅವು ಎಂಕಲ್ನ ಗ್ರಾಮದ ನನ ಎಲ್ಲಂಜಿ ಮೇ ತಿಂಗೊಲ್ಡು ಏಪ್ರಿಲ್ ತಿಂಗೊಲ್ಡು ನೇಮ ಬರ್ಪುಂಡು ಐಕ್ ಆಂಡ್ ಪಂದ್ ಒಂಜಿ ವರ್ಷಡ್ ತಯಾರ್ ಮನ್ಪುನಿ ದಿನೋಲ ನಟ್ಟಿ ಪೋನಗ ಅವು ಒಂಜಿ ಪುಂಡಿ ದೀದ್ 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 ಆ ದೈವದ ಪುದರ್ ಅತ ಐಕ್ ಕೈ ಪಾಡ್ರೆ ಪೋಡಿಗೆ ಆಪುಂಡು ಅವು ಕಮ್ಮಿಡ್ಲ ಇರೆಗ್ ಒಂಜಿ ಕ್ವಿಂಟಲ್ ಮುಟ್ಟಲ ಆಪುಂಡು ಅವೆನ್ ದೈವಸ್ಥಾನಗ್ ಕೊರ್ದು ಆನಿದ ಪ್ರತಿ ಒಂಜಿ ದೈವದ ಚರುವುಗ್ ಆದುಪ್ಪಡ್ ಸುತ್ಯೆ ದೀಪಿನೆಕ್ ಆದುಪ್ಪಡ್ ಬಲಿತಡಿಕ್ ಪಾಡುನ ಆದುಪ್ಪಡ್ ಬೇತೆ ಇನ್ನಿತರ ಉಪಯೋಗಗ್ ಆದುಪ್ಪಡ್ ಒಯಿಕ್ಲ ಅವ್ವೆ ಅರಿನ್ ಉಪಯೋಗ ಮಲ್ತೆರ್ ಒಂಜಿ ಕಾಸ್ ಒರಿನ್. ರಡ್ಡನೆ. ಮಾತ ಗುತ್ತುದ ಇಲ್ಲಲ್ದ್ ಬರ್ಕೆದ ಇಲ್ಲಲೆಡ್ದ್ ಸಿರಿಲ ಬೊಂಡಲ ಪಾಂದಾವ್ಲ ಬಂಬೆಲ ಉಂದು ಮಾತ ಇಲ್ಲಲ್ ಲ ಬೋಡಾಪಿನ ಲೆಪ್ಪುದ ಮರ್ಯಾದ ಇಲ್ಲಲ್ದ್ ಬರ್ಪಿನ ಪದ್ಧತಿ ಐತಲಾ ದುಡ್ಡು ಒರಿಯುಂಡು. ಬೊಕ್ಕ ಪೊರಿ ಇತ್ತೆ ನಮ ಬೋಡಾಪಿನ ಮಾರ್ಕೆಟ್ ರ್ದ್ ಮಾತ ಕನಪ ಪೊರಿ ಬಜಿಲ್ ಮಾತ. ದುಂಬುದ ಕಾಲೊಡು ಪೊರಿ ಬಜಿಲ್ ಲ ಮಲ್ತೊಂದಿತ್ತೆರ್ ಅಪಗ ಆ ಪೊರಿತ ಪಣವುಲ ಒರಿಯುಂಡು. ಬೊಕ್ಕ ವಿಶೇಷವಾದ್ ಬೆಲ್ಲ ಮಲ್ತೊಂದಿತ್ತೆರ್ ಬೆಲ್ಲದಲ ದುಡ್ಡು ಒರಿಯುಂಡು. ಐಕ್ ಬೋಡಾಪಿನಂಚಿತ್ತಿನ ದೋಡಾರಿಗೆಗ್ ಇತ್ತೆ ಬತ್ತಿ ಕಟ್ಟ್ ಅಂಗಡಿದಾಂಡ ದುಂಬು ಎಡ್ಡೆ ಕುಂಟುಡು ಬತ್ತಿ ಮಲ್ತೊಂತೆರ್. ಬೊಕ್ಕ ಗಾಣದ ಎಣ್ಣೆ ಗಾಣ ಇತ್ತುಂಡು ಗಾಣದ ಎಣ್ಣೆನ್ ಕನತ್ ದ್ ಆ ದೈವೊಲೆಗ್ ದೀಪ ಪೊತ್ತಾವೊಂತೆರ್. ಎಂಚಿನ ಮಾತ ಸೊತ್ತುಲು ಬೋಡು ನೇಮೊಗು ಪ್ರತಿ ಒಂಜಿಲ ಭೂಮಿಡ್ ತಿಕ್ಕುನತ್ತಂದೆ ಪಣವು ಕೊರ್ದು ಒವುಲ ಕನದಿನ ಇಜ್ಜಿ. ದುಂಬು ಎಂಕಲ್ನ ಅಜ್ಜೆರೆಗ್ ನಾಲನೆದ ಕಾಸ್ ದುಂಬುದ ಕಾಲೊಡು ರುಯ್ ಇಂದ್ ಇತ್ತುಂಡು ಬೊಕ್ಕ ಇರ್ನ ಒಂಜಿ ಪೈಸೆ ರಡ್ಡ್ ಪೈಸೆ ಪತ್ತ್ ಪೈಸೆ ಅಂಚಿನ ಮಾತ ಪಣವು ಇತ್ತುಂಡು. ನಾಲನೆಡ್ ಯಾನ್ ಕಣ್ಣಾರೆ ತೂತಿನ ಉಂಡು ಅಮ್ಮೆರೆಗ್ ನಾಲನೆಲ ಬಚ್ಚಿರೆ ಬಜ್ಜೈಲ ದೀದ್ ಪಟ್ಟಿ ಕೊರ್ದು ನೆಟ್ಟ್ ನೇಮೊನು ಸುದಾರ್ಪೊಡು ಪಂತಿನಲ ಉಂಡು. ಅವೆನ್ಲ ಪತೊಂದು ಬತ್ತುದು ಎಂಕ್ಲೆಗ್ ಒಂಜಿ ಮುಡಿ ಅರಿ ಮಾತ್ರ ಕಾಂಡೆ ಬನ್ನಗ ಐಟ್ ನೇಮ ಕಟುದು ಬೈದಿನಲ ಉಂಡು. ಕೊನೊಯೆರೆ ಪೂರ ತೋಟದ ಪಾಲೆ ಕೇಪುಲ ಪೂ ಪಿಂಗಾರ ಬೋಡಾಪಿನ ಸೊತ್ತು ಎಂಚಿನ ಮಾತ ಉಂಡು ಒವುಲ ಪಣವು ಕೊರ್ದು ದುಂಬುದ ಕಾಲೊಡು ಆತಿನಂಚಿತ್ತಿನ ಇಜ್ಜಿ. ಇತ್ತೆದ ವೈಬೀಕರಣೊಡು ತೂಪುನಾಂಡ ಕೆಲವುದೆಕ್ ಬೇತೆ ಬೇತೆ ರೀತಿದ ಪಣವು ಕರ್ಚಿಲು ಮಾತ ಮಲ್ತುದು ನೇಮ ಆಪುನಂಚಿತ್ತಿನ ಪದ್ಧತಿಲ ಉಂಡು. ಅಂಚ ಪಂಡುದು ದುಂಬುದೆಕ್ಲ ಇತ್ತೆದೆಕ್ಲ ಅಜಗಜಾಂತರ ಏತೋ ಉಂಡು. ಇತ್ತಿನಾಂಡಲ ಸಭಿಕೆರೆ ಬತ್ತಿನ ತೂಪಿನಂಚಿತ್ತಿನ ಭಕ್ತೆರೆಗ್ ಮಾತ ಬೇಸರಲ ಆವೆರೆ ಬಲ್ಲಿ ದಾಯೆ ಕೇನಾಂಡ ದೈವದ ಭಂಡಾರಡ್ ಬತ್ತುಂಡು ಯಾನ್ ಐಕ್ ಉಪಯೋಗ ಮಲ್ಪೊಡು ಬೊಕ ನನ ದಾದ ಮಲ್ಪೊಡು ದೈವದ ಕಾಸ್ ದೈವಗ್ ಇಪ್ಪಡ್ ಪಂಡುದು ಬಂಗಾರ್ದ ಅಣಿ ಮಲ್ಪುನಲ ಉಂಡು ಬೊಳ್ಳಿದ ಅಣಿ ಮಲ್ಪುನಲ ಉಂಡು ಬೊಕ ಬೋಡಾಪಿನಂಚಿತ್ತಿನ ಬೊಳ್ಳಿ ಮುಚ್ಚವುನಲ ಉಂಡು ಬೊಕ್ಕ ತುಂಬೆರೆ ತೀರಂದಿನಂಚಿತ್ತಿನ ಪುದೆಲ ಆಪುಂಡು ಬೊಕ ಭೂತ ಕಟ್ಟುನಾಯಗ್ ದಾದಾಂಡಲ ಅಂಚಿ ಇಂಚಿ ದಂಗೆ ಎನ್ನಂಡ ದಾದಾಂಡಲ ವಿಷತ್ತ ಸೊತ್ತುನು ಪರ್ದ್ ಅತ್ತ್ಂಡ ದಾದಾಂಡಲ ಬೊರ್ಚಂದಿನ ಮಾತ ತಿಂದುದು ಅಂಚ ಆತೆ ಪಂಡುದು ಅಪವಾದಲ ಬರ್ಪಿನ ಉಂಡು. ಉಂದೆನ್ ಮಾತಲ ನಮ ತೂಪುನಾಂಡ ಏತೋ ಎಡ್ಡೆಲ ಉಂಡು ಏತೋ ಐಟ್ ಅರ್ಧವಸಿ ಹಾಳ್ಲ ಉಂಡು ಐಕ್ ಅತಿ ಎಚ್ಚರಡ್ ಎಡ್ಡೆಡ್ ಪೊರ್ಲುಡು ಮಾತೆರೆಡಲ ಅಭಿಪ್ರಾಯ ದೆತೊಂದು ಇಂಚ ಮಲ್ತುಂಡ ಆವ ಅಂಚ ಮಲ್ತುಂಡ ಆವ ಬೊಕ್ಕ ಇಂಚ ಮಾತ ಕೆಲವು ಕಸಬುದಕುಲು ನೇಮ ಪೋನಗ ಆಯೆ ಅಡ್ಡ ಬೂರಿಯೆ ಆಯೆ ಕಕ್ಕೆ ಮರ್ಕಾಯೆ ಆಯಗ್ ಅವ್ಲು ಅಂಚ ಆಂಡ್ ಇಂಚಿನ ಅಪವಾದ ಬತ್ತುಂಡು ಪನ್ಪಿನೆಕ್ಲ ಎಕಡ್ ಯಾನ್ ಪನ್ಲೆಕನೆ ಒರಿಯನ ಅಜಲ್ ಗ್ ಪದೇ ಪದೇ ಪನ್ಪಿನಿ ಒರಿಯನ ಅಜಲ್ ಗ್ ಬೊಕ್ಕೊರಿ ಪೋದು ಆಕುದು ತಿಂದೆರ್ಂಡ ಅಂಚಿತ್ತಿನ ಮಾತ ದೋಷೊಡು ತನ್ನಾತಿಗೆ ಉದ್ಭವ ಆಪುಂಡು. ಅವು ನೇಮ ಮಲ್ಪವುನಕ್ಲೆಗ್ ಗೊತ್ತಾಪುಜಿ ಅಕಲೆಗ್ ಏರ್ ಪೊರ್ಲು ಉಲ್ಲೆರ್ ಏರ್ ನೇಮ ಕಟ್ಟುವೆರ್ ಒಟ್ಟಾರೆ ನೇಮ ಆಂಡ ಎಂಕ್ಲೆಗ್. ಅವು ಕಟ್ಟು ಕಟ್ಟಲೆ ಆದ್ ಗ್ರಾಮದ ತಂತ್ರಿಲೆನ್ ದಾಯೆಗ್ ಬುಡ್ಪುಜೆರ್ ಐಕ್ ಕಲಶ ನೀರ್ ಮೈಪುಡಾರೆತ್ತ ಗ್ರಾಮದ ತಂತ್ರಿಲೆನ್ ಬುಡ್ಂಡ ಬೊಕ ಎಲ್ಲೆ ದೈವ ಸಂದ್ ಪತ್ತುನ ಪನ್ಪಿನ ಪೋಡಿಗೆ. ಅವ್ಲು ತಂತ್ರಸ್ಥಾನಡ್ ಮಾನಾದ್ ಆ ದೈವನ್ ಕುಲ್ಲಾಯಿಜೆರ್ಂಡ ಕುಡೊಂಜಿ ತಂತ್ರಿ ಬತ್ತುಂಡ ಆ ಗ್ರಾಮದ ತಂತ್ರಿಲೆಗ್ ಬೇಜಾರ್ ಆಂಡ ಅಲ್ಪ ದೈವಗ್ ಬೇಜಾರ್ ಆಂಡ ಅವು ಕೂಡ ಮಲ್ಲ ಒಂಜಿ ಅಪವಾದ ಬರುಂಡು. ಅಂಚಾದ್ ತಂತ್ರಿಲೆನ್ ಬುಡ್ಪುಜೆರ್. ಅಂಚಾದ್ ಉಪ್ಪುನಗ ಬೇತೆ ಬೇತೆ ಐಕ್ ಸಂಬಂಧ ಪಟ್ಟಿನನೆ ಕೆಲವು ಗುತ್ತು ಬರಿಕೆದ ಚಾವಡಿಲು ಉಪ್ಪುಂಡು. ಚಾವಡಿಗ್ ಲೆಪ್ಪೋಲೆ ದಾಯೆ ಕೊರ್ಪೆರ್ ಕೊರ್ಜೆರ್ಂಡ ಅವ್ಲು ದಾದ ಆಪುಂಡು ಚಾವಡಿಡ್ ಪೋದು ಪೇರ್ ಪರ್ಪುನ ಪದ್ಧತಿ ಇಜ್ಜಿಂಡ ದಾದ ಆಪುಂಡು ಪೇರ್ ಪರೊಂದಿತ್ತಿನ ಚಾವಡಿಡ್ ಪೇರ್ ಕೊರಂದೆ ಇತ್ತ್ಂಡ ದಾದ ಆಪುಂಡು ಐಡ್ದ್ ಬೊಕ ಪೂಪ ಪೂವ ಉಂದು ಬಾರೆ ಪಾಡುನ ಕಂಡೊಡು ಬಾರೆ ಪಾಡ್ಜಿಂಡ ದಾದ ಆಪುಂಡು ಐಡ್ದ್ ಬೊಕ ಚೆಂಡ್ ಕುಟ್ಟುನ ಕಂಡೊಡು ಚೆಂಡ್ ಪಾಡ್ಜೆರ್ಂಡ ದಾದ ಆಪುಂಡು ಎಂಚ ಮಲ್ತ್ಂಡಲ ಆಪುಂಡು ಮಲ್ತ್ಜಿಂಡಲ ಆಪುಂಡು ನಮ ಪೋಯಡ ದೈವಲ ಎಲ್ಲೆ ಪುನಿ ಕನತ್ದ್ ಚೆಂಡ್ ನ್ ಪಾರಿಯೆರೆ ಪಾರಾಯೆರೆ ಬುಡ್ಪುಜಿ ಪನ್ಪುಂಡು ಐಡ್ದ್ ಬೊಕ ನಿನ್ನ ಏತ್ ದರ್ಪು ಅಹಂಕಾರ ಇತ್ತ್ಂಡಲ ಅವೆನ್ ಎಂಕ್ ಎಂಚ ಪೊಲಿಪೊಡು ಗೊತ್ತುಪ್ಪುಂಡು ಪನ್ಪಿನ ಕೆಲವು ದೈವದ ಶಬ್ದೊಲು ಉಂಡು ಅವೆನ್ ಇತ್ತೆ ಯಾನ್ ಪನ್ಪಿನವು ತಪ್ಪಾಪುಂಡು ಐನೆಡ್ದಾವರ ಎಂಚಿನ ಇತ್ತ್ಂಡಲ ಎಡ್ಡೆಡ್ ಪೊರ್ಲುಡು ಪೊರ್ಲುಡು ವಾ ಎಂಚ ಎಂಚ ಪೋಡು ದೈವದ ಕಲಟ್ ಅವೆನ್ ನಾಲ್ ಜನತ ತೆರಿಯೊಂದು ಮಾತೆರೆನ್ಲ ಲೆಪುಡಾದ್ ಸಡಾನ್ ಒರಿಯನ್ ಏಕೇಕಿ ಬುಡ್ಪಿನ ಅವು ತಪ್ಪಾಪುಂಡು ಐನೆಡ್ದಾತ್ರ ಕಮಿಟಿ ಇಪ್ಪುಂಡು ಜಾಗ್ ಜಾಗ್ ದಕುಲು ಇಪ್ಪುವೆರ್ ದೈವ ದರ್ಶನಡ್ ಉಪ್ಪುಂಡು ಅಥವಾ ದೈವ ನೇಮಡ್ ಉಪ್ಪುಂಡು ಅಥವಾ ದಾದಾಂಡಲ ದೈವಗ್ ಸಂಕ್ರಮಣ ಆಪುಂಡು ಪರ್ವ ಭೋಗ ಆಪುಂಡು ಅಪಗಾಂಡಲ ನಿಕುಲು ಇತ್ತುದು ನೆತ್ತ ಬಗ್ಗೆ ಸರಿಕಟ್ಟ್ ವಿಮರ್ಶೆ ಮಲ್ತುದು ದುಂಬುದ ವಾರಿಸ್ದಾರ್ ವಾರಿಸ್ದಕುಲು ಏರ್ ಉಲ್ಲೆರ್ ಅಕಲೆಗೇ ನನಗುಲ ಚಾಕಿರಿ ಮಲ್ಪಂಡ ಎಡ್ಡೆ ಅಂದ್ ಪನೊಲಿ. ಇತ್ತೆದ ಕಾಲೊಡು ವಿಶೇಷವಾದ್ ದುಂಬುದ ಕಾಲೊಡ್ದುಲ ಇತ್ತೆದ ಕಾಲೊಡು. ಏತೋ ನೇಮೊಡು ಎಚ್ಚ ಅತ್ತಂದೆ ಕಡಿಮೆ ಅತ್ತ್. ಬೊಕ್ಕ ದುಂಬುದ ಕಾಲೊಡು ಬಾರಿ ಕಷ್ಟೊಡು ಅಂಚ ಯಾನ್ ಪನವು ದಾಂತಿನೆಕ್ ಕೃಷಿ ಬದುಕುದ ಮಾತ ಸಾಮಾನ್ ಕನತುದು ಒಂಜಿ ನೇಮ ಮಲ್ಪೊಡಾಂಡಲ ಅವು ಬಾರಿ ಒಂಜಿ ಕಷ್ಟೊಡು ಆಪಿನಂಚಿತ್ತಿನ ನೇಮ. ಆಂಡಲ ಒಂಜಿ ಗ್ರಾಮೊಡು ನೇಮ ಆಪುಂಡಾಂಡ ಆ ನೇಮೊಗು ಏತೋ ಗ್ರಾಮ ರಾಜ್ಯೊಗು ಮಾತ ಸುದ್ದಿ ಪೋಪುಂಡು. ಆ ನೇಮ ತೂಯೆರೆನೆ ವೈಭೋಗದ ಜನಕುಲು ಬರ್ಪೆರ್. ಬೊಕ್ಕ ವಿಶೇಷವಾದ್ ನೇಮ ಪಂಡಾಂಡ ಲೋಕೊರ್ಮೆಲ ಇತ್ತೆ ತಾಸೆದ ಪೆಟ್ಟ್ ನಾಗಸ್ವರತ ಧ್ವನಿ ಬೊಕ್ಕ ಬೇತೆ ಬೇತೆ ರೀತಿದ ಬೆಡಿ ಮರ್ದ್ ದ ಧ್ವನಿ ಕದಿನದ ಧ್ವನಿ ಇತ್ತೆ ಲೋಕೊರ್ಮೆಲ ಕೇನೊಡಾಂಡ ದುಂಬು ಒಂಜಿ ಕಡೆಟ್ ನೇಮ ಆವೊಂದಿತ್ತ್ಂಡ ಅಲ್ತ ಒಂಜಿ ಕದಿನದ ಒಂಜಿ ಕಾಂಡೆ ಭಂಡಾರ ಜಪ್ಪುನಗ ಭಂಡಾರ ಏರುನ ಭಂಡಾರ ಜಪ್ಪುನ ಪೂರ ಐಟ್ ಸೂಚನೆಲ ಕದಿನೊಡೆ ಇಪ್ಪುಂಡು. ಅಪಗ ಗೊತ್ತಾಪುನ ಈ ಗ್ರಾಮೊಡು ಇನಿ ನಮ್ಮ ಭಂಡಾರ ಏರ್ಂಡ್ ಭಂಡಾರ ಜತ್ತ್ಂಡ್ ಅಂಚ ದುಂಬು ಒಂಜೊಂಜಿ ಪರ್ಲಾಂಗ ಅಥವ ಏತೋ ದೂರ ದೂರಡ್ ಒಂಜೊಂಜಿ ಕಡೆಟ್ ಗ್ರಾಮದ ನೇಮ ಆವೊಂದುಂಡು. ಇತ್ತೆ ಒಂಜಿ ಎಜ್ಜೆಗ್ ಆನಗ ಒಂಜೊಂಜಿ ಕಡೆಟ್ ನೇಮ ಆಪುಂಡು ಅಂಚ ಇತ್ತೆ ನೇಮ ಎಚ್ಚನೆ ಅತ್ತಂದೆ ನೇಮ ದಾಲ ಇತ್ತೆ ಕಡಿಮೆ ಅತ್ತ್. ದುಂಬುದ ಕಾಲೊಡು ಬಾರಿ ಕಡಿಮೆ ಇತ್ತ್ಂಡ್ ನೇಮ. ಬೋಡು ಪಂಡಲ ದೈವದ ನೇಮ ತೂಯೆರೆ ಕೆಲವೆರೆಗ್ ಆವೊಂದಿಪ್ಪುಜಿ ತಿಕ್ಕೊಂದಿಪ್ಪುಜಿ ಒಲ ಒಂಜಿ ಮಾಮಲ್ಲ ಗ್ರಾಮೊಡು ವರ್ಷದ ಬಳ್ಳಿಯ ವರ್ಷದ ಕೊಡಿಯೇರ್ದ ಅತ್ತ್ಡ ವರ್ಷದ ಆಯನ ಆಪಿನನ ಅಂಚಿತ್ತಿನ ಮಾತ ಮಲ್ಲ ಮಲ್ಲ ಜಾತ್ರೆಗ್ ಪೋದೆ ಅಲ್ಪನೆ ರಾತ್ರೆ ಪೋಯಿನಕುಲು ಕಾಂಡೆ ಮುಟ್ಟ ಪುಲ್ಯ ಮುಟ್ಟ ಉಂತುದು ಮನದಾನಿ ಬರೊಂದಿತ್ತಿನಂಚಿತ್ತಿನ ಪದ್ಧತಿಲ ಉಂಡು. ಅಂಚ ಪಂಡುದು ದುಂಬುದ ಕಾಲೊಡು ನೇಮ ಕಡಿಮೆ ಇತ್ತೆದ ಕಾಲೊಡು ಏತ್ಲ ಬೋಡಾಪಿನಾತ್ ಕೋಲ ನೇಮ ಜಾತ್ರೆ ಆಯನ ಅಂಕಣ ನಡತೊಂದು. ತುಳುನಾಡುದ ಜನಕುಲು ಮಾತೆರ್ಲ ಇತ್ತೆ ದೈವಗ್ ನೇಮದ ಕಲಟ್ ಕೋಲದ ಕಲಟ್ ವಾ ರೀತಿಡ್ ಅವೆನ್ ಪ್ರೀತಿ ಮಲ್ತೊಂದುಲ್ಲೆರ್ ಇಷ್ಟ ಮಲ್ತೊಂದುಲ್ಲೆರ್ ಪನ್ಪುನಂಚಿತ್ತಿನ ಒಂಜಿ ಭಾವನೆ ಬರ್ಪುಂಡು. ಅಪಗ ಇತ್ತೆದ ಕಾಲೊಡು ಪ್ರೀತಿ ಮಲ್ತ್ ದ್ ಆ ನೇಮೊನು ಇಷ್ಟ ಮಲ್ಪುನೆಕ್ಲ ದುಂಬುದ ಕಾಲೊಡು ಇಷ್ಟ ಮಲ್ಪುನೆಕ್ಲ ರಾತ್ರೆ ಪಗೆಲ್ ಉಂಡು. ದುಂಬುದ ಜವನೆರೆಗ್ ಆತ್ ಒಲವು ಇಜ್ಜಿಂಡಲ ಭಯ ಭಕ್ತಿ ಜಾಸ್ತಿ ಇತ್ತ್ಂಡ್. ಬೊಕ್ಕ ಹಿರಿಯಾಕುಲು ಅವೆನ್ ಮಾತ ಪೆಜ್ಜಿದ್ ಪುಲ್ಯಲ್ಕ್ಲೆಗ್ ಜೋಕುಲೆಗ್ ಮಾತ ಪಂಡ್ ಕೊರೊಂತೆರ್. ಅಂಚ ಪಂಡುದು ಹಿರಿಯಾಕುಲು ದುಂಬುಡೆ ಪೋನಗ ಕಿರಿಯಾಕುಲು ಜೋಕುಲು ಪುಲ್ಯಲ್ಲು ಪಿರವುಡೆ ಬರೊಂತೆರ್. ಆ ಸಂಪ್ರದಾಯ. ಇತ್ತೆದ ಕಾಲೊಡು ಹಿರಿಯಾಕುಲು ದುಂಬುಡು ಪೋಂಡಾಂಡಲ ಕಿರಿಯ ಜೋಕುಲು ಪಿರವುರ್ದೆ ಬರ್ಪಿನ ಬಾರಿ ಕಡಿಮೆ ಆತುಂಡು. ಕಡಿಮೆ ಆಂಡಲ ಐತ ಬಗ್ಗೆಡ್ ಆಚಾರ ವಿಚಾರೊಡು ಅರ್ಧ ತೆರಿದುಪ್ಪುವೆರ್ ಅರ್ಧ ತೆರಿಯಂದೆ ಇಪ್ಪುವೆರ್. ಐತೊಟ್ಟಿಗೆ ವಿಶೇಷವಾದ್ ಇತ್ತೆದ ಮಾತೆರೆಗ್ಲ ಜವನೆರೆಗ್ ಒಟ್ಟುಗು ನೇಮ ಪಂಡಾಂಡ ಮಲ್ಲ ಒಂಜಿ ಜಾತ್ರೆದ ಲೆಕ ಆವೊಡು ಐಟ್ ಒಂಜಿ ಮಸ್ತ್ ಶೋಭೆ ಇಪ್ಪೊಡು ಬೊಕ ವಿಸ್ತಾರವಾದ್ ಆದಿಪ್ಪೊಡು ಬೊಕ ಗಾಂಭೀರ್ಯತೆ ಇಪ್ಪೊಡು ಬೊಕ ಎಡ್ಡೆ ರೀತಿದ ನರ್ತನ ತಿಕ್ಕೊಡು ಬೊಕ ಎಚ್ಚ ಸಮಯ ಮಾತ ವಿಳಂಬ ಆವೆರೆ ಬಲ್ಲಿ ಬೊಕ ಆಯಿನಾತ್ ಶೀಘ್ರವಾದ್ ಇಲ್ಲ್ ಸೇರೊಡು ಬೊಕ ವಿಶೇಷವಾದ್ ಪಿದಯ್ಡ್ದ್ ಒಂಜಿ ಜಾಲಿ ಬೇತೆನೆ ಮನ್ಪೊಡು ಜಾತ್ರೆ ಪನ್ಪುನಂಚಿತ್ತಿನ ಇತ್ತ್ಂಡಲ ಅವು ನೇಮದ ಕಲಟ್ ಏಪ ಒರ ಆ ತಡ್ಯ ಪುಡಾಟುಗು ಸಾನದ ಮುಟ್ಟು ಮುಟ್ಟುದು ಅಲ್ಪ ಒಂಜಿ ಬರಿಟ್ ದುಂಬುದ ಕಾಲೊಡು ಪಜೆತ ಅತ್ತ್ ನೆಲತ ಓಲಾಂಡಲ ಕುಲ್ಲಿಯೆರ್ಡಲ ಅಲ್ತುರ್ದು ಮೆದುಕಯೆರ್ ಭಕ್ತೆರ್ಲ ಜನಕುಲ್ಲ. ಆ ನೇಮದ ಪ್ರತಿ ಒಂಜಿಲ ಕಟ್ಟ್ ಕಟ್ಟಲೆನ್ ತೂದು ಮನದನಿ ಕಾಂಡೆನೆ ಬರ್ಪಿನಿ. ಆಂಡ ಇತ್ತೆ ಅಂಚ ಅತ್ತ್ ಸಮಯ ಇಜ್ಜಿ ಪೊರ್ತು ಇಜ್ಜಿ ತಾಳ್ಮೆ ಇಜ್ಜಿ ಪ್ರತಿ ಒಂಜಿಲ ನೇಮದ ಕಲಕ್ ಪೋಪಿನಿ ಅಲ್ಪ ಗಗ್ಗರದ ಎಚ್ಚಿಡ್ ಅನೆತ ಉಂತುನಿ ಬೊಕ ಅಲ್ಪ ದಾದ ಒಂಜಿ ಬೇಸರದ ಒಂಜಿ ಬಚ್ಚೆಲ್ದ ಕಾಸ್ ದೈವದ ಒಂಜಿ ಕರಟ್ ಅರಿವಣ ಪದ್ಧತಿ ಇತ್ತ್ಂಡ ಪತ್ತುನಗ ಅವೆನ್ ಅವರಾರ್ ದಾದಾಂಡಲ ಒಂಜಿ ಈತ್ ನರ್ತನ ಮಲ್ತುದು ಬಂಗ ಬತ್ತಿನೆಕ್ ಅರೆಗ್ ಒಂಜಿ ದಕ್ಷಿಣೆ ಆಂಡಲ ಪಾಡ್ದ್ ಬರ್ಕ ಪನ್ಪಿನ ತಾಳ್ಮೆ ಮನುಷ್ಯೆರೆಡ ಇಜ್ಜಿ. ಅವೆನ್ ಪತ್ತಿ ಸಾತಿಗೆನೆ ಗಗ್ಗರದ ಎಚ್ಚಿರ್ದ್ ಮೂಜಿ ಸುತ್ತು ಸಾನೊಗು ಬಲಿ ಆನಗನೆ ಸಭೆ ಲಾಕುದಾಂಡ್. ಬೊಕ ಏರೆಗ್ ನೇಮ, ನೇಮ ಮಲ್ಪವುನಲ್ಲೇಗ ಗ್ರಾಮ ರಾಜ್ಯೊದ ದೈವೊಗ ಅತ್ತ ಐಟ್ ಇತ್ತಿನ ಚಾಕಿರಿದಕ್ಲೆಗ. ಚಾಕಿರಿದಕುಲು ಪಂಡ ಪೂರ ಬತ್ತೆರ್ ಪೂಜಾರಿ ಕಟ್ಟುನಕುಲು ಇತರ ವರ್ಗದಕುಲು ಪೂರ ವಾದ್ಯದಕುಲು ಪೂರ. ಬೊಕ ಅಕಲೆಗೇನ ಪನ್ಪಿನಂಚಿತ್ತಿನ ಒಂಜಿ ವಿಚಾರ. ರಡ್ಡನೇವಾದ್ ಅಕುಲು ಒಡೆ ಪೋಪೆರ್ ಅಂದ್ ಕೇನ್ನಗ ಪಿದಯ್ಡ್ದ್ ಮಾತ ಬೋಡಾಪಿನಂಚಿತ್ತಿನ ಬೇಸರ ಮಲ್ತೊನೊಡೆ ಪಿದಯ್ಡ್ದ್ ದಾದ ಒಂಜಿ ಜಾತ್ರೆ ಉಂಡು ಬಲ ಪಂಡುದು ಬಿನ್ನೆರೆನ್ ಲೆತ್ತುದುಪ್ಪುವೆರ್ ಅಕಲ್ನ ಆನಿ ಗಮ್ಮತ್ ಅವು ಬೇತೆ ಶಬ್ದಡ್ ಪನ್ಪೆ. ಅಂಚ ಆ ರೀತಿದ ಗಮ್ಮತ್ ಆಪುಂಡು. ಅಂಚ ಆ ಗಮ್ಮತ್ ಪಂಡ ತೆನಸ್ ವನಸ್ ತಿನ್ಪಿನ ಪರ್ಪಿನ ಸೊತ್ತುಡು ಅಂಚಿನೆಟ್ ಮಾತ ಕೆಲವು ಬರ್ಪುಂಡು. ಅಪಗ ಮುಲ್ಪ ಖಾಲಿ ಬರ್ಪಿನಿ ಜಾತ್ರೆಗ್ ಪಂಡುದು ಒಂಜಿ ಗಳಿಗೆ ಬತ್ತೆರ್ಡಲ ಬತ್ತುಜೆರ್ಡಲ ಆಂಡ್ ಅಂತು ಆ ದೈವದ ಗಂಧ ಪತ್ತುನ ಆವಡ್ ದೈವದ ಒಂಜಿ ಪೊರ್ಲು ತೂಪಿನ ಆವಡ್ ಎಂಕಲ್ಲ ಹಿರಿಯಾಕುಲು ನೆತ್ತ ಸ್ಥಾನ ಮಾನಡ್ ಕುಲ್ದು ಉಂದೆನ್ ಮಾತ ಮಲ್ತೊಂದಿತ್ತೆರ್ ಪನ್ಪಿನ ಭಾವನೆ ಇತ್ತೆ ಬಾರಿ ಕಡಿಮೆ ಆದ್. ಅಂತೂ ಇಜ್ಜಿ ಇಂದಲ ಪಂಡ್ರೆ ಆಪುಜಿ ಎಡ್ಡೆ ಭಾವನೆದಕುಲ ಕ್ಷೇತ್ರಲುಂಡು ವ್ಯಕ್ತಿನಕುಲು ಉಲ್ಲೆರ್ ಎಡ್ಡೆ ರೀತಿಡ್ ಕುಲ್ದು ಅವೆನ್ ಪೊರ್ಲು ರೀತಿಡ್ ನಡಪಡಾದ್ ಕೊರ್ದು ಮಲ್ಪ ಮಲ್ತ್ ಕೊರ್ಪಿನಕುಲ್ಲ ಇತ್ತೆದ ಕಾಲೊಡ್ಲ ಉಲ್ಲೆರ್ ಏತ್ ಸರಿ ಉಂಡು ಆತೆ ಅರ್ಧ ಸರಿ ಇಜ್ಜಿ ಅಂಚ ಪಂಡುದು ಉಂದು ಸರಿಯಾ ಅವು ಸರಿ ಅತ್ತಾ ಅತ್ ದುಂಬುದ ಕಾಲೊಗು ಎಂಚ ಇತ್ತೆದ ಕಾಲೊಗು ಎಂಚ ಉಂದು ಎಂಚ ಇತ್ತೆ ಮಾತ ವೈವೀಕರಣಡ್ ನಡತೊಂದುಂಡ ಅಪಗ ಎಂಚ ಉಂತುವೆರ ತಾಳ್ಮೆ ಉಂಡಾ ಅಂದ್ ಕೇಂಡ್ಂಡ ಉಂತುನಾತ್ ತಾಳ್ಮೆ ಇಜ್ಜಿ ಅಂಚ ಪಂಡುದು ಇತ್ತೆದ ಕಾಲೊಡು ಜನಮಂದೆಲು ಜಾತ್ರೆಲು ವಿಶೇಷವಾದ್ ಭಕ್ತೆರ್ ಒಂಜಿ ಕಾಲಡ್ ಎಚ್ಚನೆ ಬರ್ಪೆರ್ ಅತ್ತಂದೆ ಕಡಿಮೆ ಅಂತು ಬರ್ಪುಜೆರ್ ಅಂತು ಕೆಲವು ಕಡೆಟ್ ನೇರ ಇರ್ನ ಕಾಲ ಕಾಲಲ ಆದ್ ಅವೆನ್ ತೂದು ತೂದು ಬಚ್ಚಿದ್ ಪೋವಂದೆ ಕುಲ್ದು ಖಾಲಿ ಜಾತ್ರೆ ಪಂಡುದು ಪುದರ್ ಮಾತ್ರ ಆದ್ ಇಲ್ಲಲ್ ಗಮ್ಮತ್ ಮನ್ಪುನಕುಲ್ಲ ಮಸ್ತ್ ಜನ ಉಲ್ಲೆರ್ ಆಯಿನೆಡ್ದಾವರ ವಿಶೇಷವಾದ್ ದುಂಬುದೆಕ್ಕ್ಲ ಇತ್ತೆದ ಒಂಜಿ ಆಪಿನಂಚಿತ್ತಿನ ನೇಮೋತ್ಸವ ಈ ಇತರ ಕೋಲೋತ್ಸವಗುಲ ಮಸ್ತ್ ತೂಪುಂಡಾಂಡ ದಾದಾಂದ್ ಕೇಂಡ್ಂಡ ದುಂಬುದ ಕಾಲೊರ್ದು ಇತ್ತೆದ ಕಾಲೊಗು ಜನಮಂದೆಲು ಜಾತ್ರೆಲು ಮಾತ ಗೌಜಿ ಗಮ್ಮತ್ ಡ್ ನಡತೊಂದು ಪೋಪ. ದೈವ ಚಾಕಿರಿಡ್ ವಿಶೇಷವಾದ್ ಒಂಜಿ ಗುತ್ತು ಪರಿಕಿಡ್ ದೈವಸ್ಥಾನಡ್ ಎಣ್ಣೆ ಕೊರ್ದು ಚಾಕಿರಿಗ್ ದೆತೊನ್ನ ಒಂಜಿ ಪದ್ಧತಿ ಇಪ್ಪುಂಡು. ಐತ ಒಟ್ಟಿಗೆ ಇಂಚ ಬಾಕಿ ಇತ್ತಿನ ದಾದಾಂಡಲ ಆಪೀಸ್ ದ ಬೇಲೆನ ಇತರ ಬೇಲೆಗ ಪೋದು ಅಂಚಲ ದೈವದ ಚಾಕಿರಿ ಮಲ್ಪೊಡುಂದು ಕೆಲವೆರೆಗ್ ಸಂಕ್ರಮಣ ಕರಿಪುನ ಕೆಲವೆರೆಗ್ 12 ತಿಂಗೊಳ್ಡು ಆಪಿನಂಚಿತ್ತಿನ ಇನಿಯೋಗೊಡು ಒವ್ವಾಂಡಲ ಒಂಜಿ ಇನಿಯೋಗ ಉಂದೆಲ್ಲ ಮಾತ ಮನ್ಪುನಕುಲು ಇಪ್ಪುವೆರ್ ಅಂಚ ಪಂಡುದು ಐತ ಐತ ವರ್ಗದ ಚಾಕಿರಿದಕುಲು ದಾದ ದೈವಗ್ ಒಂಜಿ ಹೋಲಿಸಾದ್ ಪತ್ತೆರೆ ಇತ್ತುದು ಆಯನ ಒಂಜಿ ದೈವಗ್ ಬಸವೆ ಪಂಡುದು ದೆತೊನ್ವೆರ ಆ ಚಾಕಿರಿನ್ ಧರ್ಮ ನಿಷ್ಠೆಡೆ ಮಲ್ತುಂಡಂಡ ಬಾರಿ ಎಡ್ಡೆ. ಬೊಕ ಇನಿಕ್ಲ ಐತ ಒಂಜಿ ಆ ಚಾಕಿರಿ ವರ್ಗದೈಟ್ ಕಡಿಮೆನ ಅಂದ್ ಕೇಂಡ್ಂಡ ಏತೋ ಜನಕುಲು ನಮ್ಮ ಕ್ಷೇತ್ರಡ್ ಪೋದು ನಮ ಅಲ್ಪ ತೀರ್ಥ ಕದ್ರಿಡ್ ಮೀನಗ ತೂಪ ಅಕುಲು ಅಕುಲು ಬೇತೆ ಬೇತೆ ವಿಭಾಗದ ಬೇಲೆಡ್ ಇತ್ತೆರ್ಂಡಲ ಸಂಕ್ರಮಣದ ದಾದ ದೈವದ ಒಂಜಿ ಚಾಕಿರಿ ಉಂಡು ಅವೆನ್ ಬೇತೆ ಬೇಲೆನ್ ಬುಡ್ದಾಂಡಲ ಆನಿ ರಜೆ ಪಾಡ್ದಾಂಡಲ ದೈವದ ಮಿತ್ತ್ ಪ್ರೀತಿ ದೀದ್ ಆ ಚಾಕಿರಿನ್ ರಜೆ ಪಾಡ್ದ್ ಅಕ್ಲ್ನ ಸ್ವಂತ ಬೇಲೆಗ್ ಈ ದೈವದ ಚಾಕಿರಿಗ್ ಏತೋ ಜನಕುಲು ಬತ್ತುದು ಮಲ್ತೊಂದುಲ್ಲೆರ್. ಅಂಚ ಪಂಡುದು ನೆಟ್ಟ್ ಇತ್ತೆ ಅರ್ಧವಾಸಿ ಜನಕುಲು ಮಲ್ಪೆರ್ಲ ಮಲ್ಪುವೆರ್ ಅರ್ಧವಾಸಿ ಚಾಕಿರಿ ಮಲ್ಪಂದೆಲ ಕುಲ್ಲುವೆರ್. ಅಂಚ ಪಂಡುದು ಚಾಕಿರಿನೆ ಒಂಜಿ ನಂಬುದು ನಮ ಒಂಜಿ ದೈವದನೆ ವಿಚಾರಗ್ ತಿಂಗೊಲ್ಡು ಒರಪು ಅಥವಾ ಡೈಲಿ ಒಂಜಿ ಬೊಲ್ಪು ದೀಪುನ ಒರಿಯಗ್ ಅಥವಾ ಕುಟುಂಬಡ್ ಆರಿಸಾದ್ ದೆಪ್ಪುವೆರ್ ಆಯಗ್ ದಾದಾಂಡಲ ಸಂಪಾದನೆ ಇಪ್ಪುಜಿ ಆಯನ ವಿಶೇಷವಾದ್ ಬಂಜಿದ ಬಡಿಕ್ ಬೋಡಾದ್ ಕುಟುಂಬದಕುಲು ಈತ್ ಪಂಡುದು ಪಣವು ಕೊರ್ಪೆರ್ ಆಯೆ ಕುಟುಂಬದ ಇಲ್ಲಲೆ ಬೊಲ್ಪು ದೀವೊಂದು ಇಪ್ಪುವೆರ್. ಬೊಕ ವಿಶೇಷವಾದ್ ಆಯೆ ಇಂಚಲ ಇತರ ಬೇಲೆಗ್ ಮಾತ ಪೋದು ಬಂಜಿ ಜಿಂಜಾವುನಂಚಿತ್ತಿನ ಉದರಕೋಶಗ್ ಬೋಡಾದ್ ಜೀವನ ಮನ್ಪುನಂಚಿತ್ತಿನ ಪದ್ಧತಿಲ ಉಪ್ಪುಂಡು. ಅಂಚ ಪಂಡುದು ಇತ್ತೆದ ಕಾಲೋಡು ಚಾಕಿರಿದಕುಲು ಒಂಜಿ ಮೈಟ್ ತೂನಗ ಎಡ್ಡೆಡ್ ಚಾಕಿರಿ ಮಲ್ತೊಂದು ಜಾಸ್ತಿ ಭಕ್ತೆರ್ ಮಾತ ಆ ದೈವದ ಚಾಕಿರಿಗ್ ತೊಡಗಿಸಾದ್ ದುಂಬುಗು ಪೋವೊಂದು ಇಪ್ಪುವೆರ್. ಬೊಕ್ಕೊಂಜಿ ಮೈಟ್ ಚಾಕಿರಿದಕುಲೆಗ್ ನೆತ್ತ ಮಾತ ಪೊಲಬು ದಾಂತೆ ನನಲ ನಮ್ಮಕುಲು ಮಾತ ಈ ವಿಷಯಡ್ ಇಂಚ ಮಾತ ಗಗ್ಗರ ಚಾನೆಲ್ ಡ್ ಮಾತ ಬತ್ತುಂಡ ಉಂದು ಮಾತ ನನಲ ಚಾಕಿರಿನ್ ಎಂಚ ಮಲ್ಪೊಲಿ ಪನ್ಪುನಂಚಿತ್ತಿನ ಒಂಜಿ ಉಮೇದ್ ನ್ ಕೊರ್ದು ಅಕುಲು ನೆಟ್ಟ್ ಕಲ್ಪೆರೆ ಆಪುಂಡು. ಅಂಚ ಪಂಡುದು ಉಂದು ಇತ್ತೆ ಎಡ್ಡೆ ರೀತಿಡೇ ಚಾಕಿರಿದಕುಲು ಚಾಕಿರಿನ್ ಮಲ್ತೆರ್ಂಡ ಬಾರಿ ಎಡ್ಡೆ. ಎಚ್ಚಿನ ಜನಕುಲು ಇತ್ತೆ ಈ ಚಾಕಿರಿನ್ ಏತೋ ಪಿರ ದೀತಿನವು ಉಂಡು. ಬೊಕ ಎಚ್ಚಿನ ದೈವದ ಮಿತ್ತ್ ಒಂಜಿ ಅಭಿಮಾನ ಪ್ರೀತಿ ಇತ್ತಿನಕುಲು ಆ ಬೇಲೆನ್ ಪೂರ ಕಜ್ಜೆರ್ದಾಂಡಲ ಚಾಕಿರಿಗ್ ಇತ್ತೆಲ ಪೋಪಿನಕುಲು ಉಲ್ಲೆರ್. ಸರಿ ಅರ್ಧಲ ಉಂಡು ಸರಿ ಎಡ್ಡೆ ಎಡ್ಡೆ ರೀತಿದ ದೈವೊಗೇ ತೊಡಗಿಸಾದ್ ದೀತಿನಲ ಉಂಡು. ಸರಿ ಒಂಜಿ ದೈವೊಗು ಇಂಚಿನಾಯನ್ ನೇಮಕ ಮಲ್ತುದು ಆಯೆ ಬರಂದೆ ಬೊಲ್ಪು ದೀಪುನ ಬಾಕಿ ಆದ್ ಸಂಕ್ರಾಂದಿ ಕರಿಪುನ ಬಾಕಿ ಆತಿನ ಅಂಚಿನ ಜಾಗೆಲ ಕೆಲವು ಕಡೆಟ್ ಉಂಡು. ಅಂಚಿನಲ್ಪ ದುಂಬುದ ಕಾಲದ ಚಾಕಿರಿನ್ ಹಿರಿಯಾಕುಲು ಬಾರಿ ಒಂಜಿ ಧರ್ಮ ನಿಷ್ಠೆಡ್ ಮಲ್ತೊಂತೆರ್. ಅವು ಯಾನ್ ಒಲ್ಪಲ ಪನಿಯರೆ ತಯಾರುಲ್ಲೆ. ಅವ್ಲು ಒಂಜಿ ದೈವ ಇತ್ತ್ಂಡ ಉಂದು ಇತ್ತೆ ಬೊಟ್ಟು ಬೊಟ್ಟು ಇಲ್ಲ್ ಇಲ್ಲ್ ಸಾನ ಸಾನ ಬೊಕ ಜಾಗ್ ಜಾಗ್ ಬೊಕ ಇಂಚ ಒಂಜಿ ಜಾಲ್ ರ್ದ್ ಒಂಜಿ ಜಾಲ್ ಗ್ ದೈವೊಲು ಬತ್ತಿನೆರ್ದಾತ್ರ ಜಗತ್ತೊರ್ಮೆಲ ದೈವೊಲು ಜಾಸ್ತಿ ಕಂಡಪಟ್ಟೆ ಆಂಡ್. ಅಪಗ ಐತ ಐತ ಚಾಕಿರಿದಕುಲು ಲಾಸ್ಟ್ ಗ್ ಕಡೆಕಾನಗ ಒಂಜಿ ಇಲ್ಲಲ್ ನಾಲ್ ಪೊಣ್ಣುಲು ಇತ್ತೆರ್ಡ ಏರ್ ಐಕ್ ಬೊಲ್ಪು ದೀಪಿನಿ. ಬೊಲ್ಪು ದೀಪುನಂಚಿತ್ತಿನ ಪರಿಸ್ಥಿತಿಲ ಇತ್ತೆದ ಕಾಲಡ್ ಉಪ್ಪುಜಿ ವರ್ಸ ಕಟ್ಲೆ ಮುಟಲ ದೈವದ ಮನೆ ಒಚ್ಚುನ ಆವಡ್ ಐಕ್ ಒಂಜಿ ತುಡರ್ ದೀಪಿನ ಆವಡ್ ಅವು ಬಾಕಿ ಆಯಿನ ಆದುಪ್ಪಡ್ ಏತೋ ನಮಕ್ ವಿಶೇಷವಾದ್ ಭಟ್ರ ಕುಮೇರೆಲ್ನ ಇತ್ತೆ ಪ್ರಶ್ನೆಗ್ ಬನ್ನಗ ಕೆಲವು ಅಂಚಿನ ವಿಚಾರೊಲು ಮಾತ ಬರ್ಪುಂಡು. ಬೊಲ್ಪು ದೀಯೆರೆ ಜನ ಇಜ್ಜೆರ್ ಅಂಚ ಒಂಜಿ ಕಡೆಟ್ ತೂನಗ ಎಡ್ಡೆಡೆ ಪೋವೊಂದುಂಡು ದೈವದ ಚಾಕಿರಿ. ಅವು ದರ್ಶನ ಮಾನಿರ್ದ್ ಬತ್ತಿನ ಪೂ ಪೂಜೆನೆರ್ದ್ ಬತ್ತಿನ. ಬೊಕ್ಕೊಂಜಿ ಕಡೆಟ್ ಸಂಕ್ರಮಣ 12 ರ್ದ್ ಬತ್ತಿನ. ಅನುನಿತ್ಯಲ ಬೊಲ್ಪು ದೀಪುನಡೆ ಮುಟ್ಟಗ್ಲ ಬೊಕ್ಕೊಂಜಿ ಕಡೆಟ್ ಬಾರಿ ಬೇಜಾರ್ ಕೆಲವು ಮೂಲೆ ಮೂಲೆಡ್ ಪೋದು ತೂನಗ ಐತ ಐತ ಚಾಕಿರಿದಯನ ನೇಮಕ ಮಲ್ತುದು ಉಪ್ಪುಂಡು ಕುಟುಂಬ ಆವಡ್ ದೈವ ಆವಡ್ ಚಾಕಿರಿದಾಯೆ ಓಲ ಒಂಜಿ ಪರ ರಾಜ್ಯಡ್ ಒಂಜಿ ಬೇನೊಂದು ಉಪ್ಪುನಿ ಅತ ಊರುಡು ಇತ್ತುದುಲ ಮುಟ್ಟುಡು ಇತ್ತುದುಲ ಬರಂದೆ ಕುಲ್ಲುನಿ ಆದುಪ್ಪು ಆ ದೈವಗ್ ತೂತುಡು ಅರಿಚಿ ಕುಟುಂಬಗ್ ಆರ್ದಾತ್ರ ಬಾಕಿದಕ್ಲೆಗ್ಲ ದೋಷ ಮೊಕುಲು ಬಾಕಿದಕ್ಲು ಪಶ್ಚಾತ್ತಾಪ ಪಡೆಪುನಿ ಅಕುಲು ಮಾತ ಕೆಲವು ವರ್ಷ ಭೂತೊಲೆಗಾನಗ ಐಕ್ಲ ಸರಿಕಟ್ಟ್ ಬರಂದೆ ಕುಲ್ಲುನಿ ಬೊಕ್ಕ ಪಿದಾಯಿದ ಏರಾಂಡಲ ಚಾಕಿರಿ ಐಕ್ ಸಂಬಂಧ ಪಟ್ಟಿನಕ್ಲೆನ್ ಲೆತೊಂಬತ್ತುದು ಪಣವು ಕೊರ್ದು ಮಲ್ಪವುನಿ ಇಂಚಿತ್ತಿನ ಮಾತ ಕೆಲವು ಘಟನೆಲು ಉಂಡು ಉಂದೆನ್ ಭೂತ ಪನ್ಲೆಕ ಏಲ್ ಇರ್ಲ್ ಎನ್ಮ ಪಗೆಲ್ ಪಂಡುದು ಮುಗಿಯಂದ್ ಆಕಾಶೊಡು ಇತ್ತಿನ ದಾರಿನ್ ಗೆಂತುದು ಮುಗಿಯಂದ್ ಸಮುದ್ರಡ್ ಇತ್ತಿನ ಪೊಯ್ಯೆನ್ ಲತ್ತುದು ಮುಗಿಯಂದ್ ಬೊಕ್ಕ ಭೂಮಿಡ್ ಇತ್ತಿನ ಪುಲ್ಲು ಪುದೆಲ್ ಪಸಲುನು ಮಾತ ಬಲ್ಲೆಲೆನ್ ಲೆಕ್ಕ ಮಲ್ತುದು ಮುಗಿಯಂದ್ ಭೂತದ ಕಟ್ಟುನು ಪಂಡುದು ಮುಗಿಯಂದ್ ಆತ್ ಉಂಡು ಉಂದು ಮಲ್ಲ ಸಾಗರ ಮಲ್ಲ ಕಡಲ್ ಏತ್ ಪಾತೆರ್ಂಡಲ ಮುಗಿಯಂದ್ ಆತ್ ಉಂಡು ಉಂದು ಬೇತೆ ಬೇತೆ ರೀತಿಡ್ ಒಂಜೊಂಜಿ ಊರುಡು ಒಂಜೊಂಜಿ ಕಟ್ಟುಲೆಡ್ ಪ್ರೀತಿದ ವಿಷಯಲ ಉಂಡು ಖುಷಿತ ವಿಷಯಲ ಉಂಡು ದುಃಖದ ವಿಷಯಲ ಉಂಡು. ನಮನ ಏತ್ ವರ್ಷೊರ್ದಿಂಚಲ ಐವ ಐವತ್ತೈನ್ ವರ್ಷೊಡು ಈ ದಾದ ಈ ಪ್ರಾಯೊಡು ಇತ್ತೆಲ ನಮ ವಿಶೇಷವಾದ್ ಒಂಜಿ ದೈವದ ಚಾಕಿರಿ ಮಲ್ತೊಂದು ಐತ ಒಟ್ಟಿಗೆ ನೇಮ ಇಜ್ಜಿಂದಾಂಡ ದಾದ ಮಲ್ಪೊಡು ಇಂದ್ ನಮ ಬೇತೆ ಬೇತೆ ರೀತಿಡ್ ಚಿಂತನೆ ಮಲ್ತೊಂದು ಬರ್ಪ. ಅಪಗ ಧರ್ಮ ಚಾವಡಿಡ್ ವಿಶೇಷವಾದ್ ಮಂತ್ರದೇವತೆನ ದಯ ಎಂಕಲ್ನ ಪೆರ್ಗಡೆ ಮೂಲಸ್ಥಾನದ ದೈವದೆವೆರ್ನ ಅನುಗ್ರಹ ಎಂಕಲ್ನ ಸಾವಿರ ಸೀಮೆದ ಒಡೆಯೆ ಕದ್ರಿ ಕಾಂತು ಮಂಜುನಾಥ ದೇವೆರ್ ಗ್ರಾಮದ ಮಾಲಿಂಗೇಶ್ವರ ದೇವೆರ್ನ ದಯೆಟ್ ಬಂದಲೆ ಜುಮಾದಿ ಬಂಟನ ದಯೆಟ್ ಗಂಧಕಾರದ ದುರ್ಗಾ ಪರಮೇಶ್ವರಿ ಕೋಟೆದ ಬಬ್ಬುನ ಅನುಗ್ರಹದಾತ್ರ ವಿಶೇಷವಾದ್ ಎಂಕಲ್ನ ಪಟ್ರಕುಮೇರ್ದ ಬಾಲೆ ಕೊರಗತನಿಯನ ಅನುಗ್ರಹದಾತ್ರ ಪಟ್ರಕುಮೇರ್ದ ತನಿಯನ ಅನುಗ್ರಹದಾತ್ರ ನೇಮ ಇಜ್ಜಿಡಲ ನಮ ಇತ್ತೆ ಸಾನಿಧ್ಯ ಬುಳೆದುಂತುದುಂಡು ಐಟ್ಲ ವಿಶೇಷವಾದ್ ನಮ ಆ ನೇಮ ಇಜ್ಜಂದಿನ ಪೊರ್ತುಡು ಅಜ್ಜಗ್ ಅಜ್ಜನ ಸಾನಿಧ್ಯಡ್ ಭಕ್ತೆರ್ ಬರ್ಪೆರ್ ಭಕ್ತೆರ್ ಬನ್ನಗ ಅಲ್ಪ ಪ್ರಶ್ನೆ ಪನ್ಪಿನಂಚಿತ್ತಿನ ವಿಚಾರ ಆದುಪ್ಪು ಅಂಗಾರೆ ಶುಕ್ರಾರ ಐತಾರದಾನಿ ಐತ ಒಟ್ಟಿಗೆ ತಿಂಗೊಲು ತಿಂಗೊಲು ಅಲ್ಪ ನಡಪುನಂಚಿತ್ತಿನ ಕೋಲ ಸೇವೆ ಆದುಪ್ಪು ವಿಶೇಷವಾದ್ ಆ ಕೋಲ ಸೇವೆ ಪಗೆಲ್ಡ್ ನಡತುಂಡಲ ಬಯ್ಯದ ಪೊರ್ತುಡು ವಿಶೇಷವಾದ್ ಭಜನೆ ಕಾರ್ಯಕ್ರಮ ನಡಪರೆ ಉಂಡು ಐರ್ದ್ ಬೊಕ್ಕ ಬಯ್ಯಗ್ ಏಳ್ ಗಂಟೆರ್ದ್ ಎನ್ಮ ಗಂಟೆ ಮುಟ ಅಗೇಲ್ ಸೇವೆ ಐಕ್ಲಾ ಮಸ್ತ್ ಭಕ್ತೆರ್ ಮಾತ ಬರೊಂದುಲ್ಲೆರ್ ಅಪಗ ನೇಮ ಇಜ್ಜಂದಿನ ಪೊರ್ತುಡುಲ ನಮ ಇಂಚಿತ್ತಿನ ಒಂಜಿ ಧರ್ಮ ಕಾರ್ಯ ಮಲ್ತ್ ದ್ ಸಾವಿರಾರು ಭಕ್ತೆರ್ ಮಾತ ಈ ಮಣ್ಣ್ ಗ್ ಬತ್ತ್ ದ್ ಎಂಚೆಂಚಿನ ಕಷ್ಟ ಸುಖೊನು ಮಾತ ಕೊರಗಜ್ಜನ ಕೋಲೊಡು ದರ್ಶನೊಡು ಮಾತ ಪನ್ನಗ ಅಜ್ಜೆ ಬೋಡಾಪಿನಂಚಿತ್ತಿನ ಎಡ್ಡೆಡ್ಡೆ ವಾಕ್ಯೊನು ಮಾತ ಕೊರ್ದು ಐತೊಟ್ಟಿಗೆ ಬಾಕಿ ಸಮಯಡ್ ಮಾತ ತಿಂಗೊಲ್ಡು ಒರ ಕೋಲಾಂಡಲ ಬಾಕಿ ಈ ಇತರ ಸಮಯಡ್ ಮಾತ ರೀತಿಡ್ಲ ಅಲ್ಪ ಮೂಜಿ ಪೊರ್ತು ಪ್ರಶ್ನೆ ಚಿಂತನೆ ಆಪುಂಡು ಐಟ್ ಪೊರ್ಲು ರೀತಿಡ್ ಬೋಡಾಪಿನಂಚಿತ್ತಿನ ವಾ ಒಂಜಿ ಫಲಾಪೇಕ್ಷೆ ಮಲ್ಪಂದೆಲ ಸಾವಿರಾರು ಭಕ್ತೆರೆಗ್ ಬೋಡಾಪಿನಂಚಿತ್ತಿನ ಎಡ್ಡೆಡ್ಡೆ ಅಭಯದ ವಾಕ್ಯದ ಎಡ್ಡೆ ಒಂಜಿ ಮಾಯೊಡು ಅಜ್ಜೆ ಒಂಜಿ ಜ್ಞಾನನ್ ಕೊರ್ಪೆ ಆ ಎಡ್ಡೆಡ್ಡೆ ವಾಕ್ಯನ್ ಪಂಡಿನೇನ್ ಅಕ್ಲೆಗ್ ದೇವೆರ್ ಪಲಿಪಾದ್ ಕೊರ್ಪೆರ್ ಬೊಕ್ಕ ನೂಲು ಕಟ್ಟುನಂಚಿತ್ತಿನ ಆ ದೃಷ್ಟಿಗ್ ಮಾತ ಪದ್ಧತಿ ಇಪ್ಪುಂಡು ಬೊಕ್ಕ ಬೇತೆ ಬೇತೆ ರೀತಿದ ಮಾತ ಪರಿಹಾರದ ಮಾತ ಕೆಲವು ಚಟುವಟಿಕೆಲು ಉಪ್ಪುಂಡು ಆ ಪರಿಹಾರನ್ ಮಾತ ಮಂತೊಂದು ಬರ್ಪುಂಡು ಐತ ಒಟ್ಟುಗು ಇಂಚಿತ್ತಿನ ಮಾತ ದಾದಾಂಡಲ ಒಂಜಿ ಕಲಟ್ ಪೋದು ನ್ಯಾಯ ಪಂಚಾಯ್ತಿಗೆ ಮನ್ಪುನ ಬೊಕ್ಕ ದೈವದ ಮದಿಪು ದಾದಾಂಡಲ ಮಧ್ಯಸ್ಥೆ ಆದ್ ಪೋಪಿನಂಚಿತ್ತಿನ ಪದ್ಧತಿಲ ಉಪ್ಪುಂಡು ಬೊಕ್ಕ ಪರಿವಾರ ಪರಿಹಾರದ ಮಾತ ಕೆಲವು ಬೇಲೆಲು ಮಾತ ಕೆಲವು ಪೋಪಿನ ಉಪ್ಪುಂಡು ಈ ದಾದಾಂಡಲ ಸೋಂಕು ಗಾಳಿ ಅಂಚಿತ್ತಿನ ಮಾತ ಕೆಲವು ಆಂಡ ನೆತ್ತೆರ ಮಾತ ಆ ವಿದ್ಯೆನ್ ಆ ಮಂತ್ರದೇವತೆಲ ಕೊರಗಜ್ಜೆಲ ಕೊರ್ತೆರ್ ಉಂದೆನ್ಲ ನೇಮ ಇಜ್ಜಂದಿನ ಪೊರ್ತುಡು ನಮ ಅವೆನ್ಲ ಮಲ್ತೊಂದುಲ್ಲ ಪಂಡುದು ಈ ಪೊರ್ತುಡು ಪನ್ಪ. ದುಂಬುದ ಕಾಲೊಡು ಬದಲಾವಣಿಗೆ ಇಂದ್ ಪನ್ಪುನಂಚಿತ್ತಿನ ವಿಚಾರ ಇತ್ತುಂಡ ದುಂಬುದ ಕಾಲದ ಬದಲಾವಣಿಗೆಗ್ಲ ಇತ್ತೆದ ಕಾಲದ ಬದಲಾವಣಿಗೆಲ ಮಸ್ತ್ ಅಜಗಜಾಂತರ ಉಂಡು. ದಾದಾಂದ್ ಕೇಂಡಂಡ ದುಂಬುದ ಕಾಲೊಡು ಒಂಜಿ ಪೊಂಬದೆರ್ನ ನೇಮ ಕಟ್ಟುನಕಲ್ನ ಚಾಕಿರಿ ವರ್ಗದಕಲ್ನ ಇಲ್ಲಗ್ ಬತ್ತುದು ಒಂಜಿ ಗುರಿಕಾರನಕುಲು ಪಟ್ಟಿ ಕೊರ್ಪಿನ ಪದ್ಧತಿ. ಅಥವ ಆಡಳಿತದಕುಲ ಏರಾಂಡಲ ಗುರಿಕಾರನಕುಲು ಬತ್ತುದು ಇಲ್ಲಗ್ ಬತ್ತುದು ಆ ಪೊಂಬದೆ ಎಂಕಲ್ನ ಊರುದ ನೇಮ ಕಟ್ಟುನಾಯೆಂಡ ಎಂಚ ಆಯೆನ ಮನೆತನ ಬೊಕ್ಕ ಅಕಲ್ನ ಒಂಜಿ ಇಲ್ಲಲ್ದ ಒಂಜಿ ಚಟುವಟಿಕೆ ಮಾತ ಎಂಚ ಉಂಡು ಪಂಡುದು ಅಕುಲು ಇಲ್ಲಗ್ ಬತ್ತುದು ಎಂಕಲ್ನ ಅಮ್ಮೆರ್ನ ಕಾಲೊಡು ಕಣ್ಣಾರೆ ತೂತಿನ. ಇಲ್ಲಗ್ ಬತ್ತುದು ತಂಬೂಲ ಕೊರ್ದು ಪಟ್ಟಿ ಕೊರ್ದು ಇಂಚಿನಾನಿ ಎಂಕಲ್ನ ನೇಮ ಪಂಡುದು ಆನಿರ್ದ್ ಬೊಕ್ಕ ಅಮ್ಮೆರ್ ಅವೇನ್ ಜಾಗ್ರತೆಡ್ ನೆನಪುಡು ದುಂಬುದ ಕಾಲೊಡು ಮಾತ ಡೈರಿ ಮಾತ ಇಜ್ಜಾಂಡ್. ಆಂಡಲ ನೆನಪುಡು ಅವೇನ್. ಈತ್ ಪೋಪಿನನೆ ಆತ್ ಪೋಪಿನನೆ ಪಂಡುದು ಸುಗ್ಗಿ, ಪಗ್ಗು, ಬೇಸ್ಯ, ಕಾರ್ತೆಲ್ ಅಂಚ ಮಾತ ಕೆಲವು ಪದ್ಧತಿಲು ಉಂಡು ತಿಂಗೊಲು ಲೆಪ್ಪುನ ಜನವರಿ ಫೆಬ್ರವರಿ ಮಾತ ಅಂಚ ನಮ ಅವೆನ್ ತೂದು ಆ ನೇಮದಪಗ ಪೋದು ಅಲ್ಪ ನೇಮೊಗುಲ ಮಾತ ಕೆಲವು ಪೂರ ಸಂಗ್ರಹ ಮಲ್ತುದು ಇಲ್ಲಡೆ ಮಾತ ತಯಾರ್ ಮಲ್ತುದು ನೇಮೊಗು ಪೋಪಿನಿ ನೇಮೊಗು ಪೋದುಲ ಅಲ್ಪ ಎಂಕ್ಲೆಗ್ ಬೋಡಾಪಿನಂಚಿತ್ತಿನ ಮಾತ ಸೌಕರ್ಯ ಇತ್ತೆ ತಿಕ್ಕುನೆಕ್ಕ್ಲ ದುಂಬುದ ಸೌಕರ್ಯ ಸೌಕರ್ಯ ಎಂಚಾಂದ್ ಕೇನ್ನಗ ಅಲ್ಪ ಎಂಕುಲು ದಾದ ಮಾತ ಸಾಮಾನುನು ಕೇನುವನ ಅಪಗ ದುಂಬು ಪಾಲೆದಾನಿ ಇತ್ತುಂಡು ಇತ್ತೆ ಬೊಳ್ಳಿದಾನಿ ಆತುಂಡು ದುಂಬು ಸಿರಿ ಸಿರಿತ ಆಣಿ ಇತ್ತುಂಡು ಇತ್ತೆ ಇರೆ ಪಿತ್ತಳೆದಾನಿ ಆತುಂಡು ಅಂಚಿನ ಮಾತ ಕೆಲವು ರೀತಿದ ಮಾತ ವಾತಾವರಣಲು ಬದಲಾವಣೆ ಉಂಡು ದುಂಬು ಸಂಭಾವನೆ ಕಡಿಮೆ ಇತ್ತೆ ಸಂಭಾವನೆ ಹೆಚ್ಚಾಂಡ್ ದುಂಬು ಒರಿ ನೇಮ ವಹಿಸೊನ್ನಗ ಮಾತೆರ್ಲ ಒರಿ ಒರಿಯಗ್ ಒರಿ ಒರಿ ನೇಮದಕುಲು ಪೋದು ಪನ್ಪಿನಿ ಅಂಚ ಮಾತ ವರ್ಗದಕುಲ್ಲ ಅಕುಲು ಅಕುಲೆ ಆದ್ ಬರ್ಪಿನಿ ಇತ್ತೆ ಮಾತೆರ್ಲ ಒಂಜೆನೆ ವಹಿಸೊನ್ನಿ ಕಾಂಟ್ರಾಕ್ಟ್ ವಹಿಸೊನ್ನಿ ಮಾತ ಇಡೀ ಲಾರಿಡ್ ಪೋಯಿಲಕ ಮಾತ ಇಡೀ ರಾಶಿಯೇ ಪೋಪಿನಿ ಅವು ಕಾಂಟ್ರಾಕ್ಟ್ ದೆತೊನ್ನಿ ಅವು ಮಧ್ಯಸ್ಥರೆಡ್ದ್ ಬತ್ತಿನ ಕಟ್ಟುನಕುಲೆಡ್ದ್ ಬತ್ತಿನ ದರಿಪುನಕುಲೆಡ್ದ್ ಬತ್ತಿನ ಬೊಕ್ಕ ಇತರ ಚಾಕಿರಿದಕುಲೆಡ್ದ್ ಬತ್ತಿನ ಮಾತೆರೆನ ಜವಾಬ್ದಾರಿ ದೆತೊನ್ನಿ ಅವು ಕಟ್ಟುನಕುಲೇ ಒರಿ ದೆತೊಂಡೆರ್ಂದ್ ಅತ್ತ್ ಏರೇರು ಕಸಬುಡು ಉಲ್ಲೆರ್ ಅವು ಮಾತೆರ್ಲ ದೆತೊನ್ವೆರ್ ಅವು ಎಂಕಲ್ನ ಖಾಲಿ ಭೂತ ಕಟ್ಟುನೆಟ್ಟೆ ಬತ್ತುಜಿ ಅತ್ತ್ಂಡ ಭೂತ ಕಟ್ಟುನಾಯೆನೆ ಪಂಡಿಜೆದ ಪಂಡಿಜೆರ್ ದಾಯೆಂದ್ ಅತ್ತ್ ಮಾತ ಕಸಬುದಕುಲ್ಲ ಅತ್ತ್ ಪನೊಲಿಗೆ ಮಾತೆರ್ಲ ಅಕುಲಕುಲು ಎಂಕುಲೆ ಜಾಸ್ತಿ ಪೂರ ವಹಿಸ ಪಂಡ ಮನ್ಪವುನಕ್ಲೆಗ್ ಇತ್ತೆ ನಡಪರೆ ಬಂಗ ಪೋಯೆರೆ ಬಂಗ ಕೇನೆರೆ ಬಂಗ ಅತ ದುಂಬುದ ಸಂಪ್ರದಾಯ ಆ ಪಟ್ಟಿ ಕೊರ್ರೆ ಬಂಗ ಐಕ್ ಸುಲಬಡ್ ಆಪುನಿ ಸುಲಬಡಾದ್ ಬೊಕ್ಕ ಕೆಲವು ಮಾಧ್ಯಮಲೆಡ್ ಇಂಚೆನೆ ಬರ್ಪಿ ಅವು ಸರಿ ಆಯಿಜಿ ಉಂದು ಸರಿ ಆಯಿಜಿ ಅವು ಬೋಡ ಉಂದು ಬೋಡ ಉಂದು ಕಟ್ಟುದಯೆ ಅವು ಕಟ್ಟುದಯೆ ಬೊಕ್ಕ ಕುಡ ಜಾತಕ್ಕುಲು ಜಾತಕ್ಕುಲು ಪಗೆ ಕಟ್ಟೊನ್ನಿ ಐಡ್ದ್ ಬೊಕ್ಕ ಕುಡ ಚಾಕಿರಿದಕುಲು ಚಾಕಿರಿದಕುಲು ಪಗೆ ಕಟ್ಟೊನ್ನಿ ಬೊಕ್ಕ ಉಂದು ನಮ್ಮ ಪೂರ ದೈವಾರಾಧನೆದ ಕಸಬೇ ಪೂರ ಕಳಂಕ ಆದ್ ಪೋಪಿನಿ ಬೊಕ್ಕ ಅವು ಮಾಧ್ಯಮಡ್ ಬರ್ಪಿನಿ ಇಂಚೆನೆ ಪೂರ ಅಪಗ ಅವೆನ್ ಎಂಚ ಮಲ್ತೊಂದು ಪೋಪಿನಿ ಪಂಡುದು ನೆಕ್ಕ್ ಏರ್ಲ ಒಂಜಿ ಜೋರುದ ಒಂಜಿ ಕಡಿವಾಣ ಪಾಡ್ದಿನಕುಲು ಉಂದೆನ್ ಇಂಚೆನೆ ಪೋಡು ಇಂಚೆನೆ ಆವೊಡು ಇಂಚೆನೆ ಮಲ್ಪೊಡು ಪಂಡುದು ಏರ್ಲ ದುಂಬತ್ತುದು ಬೇತೆ ಬೇತೆ ನೆಟ್ಟ್ ಹೋರಾಟ ಆತುಂಡು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಡ್ ಬತ್ತಿನ ಎಂಕಲ್ನಲ ಜಾತಿ ಕೂಟೊಡು ಪರವ ಜನಾಂಗದ ಜಾತಿ ಕೂಟೊಡು ನಲಿಕೆ ಜನಾಂಗದ ಜಾತಿ ಕೂಟೊಡು ಎಂಚೆಂಚ ಹೋರಾಟ ಆತುಂಡು ಆಂಡಲ ನೆಕ್ಕ್ ಒಂಜಿ ಈತೆ ಭದ್ರತೆ ಪಂಡುದು ಉಂದು ಇಂಚೆನೆ ಆಂಡ ಸರಿ ಆಪುಂಡು ಐತ ಮಿತ್ತ್ ಒಂಜಿ ಭಯ ಭಕ್ತಿ ಬೊಕ ಅವೆನ್ ಇಂಚ ಮಲ್ತುಂಡ ನನ ಎಂಕ್ಲೆಗ್ ಕಸಬೇ ಮಲ್ಪಂದೆ ಐಡ್ದೆ ಎಂಕ್ಲೆನ್ ರಿಜೆಕ್ಟ್ ಮನ್ಪುವೆರ್ ಐಡ್ದ್ ಬೊಕ ಇಂಚ ಲೋಕಲ್ ದಾನಲ ಬೆನೊಡಾವು ಎಂಕುಲು ಅಂಚ ತಪ್ಪು ಮನ್ಪೆರೆ ಬಲ್ಲಿ ಐಡ್ದ್ ಬೊಕ ಇಂಚ ಪೋಂಡ ಎಂಚ ಉಂದೆನ್ ಮಲ್ಲ ಸಮಾವೇಶದ ಲೆಕ ಮಲ್ಲ ಇಡೀ ನಮ್ಮ ತುಳುನಾಡ್ ಡ್ ಏತ್ ಮಾತ ದೈವಸ್ಥಾನ ದೇವಸ್ಥಾನ ಉಂಡು ಐಕ್ ಸಂಬಂಧ ಪಟ್ಟಿನಕುಲು ಮಾತ ವರ್ಗದಕುಲ್ಲ ಮಲ್ಲ ಒಂಜಿ ಸಭೆ ಮನ್ಪೊಡುಂದು ಪನ್ಪಿನಿ ಅತ್ತಂದೆ ನಮ್ಮ ಜಾತಿ ಜನಾಂಗಡ್ದ್ ಎಂತು ಆವಂದ್ ಅಥವಾ ಕುಡೊಂಜಿ ಜಾತಿದಕುಲು ದಾಲ ಎಂಕ್ಲೆಡ್ದ್ ಮಲ್ಲ ಅಂದ್ ಅತ್ತ್ ಅಂತು ಪೂರ ಚಾಕಿರಿದಕುಲು ಬಡವೆರೇ ಬೊಕ ಸಂಪಾದನೆಲ ಆತ್ ಇತ್ತಿನಕುಲು ಅತ್ತ್ ಬೊಕ ಅಂಚ ಆವಡ್ ಇಂಚ ಆವಡ್ ಇಂದ್ ಕನಸು ಆಸೆ ಮಸ್ತ್ ಉಪ್ಪುಂಡು ಆಂಡಲ ಐಕ್ ಏರಾಂಡಲ ಒಂಜಿ ಸರಿಯಾಯಿನಂಚಿತ್ತಿನ ಇತ್ತೆ ಉದಾರ್ಮೆಗ್ ಒಂಜಿ ಸತೀಶ್ ಅಣ್ಣನ ಪಟ್ಲ ಫೌಂಡೇಶನ್ ಪನ್ಪಿ ಏತೊಂಜಿ ಪೊರ್ಲಾಂಡ್ ಏತೊಂಜಿ ಸಂತೋಷ ಆಪುಂಡು ಅವೆನ್ ತೂನಗ ಅಂಚನೆ ಒಂಜೊಂಜಿ ಸಂಘ ಬಂಟೆರ್ನ ಸಂಘ ಬಿಲ್ಲವೆರ್ನ ಸಂಘ ಅಂಚನೆ ಎಂಕಲ್ನಲ ಊರು ದುರ್ಗಾಪರಮೇಶ್ವರಿನ ಗಂಧಕಾಡಿಡ್ ಮಾತ್ರ ಸಂಘ ಉಂಡು ಐಟ್ಲ ಏತೋ ಏತೇತೋ ಗಲಗಟ್ಟಿ ದುಂಬುದ ಎಂಕಲ್ನ ಹಿರಿಯಕುಲು ಮಾತ ಬೆಂತಿನಕುಲು ಪನಿತಿನಕುಲು ಐಟ್ಲ ಮಸ್ತ್ ಸಾಧನೆ ಮಲ್ತುದನಕುಲು ಈ ದೈವಾರಾಧನೆಗ್ಲ ಸಾಧನೆ ಮಲ್ದೆರ್ ಏರೆಡ್ದ್ಲ ಅವು ಇನಿಕ್ಲ ಅವು ಒಂಜಿ ಹಂತಗ್ ಬತ್ತುದು ಇಂಚೆನೆ ಲೋಕಡ್ ಮಾತಲ ಉಂದುವೇ ಶಿಸ್ತುಡು ಉಪ್ಪೊಡು ಪಂಡುದು ಏರ್ಲ ಈತನೇಟ ಮಲ್ತುದಕುಲು ಇಜ್ಜೆರ್ ನನೊಗುಲ ಅವು ಆದ್ ಒಂಜಿ ಪೊರ್ಲು ರೀತಿದ ರೂಪುರೇಖೆ ಬರೊಡು ಪನ್ಪಿನಂಚಿತ್ತಿನ ಎನ್ನ ಒಂಜಿ ಆಸೆ. ಬದಲಾವಣಿಗೆ ಅಂದ್ ಪಂಡ ಎಂಚ ಅಂದ್ ಕೇಂಡ್ಂಡ ಪಾಲೆದ ಮೋಕೆ ದುಂಬುದ ಕಾಲೊಡು ಬೊಕ ಪಾಲೆದಾನಿ ಇತ್ತೆದ ನೆಟ್ಟ್ ಇರೆಗ್ ಬಂಗಾರದ ಮುಗ ಬೊಳ್ಳಿದ ಮುಗ ಬೊಕ ದುಂಬು ಕಂಚಿದ ಮುಗಲ ಇತ್ತುಂಡು ಅವು ಪಟ್ಟದ ಮೂರ್ತಿ ಅಂದ್ ಪನ್ಪೆರ್ ಬೊಕ ತುತ್ತೈತೊಡು ಬದಲಾವಣಿಗೆ ಉಂಡು ದುಂಬುದ ಕಾಲಿ ಸೂರ್ಯೆಲ ಚಂದ್ರೆಲ ಬೊಕ ಕಾಲಿ ಒಂಜಿ ಬೊಲ್ದುದ ಒಂಜಿ ಗೀಟ್ ಕೆಂಪುದ ಅಂಗಿಗ್ ಇತ್ತೆ ಬೋಡಾಪುನಂಚಿತ್ತಿನ ಮಸ್ತ್ ಕುಂಟು ಅಂಗಿಗ್ ಬೋಡಾಪುನಂಚಿತ್ತಿನ ವಸ್ತ್ರಲೆನ್ ಮಾತ ಪಾಡ್ದ್ ಅಲಂಕಾರ ಜಾಸ್ತಿ ಆಪುಂಡು. ಬೊಕ ಮಿತ್ತುದ ತರೆಕ್ ಪದ್ಧೆಯಿ ಲ ಅಂಚೆನೆ ದುಂಬುದ ಕಾಲೊಡು. ಸಿರಿತ್ತಾನೆ ತಲಪಟ ಮಲ್ತುದನಲ ಕಾಲಂಡು ಬೊಕ್ಕ ಪಾಲೆದನೆ ತಲಪಟ ಮಲ್ತುದನ ಕಾಲಲಂಡು ಕೇಪುಲ ಪೂವೇ ದಂಡ ಕಟುದು ತರೇಟ್ ನೇಮಾತಿನ ಕಾಲಲಂಡು ಕಾಲಿರೆಗ್ ಕೈಕ್ ದಂಡ ಕಾಜಿಜಂದೆ ಸಿರಿತ್ತನೆ ಪುಂಡೆ ಉಮಲ್ತುದಲ ನೇಮ ಕಟುದನ ಕಾಲಂಡು ಬೊಕ್ಕ ಇರೆಗ್ ಏನ್ಚಿನ ಅಲಂಕಾರ ಇತ್ತುನಲ ಸಿರಿತ್ತೇ ಐತ ಕುಸುರಿ കേല്സലു ബൊക്ക പാലേദേ ജാസ്തി ബേലേലു ബൊക്ക ഇത്തദ കാലോദു മത കേലോ തിന്പിനേത ആവദു ഉന്പിനേത ആവദു പര്പിനേത ആവദു ബേതേ ബേതേ രീതി ഏതു മത വേത്യാസോദു മത പര്പുന്ദു ഐത ദുമ്മുദ മത ഓ ബോന്ദ കോരുന അന്ത ബോന്ദനേ കോരുദു ബൊക്ക ഇരേഗ് ദുമ്മുദ കാലോദു ഇരേഗ് ബന്തേ ഗദിയനഗ അമ്രുതഗു ഇ കലിക് ദുമ്ബു ബലിത ലിതദിദു ഗദി ആവദു ദുമ്ബു ഐന ബന്തന ഗദിത കര്സലിന ഇക് മുര്കരന്ദു അവു ഇരേഗ് അവു ദുമ്മുദ ഇരേഗ് പദ്ദതേഉ ഇത്ത കേലോ ആഛര വിഛര കത്ത കത്ത ലേജി കേലോ ഗദിത ദുമ്ബു കോരി കുത്തേ ജാസി കുദുപുന പദ്ദതി ഇത്ത കോരി വോര്ഛി ഇത്ത ഇരേഗ് കേലോ ഗദിത ബത്തന ഉലു തോജിനു അന്ഛാന അന്ഛാന മന്ദുദു അസ്ര കിരിയോദു മല്പുനേന് ദേവ കിരിയോദു മല്പുഏരു ദേവ കിരിയോദേന അസ്ര കിരിയോദു മല്പുഏരു ബൊക്ക നേമ ബേഗ പിരിയോദു ബേഗ ആവുദു ദുമ്ബു മത പുല്ലി ആപുദു ബൊക്ക നദീര ആപുദു ബൊക്ക നദീര ഗോന്ജി നേമ കേലോ ഗദിത സുരു ആപിന ലന്ദു അന്ഛ മന്ദുദു കേലോ പഗേല്ല ആപിന പദ്ദതി ദേന രാത്രേ മല്പുഏരു രാത്രേ ദേന പഗേല്ല മന്ദുന പദ്ദതി ഉന്ദു അന്ഛ മന്ദുദു ഏതോമ് ബദലാവണി ആതിന മസ്തു ആവിശേദു പാതേരു ബദലാവണി ഏദു വിശേദു ഒന്ജി ദിന്ത നമക് കാര്യക്രമ മല്പോലി ഏന്ഛ മല്തന്ന ഏന്ഛ ആപുനു ദുമ്ബു ഏന്ഛ ഏത്തന ബദലാവണി ഏദു ഇത്ത ഏന്ഛ ബദലാവണി ഉന്ദു ഉന്ദു പന്പിനേതു ഐതേ പാക പാതേരന് അന്ഛ മന്ദുദു മാത രീതി ഇല്ല അവേനേ നമ തുയേര പോപുന്ദ ഒന്ജി ഊരുദു ഈര് കര്ഛി മല്തരദ ഈര് ഐകു ബോദാപിന ഏജമാനി അന്നന്ദ അവ്ലു ഈരേഗ അല്പ ദൈവദ നുദില വരര ആദുപ്പേരേഹോ പ്രശ്നേ ഇല്ല വരര ബത്തുദുപ്പേരേഹോ ബക്ക ഈര് ഏജമാനി അന്നന്ദ ആന പല്ലേകനെ അവദുന്ദു മന്ദരദ അവേ പ്രಕಾರ ചാകിരുദകുല്ല ഒന്ദൊന്ദു പോയേദ ഐത്ല ബദലാവണി ആദുപ്പേരേഹോ ബദലാവണി ഗേദേ മസ്തു തുപുന്ദ ഇന്നു ബദലാവണി ഗേദേ കട്ട കട്ട. അജതപ്പുനെ ഏന്ഛ അന്നിഗെ ഒന്ജി കലത്ത് 10 ദൈവദ നേമത്തന്നനല അവു 2 ഗന്തേഗി രാത്രിഗെ പിരിയോദു അഥവാ ഒന്ജി 10 16 ദൈവ ഇത്തന്നനല അവു അകുല പന്ന പൊർത്തുദേ പിരിയോദു ബൊക്ക ഒന്ജി ദൈവഗു പ്രാമുഖ്യ കൊരിയേലല ബൊക്ക ബാകിത്തനക പ്രാമുഖ്യ കൊരിയേരെ പൂചി ബൊക്ക നേമ ഒന്ജത്ത ആയിനൽ ബൊക്ക ഒന്ജത്ത ബുള്ളി ബംഗാര കുടഞ്ഞേക്ക് ആയിന ദരിസേര ബല്ലി അതല്ല കുടഞ്ഞേക്ക് ദരിസവലി ಐದಕ್ಕ ಒಂಜಿ ಬೇತೆ ಬೇತೆ ರೀತಿದ ಕಸಬುದಕುಲು ಒಂಜಿ ಮೇಲ್ತ ಮುಗಿದಾದ ಕುಡಂಜಿ ಮೇಕ್ ಕೋಪಿನಿ ಅಥವಾ ಒಂಜಿ ಮೇತ ಕಸಬುನು ಮುಗಿತದಾದ ಕುಡೋರಿ ಬನ್ನ ತಡವನ್ನಂಡಲ ಬೊಕ್ಕೊಂಜೆಕ್ ಮೊಕಲ ಖುಷಿ ಪ್ರಕಾರ ಮಲ್ತೊಂದು ಪೋಪಿನಿ ಅತನಗ ದುಂಬುದ ಪಿರ ಆಪುನು ಪಿರದ ದುಂಬು ಆಪುನು ಬೊಕ್ಕ ಬೇತೆ ಬೇತೆ ರೀತಿದ ಮಾತ ರೀತಿದ ಪ್ರಾರ್ಥನೆಡ ಆದುಪ್ಪಾಡು ಬೊಕ್ಕ ಐಟ್ ಬೋಡ ಆಪುನಂಚಿತ ಪೂಜೆ ಪುನಸ್ಕಾರೋಡ ಆದುಪ್ಪಾಡು ಕೊರ್ಪಿನ ಕೆಲವು ಬೋಗೊಲೆಡ ಆದುಪ್ಪಾಡು ಐಟ್ ಮಾತ ಕೆಲವು ರೀತಿದ ಅಜ್ಜ ತತ್ತೊದುಗೋ ಅಪಗ ಅಜ್ಜ ತಪ್ಪುನಂಚಿತ್ತನ ವಿಚಾರ ಅಂದು ಬನ್ನಗ ಐಟ್ ಸಾರಾಂಶ ತೂಪುನಂಡ ಮಸ್ತುಂಡು ಏಂಚ ಮಾತ ಅಜ್ಜ ತಪ್ಪುನಂದು ಎನ್ನಂಡ ಒರಿಯಾಗಿತ್ತೆ ಖಾಲಿ ಒಂಜಿ ದೈವದ ಪ್ರಧಾನವಾದ ನೇಮ ತೋಡುಂದು ಆಶೆಡ್ ಬತ್ತೇಡ ಆ ದೈವಗ ಅಕುಲು ಪ್ರಾಮುಖ್ಯ ಕೊರ್ಪುಜೆರ್ ಇನಿ ಗುಳಿಗನ ನೇಮಂಡಿಗೆ ಅವಳು ಒಂಜಿ ಐವ ಕೋರಿ ಬಿಚ್ಚಾಯರುಂಡಿಗೆ ಬನ್ ಗುಳಿಗನ ಕೋಲು ಬೋಡನ್ನ ಕಾಂಡೆ ಕಂಡ ಬಟ್ಟೆ ಸಭೆ ಅವು ಗುಳಿಗ ಕದೆ ಕಾಪಿ ಪ್ರಧಾನವಾದ ಅವಳು ಕಲುಟಿ ಬಂಜಿರ್ಲಿ ದೈವ ಅಂಡಲ ಐಕ್ ಬೋಡ ಅಪನಂಚಿತ್ತನ ಸಭೆ ಬರೆಗೆ ಐಟ್ಲ ಕೆಲವು ರೀತಿದ ಅಜ್ಜ ತಪ್ಪುಂಡು ಅಪಗ ನೆಟ್ ಖಾಲಿ ಚಾಕಿರಿದಕ್ಲೆನೇ ದೂಷಣ ಮಲ್ಪೆರ್ಲ ಆಪುಜಿ ಐಕ್ ಕುಟುಂಬ ಉಪ್ಪುಂಡು ಪರಿವಾರ ಉಪ್ಪುಂಡು ಊರುದಕುಲು ಉಪ್ಪೇರು ಐಟ್ಲ ಕೆಲವು ರೀತಿದ ಅಜ್ಜ ತಪ್ಪುಂಡು ಅಂಚ ಪಂಡದು ಈ ಕಟ್ಟು ಕಟ್ಟಲೇನು ಎಲ್ಲೆ ಕೋರಿಗುಂಟ ಇನಿ ಬಾರೆ ಮೂರ್ತ ಅಂಚಿನೆಟ್ಲ ಕೆಲವು ಅಜ್ಜ ತಪ್ಪು ಅಜ್ಜ ತಪ್ಪುನ ವಿಷಯ ತೂಪುನಂಡ ನಮಕ್ ಕೆಲವು ರೀತಿದ ಈ ಸಂಧಿ ಪಾಡ್ದನ ಬೀರೊಳ್ಳೆಡು ದೈವದ ಕಟ್ಟಿಡ್ಲ ಕೆಲವು ರೀತಿದ ಅಜ್ಜ ತಪ್ಪು ಐತೊಟ್ಟಿಗೆ ಮಧು ಬನ್ನಗ ಮಧುತ ಪ್ರಾರ್ಥನೆ ಇಲ್ಲ ಕೆಲವು ರೀತಿದ ಅಜ್ಜ ತಪ್ಪು ಅಂಚ ಪಂಡದು ಇಂದೇನು ಕೆಲವು ಮಧು ಬನ್ಪಿನ ಕುಲ್ಲ ಅಲ್ಪ ದಾಂತೆ ಖಾಲಿ ಪೂವರಿ ಪಾಡ್ನಲ ಪದ್ಧತಿ ಉಪ್ಪುನು ವರ ಪಣ ಉಪ್ಪುನಗ ಎಡ್ಡೆ ರೀತಿಡ್ ದಾಮ್ ದುಮ್ ಮುಂದು ಕೋಲ ಬರ್ಪಿನಿ ಬೊಕ್ಕೊಂಜಿ ವರ್ಷಡ್ ಆನಗ ಅವ್ಲು ಕೋಲನೆ ಇಪ್ಪುಜಿ ಅವ್ಲ ಒಂಜಿ ಅಜ್ಜ ತಪ್ಪುನು ಅಥವಾ ಐತ ಕಟ್ಟು ಕಟ್ಟಲೇನೆ ಕೆಲವು ಮಲ್ಪೆರೆ ಪಂಡೆಡಲ ಪರಿಹಾರ ಪ್ರಾಯಶ್ಚಿತ್ತ ಮತ ದೈವದ ಕೆಲವು ಐಟ್ ಬೂಲ್ಯ ಕೊರ್ನಾಗ ದೈವ ಪಂಡುದು ಇಂದೆಲ್ಲ ಮಾತ ಪೂರ ಒತ್ತೊನುವೆರ್ ಜೋರು ಬೇನೆ ಆನಗ ಜೋರು ದಾದನ್ಲ ತೊಂದರೆ ಆನಗ ಬೊಕ್ಕ ಆನಗ ಅವೆನ್ ಆವೊಂದು ಪನ್ಪೆರ್ ಐನ್ ಬೊಕ್ಕ ಮಲ್ಪುನ ಇಜ್ಜೆರ್ ಅವ್ಲ ಒಂಜಿ ಅಜ್ಜ ತಪ್ಪುನನೆ ಕೆಲಸ ಅಂಚ ಪಂಡುದು ಈ ಅಜ್ಜ ತಪ್ಪುನಂಚಿತ್ತಿನ ಒಂಜಿ ಶಬ್ದ ಪನ್ಪಿನ ತೂಪುನಾಂಡ ನೆಟ್ಟು ಬೇತೆ ಬೇತೆ ರೀತಿ ರಜ ತಪ್ಪುನು। നേമോനു ഇരേഗു വിലമ്ബ മല്പുന അരേഗു ബേഗ മല്പുനി। നേമോനു ബേഗ അപിന അരേഗു അവേനേ നല്ല വിലമ്ബ മല്പുനി। ഭക്ക സമയേദു പോര്തുദു തിന്ഗോല്ദു ഉന്ദു ദിനതനി മുല്ത ഉസ്സവദ അല്ത ജത്രയദു ദൈവദ കോദിയേര്ദു നേമ അപിരുവനു। ഐത്ല കേലോ കത്തു കത്തലേലു ബദലവനി കേപ്പുനു। ഭക്ക ഛ്ഹകിര്ദക്ലേ ഇത്ല കേലോ രീഥിദു ദദനല ഉന്ജി ദൈവഗു ദര്ശനഗുന്തു ദനഗ ഉന്ജി ബുതോഗു കതദനഗ കുദോരിഏ കുദോനി ബുതോഗുല അവേ ബന്നോദു നേമ അപിനി। ദൈഗി ഏന്നേ ബത്തു ജരന്ദിഗേ ഏന്നി ദൈഗി പദിയേരി ബത്തു ജരന്ദിഗേ ഏന്നി। അരിദക്ക ദര്ശന പത്രി കുദോനി വൈതു ദര്ശനഗുന്തു കുദോനി കദേകു ബത്തു ദര്ശനഗുന്തു നി। അതന ഉന്ജി വേലേ ബത്തു ജേരിദവലു കാപുനി। കാതുദനഗ മുലു ദൈവനു കാപവനി। അദേഗു ഉന്ദു ഉന്ജി അജദപ്പു। അന്ഛ അജദപ്പു നന്ഛിത്തന ശബ്ദ മസ്തുന്ദ ഇതുപുനന്ദ। അവു ഉന്ജി രദ്ദു വിശയത്തു। ഭേത ബേത രീഥിദു അജദത്തു ഉന്ദു പോപിനന്ഛിത്തന വിഛര। ഇത്തദ കസബുലന്ഛേരി। ഐത്ല മസ്തു ഇരേഗു തുപുനന്ദ സരിയദു ഉന്ജി യോഛന മല്പുനന്ദ। ഐതി ഏതോ കേലോ രീഥിദ മോദുദ നേമോഗുല। ഇയോദുദ നേമോഗുല। മോദുദ കോലോഗുല। ഇയോദുദ കോലോഗുല। മോദുദ ദര്ശനഗുല। ഇയോദുദ ദര്ശനഗുല। അഥവ മോദുദ ദുമ്ബുദ മത കേലോ അല്ത ഛേത്രദ കത്തുഗുല। ഇയോദുദ കത്തുഗുല। മസ്തു ബദലവനി। അന്ഛ ഇ അജന്ദോദു। അജന്ദ ഉന്ദുകേനന്ദ ഐത കത്തു കത്തലേന ബുര തന്ത്രി വരിഏര അദുപദ അഥവ പശ്നേര അദുപദ അഥവ ദൈവദ കത്തു കത്തലേല അദു। ഇന്ഛിനനേ കത്തു കത്തലേ വന്ദുദു। ഐകായിനനേ ദുമ്ബുദ ലേക്കഛര പുസ്തകോദു ഇജ്ജിരല। മസ്തകോദു പുനകുല। ഇത്ത ദാദ അഥ മസ്തകലജ്ജി പുസ്തകലജ്ജി। ഓത്തുഗു നേഹ। അഥവ ഓത്തിഗി കോല। ഓത്തുഗു ഉന്ജി ഉസ്സവ। നദപോദു ഉന്ദു। ബാരി ഗൌജിഗേ പരുലാതനി അന്ദു। അവു മക ഏര്ല അനന്ദു ബക്ക ഐത മാത കേലവ അനുഭവ പേത്തുലു മത തിനോദു വന്ദനു। ഐത മാത ബക്ക കുദര തോജിദു വര്। ഐക അജതപ്പുനേനു ഏജ്ജേദേ പേജ്ജേദു മിത്തു പേജ്ജേദു ഇയോന്ദേ പോദു। പേജ്ജേദു ഇയര ഗോത്തി ജിന്നന്ദല അവിന് നാല് ജന്ത ദൈവദ കലത്തു ഛാകിരി മല്ഥോന്ദി ഇത്തനകല കേന്ദു വല്പ്ലേനു ഇ പോര്തുലു പനിയര ഇച്ഛബ। ഭക്തി പുത്തോദു, ഭവനേ പുത്തോദു, ഭയ പുത്തോദു, പ്രീതി പുത്തോദു, നമ്ബികേ പുത്തോദു। അന്ജനേ ദൈവ ദേവേരു നന തുലുനാദു നനാഥു കുതുദു ബരു। ദൈവ ദേവേരുന പതദനകുലു ഇജ്ജേരു, തുതിനകുലു ഇജ്ജേരു। അന്തു വിശേഷവദ ഭയ ഭക്തിദു നദഥോന്ദു ബലമഗ അന്ദു ദൈവ ദോഗി വക്യനു। അപഗ ഭയ ദാദന്ദികേ നന്ദ അന്ഛിത്തന തപ്പു മാനവേ മല്തേദ മാത്ര ഭയ। തപ്പു മല്തേന്ദല മല്തിജിരല ദൈവ ഏപല നമ്മ അപ്പേ। ജാനേ ഏകദ്ല ബന്തേ, നനല ബന്തേ, ദൈവ കിര്പുജി, നോപുജി, ദനികേ കോര്പുജി। ഇത്തേ നമ തൂപ। മലക ബാദ്വേരു, ബക്ക പല്തി ബാദ്വേരു, ദാദാദ ഉദ്ദ ബത്താപുനു। ദുമ്ബു ദൈവ കന്തന അന്ദു ഏന്ന ഉന്ജേ പ്രശ്നേ। ഏനന മിത്ര ആപല, തിര്ത്ര ആപല, അന്ഛ മല്പുല, മലക ബാദ്ല, അന്ഛ മല്പുല। ദൈവ ആയിന, ഐതായിനനേ ഉന്ജി സ്തഗേ ഉന്ദു, ഐതായിനനേ ഉന്ജി രാജ ത്വ് ദ ഗമ്ബിരേതേ ഉന്ദു। ആ ഗമ്ബിരേതേ ദേ വര്ബിനി, ഗമ്ബിരേതേ ദേ ബോബിനി। ബക്ക നാല് വക്യ, നാല് ഐകി ഏജ്ജേ ഏദ്ദേ രീഥിദ, കോര്ലു രീഥിദ ഉന്ജി പ്രസാദ। ഐതോത്തിഗേ ഭയ ഭക്തി ബന്മുരന്ഛിതന പ്രീതി പുത്തവു। അപഗ, ഇ ഭയ ഭക്തി ഇന്ഛപ്പോദുന്ദിഗേ നന്ദ ഉന്ജി നേമദ കലത്തു, നമ ഉന്ജി കൈമുഗ്യ, നമ ഉന്ജി ഗന്ധപത്വ, നമ ദൈവസ്ഥാനവു ഗോപ, അല്പ ഉന്ജി നമ അപ്പേലേകന്ന സത്യ പന്ദുദു, നമ ഉദലദിത്തിന ആ ഏദ്ദ ഭാവനേദ പ്രാര്ഥനേന, മനമന്ഛവദേ ദുരുദു, ഗര്ഭഗുദിതേ ദുരുദു, ആ ദൈവഗു നമ കത്വ। അപഗ ദൈവ, അയിന മായോദു തുതു, നമകു ബോദപനന്ഛിത്തന ഏദ്ദ പലോനു നമകു കോത്। നമല ബോദു, മല്പുനി ബുര്ഛന്ന, മല്പുനി അന്യ, അവിന്ന ബോദു നമ ദൈവദ, ഏന്കു ഇന്ഛന്ഛ ആതലു, ഇന്ഛന്ഛ ഓരിയദ തോന്ദരേ, മല്പേരേ, ഓരിയഗ തോന്ദരേ, മല്പേരേ അന്ദു പന്ദന്ദ। ദൈവവു, കന്ദിതവദ നമകേ തിര്ഗിദു കുദര, ബുര്ഛന്ന സാദിദു കുനുദു, നമകേ ബോദപനന്ഛിത്തന തക്ക ശിക്ശ അപിനത്തന്ദ। ആയഗു ബുര്ഛന്ന ആയഗു നമ ദാദ ബയസ്വ, ആയഗു ദാല ആപുജി। ന്ദോന്ജി, ഏതോ ഗതനേ നദഥുദന നമ കന്നദ തോതിന। അന്ഛ പന്ദന്ദ, ഭയ ഭക്തിദു, ശ്രദ്ധ നിശ്തേദു, നമ ഉന്ജി ദൈവദ കലത്തു ബോദു പ്രാര്ഥനേ ദീദു। നമ നമ ഭക്തിന ആ ദൈവഗു കോര്ദു, പ്രാര്ഥനേ മല്തന്നന്ഗ। സമയവന്ത വിലമ്ബാവു, സമയവന്ത തദാവു, ദൈവ കന്ദിതവദ ഐത പദിന നമക കന്ദിതവദ ഏദ്ദേ രീഥി ബോദനന്ദ കുര്പുനേ। ಬೊಕ ಹಾಳಂದ್ ನಮ ದಾದ ಬಯಸುದ ಬೊಕೊರಿಯಾಗ್ ನಮ ಅಲ್ಪ ಭೂತ ನಮ್ಮ ಕಿಸೆತ್ತಲ ಇಡುಪ್ಪುಜಿ ದಾಲ. ಭೂತ ನಮ ದಾಲ ಕಾಸ್ ಕೊರ್ದು ದೆತೊನ್ನತ್. ಭೂತ ದಾಲ ನಮ್ಮ ಅತ್. ಅವು ಇರೆಗ್ ವಿಶೇಷವಾದ್ ಕಣ್ಣುಡು ದೈವೊಲು ಪನ್ಪತೆ. ಗೋತುದರ ಗಗ್ಗರಡುಲ್ಲೇನ, ಪತ್ತುದನ ಐದೋಡುಲ್ಲೇನ, ಏರ್ದನಂಚಿತ್ತನ ಎನ್ನ ಮುಗೋಟುಲ್ಲೇನ, ಅಥವ ಯಾನ ಇತ್ತೆ ಅಣಿಟುಲ್ಲೇನ, ಅಂಚನೆ ಒಂಜಿ ರೂಪೊಡು ಯಾನ ಪೂತ ಮಾಲೆಡುಲ್ಲೇನ ಅಂದ್ ದೈವ ಒಂಜೊಂಜಿ ಕಲ್ಪನೆ ಪನ್ಪುಂಡು ಅಂಚ. ದೈವ ಅವೊಂಜಿ ಕಣ್ಣುಗು ತೋಜಂದಿನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಒಂಜಿ ಸೊತ್ತು. ವಾ ರೂಪೊಡು ಎಂಚ ಬರ್ಪುಂಡು ಆ ರಕ್ಷಣೊಡು ಎಂಚ ಉಪ್ಪುಂಡು ಓಲು ಉಪ್ಪುಂಡು ವಾ ಏರ್ನ ಶರೀರೊಡು ಉಪ್ಪುಂಡು ಪಂಡುದು ಏರೆಗ್ಲಾ ಅವು ಗೊತ್ತುಜ್ಜಿ. ದೈವನ್ ತೂತಿನೈಲ ಎಲ್ಲಜ್ಜೆ. ಅಂಚ ಪಂಡುದು ನಮ್ಮ ಹಿರಿಯಾಕುಲು ಮಲ್ತೊಂದು ಬೈದೆರ್. ಅವೆನ್ ನಮ ಕಿರಿಯಾಕುಲು ಅವೇನೆ ಕಟ್ಟು ಕಟ್ಟಳೆ ಆದ್ ಆರಾಧನೆ ಮಲ್ತೊಂದು ಬೈದ. ನನೊಗುಲ ಅವೆನ್ ಏರ್ಲ ಪರೀಕ್ಷೆ ಮಲ್ಪೆರೆ ಪೋಂಡಾಂಡ ಅವು ದಾದಾಂದ್ ಕೆನ್ನಗ ಆಕಾಶೊಡು ತೆಡ್ಲ್ ಎಂಚ ಬರ್ಪುಂಡು, ಭೂಮಿಡ್ ಎಂಚ ಪುಂಚ ಲಕುದು ಬರ್ಪುಂಡು, ಕಡಲ್ಡ್ ಎಂಚ ನೀರ್ ಸೆರೆ ಕೊರ್ಪುಂಡು ಅಂಚನೆ ದೈವನ್ ಪತ್ಯೆರೆ ಪೋತಿನ ಏರ್ಲ ಇಜ್ಜೆರ್ ದೈವನ್ ತೂತಿನಯೆಲ ಏರ್ಲ ಇಜ್ಜೆರ್. ಅಂಚ ಪಂಡುದು ನನೊಗುಲ ಒಂಜಿ ರೂಪೊಡು ಮಾತ ರೀತಿಡ್ಲ ಎಡ್ಡೆಡ್ ನಮ ಮಿತ್ತ್ ಉಂದೆನ್ ಮಾತ ಭಯ ಭಕ್ತಿಡ್ ನಡತೊಂದು ಪೋಂಡಾಂಡ ಮಾತಲ ಸರಿ ಆವೊಂದು ಪೋಪುಂಡು ಪನಿಯೆರೆ ಈ ಪೊರ್ತುಡು ಇಚ್ಛೆ ಮಲ್ಪುವೆ. ದೈವದ ಒಂಜಿ ಗಂಧ ಪ್ರಸಾದಲ. ಗಂಧ ಪ್ರಸಾದನ್ ಪಾಡುನಕುಲು ಪ್ರತಿ ಒಂಜಿ ಭಕ್ತೆರ್ಲ ಆ ಗಂಧನ್ ಭಯ ಭಕ್ತಿಡ್ ಒಂಜಿ ಎಸಲ್ ಪಿಂಗಾರಲ ಒಂಜಿ ಗಂಧದಲ ಪೆಲತ ಎಲೆಟ್ ಆ ಗಂಧನ್ ಕೊನೊದು ನಂಬಿಕೆದ ಮಿತ್ತ್ ದೆತೊನುವೆರ್ ಕೆಲವೆರ್. ಪರದೇಶೊಗುಲ ಆ ಗಂಧನ್ ಕೊನೊಪೆರ್ ಕೆಲಸ ಆವಡ್ಂದ್. ಕೋರ್ಟ್ ಕಚೇರಿದ ಕೇಸ್ ಇತ್ತ್ಂಡಲ ಕೊನೊಪೆರ್ ಆ ಗಂಧನ್. ದೈವ ಕರ್ಸಲೆಗ್ ಮುಟ್ಟದ ಅಥವ ಪೂಜಾರಿ ಒಂಜಿ ಮನೆ ಮಂಚಾವುಗ್ ಮುಟ್ಟದ ದೈವದ ಮುಗೊಕು ಮುಟ್ಟದ ಕೊರ್ನಂಚಿತ್ತಿನ ಗಂಧ. ಎಂಚೆಂಚಿನ ಡಾಕ್ಟರ್ ನಕುಲು ಪಂಡಿಜಿಡಲ ಆ ಮರ್ದ್ ಗ್ ಕಾಯಿಲೆ ತಿಕ್ಕಿಜಿಂಡಲ ಕಾಯಿಲೆ ತಿಕ್ಕಿದ್ ವಾಸಿ ಆವಂದಿನಲ ವಾಸಿ ಆತಿನಲ ಉಂಡು. ಕೇಸ್ ಡ್ ಅಪಜಯ ಆದ್ ಬೊಕ ಗಂಧ ಕೊರ್ನೆರ್ದ್ ಬೊಕ ಜಯ ಆತಿನಲ ಏತೋ ಉಂಡು. ಪಾಸಿಡ್ ಬೂರ್ದಿನ ಜೈದಿನಯೆಲ ಗಂಧ ಪಾಡ್ದ್ ತೀರ್ಥದ ಪಾಡ್ದ್ ಲಕುದಿನಯೆ ಉಂಡು. ಸೈಪಿನ ನರಮಾನಿನ ಬದುಕುದಿನಲ ಉಂಡು. ಐತೊಟ್ಟಿಗೆ ಬೇತೆ ಬೇತೆ ರೀತಿಡ್ ಜಾಗದ ನ್ಯಾಯ, ಸಂಸಾರದ ಕಲಹ, ಐತೊಟ್ಟಿಗೆ ಆರೋಗ್ಯದ ಸಮಸ್ಯೆಲು, ಬೊಕ ಕಂಡನಿ ಬೊಡೆದಿನ ಶುಭ ಕಾರ್ಯದ ವಿಷಯ, ಐರ್ದ್ ಬೊಕ ಜೋಕುಲೆಗ್ ವಿದ್ಯಾಭ್ಯಾಸದ ವಿಷಯ, ಬೊಕ ಇಡೀ ಮಲ್ಲ ಒಂಜಿ ದಾದಾಂಡಲ ಶುಭ ಕಾರ್ಯದ ವಿಷಯಡ್ ತಡೆ ಆಪಿನ ಆವಡ್ ಅತ್ತ್ ಶುಭ ಕಾರ್ಯ ಆವಂದೆ ಇತ್ತಿನ ಆಪಿನ ಆವಡ್ ಐರ್ದ್ ಬೊಕ ಲೋಕಡ್ ದಾದ ದಾದ ಕೆಲವು ಮಲ್ಲ ಮಲ್ಲ ಕಷ್ಟೊಲು ಬನ್ನಗ ಎಂಚೆಂಚಿನ ಮಾತ ಕೆಲವು ಘಟನೆಲು ಉಂಡು ಐಕ್ ಪ್ರಾಮುಖ್ಯವಾದ್ ದೈವದ ಕಲಟ್ ಬತ್ತುದು ಪೂಜಾರಿನ ಕೈಟ್ ಆವಡ್ ದರ್ಶನಡ್ ಆವಡ್ ನೇಮಡ್ ಆವಡ್ ಕೋಲಡ್ ಆವಡ್ ಸಂಕ್ರಮಣಗ್ ಆವಡ್ ಇತರ ವರ್ಷ ಪದ್ರಾಡ್ ತಿಂಗೊಲ್ಡ್ ಆವಡ್ ಅಲ್ಪ ಬತ್ತುದು ಶ್ರದ್ಧಾ ಭಕ್ತಿಡ್ ನಮ ಪೋದು ಒಂಜಿರೆ ನಮ್ಮ ಗ್ರಾಮದ ನಮ್ಮ ಕುಟುಂಬದ ನಮ್ಮ ಇಲ್ಲಲ್ದ ನಮ್ಮ ಊರುದ ಪಂಡುದು ದೈವಗ್ ದಾದ ಒಂಜಿ ನಮ ಗಂಧ ಪತ್ತುದು ಅವೆನ್ ಪ್ರಾರ್ಥನೆ ಮಲ್ತ್ ದೆತೊನೊನ ಅವು ಇನಿಕ್ಲ ಸತ್ಯ ಆತುಂಡು. ಇನಿಕ್ಲ ಅವು ಕಣ್ಣೆದುರುಡು ತೋಜಾದುಂಡು. ಇನಿಕ್ಲ ಗಂಧದ ಪರಿಮಳ ಅವು ಪೊಟ್ಟ ಆತುಜಿ. ಗಂಧದ ಪರಿಮಳನೆ ಬರೊಂದುಂಡು ಅತ್ತಂದೆ ಗಂಧ ಅವ್ಲು ಮಾಜಿದುಜಿ ಮಂದ ಆತುಜಿ. ಅಂಚ ಆದಿಪ್ಪುನಗ ದೈವ ಪನ್ಲೆಕ ಮುಂಡೊಗು ಪಾಡ್ನ ಗಂಧೊನು ಮಾಜಂದಿಲಕಲ ಪಾತೆರೊನು ವಿಶೇಷವಾದ್ ನನ ಮಿತ್ತುಗುಲ ಒರಿಪಾದ್ ಬುಳೆಪಾದ್ ಮೆರೆಪಾವುಲಕಲ ದೈವ ಮಲ್ತ್ ಕೊರ್ಪುನು ಗಂಧದ ವಿಷಯ. ಬೊಕ ಗಂಧೊನು ಆತೆ ಪ್ರಾಮುಖ್ಯ ಉಪ್ಪುನಗ ಒಂಜಿ ದೈವದ ಗಗ್ಗರದ ಎಚ್ಚಿರ್ದ್ ಆವೊಂದು ಉಪ್ಪುಂಡು. ಗಗ್ಗರದ ಎಚ್ಚಿರ್ದ್ ಆವೊಂದು ಇತ್ತಿಲಕನೆ ಒಂಜಿ ಗಂಧ ದೆತೊಂದು ಪೋಯಿ ಪನ್ಪಿನಂಚಿತ್ತಿನ ಭಾವನೆಲ ಒರಿಯಡಲ ಉಪ್ಪುಜಿ. ಕೊಡಿಯಡಿಟ್ ಪೋಂಡಾಂಡ ಅಲ್ಪ ಏರ್ ತೂಪೆರ ಪನ್ಪಿನ ಒಂಜಿ ನಾಚಿಕೆದಲ ಸ್ವಭಾವ ಉಪ್ಪೆರೆ ಯಾವು. ಬೊಕ ಗಂಧೊನು ನನ ಮುಂಡೊಗು ಪಾಡ್ರೆ ಐರ್ದ್ ದುಂಬುಲ ಕೆಲವೆರೆಗ್ ಅಸಮಾಧಾನ. ಬೊಕ ಆ ಇರೆನ್ ಒಂಜಿ ಕಿಸೆಟ್ ದೀವೊಂಡ್ರೆ ಐರ್ದಲ ಅಸಮಾಧಾನ. ಬೊಕ ಗಂಧ ಪಾಡ್ದ್ ನನ ಮಿತ್ತುಗು ಪೋಕಂದ್ ಪನ್ನಗ ಒಂಜಿ ಗಗ್ಗರದ ಎಚ್ಚಿರ್ದ್ ಪೂರ್ತಿ ದೈವದ ನೇಮ ತೂದು ಪೊರ್ಲುಡು ಅವೆನ್ ಗಂಧ ಗೆತೊಂದು ದೈವದ ಕೈಟೆ ಪೋಯಿ ಪನ್ಪಿನಂಚಿತ್ತಿನ ಮನೋಭಾವನೆಲ ಬರ್ಪುಜಿ. ಆ ದುಂಬು ಕಟ್ಟು ಕಟ್ಟಲೆ ಪೂರ್ತಿ ಆನೆಟಲ ಉಂತುದು ದೈವದ ಕೈಟ್ ಒಂಜಿ ಬೂಳ್ಯ ಪತ್ತುದು ಪೋಪಿನಿ ಪಂಡ ಐತಾತ್ ಮಲ್ಲ ಮಹತ್ವ ಬೇತೆ ಒವುಲ ಇಜ್ಜಿ. ಐತಾತ್ ಪೊರ್ಲುದ ಬೊಕ ಆತೆ ಒಂಜಿ ಐಕೊಂಜಿ ಪ್ರಾಮುಖ್ಯತೆಲ ಉಂಡು. ಅಂಚ ಪಂಡುದು ಇತ್ತೆದ ಕಾಲೊಡು ಆ ಗಂಧೊಗೊಂಜಿ ಏರ್ಲ ಒಂಜಿ ಎದುರು ಉಂತುದು ಕಾತ್ ಕುಲ್ದು ಅವೆನ್ ಆತ್ ತಾಳ್ಮೆಡ್ ಒಂಜಿ ಉಂತುದು ಗಂಧ ಪತ್ತುದು ಬೊಕ್ಕ ಆ ಪ್ರಸಾದ ಗೆತೊಂದು ಪೋಪಿನ ಹೆಚ್ಚಿನ ದೈವಾರಾಧನೆದ ಕಲಟ್ ಬಾರಿ ಕಡಿಮೆ. ಬೊಕ ಏರೆಗಾಂಡಲ ಗಂಧ ಬೋಡ ಗಂಧ ಬೋಡ ಅಂದ್ ಲಾಸ್ಟ್ ಕಡೆಕಾನಗ ಚಾಕಿರಿದಕುಲು ಲೆಪ್ಪುನ ಪರಿಸ್ಥಿತಿ ದುಂಬು ಅಂಚ ಅತ್ತ್. ಒಂಜಿ ಗಂಧ ಒಂಜಿರೆ ಗಂಧೊಗು. ಪುಲ್ಯ ಮುಟ್ಟ ಕಾತ್ ಕುಲ್ಲುವೆರ್ ದಾಯೆಂಚಿನ ಆ ಗಂಧಗ್ ಆತ್ ಪರಿಮಳ ಉಂಡು ಆ ಗಂಧಗ್ ಆತ್ ಮಹತ್ವ ಉಂಡು. ಇತ್ತೆ ಒಂಜಿ ಗಂಧ ಗೆತೊನೊಡು ದುಂಬೇ ಗಗ್ಗರ ದೆಚ್ಚಿಡ್ ಆಯೆರೆ ಪುರ್ಸೊತ್ತು ಇಜ್ಜಿ ಕೋಲ ಅವ್ಲು ಗಗ್ಗರ ದೆಚ್ಚಿಟ್ ಪಿರಿಯೆರೆ ಪುರ್ಸೊತ್ತು ಇಜ್ಜಿ ಸಭೆ ಅರ್ಧೋಡ್ದೆ ಲಕ್ಕುದು ಪೋದುಲ ಆಂಡ್. ಆಯಗ್ ಗಂಧ ಪಂಡ ದಾದಾಂದ್ ಗೊತ್ತಿಜ್ಜಿ ಗಂಧದ ಮಹತ್ವ ಗೊತ್ತಿಜ್ಜಿ ಗಂಧ ದೆತೊಂದುಲ ಇಜ್ಜಿ ಒಟ್ಟುಗೊಂಜಿ ಜಾತ್ರೆಗ್ ಬೈದಿ. ಒಟ್ಟುಗು ಮಾತೆರ್ಲ ಮಾತ ದೋಸ್ತಿನಕುಲು ಉಲ್ಲೆರ್ ನಮ ಆಯಡ ಇಂಬೇಡ ಪೊರ್ಲುಡು ಪಾತೆರಿಯ ಖುಷಿ ಆಂಡ್ ಅಡೆಗ್ ಜಾತ್ರೆ ಮುಗಿಂಡ್. ಬೊಕ್ಕ ಉಪ್ಪುನಿ ನೇಮದ ಪೊರ್ಲು ಆನಿಯೆರ್ದ್ ಬರ್ಪಿನಿ ಮುಗೇರ್ದ ಬರ್ಪಿನಿ ಆ ಬಲಿತ ನಾಟ್ಯ ಇರೆ ಬದಿಕರದ ನಾಟ್ಯ ಬೊಕ್ಕ ಇರ್ನ ಪಲ್ಲಂಕಿ ಸುತ್ತುಬಲಿ ಬೊಲ್ಗುಡೆ ಸುತ್ತುಬಲಿ ಉಂದು ಮಾತ ಬೊಕ್ಕ ಉಪ್ಪುನಿ ಆ ನೇಮದ ಪೊರ್ಲು ಆ ದೈವ ಒಂಜಿ ವಿಷಾಮೃತ ಕೇನ್ನ ಬೊಕ್ಕ ಬಂಡಿಗ್ ಜಪ್ಪುನ ಬೊಕ್ಕ ಬಂಡಿ ಬಾಕ್ಯಾರ್ಗ್ ಪೋಪಿನ ಬಂಡಿ ಒಯಿಪುನ ಬೊಕ್ಕ ವಿಶೇಷವಾದ್ ಉಲಾಯಿ ಬರ್ಪಿನ ಉಲಾಯಿ ಬತ್ತ್ ದಾದ್ ಮುಗ ಜಾಪುನ ಬದಿಕರ ಆಪಿನ ಐಡ್ದ್ ಬೊಕ್ಕ ಆ ಬದಿಕರದ ಗಂಧ ಐಡ್ದ್ ಬೊಕ್ಕ ರಾಶಿಗ್ ಕೊರ್ಪಿನ ಗಂಧ ಸೂಡಿದ ಬೋಲ್ಯ ಪಿಂಗಾರದ ಬೊರ್ಪ ಈ ಗಂಧೊಗೆ ಏತ್ ಕೆಲವು ಮಹತ್ವ ಉಂಡು. ಅಪಗ ಆ ಗಂಧೊಲ್ನ ಎಡ್ಡೆ ರೀತಿಡ್ ಒಂಜಿ ಬಳಕೆ ಮಲ್ತುದು ನಿಕಲೆಗ್ ಆರೋಗ್ಯ ತಿಕ್ಕೊಡು ಸುಖ ತಿಕ್ಕೊಡು ಪಂಡುದು ಭಯ ಭಕ್ತಿಡ್ ಅವೆನ್ ತರೆಕ್ ಮುಂಡಾಸ್ ಕಟ್ಟುದು ಕೆಲವು ಕಡೆಟ್ ಅಂಗಿ ದೆಪ್ಪೆರೆ ಉಂಡು ಬೂಲ್ಯ ಪತ್ತುನಗ ಬೊಕ ಮಾತೆರ್ಲ ಪ್ಯಾಂಟ್ ಡೇ ಬರ್ಪಿನತ್ ಆಯಿನಾತ್ ಎಚ್ಚಿನ ಭಕ್ತೆರ್ ಮಾತ ಮುಂಡು ತುತ್ತೊಡು ತುಳುವೆರ್ ಬೊಕ ಅಂಗಿ ದೆತ್ತುದು ಶಾಲ್ ನ್ ಮೇಲೆಗ್ ಪೊದೆತುದು ಆ ಗಂಧೊನು ಸೆರಂಗ್ ಪತ್ತುದು ದೆತೊನ್ನ ಪದ್ಧತಿ ಪೊಂಜೊಲೆಗ್ಲ ಕೈ ತುಂಡುದ ಅಂಗಿ ಪಾಡೊಂದು ಬರ್ಪಿನತ್ ಪ್ಯಾಂಟ್ ಪಾಡೊಂದು ಬರ್ಪಿನತ್ ಆಯಿನಾತ್ ಎಚ್ಚಿನ ಅಮ್ಮನಕುಲು ಮಾತ ಪೊಣ್ಣು ಜೋಕುಲೆಗ್ ಸೀರೆ ತುತ್ತಾದ್ ಆ ಸೀರೆಡ್ ಒಂಜಿ ಸೆರಂಗ್ ಪತ್ತುದು ಒಂಜಿ ಗಂಧ ಪತ್ತುನ ಪೊರ್ಲೆ ಬೇತೆನೆ. ಬೊಕ ವಿಶೇಷವಾದ್ ಹಿರಿಯಾಕುಲು ನಮ್ಮ ಮಾತ ತರೆಕ್ ಒಂಜಿ ಮುಂಡಾಸ್ ಕಟ್ಟುದು ದೈವದ ಕಲಟ್ ಉಂತುವೆರ್ ಪುಲ್ಯಲ್ಲೆಗ್ ಜೋಕುಲೆಗ್ ಮಾತ ನೇರ ಪೋದು ದೈವದ ಪೋದು ಸಂಪರ್ಕಡ್ ಪೋದು ಗಂಧ ಪತ್ತುನತ್ ಗಡಿ ಪತ್ತಿನಾರ್ ಮಲ್ಲಕುಲು ಮಾತ ಆ ಬಾಲೆದ ಕಷ್ಟನ್ ಮಾತ ಪಂಡುದು ನೆಕ್ಕ್ ಪೊರ್ಲುಡು ಈ ಬಾಲೆಗ್ ಗಂಧ ಕೊರು ಪಂಡುದು ಕೇನುನ ಪದ್ಧತಿ ಇಪ್ಪುಂಡು. ಆ ರೀತಿಡ್ ಮಾತ ಕೆಲವು ಗಂಧ ಪತ್ತುನ ಪೊರ್ಲುದ ಒಂಜಿ ಆ ಸಂತೋಷನೆ ಬೇತೆ ಅಂಚ ಗಂಧಗ್ ಸಂಬಂಧ ಪಟ್ಟುದು ಇಂದೊಂಜಿ ವಿಚಾರ ಬರ್ಪುಂಡು. ಬೊಕ್ಕೊಂಜಿ ವಿಷಯ ದಾದಾಂದ್ ಕೇನಾಂಡ ದಾದಾಂಡಲ ಒಂಜಿ ಕಲಟ್ ವ್ಯತ್ಯಾಸಡ್ ಮಿನಿ ಬತ್ತುದು ಪೋಂಡಾಂಡ ಅವೆನ್ ಅಂಚತ್ ಇಂಚತ್ ಪಂಡುದು ನಮ ಮಾಧ್ಯಮಗ್ ಕನಪಿನಿ ಐಡ್ದ್ ಬೊಕ ಅವೆನ್ ನಾಲ್ ಜನಡ ಪನ್ಪಿನಿ ಐಡ್ದ್ ಬೊಕ ಕುಡ ಅವೆನ್ ಲೋಕೊರ್ಮೆಲ ಗೊತ್ತು ಮನ್ಪುನಿ ನಮ್ಮ ನಮ್ಮ ಊರುದ ದೈವದ ಮರ್ಯಾದಿನ್ ನಮನೆ ದೆತ್ತೊನ್ನಿ ಐಕ್ ಒಂಜಿ ವ್ಯವಸ್ಥೆ ಮನ್ಪುಲೆ ಅತೆ ನಿಕಲ್ನ ಕಮಿಟಿ ಇಪ್ಪುಂಡು ಆಡಳಿತ ಇಪ್ಪುಂಡು ಗುತ್ತು ಇಪ್ಪುಂಡು ಜಾಗ್ ಜಾಗ್ ಇಪ್ಪುಂಡು ನಮ ನಮನ ದೈವ ಇಪ್ಪುಂಡು ಎಂಚಿನ ಇತ್ತ್ಂಡಲ ಆ ಕಲಟ್ ಆಯಿನ ವಿಷಯ ಸಾಧಕ ಬಾಧಕ ಲೋಪ ದೋಷೊಲು ವ್ಯತ್ಯಾಸೊಲು ತಾರತಮ್ಯತೆಲು ಐಡ್ದ್ ಬೊಕ ದಾದಾಂಡಲ ಕೋಪ ಪಾತೆರ್ದಿನ ಗರ್ವ ತೋಜಾದಿನ ಲಡಾಯಿ ಪೆಟ್ಟ್ ಆಪಿನ ವಿಷಯ ಎಂಚಿನ ಇತ್ತ್ಂಡ ಅತಲ್ಲ ಒರಿಯನ್ ಬುಡ್ಪುಂಡ ಒರಿಯನ ಪತೊಂಡ ಐಡ್ದ್ ಬೊಕ ಒಂಜಿ ವೇಳೆ ದಾದಾಂಡಲ ಕಸಬುದಾಯೆ ಚಾಕಿರಿದಕುಲು ದಾಲ ತಪ್ಪು ಮಲ್ತೆರ್ಡಲ ಅವೆನ್ ಎಂಚಿನ ಇತ್ತ್ಂಡಲ ನೇರ ಬುದ್ಧತೆವಾದ್ ಅಕಲೆನ್ ಲೆಪುಡಾದ್ ಆಡಳಿತದಕುಲು ಇತ್ತುದು ಪತ್ತೆರ್ ಇತ್ತುದು ಅಂಚತ್ ನನ ಮಿತ್ತ್ ಇಂಚ ನಡಪೊಡು ಯಾನ್ ಎಕಡ್ಲ ಪಂತೆ ಅವೆನ್ ನನ ಆಂಡಲ ಅವೆನ್ ಸುದಾರ್ತೊಂದು ಈರ್ ಇಂಚ ಇಂಚ ಪೋಡು ಪಂಡಾಂಡ ಖಂಡಿತವಾದ್ ಚಾಕಿರಿದಕುಲ್ಲ ತಿದ್ದುದು ಸರಿ ಮಲ್ತೊನುವೆರ್ ದೈವದ ಮೋನೆ ತೂದು ಆ ಮಣ್ಣುನ್ ತೂದು ಬೊಕ್ಕ ಬಾಕಿ ಇತ್ತಿನಕಲೆಡ್ಲ ದಾಲ ವ್ಯತ್ಯಾಸ ಇತ್ತ್ಂಡ ಅವೆನ್ ಸರಿ ಮಲ್ತೊನುವೆರ್. ದೈವದ ವೇಷಭೂಷಣ ಅರದಲ ಪಾಡುನಿ ದೈವದ ಬಣ್ಣಗಾರಿಕೆ ಅಂದ್ ನಮ ಪನ್ಪ. ದೈವದ ವೇಷಭೂಷಣ ಬಣ್ಣಗಾರಿಕೆಡ್ ಬೇತೆ ಬೇತೆ ರೀತಿಡ್ ನಮ ನಮ ಒಂಜಿ ಕೆಲವು ನಮ್ಮ ಚಾಕಚಕ್ಯತೆಡ್ ನಮ ನಮ ಒಂಜಿ ಪಾಡೊಂದು ಬರ್ಪಿನ ಬಣ್ಣೊಲು ಇಪ್ಪೊಡು. ಐತೊಟ್ಟಿಗೆ ನಮಕ್ ಇಷ್ಟವಾಯಿನಂಚಿತ್ತಿನ ಕೆಲವು ರೀತಿದ ಬಣ್ಣಗಾರಿಕೆ ಮಲ್ಪುಗ ಪಂಡುದು ಕೆಲವು ಕೋಲ ಕಟ್ಟುನಕುಲು ನೇಮ ಕಟ್ಟುನಕುಲು ಮಲ್ಪುವೆರ್. ಐತೊಟ್ಟಿಗೆ ಎಂಕಲ್ನ ಏರಿಯಾಕುಲು ಧರ್ಮ ದೈವದ ವಿಚಾರಡ್ ತೂಪುನಂಡ ರಾಜನ್ ದೈವಗ್ ಬಣ್ಣಗಾರಿಕೆ ದುಂಬುಲ ಹಿರಿಯಕುಲು ಪಾಡೊಂದಿತ್ತಿನಿ ಈತೆ. ಮಂಜಲ್ ಅರದಲ, ಅರದಲ ಪನ್ಪಿನ ಮಂಜಲ್ದ ಒಂಜಿ ಸೊತ್ತು. ಬೊಕ ವಿಶೇಷವಾದ್ ಒಂಜಿ ಇಂಗ್ಲಿಕ ಪಂಡುದು ಒಂಜಿ ಕೆಂಪು ತುಟಿಕ್ ಪಾಡುನ. ಬೊಕ್ಕ ಐಟ್ ಯಾನ್ ಪನ್ಲೆಕನೆ ದುಂಬುದ ಕಾಲೋಡು ಕರಿ ದಾದಾ ಕರಿನ್ ಮಾತ ದುಂಬುದ ಕಾಲೋಡು ಚಿಮಿಣಿ ಇಪ್ಪುನಗ ಗ್ಯಾಸ್ ಲೈಟ್ ಉಪ್ಪುನಗ ಕರಿ ಮಲ್ತೊಂದಿತ್ತೆರ. ಆ ಕರಿತ ಪೊಡಿನ್ ಎಡ್ಡೆ ರೀತಿಡ್ ಅವೆನ್ ತಾರದೆಣ್ಣೆಡ್ ಕಲಡಾದ್ ಮೂಜಿ ಬಣ್ಣಗಾರಿಕೆ ಸೊಸ್ತ ಧರ್ಮ ದೈವಗ್ ನಿಜವಾದ್. ಬೊಕ ವಾ ಬಣ್ಣಗಾರಿಕೆಲ ಎಂಕಲ್ನ ಹಿರಿಯಕುಲು ಪಂತಿನೆನ್ ಯಾನ್ ಪನ್ಪಿ. ಎಂಕಲ್ನ ಅಮ್ಮೆರ್ ಬೊಕ ಎಂಕಲ್ನ ಸಿದ್ಯೆಮೆರ್ನಕುಲು ಪಂತಿನ ವಿಚಾರ ಈತೆ. ಒಂಜಿ ಅರದಲ ಬೊಕ ವಿಶೇಷವಾದ್ ಕೆಂಪು ಬೊಕ ಕಪ್ಪು. ಮಂಜಲ್, ಕೆಂಪು, ಕಪ್ಪು ಬುಡ್ಂಡ. ಬೊಕ್ಕ ವಾರೀತಿದಲ ಐಕ್ ಬಣ್ಣಗಾರಿಕೆ ಬೊಕ್ಕ ಬೊಲ್ದು ಬತ್ತುದುಪ್ಪು ಪೇಚಕ ಬತ್ತುದುಪ್ಪು ಬೊಕ್ಕ ಬೇತೆ ಬೇತೆ ಕಲರ್ಲ್ ಮಾತ ಬತ್ತುದುಪ್ಪು ಐಕ್ ಬೋಡಾಪಿನ ಕೆನ್ನಿದರುಕು ಬೇತೆ ನೆತ್ತಿಗ್ ಬೇತೆ ಮುಂಡೊಗು ಬೇತೆ ಕೆಪ್ಪೆಗ್ ಬೇತೆ ಬೊಕ್ಕ ಬುಜತಡಿಕ್ ಬೇತೆ ಕೈ ತೋಳುಗು ಬೇತೆ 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 ರೀತಿದ ಮಾತ ಪೊಣ್ಣು ಬೂತಗು ಅಲಂಕಾರದ ಲೇಕ ಆ ಬೋಡಾಪಿನ ಶೋಭಿತವಾದ್ ಉಪ್ಪಡ್ ಪಂಡುದು ಬೋಡಾಪಿನ ಅಂಚಿತ್ತಿನ ಬಣ್ಣಗಾರಿಕೆ ಪಂಡ ಗಾಂಬಿರ್ಯತೆ ತೋಜೋಡು ಪಂದ್. ಇತ್ತೆದ ಬಣ್ಣಗಾರಿಕೆಲು ಏತೋ ಜನಕಲ್ದ ಕಲಾವಿದೆರ್ ಚಾಕಿರಿದಕುಲು ಮಾತ ನೇಮ ಕಟ್ಟುನಕುಲೆನ್ ತೂಂಡ ಕೋಲ ಕಟ್ಟುನಕುಲೆನ್ ತೂಂಡ ಜನಕುಲು ಪನ್ಪಿನ ಉಂದು ಮಲ್ಲ ಒಂಜಿ ಕೋಲನೆ ಆಂಡ್ ದಾಯೆಗಂಡ ಆ ಬಣ್ಣನ್ ತೂದಾನಗ ಈ ದಾನೆ ಒಂಜಿ ಕೋಲ ಕಟ್ಟುನಕುಲ್ನ ಲೆಕ ಉಪ್ಪುನಿ ಅಂಚ ಈ ದಾನೆ ಕೋಲ ಕಟ್ಟುನಿ ಬಣ್ಣೊಗುಲ ಟೀಕೆ ಟಿಪ್ಪಣಿ ಮನ್ಪುವೆರ್. ಬಣ್ಣೋಡು ಕೆಲವು ರೀತಿದ ಎಡ್ಡೆ ಮೋನೆಡ್ ಬಣ್ಣಗಾರಿಕೆನ್ ಬರೆಪಿನಕುಲ್ಲ ಎಡ್ಡೆ ಎಡ್ಡೆ ಚಾಕಿರಿ ವರ್ಗದಕುಲ್ಲ ಉಲ್ಲೇರ್। ಬಣ್ಣಗಾರಿಕೆನ್ ಬರೆವಂದೆದ ದುಂಬುದ ಕಾಲೋಡು ಒಂಜಿ ಮಲ್ಲ ಹಿರಿಯಕುಲು ಏರನ ನೇಮ ಕಟ್ಟಿಯೆರ್ಡ ಅಕಲೇಗ್ ಈ ಅರತಲ ಬೊಕ ಈ ಕೇಮ್ಪು ಬೊಕ ಈ ಮೈ ಉಂದೇನ್ ಬೊಕ್ಕೊರಿ ಪಾಡುನಲ ಉಂಡು ಈ ಕೇರಳದ ಬಾಗೋಡು ಜೈದಿನೌಲು ಮಾತ ಕೆಲವು ಬಣ್ಣಗಾರಿಕೆ ಜೆತ್ತುದು ಮಲ್ಪುನಂಚಿತ್ತಿನವು ನಮ್ಮ ಪದ್ಧತಿ ತೂಪ. ಅಂಚ ದುಂಬು ರಾಜೇಂದ್ರ ಯೋಗು ಎಂಕಲ್ನನೆ ಮಾತ ಕೆಲವು ಹಿರಿಯಾಕುಲೆಗ್ ಒಂತೆ ಜವನಿಯೆರ್ ಮಾತ ಇತ್ತ್ಂಡ ಜವನಿಯೆರ್ ಬಣ್ಣಗಾರಿಕೆ ಮನ್ಪುನಲ ಪ್ರಾಯದಕುಲು ಅಕುಲು ಅಕ್ಲೆಗ್ ಮಾತ ತೂರು ಇಪೆರೆ ಆಪುಜಿ ತೂರು ಬನ್ನಂಡ ಈ ಪುರ್ಬುಗು ಮಾತ ಬಣ್ಣಗಾರಿಕೆ ಒಯಿಪೆರೆ ಆಪುಜಿ ಐಕ್ ಬೋಡಾದ್ ಅಕುಲು ಅರದಲನ್ ಒಂಜಿ ಪೂಜಿನೆರ್ದ್ ಬೊಕ ಬಾಕಿತ್ತಿನಕುಲು ಬಣ್ಣಗಾರಿಕೆ ಐಟುಲ ವಿಶೇಷವಾದ್ ಪೆಲತ ಮರಟ್ ಒಂಜಿ ಪನ್ನನಿಗೆದ ಲೆಕ ಬರ್ಪುಂಡು ಅವು ಬೊಟ್ಟು ತರೇಪುನಿಂದ್ ನಿಜವಾದ್ ಅವು ಆ ಬೊಟ್ಟು ಇನಿಕುಲ ನಮಡ ಉಂಡು ಅವು ಐಕ್ ಒಂಚೂರು ಸುಣ್ಣ ಪಾಡ್ದ್ ಈ ಓಡುದ ದಾದನ ದಂಬೆದ ದಾದನ ಒಂಜಿ ಎಲ್ಯ ಒಂಜಿ ಕಲ್ಲ್ ಮಿನಿ ಇತ್ತ್ಂಡ ಕಲ್ಲ ಐಟ್ ಬೊಟ್ಟು ತರೆತುದು ಆ ಬೊಟ್ಟುನು ಮಾತ್ರ ಸುತ್ತಲ ದೀಪುನಂಚಿತ್ತಿನ ಪದ್ಧತಿ ಉಂಡು. ಬೊಟ್ಟು ದೀವೊಡು ಐಟೆ ಬೊಟ್ಟು ದೀವೊಡು ಅವು ಅವು ಬೋಡಾಪಿನ ತಂಪು ಕೊರ್ಪಿನಿ ಪೆಲತ ಮರಟ್ ಒಂಜಿ ಬನ್ನರಿಗೆ ಬರ್ಪುಂಡು ಐನ್ ಕಲ್ಲುಡು ಒಡೆತುದು ದೆತ್ತುಂಡ ಅವು ಮಲ್ಲ ಒಂಜಿ ತಾವರೆದ ಲೆಕ ಎಲ್ಯ ಒಂಜಿ ತುಂಡು ತಿಕ್ಕುಂಡು ಅವೆನ್ ಕಲ್ಲುಡು ತರೆತುದು ಐಕ್ ಒಂಚೂರು ಸುಣ್ಣ ಪಾಡ್ಂಡ ಅವು ಒಂಜಿ ಕಾಪಿ ಕಲರ್ ಎಡ್ಡೆ ಒಂಜಿ ಕಪ್ಪು ಕಲರ್ ದ ಲೆಕ ಕಲರ್ ಬರು ಐಟ್ ಇರೆಗ್ ಆ ಬೊಟ್ಟುನು ದೀಪುನಂಚಿತ್ತಿನ ಪದ್ಧತಿ ಕಾಲ ಒಂಜಿ ಬೊಟ್ಟು ಮಾತ್ರ ಒಂಜಿ ಲೈಸ್ ಬೊಕ್ಕ ವಿಶೇಷವಾದ್ ಒಂಜಿ ಐಕ್ ಬೋಡಾಪಿನಂಚಿತ್ತಿನ ಗೀರು ಒಯಿಪುನಂಚಿತ್ತಿನ ಒಂಜಿ ಪದ್ಧತಿ ದುಂಬುದ ಬಣ್ಣಗಾರಿಕೆ ಆತೆ ಇತ್ತೆ. ಇತ್ತೆ ಬೋಡಾಪಿಲೆಕ ಬಣ್ಣಗಾರಿಕೆಲ ಉಂಡು ಬೋಡಾಪಿಲೆಕ ವೇಷ ಭೂಷಣಲ ಉಂಡು ಬೋಡಾಪಿನಂಚಿತ್ತಿನ ಆನ್ ದೈವದೆನ್ ಪೊಣ್ಣು ದೈವ ಮನ್ಪುವೆರ್ ಪೊಣ್ಣು ದೈವದೆನ್ ಆನ್ ದೈವ ಮನ್ಪುವೆರ್ ಅವು ದಾಯೆ ಇಂದ್ ಟೀಕೆ ಟಿಪ್ಪಣಿಲ ಮನ್ಪುವೆರ್ ತೆರಿನಕುಲು ಮಾಧ್ಯಮಡ್ಲ ಪಾಡುವೆರ್ ಅವೆನ್ ಬೊಕ ಬಣ್ಣೊಗು ಕೆಲವು ಕೋಂಗಿ ಕಟ್ಟುನಕುಲ್ಲ ಉಲ್ಲೆರ್ ಬಣ್ಣೊನು ಕೆಲವೆರ್ ಎಡ್ಡೆ ಆತಿನಲ ಪನ್ಪಿನಕುಲು ಉಲ್ಲೆರ್ ಕೆಲವು ಕೋಲ ಕಟ್ಟುನ ಕಡಿಮೆ ಆಂಡಲ ಪಾತೆರ ಕಡಿಮೆ ಆಂಡಲ ಬಣ್ಣ ಬಾರಿ ಶೋಕಾತುಂಡು ಪನ್ಪಿನಕುಲ್ಲ ಉಲ್ಲೆರ್. ಅಂಚನೆ ಇತ್ತೆದ ಕಾಲೋಡು ಕುಡ ಪಾತೆರ ಕಡಿಮೆ ಆದ್ ಬಣ್ಣೋಡೆ ಆ ದೈವ ಮನಿಪಂದೆ ಕುಲ್ಲುಂಡಲ ಅವ್ವೆ ಒಂಜಿ ದೈವ ಗಾಂಬಿರ್ಯತೆ ಆತ್ ಪತ್ತ್ ದೈವ 12 ದೈವ ಒಟ್ಟಿಗೆ ಇತ್ತುಂಡ ಅವ್ವೆ ದೈವದ ಬಣ್ಣಗಾರಿಕೆ ಎಡ್ಡೆ ಆತಿನ ಪನ್ಪಿನಕುಲು ಉಲ್ಲೆರ್ ಇಂಚ ಬಣ್ಣೋಡು ದುಂಬುದೆಕ್ಲ ಇತ್ತೆದೆಕ್ಲ ರಾತ್ರೆ ಪಗೆಲ್ ಉಂಡು ಬಣ್ಣೋಡು ದುಂಬುದ ಕಾಲೋಡು ಕಾಲಿ ಇರ್ನ ತೂಟೆದ ಬೊಲ್ಪು ಬೊಕ ಇರ್ನ ಗ್ಯಾಸ್ ಲೈಟ್ ಲು ಬೊಕ ದುಂಬು ಮಾತ ಕತ್ತಲೆದ ಗವಿಟ್ ಮಾತ ನೇಮ ಆನಗ ಐತ ಒಂಜಿ ಆ ಅರದಲದ ಕತ್ತಲೆಗ್ ಪೊರ್ಲೆ ಒಂಜಿ ಬೇತೆ. ಇತ್ತೆ ಪೂರ ದೊಂಪೊಲೆಗ್ಲ ಜಾತ್ರೆಗ್ ಲೈಟ್ ಪಾಡ್ಲೆಕ ಲೈಟ್ ಪಾಡ್ದ್ ಒಂತೆ ಬಣ್ಣಗಾರಿಕೆಲ ಒಂತೆ ಗಾಂಬಿರ್ಯತೆ ತೋಜುಜಿ ಕೆಲವು ಕಡೆಟ್ ಈ ಲೈಟ್ ದ ಪ್ರಕಾಶಗ್ಲ ಗಾಂಬಿರ್ಯತೆ ತೋಜುಲೆಕಲ ಬೇತೆ ಬೇತೆ ಕಲರ್ ದ ವರ್ಣನಿಕೆ ಮಲ್ತುದು ಮನ್ಪುನಲ ಉಂಡು ಅಂಚ ಈ ಬಣ್ಣಗಾರಿಕೆ ಸಂಬಂಧ ಪಟ್ಟುದು ಈತ್ ಪನೊಲಿ. ಎನ್ನ ಒಂಜಿ ನೇಮೋಡು ಈತ್ ವರ್ಷೋರ್ದಿಂಚಲ ಮರಪಂದಿನಂಚಿತ್ತಿನ ಒಂಜಿ ಗಟನೆನ್ ಯಾನ್ ಪನಿಯೆರೆ ಇಚ್ಚೆ ಮನ್ಪುವೆ. ಒಂಜಿ ಜಾಗಡ್ ಮಲ್ಲ ಒಂಜಿ ಪವಿತ್ರತೆದ ಜಾಗಡ್ ಏನ್ಕ್ ಪ್ರಾಯ ಎಲ್ಯ ಅಪಗ ವಿಶೇಷವಾದ್ ಬೇತೆ ಓಲತ್ ನಮ್ಮ ದೇರಬೈಲು ಮೂಕಾಂಬಿಕ ಚಂಡೆದ ದುರ್ಗ ಮೂಕಾಂಬಿಕ ಕ್ಷೇತ್ರ ಅಲ್ಪ ಯಾನ್ ಎಲ್ಯ ಪ್ರಾಯ ಎನ್ನ ಅಪಗ ಅಪಗ ಅವ್ಲು ಎನ್ನ ಗುರು ಉಂದು ಪಂಡೆ ಯಾನ್ ಕಾಂಪ್ರಬೈಲ್ ಪದ್ಮನ್ನೆ ಪಂಡುದು ಉಳ್ಳಾಲ್ತಿ ಕಟ್ಟುನಾರ್ ಆರ್ ಅಲ್ತ ನೇಮೊನು ವಹಿಸೊಂದೆರ್ ಐಡ್ದ್ ದುಂಬು ಜಾರಪ್ಪ ಪೊಂಬದೇರ್ ಎನ್ನ ಸಿದೆಮೆರ್ ಐದಕ್ಕ ಗಂಗಾಯ ಪೊಂಬದೇರ್ ಎನ್ನ ಸಿದೆಮೆರ್ ಅಕುಲು ಕಟ್ಟೊಂದಿತ್ತಿನ ನೇಮ. ಐಟುಲ ವಿಶೇಷವಾದ್ ಏನ್ಕಲ್ಲ ಇರಿಯಾಕುಲು ಆಮನಡು ಚಾಕಿರಿ ಮಲ್ಪುನಗ ದಾದನ ಅಲವು ತಪ್ಪುಡು ಅಕುಲು ನೇಮದಕುಲು ಏನ್ಕಲ್ಲ ಗಂಗಾಯ ಪೊಂಬದೇರು ಕಟೋಂದು ಪುನಗ ಆರಂಜಿ ಇಂಚಿನ ವ್ಯತ್ಯಾಸ ಆಯನೆಕ್ ಸೀದಾ ಕಾಂಪ್ರಬೈಲ್ ಪದ್ಮನಾಗ್ ನೇಮೊನು ಕೊರಿಯೆರ್. ಅಪಗ ನಮ್ಮ ಬಂಟ ನೇಮ ತುಳುವರ್ ಮೇಲ ರೈಸೊಂದುಂಡು ಬಾರಿ ಗರ್ದ್ಡ್ ನೇಮಲ ನೊಟ್ಟಿಗೆ ನಮ್ಮ ಬಂಟ ಕಟ್ಟೊಂದುಲ್ಲ ಬಾಯಿ ಜಪ್ಪುನ ದೈವಗ್ ಯಾನ್ ಆತನೇಟ ಕಟುದಿಜಿ. ಅಪಗ ಸಣ್ಣ ಪುಟ್ಟ ನೇಮೊನು ಮಾತ ಈ ಕಾಂಪ್ರಬೈಲ್ ಪದ್ಮನ್ನೆ ನೇಮೊಡು ಮುಡಿ ದೀಪುನ ಭೂತೊಲು ಮೀಸೆ ದೀಪುನ ಅರಸು ದೈವಗ್ ಬಾರಿ ಗರ್ಸ್‌ದ ಒಂಜಿ ನರಮನಿ ಆರ್ ಆರ್ ಅರಸುಲೆ. ಅಂಚಿತ್ತಿನ ಒಂಜಿ ಗುರುನೊಟ್ಟಿಗೆ ಯಾನ್ ಆ ಚಾಕಿರಿಗೆ ಬತ್ತೊಂದು ಅವತ್ತಂದೆ ಎನ್ನ ಆರ್ ವಿಶೇಷವಾದ ಕುಟುಂಬಲ ಪೆರ್ಗಡೆ ಮೂಲಸ್ಥಾನದ. ಅಂಚ ಆರ್ನೊಟ್ಟಿಗೆ ಒಂಜಿ ಪತ್ತ್ 20 ವರ್ಷ ಮುಟ್ಟ ನೇಮೊಗು ಸೇರ್ದ್ ಐಡ್ದ್ ಬೊಕ್ಕ ಯಾನ್ ಬಾಯಿ ಜಪ್ಪುನ ಭೂತೊಲೆಗ್ ಬೇತೆ ಬೇತೆ ಕಡೆಟ್ ಕಟುದು ಉಪ್ಪೆರ್ಲೆ ಯಾವು ಅಪಗ ಎಂಕಾದ್ ನೆನೆಪು ಬರೊಂದಿಜ್ಜಿ ಆಂಡಲ ಮಲ್ಲ ಇಡೀ ದಿನತ ಒಂಜಿ ನೇಮೊನು ಐಟ್ ಪದ್ನಾಜಿ ಕಟ್ಲೆಡ್ ಪೂರ ಇತ್ತಿನ ನೇಮೊಲ್ನ ಕಟಿನ ಓಲುಂದು ಕೇಂಡಾಂಡ ಯಾನ್ ಆ ಪೊರ್ತುಡು ಮರ್ಯಾದಿ ಪೋನಗ ಅರೆಗ್ ಆನಿ ಒಲ ಒಂಜಿ ಕಲ್ಲಡ್ಕದಲ್ಪ ಮಲರಾಯನ ನೇಮ. ಆ ಮಲರಾಯನ ನೇಮದವ್ಲು ಅರೆಗ್ ಆತ್ ಪೊರ್ತುಗು ಅವ್ಲು ಬಯ್ಯದ ಪೊರ್ತು ಪನ್ನಂಡ ಕಾಂಡೆ ಮಧ್ಯಾಹ್ನಗ್ ಸುರು ಆಪುಂಡು ಅವ್ಲು. ಅವ್ಲು ಪಿರಿನಗ ಆರ್ ಬೇಗ ಪಿರಿವು 4 ಗಂಟೆ ಪಿರಿವು ಬೊಕ್ಕ ಇಡೆ ಬರೊಲಿ ಪಂಡುದು ಪಟ್ಟಿ ದೆತೊಂದೆರ್. ಅಂಚ ಲಾಸ್ಟ್ ಗ್ ಅರ್ನೊಟ್ಟಿಗೆ ಯಾನ್ ಹೆಲ್ಪರ್ ಆದ್ ಬೆರಿಟ್ ಬಂಟಗ್ ಪೂರ ನೇಮ ಕಟ್ಟುವಕುಲು. ಅಪಗ ಎನನ್ಲ ಅರ್ನ ಮೆಗ್ಯಲ್ನ ಕಡಪುಡಿಯೆರ್ ಇಡೆ ಕೊಂಚಾಡಿಗ್. ಉಂದು ಎಂಕಲ್ನ ಗಂಧಕಾಡ್ದ ಪೊಂಬದೆರ್ ಕಟೊಂದಿತ್ತೆರ್ ಪಂಡುದು ಅಲ್ಪ ವಿಷಯನ್ ಮಾತ ಪಂತಿನ ಆರ್ ಬೊಕ್ಕ ಎಂಕ್ ಗೊತ್ತಾಂಡ್ ಅಲ್ತ ಯಜಮಾನಿ ಇರ್ಲನೆ ಸಿದ್ದೆ ಮೇರ್ ಗಂಗಾಯ ಪೊಂಬದೇರ್ ಕಟೊಂತೆರ್. ಅಂಚ ಲಾಸ್ಟ್ ಗ್ ಪದ್ಮನ್ನಗ್ ಕೊರಿಯೆಂದ್ ಪಂಡೆರ್ ಅಪಗ ಅರೆನ ಐನ ಎಂಕುಲು ಮಧ್ಯಾಹ್ನಗ್ ಸಿರಿತ ಬೇಲೆ ಪೋತಿನಕುಲು ಓಲ್ಲೆರ್ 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 ಇಂದ್ ಯಜಮಾನೆರ್ ಕೇನ್ನಗ ಅಪಗ ಬಯ್ಯ 5 ಗಂಟೆ ಮುಟ್ಟಲ ಆರ್ ತೋಜುಜೆರ್. ಅಪಗ ಎಂಕ್ಲೆಗ್ ಅಪಗ ಫೋನ್ ದ ಪೂರ ಬಾರಿ ಬಂಗ ಅಪಗ ಲ್ಯಾಂಡ್ ಫೋನ್ ಅಪಗ ಅಲ್ಪಡ್ದ್ ಒಂಜಿ ಅಡೆಗ್ ಒಂಜಿ ಫೋನ್ ಬತ್ತುಂಡು ಬರಿಯೆರೆ ಆಪುಜಿಗೆ ನೇಮ ಪಿರಿದಿಜಿಗೆ ನೇಮೊನು ಎಂಚಾಂಡಲ ಸುದಾರ್ಪೊಡಿಗೆ ಅಣ್ಣ ಪಂಜುರ್ಲಿನ ಬಾರಿ ಗೌಜಿದ ನೇಮ ಐಡ್ದ್ ದುಂಬು ಚಾಮುಂಡಿಗ್ ಅವ್ಲು ನೇಮ ಆಯೆರೆ ಉಂಡು ಒಂಟಿ ಚಾಮುಂಡಿಲ ಅಣ್ಣ ಪಂಜುರ್ಲಿಲ. ಐಡ್ದ್ ಬೊಕ್ಕ ಚಾಮುಂಡಿಗ್ ಮೂಲು ಎಣ್ಣೆ ಕೊರ್ರೆ ಪೂರ ತಯಾರಾದ್ ಆತುಂಡು ಐಡ್ದ್ ಬೊಕ್ಕ ಉಗ್ರೊಡು ಅವ್ಲು ಅಣ್ಣ ಪಂಜುರ್ಲಿಗ್ ಎಣ್ಣೆ ಕೊರಿಯೆರೆ ಅಪಗ ಪಂಡೆರ್ ಈ ಗಂಗಾಯನ ಮಗೆ ನೆಲಮೆ ಪಲಯನ ಮಗೆ ಅತ್ತ್ ಅವು ಈ ಬಂದಲೆದ ಗಂಧಕಾಡ್ದ ಪೊಂಬದೆರೆಗೇ ಇತ್ತಿನ ನೇಮ. ಕಲ್ಲಡ್ಕಗ್ ಪೋತುಂಡಲ ನಿನ್ನ ಸಿದ್ದ ಮೇರ್ನ ವಿಚಾರೊಡು ಅವು ಅಡೆ ಪೋಯೆರೆ ಕಾರಣ. ಇತ್ತೆ ನಿಕಲ್ನ ಒಂಜಿ ವಂಶದ ಪೊಡಿ ಈ ಬಾಲೆ ಉಂಡತ್ತ ಅಂದ್ ಪದ್ಮನ್ನನ ಮೆಗ್ಯೆ ಆರ್ ಒಂತೆ ಎನಡ್ದ್ ಪ್ರಾಯಡ್ ಮಲ್ಲ ಆರ್ಡ ಪನ್ನೆಕ್ ಅವು ಭಾಸ್ಕರಣ್ಣೆ ಕಟ್ಟುವೆರ್ ಇಂದ್ ಆರ್ಲ ಪಂಡೆರ್ ಅಪಗ ಎಂಕ್ ಒಂಜಿ ಬಾರಿ ಮಲ್ಲ ಪೋಡಿಗೆ ಆಂಡ್. ಯಾನ್ ಈತ್ ಎಲ್ಯ ಪ್ರಾಯೊಡು ಈತ್ ಮಾತ ದರಿ ಕೈಕೊಂಡ್ರೆ ಉಂಡು ವಲಸರಿಗ್ ಪೋಯೆರೆ ಉಂಡು ಮುಟ್ಟು ಜಪ್ಪೆರೆ ಉಂಡು ತಾಕ ಜಪ್ಪೆರೆ ಉಂಡು ಅವ್ಲು ಆತ್ ಮಾತ ಆ ಕ್ಷೇತ್ರೊಡು ಬೇತೆ ಬೇತೆ ರಾಜ್ಯದ ಬೆಂಗಳೂರು ಬೊಂಬಾಯಿ ದಂಚಿದಕುಲು ಮಾತ ಅಡೆ ಭಕ್ತೆರ್ ಬರ್ಪೆರ್ ಅಣ್ಣ ಪಂಜುರ್ಲಿಡ ಮಸ್ತ್ ಅವ್ಲು ಪರಕೆ ಕೇನುನ ಉಂಡು ಪರಕೆ ಪಂಡಾಂಡ ಅಂಜನ ಕೇನುನ ಕೇನುನ ಉಂಡು ಅವ್ಲು ಅವು ಎಂಕ್ ಸಾಧ್ಯನ ಯಾನ್ ಅಪಗ ಬುಲ್ತೆ ಅಪಗ ಆರ್ ಪಂಡೆರ್ ಕ್ಷೇತ್ರದಾರ್ ಬಾಬಣ್ಣೆ ಪಂಡುದು ಎಡ್ಡೆ ಅಕಲ್ನ ಕುಟುಂಬಲ ಬಾರಿ ಮಲ್ಲ ಕುಟುಂಬ ಇನಿಕ್ಲ ಆರ್ನ ಬೊಡೆದಿ ಉಲ್ಲೆರ್ ಅಕ್ಕ ಬೊಕ ಮಗೆ ಉಲ್ಲೆರ್ ಸುನೀಲ್ ವಿಶೇಷವಾದ್ ರಡ್ಡ್ ಆಣ್ ಜೋಕುಲ್ಲ ಬೊಕ ಒಂಜಿ ಪೊಣ್ಣು ಮಗಲ್ಲ ಭವ್ಯ ಪಂಡುದು ಅಂಚ ಅಕಲ್ನ ಅವ್ಲು ಏತೋ ವರ್ಷ ಮುಟ್ಟಲ 20 25 ವರ್ಷ ಮುಟ್ಟಲ ನೇಮ ಕಟ್ಟಿ ಅಪಗ ಬೊಲ್ತುದಾರ್ ಪನ್ನಗ ಪಂಡೆರ್ ದಾಲ ಆಪುಜಿ ಭಾಸ್ಕರ ನೇಮ ಕಟ್ಟು ಅಂದ್ ಅಂಚ ಯಾನ್ ನೇಮ ಕಟ್ಟಿಯೆ ಆನಿ ಈ ಏರ್ ದಾದ ಮಲ್ತುಂಡಲ ದಾದ ಎಂಕಲ್ನ ಶರೀರಡ್ ಆ ಪೊರ್ತುಡು ಅಣ್ಣ ಪಂಜುರ್ಲಿ ಕುಲ್ದೆದ ಗೊತ್ತಿಜ್ಜಿ ಇಂಚಿತ್ತಿನ ಮೋನೆದ ಅರದಲ ದೆಪ್ಪುನಗ ಇಂಚಿತ್ತಿನ ನೇಮ ಎಂಕುಲು ದುಂಬುಗುಲ ತೂತುಜ ನನಗ್ ತೂಯೆರ್ಲ ಇಜ್ಜಿ ಆ ನಮುನೆ ನಿನ್ನ ಕೈಟ್ ಈತ್ ಎಲ್ಯ ಪ್ರಾಯದಾಯನ ಕೈಟ್ ನೇಮ ಮನ್ಪುನ ಪಂಡುದು ಆರ್ ಎನನ್ ಬೆರಿ ಬೊಟ್ಟಿಯೆರ್ ತರೆ ಪೂಜಿಯೆರ್ ಆರ್ ತೀರ್ ಪೋದು ಆಲೋಕೊಡು ಇತ್ತೆರ್ಡಲ ಬಾಬನ್ನೆ ಪಂಡುದು ಕೊಂಚಾಡಿ ಮೂಕಾಂಬಿಕ ಮಂದಿರಡ್ ಉಂದು ಆಯಿನ ಘಟನೆ. ಅಲ್ಪ ಅರೆಗ್ ಬಾರಿ ಸಂತೋಷ ಆದ್ ಬೊಕ್ಕ ಆರ್ ಎಂಕ್ ನೇಮ ಮೂಜಿ ವರ್ಷೊಡೆ ಎಂಕ್ ಅವ್ಲು ಬಂಗಾರದ ಬಳೆ ಪಾಡ್ದೆರ್. ಐಡ್ದ್ ಬೊಕ್ಕ 25 ವರ್ಷ ಮುಟ್ಟ ಅವ್ಲು ನೇಮ ಕಟ್ಟಿಯೆ ಅವೊಂಜಿ ಎನ್ನ ನೇಮೊಡು ಒಂಜಿ ಮಲ್ಲ ಘಟನೆ ಅವೊಂಜಿ. ಬೊಕ್ಕ ಬಾರೆಬೈಲು ಎಂಕಲ್ನ ಗ್ರಾಮದ ದೈವ ಜಾರಂದಾಯನ ಅವ್ಲು ದುಂಬುದ ಬಾರೆಬೈಲ್ ದ ಭಟ್ರ್ ಇತ್ತೆರ್ ಆ ಭಟ್ರ್ ಎಂಕ್ ಅಮ್ಮೆರೆಗ್ ತೀರುಜಿ ಪಂಡುದು ಯಾನ್ ಅಲ್ಪ ಪೋನಗ ಅಮ್ಮೆರ್ ಎನನ್ ಒಚ್ಚಿದ್ ಕೊರಿಯೆರ್. ಅಪಗ ಭಟ್ರ್ ಸೂತಕದಾರ್ ಗೋಪುರದ ಮಿತ್ತ್ ಉಂತೊಂದು ಈ ಎಲ್ಯ ಪ್ರಾಯದ ಯಾನ್ ನಿಕ್ಕ್ ನೇಮ ಕಟ್ಟೆರೆ ಸಾಧ್ಯ ಆಪುಂಡು ಈ ಕಟ್ಟ್ ಪಂಡುದು ಆರ್ ಭಟ್ರ್ ಎಂಕ್ ಧೈರ್ಯ ಕೊರ್ತಿನಾರ್. ಜಾರಂದಾಯನ ಅವ್ಲು ಬಾರಿ ಎಂಕಲ್ನ ಗ್ರಾಮದ ಕದ್ರಿಗ್ಲಾ ಅಡೆಗ್ಲಾ ಸಂಬಂಧ ಪಟ್ಟಿನ ಒಂಜಿ ಬಾಂಧವ್ಯ ಉಂಡು. ಐಡ್ದ್ ಬೊಕ್ಕ ಅವು ಜಾರಂದಾಯನ ಕ್ಷೇತ್ರೊಡ್ಲ ಯಾನ್ ಆನಿ ಭಟ್ರ್ ಧೈರ್ಯ ಕೊರ್ನೆಡ್ದಾತ್ರ ವಿಶೇಷವಾದ್ ಆ ಜಾರಂದಾಯನ ದಯೆಟ್ ಊರ್ದಕ್ಲೆನ ಆಶೀರ್ವಾದೊಡು ಅವುಲ್ಲ ಯಾನ್ ಗೆಂದ್ ದ್ ಬತ್ತೆ. ಅಲ್ಪಲ ಜಾರಂದಾಯೆ ಸಂಪೂರ್ಣವಾದ್ ಒಂಜಿ ಅನುಗ್ರಹ ಮಲ್ತ್ ದೆರ್. ವಿಶೇಷವಾದ್ ಬೊಕ್ಕೊಂಜಿ ಘಟನೆ ನಡತ್ಂಡ್ ಜಾರಂದಾಯನನೆ. ಎಂಕಲ್ನ ಮಾಲಾಡಿ ಅಜಿತ್ ಕುಮಾರ್ ಪಂಡ್ದ್ ಆರ್ ಎಂಕಲ್ನ ಧನಿಕುಲು. ಎಂಕ್ಲೆಗ್ ಎಂಕಲ್ನ ಅಜ್ಜೆರ್ನ ಕಾಲೊಡ್ದು ಅಮ್ಮೆರ್ನ ಕಾಲೊಡ್ದು ಎನ್ನ ಕಾಲ ಮುಟ್ಟಗುಲ ಆರ್ ಇತ್ತೆಲ ಎಂಕ್ಲೆಗ್ ಧನಿಕುಲಾದೆ ಉಲ್ಲೆರ್. ಬಾರಿ ಎಂಕ್ಲೆನ ಒಂಜಿ ಪ್ರೀತಿಡ್ ಇಡೀ ಕುಟುಂಬನ್ ತೂತಿನಾರ್ ಎಂಕಲ್ನ ಅಯ್ಯನ ಎನನ ಮಾತ. ಅರ್ನ ಅವ್ಲು ಒಂಜಿ ದಿನ ವಿಶೇಷವಾದ್ ಜಾರಂದಾಯನ ಒಂಜಿ ವಲಸರಿ ಜಪ್ಪುನ ಮುಟ್ಟುನು ಆರ್ ಕಾಂಕ್ರೀಟ್ ಡ್ ಮಲ್ತ್ ದೆರ್. ಅವು ನೂದು ಚಿಲ್ಲರೆ ದಾನ್ನ ಮುಟ್ಟು ಉಂಡು ಎಲ್ಲೆಲ ಪೋದು ನಿಕುಲು ತೂವೊಲಿ ನೂದು ಚಿಲ್ಲರೆ ಎನ್ಪ ಚಿಲ್ಲರೆ ದಾನ್ನ ಮುಟ್ಟು ಉಂಡು. ಆ ಮುಟ್ಟು ಇರೆಗ್ ಕಾವೂರುಡ್ದು ಸೀದಾ ಇರೆ ತಿರ್ತ್ ಜಪ್ಪುನಗ ಮಾಲಾಡಿ ಪಂದ್ ಎಸ್ಟೇಟ್ ಉಂಡು ಅಲ್ಪ ಜಾರಂದಾಯನ ಎತ್ತರದ ಸ್ಥಾನ ಉಂಡು ಅವು ಸೀದಾ ಕಾವೂರು ಮಾಲಿಂಗೇಶ್ವರ ದೇವೆರೆಗ್ ನೇರ ಅಲ್ತುರ್ದು ದ್ರಿಷ್ಟಿ ಎತ್ತರಡ್ ಜಾರಂದಾಯಲ ಬೊಕ ಪಯ್ಯಾರ ಗುಡ್ಡೆಗ್ಲ ಬೊಕ ಕಾವೂರು ದೇವಸ್ಥಾನಗ್ಲ ಮಾತ ಒಂಜಿ ದ್ರಿಷ್ಟಿದ ನೇರ ಸಮ್ಮುಖತ ಒಂಜಿ ಸಾನಿಧ್ಯ ಅಲ್ಪ ಆನಿ ಆರ್ ಎಂಕ್ ಗೊತ್ತೇ ಇಜ್ಜಿ ಆತ್ ದನಿಕುಲು ಎಂಕಲ್ನ ಮುಟ್ಟು ಮಲ್ತ್ ದೆರ್ ಕಾಂಕ್ರೀಟ್ ದ ಅಂದ್. ದುಂಬು ಅಯ್ಯೆ ಕಟೊಂದು ಉಪ್ಪುನಗ ಅಜ್ಜೆರ್ ಕಟೊಂದು ಉಪ್ಪುನಗ ಮಣ್ಣ್ ದ ಮುಟ್ಟು ತಿರ್ತ್ ಭಂಡಾರದಿಲ್ಲಗ್ ಜಪ್ಪೆರೆ ಐಟ್ ವಲಸರಿ ಆವೊಂದಿತ್ತಿನಿ. ಅವೆನ್ ಇತ್ತೆ ಆ ಮುಟ್ಟುನು ಒರಿಪಾವೊಡು ಪಂಡ್ದ್ ದನಿಕುಲು ಬೊಕ ಮುಟ್ಟು ಕಟ್ಟಿಯೆರ್. ಮುಟ್ಟು ಕಟ್ಟುನ ವರ್ಸನೆ ಯಾನ್ ಎಂಕ್ ಬೇತೆ ಕಡೆಟ್ ನೇಮ. ಐಕ್ ಯಾನ್ ಅಮ್ಮೆರೆನ್ ಕಡಪುಡ್ದೆ ಎಂಕ್ ನಿಜವಾದ್ ಗೊತ್ತಿಜ್ಜಿ ಆನಿ ಮುಟ್ಟು ಕಟುದೆರ್ಂದ್. ಅಂಚ ಅಮ್ಮೆರೆಗ್ ಅಪಗಪಗ ಆ ಪೊರ್ತುಡೆ ತೀರೊಂದಿಜ್ಜಾಂಡ್ ಅಪಗ ಮಾಧವ ನಿಕ್ಕ್ ಇಂಚ ನೇಮ ಕಟ್ಟೊಲಿಯ ಮಗೆ ಇತ್ತೆ ಎಡ್ಡೆ ಕಡೆಕ್ ಪೋದು ನಿನನ್ ಇಡೆ ಕಡಪುಡ್ದೆನ ಪಂಡ್ದ್ ಎಂಕ್ ಬೆಳ್ಳಿ ಬೆಟ್ಟುದ ನೇಮ ಆನಿ ಅವ್ಲ ಅಣ್ಣ ಪಂಜುರ್ಲಿನ ನೇಮ. ಅಂಚ ಬೆಳ್ಳಿ ಬೆಟ್ಟುದ ನೇಮ ಗುರುಪುರದಲ್ಪ ಅವ್ಲ ಅಣ್ಣ ಪಂಜುರ್ಲಿ ನೇಮ ಆಯಿನೆಡ್ದಾತ್ರ ಎಂಕ್ ಬಾರಿ ಪೋವಂದೆ ಕುಲ್ಲಿಯೆರೆ ಉಪಾಯ ಇಜ್ಜಿ. ಅಪಗ ಮಾಲಾಡಿದ ಎಂಕಲ್ನ ಗ್ರಾಮದ ನೇಮ ಅಮ್ಮೆರ್ ಕಟ್ಟುವೆರ್ ಅಮ್ಮೆರೆಗ್ ಬಾರಿ ದನಿಕುಲ್ಡ ಇಷ್ಟ. ಆ ಕಟ್ಟುವೆರ್ ಪನ್ಪಿನ ಧೈರ್ಯ ಆಂಡಲ ಮುಟ್ಟು ಪೊಸತ್ತ್ ಮಲ್ತ್ ದೆರ್ ಗೊತ್ತಿಜ್ಜಾಂಡ್ ಎಂಕ್ ಆನಿ. ಅಪಗ ಈ ಮುಟ್ಟುಡು ಜಪ್ಪೊಲಿಯ ಎಂಚ ನೇಮ ಕಟ್ಟುನು ಕೇನ್ಡೆರ್ ಅಪಗ ದೇವೆರ್ ಉಲ್ಲೆರ್ ದಾಲ ಆಪುಜಿ ದನಿಕುಲೆ ಜಾರಂದಾಯ ಕೈ ಬುಡಯೆಂದ್ ಅಮ್ಮೆರ್ ಆನಿ ನೇಮ ಕಟ್ಟಿಯೆರ್ಗೆ ಬೊಕ ವಲಸರಿ ಪೂರ ಆಂಡ್ಗೆ ಮುಪ್ಪಿಲ್ಯ ಗುತ್ತುಗು ಬಂಟೆ ಪೇರ್ ಪರ್ರೆ ಪೋಯೆರೆ ಉಂಡು ಅಲ್ತುರ್ದು ಬೊಕ ಮುಗಜಾದ್ ಮಿತ್ತ್ ಬರ್ರೆ ಮಿತ್ತ್ ಬನ್ನಗ ಅಮ್ಮೆರೆನ್ ದೇವೆರೆ ಮಿತ್ತ್ ಕನೈದೆ ಅಪಗ ದನಿಕುಲೆಗ್ ಬಾರಿ ಪೋಡಿಗೆ ಆಂಡ್ಗೆ ಈತ್ ಪ್ರಾಯದಾಯನ್ ಮಗೆ ಕಟ್ಟಾದ್ ದಾಲ ಎಚ್ಚಿ ಕಡಿಮೆ ಆಂಡ ಪಂಡುದು ಆಯೆ ಮೂಲು ಬತ್ತುದು ತಪ್ಪು ಕಾಣಿಕೆ ಪಾಡೊಡು ಪಂಡೆರ್ಗೆ ಅಪಗ ಯಾನ್ ಪೋದು ದನಿಕುಲ್ಡ ಪೋದು ಜಾರಂದಾಯನ ಭಂಡಾರದಿಲ್ಲಲ್ ಪೋದು ತಪ್ಪು ಕಾಣಿಕೆ ಪಾಡ್ದ್ ಅಲ್ಪರ್ದ್ ಬೊಕ ಎಂಕ್ ಅನುಭವ ಆತುಂಡು ಓ ಏರೆಗ್ಲ ಒಲ್ಪಲ ದಾಲ ಒಂಜಿ ಅನ್ಯಾಯ ಆವರೆ ಬಲ್ಲಿ ಎನರ್ದಾತ್ರ ಅಮ್ಮೆರೆಗ್ ತೊಂದರೆ ಆಂಡ್ ದನಿಕುಲೆಗ್ ಪೋಡಿಗೆ ಆಂಡ್ ಜಾರಂದಾಯೆ ಕೈ ಬುಡ್ತುಜೆ ಅಂಚ ಎಂಕಲ್ನ ಬಾರಿ ಒಂಜಿ ಇಷ್ಟದ ದೈವ ಬಾರಿ ಒಂಜಿ ಪ್ರೀತಿದ ದೈವ ಎಂಕಲ್ನ ಮೋಕೆದ ಪ್ರೀತಿದ ಜಾರಂದಾಯ ಏರ್ ಪಂಡರ್ ಎಕಡೆ ಇರೆಗ್ ಇಷ್ಟ ಒವು ದೈವ ಅಂದ್ ಜಾರಂದಾಯ ನೇಮ ಇಷ್ಟ ಜುಮಾದಿನ ನೇಮ ಇಷ್ಟ ರಕ್ತೇಶ್ವರನ ನೇಮ ಎಂಕ್ ಅತಿ ಇಷ್ಟವಾಯಿನಂಚಿತ್ತಿನ ಈತ್ ದೈವದ ನೇಮ ಐಟ್ ಜಾರಂದಾಯಲ ಕಾತುದೆ ಐತೊಟ್ಟಿಗೆ ಎಂಕ್ ಮಲ್ಲ ಮಲ್ಲ ಘಟನೆ ದಾದ ಆತುಂಡು ಕೇಂಡರ್ ಉಂದೊಂಜಿ ಮೂಜಿ ಘಟನೆ ಕನ ಮನಸ್ ಡ್ ಎನ್ನಿಯಂದಿನಂಚಿತ್ತಿನ ಉಂದೊಂಜಿ ಘಟನೆ. ನೇಮ ಕಟ್ಟುನಗ ಒಂಜಿ ಸಾರಲ ಸಂಭಾವನೆ ಕೊರ್ಪೆರ್ ಪತ್ತ್ ಸಾರಲ ಸಂಭಾವನೆ ಕೊರ್ಪೆರ್. ಕೆಲವು ಕಡೆಟ್ ಸಂಭಾವನೆ ದಾಂತಿನ ಜಾಗೆಡ್ಲ ನಮ ಅಪೇಕ್ಷೆ ಮನ್ಪಂದೆ ಕೊರ್ನೆನ್ ಪತೊಂದು ಬರ್ಪಿನಲ ಉಪ್ಪುಂಡು. ಕೆಲವು ಕಡೆಟ್ ಏತ್ ಕೊರೊಡು ಅಂದ್ಲ ಕೇನುವೆರ್. ಕೆಲವು ಕಡೆಟ್ ಈತೇ ಪಂಡುದು ನಿಗದಿತವಾದ್ ಪತ್ತ್ ವರ್ಷ ಕಟ್ಟಿನಾಯಗ್ 12 ವರ್ಷ ಕಟ್ಟಿನಾಯಗ್ ಈತೇ ವರ್ಷ ಮುಟ ಅಗ್ರೀಮೆಂಟ್ ದ ಲೆಕಲ ಉಪ್ಪುಂಡು. ಐರ್ದ್ ಬೊಕ್ಕ ಕೆಲವೆರೆಗ್ ದುಂಬುದನೆ ಪುಸ್ತಕನ್ ತೂದು ಐಟ್ ದಿನ ವರ್ಸೊಗೊರ ಐನೂದು, ನೂದು, ಒಂಜಿ ಸಾರ ಅಂಚ ಮಾತ ಎಚ್ಚ ಮಲ್ತುದು ಬರ್ಪಿನಲ ಉಪ್ಪುಂಡು. ಸಂಭಾವನೆಡ್ಲ ಬೇತೆ ಬೇತೆ ರೀತಿದ ಮಾತ ಕೆಲವು ಆಲೋಚನೆ ಮಲ್ತುದು ಸಂಭಾವನೆ ಕೊರ್ಪಿನ ಉಪ್ಪುಂಡು. ಅಂಚ ಪಂಡುದು ಇತ್ತೆದ ಸಂಭಾವನೆ ತೂಪುನಾಂಡ ಏರೆಗ್ಲ ದಾಲ ಆತ್ ಕೊರತೆ ದಾಲ ಇಜ್ಜಿ. ಸಂಭಾವನೆ ಎಡ್ಡೆ ರೀತಿಡ್ ಇತ್ತುಂಡಲ ಏತ್ ಸಂಭಾವನೆ ತಿಕ್ಕುಂಡಲ ಒಂಜಿ ಭೂತೊಗು ರಡ್ಡ್ ಜನ ಪಿರವುರ್ದು ಚಾಕಿರಿದಕ್ಲೆ ಪೋಂಡ ಅಲ್ಪ ಇರೆಗ್ ವಿಶೇಷವಾದ್ ಒರಿ ಒರಿಯಗ್ ಒಂಜಿ ನಾಲ್ ನಾಲ್ ಸಾರ ರೂಪಾಯಿ ಮೂಜಿ ಮೂಜಿ ಸಾರ ರೂಪಾಯಿ ರಡ್ಡ್ ಜನಕ್ ಆಜಿ ಸಾರ ರೂಪಾಯಿ ಸಂಭಾವನೆ ಪೋವುಂಡು ಒಂಜಿ ಪತ್ತ್ ಸಾರ ಸಂಬಳ ಆಂಡ. ಅಪಗ ಭೂತ ಕಟ್ಟುನಾಯಗ್ ದಾದ ಆಯೆ ಗಾಡಿಡ್ ಮುಲ್ತ ರಿಕ್ಷಾ ಮಲ್ತೊಂದ ಅತೆ ಒಂಜಿ ಗಾಡಿಡ್ ಪೋಯೆಂಡ ಆ ಗಾಡಿಗ್ ಒಂಜಿ ಒಂಜಿ ಸಾರ ರಡ್ಡ್ ಸಾರ ದೀಂಡ ಬೊಕ ಅಲ್ಪ ಒರಿಯುನಿ ದಾದ. ಅಪಗ ಉಂದೆನ್ಲ ನಮ ಒಂಚೂರು ಆಲೋಚನೆ ಮಲ್ತೊನೊಡು ಸಂಭಾವನೆನೆ ತೂಂಡಲ ಆಪುಜಿ ಸಂಭಾವನೆ ಪಂಡುಂಡ ಅವ್ಲ ಪೂರ ಒಂಚೂರು ಮಲ್ಪವುನಕ್ಲೆಗ ಅತ್ತ್ಂಡ ಸಂಭಾವನೆದ ಫಲಾಪೇಕ್ಷೆ ಪಂಡೆರ್ ಪಂಡುದು ಅವ್ಲ ಒಂಜಿ ಕೆಲವು ತೊಂದರೆ ಆಪುಂಡು. ಅಂಚ ಪಂಡುದು ಪಂಡುಜಿಡ ಉಪಾಯಲ ಇಜ್ಜಿ ಏತ್ ಕೊರ್ಪೆರ್ ದಾದ ಮನ್ಪುವೆರ್ ಅತ್ತ್ಂಡ ಒಂಜಿ ಭೂತ ಕಟ್ಟಿನಾಯನ ಕೈಟ್ ಕೊರ್ಂಡ ಆಯಗ್ ದಾದ ಒರಿಯುಂಡು. ಆಯೆ ಬಾಕಿದಕ್ಲೆ ಪಿರವುಡು ಬತ್ತಿನಕ್ಲೆ ಹೆಲ್ಪರ್ ಆದ್ ಬತ್ತಿನಕ್ಲೆ ದಾದ ಕೊರ್ಪೆ ಬೊಕ ವಾಹನಡ್ ಬತ್ತಿನೆಕ್ ಪೋಯಿನೆಕ್ ಐತ ಡೀಸೆಲ್ ಪೆಟ್ರೋಲ್ ಕುಡೊಂಜಿ ವಾಹನದ ಡ್ರೈವರ್ ಅಂಚ ಇತ್ತ್ಂಡ ದಾದ ಒರಿಯುಂಡು ಉಂದು ಮಾತ ಇತ್ತೆದ ಕಾಲೊಡು ಒಂಜಿ ನೇಮದ ಕಲಕ್ ಒಂಜಿ ನೇಮ ವಹಿಸೊಂದು ಈ ಬ್ಯಾಂಡ್ ದಕಲ್ನೊಟ್ಟಿಗೆಲ ಮಸ್ತ್ ಜನಕುಲು ಇಪ್ಪುವೆರ್ ಅಕ್ಲೆಗ್ಲ ಒಂಜಿ ವಾಹನ ಬೋಡು ವಾದ್ಯದಕ್ಲೆಗ್ಲ ಒಂಜಿ ವಾಹನ ಬೋಡು ಅಕಲ್ಡಲ ಮಸ್ತ್ ಜನಕುಲು ಇಪ್ಪುವೆರ್ ಅಂಚನೆ ಬೂತ ಕಟ್ಟುನಕಲ್ಡಲ ಜನಕುಲು ಇಪ್ಪುವೆರ್ ಅಪಗ ಒಂಜೊಂಜಿ ಕಸಬುದಕಲ್ನ ಕಥೆನ್ ತೂಂಡ ಅಕಲೆಗ್ ಈ ಪತ್ತ್ 15 ಸಾರಡ್ ಇತ್ತೆದ ಕಾಲೊಡು ದಾಲ ಒರಿಯುಜಿ ಅಪಗ ಈ ಸಂಭಾವನೆದ ವಿಷಯಡ್ಲ ನನಗ್ ಮಾತ ರೀತಿಡ್ಲ ಒಂತೆ ಅವೆನ್ ಎಡ್ಡೆ ರೀತಿಡ್ ಅಕಲ್ಡ ಮಾತ ದಾದ ಆತುಂಡು ಏತ್ ಕೊರೊಂದುಲ್ಲ ದಾದ ಮಾತ ಖರ್ಚು ವೆಚ್ಚ ಉಂಡೊಂದು ಅವು ಮನ್ಪಾವುನಕುಲು ಆಡಳಿತದಕುಲು ಕುಲ್ದು ಅಕ್ಲೆಗ್ ಸಮಾಧಾನಡ್ ಕೇಂದ್ ದಾದಾಂಡಲ ಒಂತೆ ಸಂಭಾವನೆದ ವಿಚಾರಡ್ ಮಾತ ಅಕಲ್ನ ಯೋಗ ಕ್ಷೇಮನ್ ಕೇಂದ್ ಎಚ್ಚ ಮಲ್ತ್ ದ್ ಅಕ್ಲೆನ್ ಪ್ರೀತಿಡ್ ಕಡಪುಡ್ಂಡ ಎಡ್ಡೆ ಅಂದ್ ಈ ಪೊರ್ತುಡು ಪನೊಂದು. ಮಲ್ಲ ವಿಷಯ ದಾದಂದ್ ಕೇಂಡ ಎಕಡೆ ಪನ್ಲಕನೆ ಒಂಜಿ ಪರವ ಪೊಂಬದ ನಲಿಕೆ ಜನಾಂಗದಕ್ಲೆಟ್ ನೇಮ ಕಟ್ಟಿನೆರ್ದ್ ಬೊಕ್ಕ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮುಟ್ಟಗ್ ದೈವದ ನೇಮ ಐರ್ದ್ ಬೊಕ್ಕ ಬರ್ಸ ನೀರ್ ಬೂರುಂಡು. ಇಂಚ ಒಂಜಿ ಯಕ್ಷಗಾನದ ಮೇಳ ಗೆಜ್ಜೆ ಗಿತ್ತುದು ಬೊಕ್ಕ ಉಲಾಯಿ ಪೋಪುಂಡ ಅವ್ವೆ ರೀತಿಡ್ ಆಯನ ಅಂಕಣ ಕೊಡಿ ಏರುದು ನಡಪುನ ಪ್ರತಿಯೊಂಜಿ ಇಲ್ಲ್ ಪತ್ತುದು ನಡಪುನ ಕೆಲವು ಉತ್ಸವಾದಿಲು ಮಾತ ನಡಪುನಿ. ಬೊಕ್ಕ ಏಪ ಅಂದ್ ಕೇಂಡ ವಿಶೇಷವಾದ್ ನವರಾತ್ರಿ ಕರಿಯೊಡು ಪರ್ಬ ದೀಪಾವಳಿ ಕರಿಯೊಡು ಐರ್ದ್ ಬೊಕ್ಕ ಪರ್ಬರ್ದ್ ಬೊಕ್ಕ ವಿಶೇಷವಾದ್ ದೈವ ದೇವೆರೆಗ್ ತೂ ತುಡಾರ್ ಅಂಚವಾದ್ ವಿಶೇಷವಾದ್ ಸೋಣೊಡು ಒಂಜಿ ತಿಂಗೊಲು ವಿಶೇಷವಾದ್ ದೇವೆರೆಗ್ ಬೊಲ್ಪು ತೋಜಾದ್ ಐರ್ದ್ ಬೊಕ್ಕ ಸೋಣ ತಿಂಗೊಲುರ್ದು ಬೊಕ್ಕ ಪ್ರತಿ ಒಂಜಿ ನಿಯೋಗಲ ನಡತುದು ಬರ್ಪುಂಡು ಐಟ್ಲ ವಿಶೇಷವಾದ್ ದೀಪಾವಳಿ ಕರಿನೆರ್ದ್ ಬೊಕ್ಕ ಬಲಿಯೇಂದ್ರಗ್ ತುಡರ್ ತೋಜಾಯಿನೆರ್ದ್ ಬೊಕ್ಕ ವಿಶೇಷವಾದ್ ದೈವಾರಾಧನೆನ್ ಮಾತ ಚಾಲನೆ ಕೊರ್ಪಿನಿ ಪಂದ್ ಪದ್ಧತಿ. ಬೊಕ್ಕ ಪುದ್ವಾರ್ದ ಮೆಚ್ಚಿದ ಕೆಲವು ನೇಮೊಲು ಬರ್ಪುಂಡು ಆ ಪುದ್ವಾರ್ದ ಮೆಚ್ಚಿದ ನೇಮ ಏಪ ಅಂದ್ ಕೆನ್ನಗ ಸಾದಾರ್ನ ಈ ಷಷ್ಠಿ ಜಾತ್ರೆದ ಎದುರುಗಾನಗ ಪುದ್ವಾರ್ದ ಮೆಚ್ಚಿದ ಕೆಲವು ನೇಮೊಲು ಮಾತ ಆಯನೊಲು ಮಾತ ಕೆಲವು ಉತ್ಸವಾದಿಲು ಮಾತ ನಡಪುನವು. ಅಂಚ ಪಂಡುದು ಕೆಲವೆರ್ ನೇಮದ ಕಸಬುಡೆ ತೊಡಗಿಸಾದ್ ಕೋಲದ ಕಸಬುನೆ ತೊಡಗಿಸಾದ್ ಐತ ಮಿತ್ತೇ ಒಲವು ದೀದ್ ಅವೇನೆ ನಂಬುದು ಬದುಕುನಕುಲು ಏತೋ ನಮ್ಮ ತುಳುವೆರ್ ಉಲ್ಲೆರ್. ಅಪಗ ಅಕುಲು ಮಾತ ಎಂಚ ಮನ್ಪುವೆರ್ ಅಂದ್ ಕೇಂಡ ನನದ ಜೀವನಗ್ ಏರ್ ಸರಕಾರ ಆವಡ್ ನೇಮ ಮನ್ಪವುನಕುಲು ಆವಡ್ ಗ್ರಾಮ ರಾಜ್ಯದಕುಲು ಆವಡ್ ಎಂಕ್ಲೆನ್ ಕೇನುನಂಚಿತ್ತಿನ ಗತಿ ಇಜ್ಜಿಂಡಲ ಅಕಲ್ನ ಜೋಕುಲೆಗ್ ಎಡ್ಡೆ ಸಂಸ್ಕಾರನ್ ಕಲ್ಪಾದ್ ಅಕಲ್ನ ವಿದ್ಯೆ ಬುದ್ಧಿಡ್ ಅಕಲ್ನ ಎಡ್ಡೆ ಒಂಜಿ ಮಾರ್ಗದರ್ಶನಡ್ ಜೋಕುಲು ಪಾಪ ಇತ್ತೆ ಅಮ್ಮೆರ್ನಕ್ಲೆ ಮಾತ ಅಪ್ಪೆಡಿಕ್ಲೆ ಮಾತ ನುಪ್ಪು ಕೊರ್ಪುನಂಚಿತ್ತಿನ ಪರಿಸ್ಥಿತಿಲ ಬರ್ಪುಂಡು. ನಿಜವಾದ್ ಅಪ್ಪೆಮ್ಮೆ ಕಸಬು ಕಲ್ತುದು ನೇಮೊಡು ಪಾಪ ದಾದ ಜೋಕುಲೆಗ್ ವಿದ್ಯಾಭ್ಯಾಸ ಕಲ್ಪಾದ್ ಎಲ್ಲಿ ಪೋದು ಮಲ್ಲ ಮಲ್ದೆರ ಆ ಕಸಬುನು ಕಲ್ಪದೆರ ಐತ ಒಂಜಿ ಋಣ ಎಡ್ಡೆ ಒಂಜಿ ಸಂಸ್ಕಾರ ಕಲ್ಪಾಯಿನಂಚಿತ್ತಿನ ಮನೆತನೊಟು ನಲಿಕೆ ಪರವ ಪೊಂಬದ ಜನಾಂಗೊಡು ಅಥವಾ ಮುಕ್ಕಾಲ್ದಿ ಪೂಜಾರಿ ಅಥವಾ ಇತರ ಚಾಕಿರಿದಕುಲು ವಾದ್ಯದಕುಲೆರ್ದ್ ಬತ್ತಿನ ಇಡೀ ಒಂಜಿ ದೈವದ ಕಲಟ್ ಏರೇರ್ ಮಾತ ಆ ಕುಲ ಕಸಬು ಮಂತೊಂದುಲ್ಲೆರ್ ಅಕಲ್ನಕಲ್ನ ಜೋಕುಲು ಕಡೆಕಾನಗ ಬೊಕ್ಕ ಸಾದಾರ್ನ ಒಂಜಿ ಐನ್ ಆಜಿ ಏಳ್ ತಿಂಗೊಲು ಮುಟ್ಟ ಅಮ್ಮೆರ್ ಕಸಬುಡು ಬುಡ್ದು ಬೊಕ್ಕ ದಾಲ ವೃತ್ತಿ ಇಜ್ಜಂದೆ ಜೋಕುಲು ದಾದಾಂಡಲ ಉದ್ಯೋಗ ಮಲ್ತುದು ಅಕಲ್ನ ಜೀವನ ಕರಿಪುನಂಚಿತ್ತಿನ ಒಂಜಿ ಪದ್ಧತಿ. ರಡ್ಡನೇವಾದ್ ವಿಶೇಷವಾದ್ ದಾದ ಅಂದ್ ಕೇಂಡ ದುಂಬುದ ಕಾಲೊಡು ಹಿರಿಯಾಕುಲು ಮಾತ ದೃಷ್ಟಿಗ್ ನೂಲು ಕಟ್ಟುನ ಬೊಕ ಮಂತಿರ್ಪುನ ಬೊಕ ದಾದಾಂಡ ಪ್ರಶ್ನೆ ಚಿಂತನೆ ಪನ್ಪಿನ ಪನ್ಪೆರತೆ ಕವಡೆ ತೂದು ಪ್ರಶ್ನೆನ ಅರಿ ತೂದು ಬಲ್ಯ ಬಲಿಮೆನ ಅಂಚಿತ್ತಿನ ಬಲ್ಮೆಡ್ ಮಾತ ಕೆಲವು ಜೀವನ ಮನ್ಪುನಕುಲು ಐತೊಟ್ಟಿಗೆ ಕಂಡ ಬೆನ್ನಿ ಸಾಗೊಳಿಡ್ ಮಾತ ಕೆಲವು ಕೃಷಿ ಬದುಕುಡು ಬೇಲೆ ಮನ್ಪುನಕುಲು ಐತೊಟ್ಟಿಗೆ ಉದ್ಯೋಗಡ್ ಬೇತೆ ಬೇತೆ ರೀತಿದ ಉದ್ಯೋಗಲು ಉಪ್ಪುಂಡು ಆ ಉದ್ಯೋಗದ ಜೀವನನ್ ಮಲ್ತುದು ಕೆಲವು ಕಸಬು ಮನ್ಪುನಕುಲು ಎಡ್ಡೆ ಎಡ್ಡೆ ಪೋಸ್ಟ್ ಡ್ ಎಡ್ಡೆ ಎಡ್ಡೆ ಸರಕಾರದ ಹುದ್ದೆಡ್ ಇತ್ತಿನಕುಲ್ಲ ಬ್ಯಾಂಕ್ ದ ಉದ್ಯೋಗಡ್ ಇತ್ತಿನಕುಲ್ಲ ಉದ್ಯೋಗ ಮನ್ಪುನಕುಲು ಉಪ್ಪುವೆರ್ ಅವೆನ್ ಪೂರ ಉದ್ಯೋಗ ಮಲ್ತುದುಲ ಕೂಡ ದೈವದ ಚಾಕಿರಿಗ್ಲ ಬರ್ಪಿನಂಚಿತ್ತಿನ ವ್ಯಕ್ತಿನಕುಲು ಉಪ್ಪುವೆರ್. ಅಂಚ ಕೆಲವೆರ್ಡ ದಾಲ ದಾಂತೆ ಖಾಲಿ ಒರಿಯೇ ಒಂಜಿ ಇಲ್ಲಲ್ ಇತ್ತುದು ಖಾಲಿ ನೇಮನೆ ಕಟ್ಟುದು ಬೇತೆ ದಾಲ ಉದ್ಯೋಗ ಇಜ್ಜಿಂಡ ಬೊಡೆದಿ ರಡ್ಡ್ ಬೀಡಿ ಕಟ್ಟುದಾಂಡಲ ಜೀವನ ಮನ್ಪುನಂಚಿತ್ತಿನ ಉದ್ಯೋಗ ಉಪ್ಪುಂಡು. ಅಪಗ ಜೋಕುಲೆಗ್ ಕಲ್ಪಾವೊಡು ಬೊಡೆದಿ ಬೀಡಿ ಕಟ್ಟುದು ಜೀವನ ಮನ್ಪೊಡು ಅಮ್ಮೆ ಆಯಿನಾಯೆ ಕುಲ ಕಸಬುಗು ದೈವದ ಚಾಕಿರಿಗ್ ಪೋವೊಡು ಅಥವಾ ಆಯಗ್ ಇಂಚಿನನೆ ಅಥವಾ ಕೆಲವು ಪಾಲನೆ ಮನ್ಪೆರೆ ಇಪ್ಪುಂಡು ಆಯಗ್ ಎಣ್ಣೆ ಕೊರ್ನ ಪನ್ಪೆರ್ ನಿಕ್ಕ್ ನಾಯಿ ತುಚ್ಚೆರೆ ಬಲ್ಲಿ ಬೊಕ್ಕ ಗೊಬ್ಬರದ ಬಟ್ಟಿ ತುಂಬೆರೆ ಬಲ್ಲಿ ಬೊಕ್ಕ ಬೆಂದುರ್ದ ನೀರ್ ಕಡಪೆರೆ ಬಲ್ಲಿ ಬೊಕ್ಕ ಬೊಜ್ಜದ ವನಸ್ ಉರಿಯೆರೆ ಬಲ್ಲಿ ಉಂದು ಮಾತ ಪದ್ಧತಿಲು ಇಪ್ಪುಂಡು. ಆಯೆಗ್ ಮುದ್ರೆ ದೀಪೇರ್ ಆಯೆಗ್ ಬೊಕ್ಕ ಅವ್ಲು ಅಂಚಿನ ಸ್ಥಾನಮಾನ ಕೊರ್ದಾನಗ ಅಲ್ಪ ಗಡಿ ಗಡಿಕಾರೆ ಗುರಿಕಾರೆ ಎಂಚ ಉಪ್ಪುವೆರ್ ಅತ್ತ್ ಗುತ್ತಿನಾರ್ ಗಡಿ ಬತ್ತಿನಾರ್ ಎಂಚ ಉಪ್ಪುವೆರ್ ಅಂಚನೆ ಈ ನೇಮ ಕಟ್ಟುನೈಕ್ಲ ಕೆಲವು ಪಟ್ಟಿ ಆದುಪ್ಪುಂಡು ಅರಸು ಪಟ್ಟಿ ಆದುಪ್ಪುಂಡು ಬೊಕ ಬೇತೆ ಬೇತೆ ಜಾಗಡ್ ಕಲಶ ನೀರ್ ಮೈತುದು ಮುದ್ರೆ ದೀಪೆರ್ ಮುದ್ರೆ ಪಂಡ ಬಳೆ ಪಾಡುವೆರ್ ಅಪಗ ಏತ್ ಜಾಗ್ರತೆಡ್ ಚಾಕಿರಿ ಮನ್ಪುವೆರ್ ಅವು ದಾಯೆ ಲೋಕಗ್ ಅರ್ಥ ಆಪುಜಿ ಅವು ದಾಯೆ ಮನ್ಪವುನಕ್ಲೆಗ್ ಅರ್ಥ ಆಪುಜಿ ಅವು ದಾಯೆ ಈ ಸರಕಾರಗ್ ಅರ್ಥ ಆಪುಜಿ ಅಪಗ ಇತ್ತೆ ಅಂಚಿನಕುಲು ಎಲ್ಪ ಎನ್ಪ ವರ್ಸ ಆದ್ ಮೂಲೆಡ್ ಬೂರ್ದಿನಕುಲೇ ಏತೋ ಜನ. ಪಾಪ ಅಕಲಕಲ್ನ ಜೋಕುಲು ಈ ಕಸಬೇ ಬೊರ್ಚಿ ಪಂಡುದು ಬೇತೆ ವೃತ್ತಿಗ್ ಪೋದು ಅಕಲ್ನ ಅಜ್ಜೆರ್ ಅಮ್ಮೆರ್ ಕಟ್ಟೊಂದಿತ್ತಿನ ನೇಮ ಅವ್ಲು ಒಂಜಿ ಪೊರ್ತುಡು ಬಾರಿ ಜೋರುದ ನೇಮ ಉಗ್ಗೆ ಕಟ್ಟೊಂತೆ ನಕ್ಕುರೆ ಕಟ್ಟೊಂತೆ ಚೋಮೆ ಕಟ್ಟೊಂತೆ ದುಂಬೆ ಕಟ್ಟೊಂತೆ ಪಂಡುದು ಕೆಲವು ಮಾತ ಇತ್ತೆಲ ಹಿರಿಯಕುಲು ಪುದರ್ ಪನ್ಪೆರ್ ಆಂಡ ಐಡಿಯಲ್ ವಂಶದಕುಲು ಇಜ್ಜೆರ್ ಅಂದ್ ಮೊಕಲೆಗ್ ಉಂದೆನ್ ತೂದೆ ಬೊರ್ಚಿಂದ ದಾಯೆ ಕೆನ್ನಗ ಅವೆನ್ ಪ್ರೀತಿ ಮನ್ಪುಜೆರ್ ಆಯೆ ಆತ್ ಜಾಗ್ರತೆಡ್ ಆತ್ ಪೊರ್ಲುಡು ಆಂಡ ಗ್ರಾಮದ ನೇಮೊನು ಭಕ್ತಿಡ್ ಭಯೊಟು ಪ್ರೀತಿಡ್ ಕಟ್ಟುದೆ ಇತ್ತೆ ಇನಿ ಅಂಗ ಅಂಗ ಮೂಲೆಡ್ ಬೂರ್ನಗ ಆರೋಗ್ಯ ಅನಾರೋಗ್ಯ ಆನಗ ಏರ್ಲ ಲೆತ್ತ್ ಕೇಂಜೆರ್ ಪನ್ಪಿನಂಚಿತ್ತಿನ ದುಃಖ ಅಕಲ್ನ ಕುಟುಂಬಗ್ ಉಪ್ಪುಂಡು ಅಂಚ ಪಂಡುದು ವಿಶೇಷವಾದ್ ಆಯೆ ಏತ್ ಜಾಗ್ರತೆಡ್ ಆ ಕಸಬುನು ಮಲ್ತುದು ಮಲ್ಲಾತ್ ಈತ್ ಮಾತ ಈ ಸಂಪಾದನೆ ತೂವಂದೆ ಎಂಕ್ ದೇವೆರೇ ದೈವ ದೈವನೆ ದೇವೆರ್ ನಮ್ಮ ಕಟ್ಟಡ್ಲ ಉಂಡತೆ ದೈವ ದೇವೆರ್ ಇಂದ್ ಪನ್ಪಿನ ಅಂಚ ದೈವನ್ ಆಂಡಲ ಸುರುಟು ಲೆಪ್ಪುನು ದೇವೆರೆನ್ ಬೊಕ್ಕ ಲೆಪ್ಪುನು ಆ ಕಸಬುದಾಯೆ ಮೂಜಿ ಜಾತಿದಕುಲ್ಲ ಇತ್ತೆ ಮುಲ್ಪ ಕಸಬು ಮಲ್ತೆರ್ಡಲ ಪರವ ಬೊಂಬದ ನಲಿಕೆ ಆ ಕಸಬುದಾಯೆ ಏತ್ ಪ್ರಾಮಾಣಿಕವಾದ್ ಐತ ಮಿತ್ತ್ ಪ್ರೀತಿ ದೀದ್ ನೇಮ ಕಟ್ಟುದೆ ಕಟ್ಟೊಂದುಲ್ಲೆ ಅತ್ತ್ಂಡ ನನದ ಆಯನ ಜೀವನದ ಗತಿ ಕೋಡೆ ಅಂಚ ಇನಿ ಇಂಚ ನನ ಎಂಚ ಪನ್ಪಿನೆನ್ ಐನ್ ನಲ್ಲ ಸರಿಕಟ್ಟ್ ಲೋಕದಕುಲು ಆ ಗ್ರಾಮದಕುಲು ಆಯನ ಕಸಬು ಚಾಕಿರಿಗ್ ಲೆತ್ತಿನಕುಲು ತೂಯೆರ್ಡ ಆಯೆಲ ಒಂಜಿ ಮನುಷ್ಯಲೆಕ ಐತೊಟ್ಟು ಬಾಳ್ದೆ ಬದುಕುದು ಆಂಡಲ ಏತೋ ದೈವ ಚಾಕಿರಿದಕುಲು ಏತೋ ಜನಕುಲು ಮರಣ ಪತ್ತಿಯೆರ್ ಬೇತೆ ಬೇತೆ ದುಃಖಡ್ ಉಲ್ಲೆರ್ ಉಂದೆನ್ ಏರ್ಲ ಕೇನುನಕುಲು ಇಜ್ಜೆರ್ ಐಕ್ ಬೋಡಾದ್ ವಿಶೇಷವಾದ್ ಯಾನ್ ಈತೆ ಪನ್ಪಿನಿ ಅಂಚಿತ್ತಿನಕ್ಲೆಗ್ ಬೋಡಾಪಿನಂಚಿತ್ತಿನ ನನೊಗ್ಲ ಎಡ್ಡೆ ಒಂಜಿ ಮಹತ್ವ ಕೊರ್ಲೆ ಬೊಕ ಅಕ್ಲೆನ್ ಮಾತ ಗುರುತಿಸಾದ್ ಬೋಡಾಪಿನಂಚಿತ್ತಿನ ವ್ಯವಸ್ಥೆ ಮಾತ ಆಂಡ ನನೊಗುಲ ಮಸ್ತ್ ರೀತಿಡ್ ಎಡ್ಡೆ ರೀತಿಡ್ ಉಂದು ಮಾತ ದೈವದ ಕಲಟ್ ನನಗುಲ ಆತ್ ಒಂಜಿ ಪೊರ್ಲುಡು ನಡತ್ ಬರೊಂದು ಯಾನ್ ಈ ಪೊರ್ತುಡು ಪನೊಂದುಲ್ಲೆ. ನೇಮ ಕೋಲ ಮನ್ಪುನಕ್ಲೆಗ್ಲ ಬೊಕ ನನ ದೈವನ್ ನಂಬುನಕ್ಲೆಗ್ಲ ಎಡ್ಡೆಂತಿನ ಒಂಜಿ ಶುಭ ಸಂದೇಶನ್ ಕೊರ್ರೆ ಯಾನ್ ಇಷ್ಟ ಮನ್ಪುವೆ. ನೇಮ ಕೋಲ ಮಲ್ತೊಂದಿತ್ತಿನಕುಲು ಎಂಚಿನ ಇತ್ತ್ಂಡಲ ನಿಕುಲ್ಲ ತಗ್ಗುದು ಬಗ್ಗುದು ನಡಪೊಡು ಐತೊಟ್ಟಿಗೆ ಈ ಎಂಕುಲು ಚಾಕಿರಿದಕುಲ್ಲ ತಗ್ಗುದು ಬಗ್ಗುದು ನಡಪೊಡು ಏರೆಗ್ ದೈವಗ್ಲ ಮಣ್ಣುಗ್ಲ ಬೊಕ ಮಲ್ಪವುನಕ್ಲೆಗ್ಲ ಅಂಚ ಪಂಡುದು ತಗ್ಗಿ ಕಂಡೊಗು ಮೂಜಿ ಬುಳೆ ಇಂದ್ ಪನ್ಲೆಕ ಒವ್ವೆ ಒಂಜಿ ಕೆಲಸೊಡು ನಮ ಮಾತ ಒಂಜಪ್ಪೆ ಜೋಕುಲ್ಲೆಕ ಇತ್ತುಂಡ ಮಾತ್ರ ಪೊರ್ಲು ಏತೋ ಎನ್ನ ನೇಮದ ಕಲತ ಧನಿಕುಲ್ನಕ್ಲೆನ್ ಯಾನ್ ತೂಪೆ ನಮನ ಅಕಲ್ನ ಜೋಕುಲೆಡ್ದ್ ಎಚ್ಚ ಪ್ರೀತಿ ಮನ್ಪುವೆರ್ ದಾಯೆ ಕೆನ್ನ ಉಂದು ಎನ್ನ ಅನುಭವ ನೇಮದಕುಲು ಟೀಕೆ ಟಿಪ್ಪಣಿ ಮಲ್ತೊಂದುಲ್ಲೆರ್ ದುಂಬುದ ಕಾಲೊಡು ಪರವೆ ಬೊಂಬದೆ ನಲಿಕೆ ಪಂಡುದು ಬೇತೆ ಬೇತೆ ತಿರಸ್ಕಾರ ಮನ್ಪುನಂಚಿತ್ತಿನ ಭಾವನೆ ಇತ್ತುಂಡಲ ಆನಿದ ಕಾಲೊಡು ಎಂಕಲ್ನ ಹಿರಿಯಕುಲು ಆ ಬೇನೆನ್ ಆ ಬೇಸರನು ಪತೊಂದುಲ ಚಾಕಿರಿ ಮಲ್ತೊಂದು ಬೈದೆರ್ ಆಂಡಲ ಇತ್ತೆದ ಕಾಲೊಡು ದಾದಾಂದ್ ಕೇನ್ನಂಡ ಅಂಚಿತ್ತಿನ ಮಾತ ದಾಲ ಇಜ್ಜಿ ಇತ್ತೆ ತಂತ್ರಿ ವರಿಯೆರ್ನ ಸ್ಥಾನಮಾನೊಡ್ಲ ಒಂಜಿ ನೇಮ ಕಟ್ಟುನಕ್ಲೆಗ್ ಆತ್ ಗೌರವ ಉಂಡು ಒಂಜಿ ಬ್ಯಾಂಕ್ ಡ್ ಹುದ್ದೆ ಮನ್ಪುನಾತ್ ಗೌರವ ಒಂಜಿ ನೇಮ ಕಟ್ಟುನಕ್ಲೆಡ್ ಉಂಡು ಬೊಕ ಒಂಜಿ ಎಡ್ಡೆ ಪೋಸ್ಟ್ ಜಾಬ್ ಡ್ ಇತ್ತಿನಕ್ಲೆಲೆಕನೆ ನೇಮ ಕಟ್ಟುನಕ್ಲೆಗ್ ಉಂಡು ಅಂಚ ಪಂಡುದು ಒರಿಯನ ಟೀಕೆ ಟಿಪ್ಪಣಿ ಮನ್ಪುನೆಡ್ದುಲ ಆ ನೇಮ ಮನ್ಪವುನಕುಲ್ಲ ಬೊಕ ಮನ್ಪುನಕುಲ್ಲ ಐತ ಕರ್ಮಿನಕುಲ್ಲ ಉಂದೆನ್ ನನ ನೇಮ ಎಂಚ ಇತ್ತೆ ಮಲ್ತೊಂದುಲ್ಲರ್ ಅವೆನ್ ಮಾತ ಪೊರ್ಲು ರೀತಿಡ್ ಎಡ್ಡೆಡ್ ನಮ ಒಂಜಿ ಕೂಟೊಡು ಕುಲ್ದು ಪೊರ್ಲುಡು ನಮ ಆನಿದ ಒಂಜಿ ನೇಮ ಆವಡ್ ಆ ಕ್ಷೇತ್ರಗ್ಲ ಎಡ್ಡೆ ಊರುಗ್ಲ ಎಡ್ಡೆ ಮನ್ಪವುನಕ್ಲೆಗ್ಲ ಎಡ್ಡೆ ಎಂಕುಲು ಐತ ಚಾಕಿರಿ ಮನ್ಪುನಕ್ಲೆಗ್ಲ ಎಡ್ಡೆ ಅಪಗ ಒವ್ಲ ಅಮಸರ ಮನ್ಪಂದೆ ಪೊಸತ್ತೆನಾದ್ ಒಂಜಿ ಸೃಷ್ಟಿ ಮನ್ಪುನ ಬೊರ್ಚಿ ತೋಡುನ ಬೊರ್ಚಿ ಪರತ್ತೆನ್ ದುಂಬುದ ನಮ ನಿಗಿಪುನ ಬೊರ್ಚಿ ಪರತ್ ಪರತ್ತೇ ಪೊರ್ಲು ಎಂಚಿನ ಪೊಟ್ಟುಗ್ಗೆಲ್ ಇತ್ತ್ಂಡಲ ಅವೆನ್ ಕುಡಾರ ಪುನರಪಿ ಮಣ್ಣ್ ಒಕ್ಕುದು ಐಟ್ ದೈವ ದೇವೆರೆ ನೀರ್ ದೀವೊಂದಿತ್ತುಂಡು ಪಂಡುದು ಐತನೆ ನೀರ್ ದೀಂಡನೆ ಶ್ರೇಷ್ಠ. ಯಾನ್ ಏಕಡ್ಲ ಅವೆನೆ ಮನ್ ಏರ್ ದುಂಬುದ ವಂಶ ಪಾರಂಪರ್ಯ ಒಂಜಿ ಪೂಜಾರಿ ಇತ್ತುಂಡ ಪೂಜಾರಿ ಇಜ್ಜಿಡ ಪೂಜಾರಿನ ಅರ್ಹತೆ ಇಲ್ಲೆ. ಕೇನಿಗ ಒರಾನೆ ದರ್ಶನ ಉಂತುಡುಂದು ಬನ್ನಂಡ ಆಪುಜಿ ಆಗಲ ಯೋಗ ಬಲವು ಕೂಡುದು ಬರಡತೆ ಅಂಚೆ ನೆಂದುನ ಒರಾನೆ ಕಸಬುದ ಅಂದೆತ್ತಕ್ಕುನ ಪೊರ್ಚಿ ಕೇನಿಗ ಅಂಚೆ ಪೋಯಿ ನಮ ಒರಾನೆ ವಾದ್ಯದಕುಲು ದುಂಬು ಶೇರಿಗಾರ್ಲು ಉರ್ತೊಂತೇರು ഇത്ഏ രനല ഉല്ലേര അന്ദു കേനിഗ ഒരാനെ കുശിത്ത ഓനി ബോദപിന ജനക്ലേന കനപിന കമിറ്റിദു ಸಾವಿರ ജന ബരുവേ ಸಾವಿರ മണ്ഡേ രുപ്പേരു ബെതബെത യോചനെ പോ മൂന്ന് ಸಾವಿರ മണ്ഡേದ ഭൂതോലുജി അവളു ഭൂതപ്പുനി ഒഞ്ചെ ആ ഭൂതഗാಪಿലಕ ആ മണ്ണുಗಾಪಿಲಕ ವಿಶೇಷವಾದ ಅಲ್ಪ ಇಡೀ ಗ್ರಾಮ ರಾಜ್ಯಕ್ಕೂ ಕ್ಷೇಮ ಆಪಿಲಕ ಮೂಲ ಪರಂಪರೆಡಿ ಏರು ಮಾತ ಚಾಕಿರಿ ಮಲ್ತೊಂಬೈದೇರು ಎಂಚ ಚಾಕಿರಿ ಮಲ್ತೊಂಬೈದೇರು ಎಂಚ ಅಲ್ಪ ನೇಮ ಕೋಲ ನಡತೊಂದಿತ್ತನು ಆ ಮೂಲ ಪರಂಪರೆ ಕಾನಿ ಮಲ್ತೊಂದು ಪೋನ್ನ ಐಕೆ ದಾದ ಖರ್ಚು ವೆಚ್ಚಂದು ಐಕೆ ದಾದ ಕ್ರಮ ಅವಿನ ಮತ್ತ ಕೇನುಗ ನಮ್ಮ ಅಯ್ನ ಒಂಜಿ ಕೂಟ ಮಲ್ಪುಗ ಲೆಪ್ಪುಗ ಪಾತೆರುಗ ದುಂಬುಗು ನಮಕ್ ಒಂಜಿ ಕೊಡಪನ ನೀರು ಕನತ್ತದು ಒಂಜಿ ಕೆರೆಡ್ದು ಪೋದು ಕನತ್ತದು ಮೂಲ ಮನೆ ಮಂಚಾವುಗು ಕೂಚಿಗ್ ಬೊಕ್ಕ ಅವುಡು ಚರ್ವ ಬೈಪೆರ್ ಅವೇ ಒಂಜಿ ಕೊಡಪನದ ನೀರುಡು ಮಲ್ತೊಂದಿತ್ತ ಇತ್ತ ಕೆರೆ ನಿಗಿತದೆ ಇತ್ತ ಕೈತಲ್ಡ್ ಗುವೆಲುಂಡು ಆಂಡಲ ನೀರು ಅವ್ಲ ನೀರು ಉಂದುಲ ನೀರೇ ಆಂಡಲ ಆ ಕಟ್ಟು ಕಟ್ಟಲೆದ ಕೆರೆನ್ ನಿಗಿಪೆಲೆ ಪೋಪಿನ ಬೊಡ್ಚಿ ಐನ್ ದಾದನ ಒಂಜಿ ಎಡ್ಡೆ ಮಲ್ತುದು ಅಲ್ತ್ ಅಲ್ತನೆ ಮೂಲೊಡ್ದು ದೆತ್ತುದು ನೀರುಡು ಮಲ್ಪುಗ ಅಂದು ಅಂಚ ಪನ್ಪೆ ಅಂಚನೆ ಮೂಲದನೇ ಮುದೆಲ್ಡ್ ಏರ್ ಚಾಕಿರಿದಕುಲು ಇತ್ತೆರ್ ಅವೇ ಮೂಲದ ವಂಶದ ನೆತ್ತೆರ್ದ ಕುಡಿಟೇ ಚಾಕಿರಿ ಮಲ್ತುಂಡಂಡ ಇತ್ತೆದ ಚಾಕಿರಿ ಕೋಲ ನೇಮ ಎಂಚ ಅತ್ ದುಂಬುದ ನನದ ನೇಮ ಕೋಲ ಎಂಚ ಅಂದ್ ಪನ್ಪಿನೆಕ್ ಉಂದು ಒಂಜಿ ಮೂಲತವಾಯಿನ ಉತ್ತರ ಅಂಚ ಪಂಡುದು ದುಂಬುದ ಕಟ್ಟು ಕಟ್ಟಲೆನ್ ನಮ ಒರ್ತೊಂದು ಬರಕ ಇತ್ತೆದೇನು ಪೊಸತ್ತಾದ್ ಮಲ್ತುದು ಐಕ್ ಒಂಜಿ ಪೊಸ ರೂಪುರೇಖೆ ಕೊರೊಡಂಡಲ ದೈವಡ ಕೇಂದ್ ಮಲ್ಪುಡು ಕೇನಂದೆ ಓಲ ಮಲ್ತುದು ನಮ್ಮ ಖುಷಿ ಪ್ರಕಾರ ಮಲ್ತುದು ಐಟ್ ಬೊಕ ಎಲ್ಲ ನಮ ಐಟ್ ದೋಷ ಕಟೊನ್ನ ಬೊಡ್ಚಿ ದೈವಗ್ ಒಪ್ಪಿಗೆ ಇತ್ತಂಡ ಐಕ್ ಪತ್ತೆರ್ನ ಒಪ್ಪಿಗೆನ ದೈವದ ಒಪ್ಪಿಗೆ ಐನ್ ಮಾತ ಯೋಚನೆ ಮಲ್ತುದು ಒಂಜಿ ನಿರ್ಧಾರ ಬತ್ತುದು ಬೊಕ ಇನಿ ಈ ವರ್ಷ ನೇಮ ಆಪುಂಡ ನಿಕಲ್ನ ಮೀಟಿಂಗ್ ಡ್ ಕಮಿಟಿ ಡ್ ದೀದ್ ಐನ್ ದೈವಡ ಕಡೆಕನ ದೂರು ಕೊರ್ಪಿನಿ ಎಕ್ಕುಲು ಇಂಚ ನಿರ್ಧಾರ ಮಲ್ದ ಇಂಚ ಮಲ್ತುಂಡ ಎಡ್ಡೆ ಅತ್ತ ಅತ್ ಎಡ್ಡೆ ಆವ ಅತ್ ಯಥಾಸ್ಥಿತಿ ಉಪ್ಪಡ ಆ ಪ್ರಕಾರ ಪೋಯೆರ್ನ ಅವು ಖಂಡಿತವಾದ್ ದೇವೆರೆಗ್ ಕೈ ಪತ್ತು ಇನಿ ಬಿಡಿ ಮರ್ದ್ ತಾಸೆದೋಲು ತಮ್ಮಟೆ ಬೊಕ ಬೇತೆ ಬೇತೆ ಇರೆಗ್ ಬೋಡಾಪುನಂಚಿತ್ತಿನ ಪರಿಕರಲು ಬೊಕ ಲೈಟಿಂಗ್ ಬೊಕ ಬೊಲ್ಪುದ ವಿಚಾರ ಐಡ್ದ್ ಬೊಕ ಪೂತ ವಿಚಾರ ಐಡ್ದ್ ಬೊಕ ಗರ್ದಲು ಬೊಕ ಬೇತೆ ಬೇತೆ ರೀತಿದ ದಾಮ್ ಧೂಮ್ ಮಲ್ತೊಂದು ಮಲ್ಲ ಮಲ್ಲ ಆಡಂಬರೊಡು ನಮ ಖರ್ಚು ವೆಚ್ಚೊನು ಒಯಿಕ್ ಮಿತಿ ದಾಂತೆ ನಮ ಈ ನೇಮದ ಕಲಕ್ ಮಲ್ಪುವ ಅಪಗ ಈ ಆಡಂಬರ ಬೋಡ ಅಂದ್ ಒಂಜಿ ವಿಚಾರ ಬರ್ಪುಂಡು ಏತ್ ಸೂಕ್ಷ್ಮ ರೀತಿಡ್ ಏತ್ ಪೊರ್ಲು ರೀತಿಡ್ ಏತ್ ಅವೆನ್ ನನೊಗುಲ ಸೌಮ್ಯಗ್ ಕೊನೊದು ಬಾರಿ ಒಂಜಿ ಗ್ರಾಮದ ದೇವೆರೆಗ್ ಆಪಿಲಕ ಆ ಗ್ರಾಮದ ದೈವಗ್ ಆಪಿಲಕ ಪತ್ತ್ ಭಕ್ತೆರೆಗ್ ಆಪಿಲಕ ಅವೇ ಖರ್ಚು ವೆಚ್ಚೊನು ಬೇತೆ ಒಯಿಕಾಂಡಲ ತೊಡಗಿಸಾದ್ ಜಾಗ್ರತೆ ಮಲ್ತುದು ಬೇತೆ ನನದ ಮಾತ ಕೆಲವು ಇಂಚಿಂಚಿನ ಮಾತ ಕೆಲವು ದೇವತ ಕಾರ್ಯ ದೈವದ ಕಾರ್ಯ ಅತ್ತ್ಂಡ ಒಂಜಿ ಕುಟುಂಬ ಸಂಸಾರಗ್ ಅಥವಾ ದಾದಾಂಡಲ ಕಷ್ಟ ಬತ್ತಿನೆಕ್ ಇಂಚಿತ್ತಿನೆಕ್ ಮಾತ ಕೆಲವು ಉಪಯೋಗ ಮಲ್ಪೊಡು ವಿನಃ ಈ ಆಡಂಬರನೇ ಮಲ್ಲ ಮಲ್ತುಂಡ ಯಾರೊಡ್ಚಿ ಅವೇ ದುಂಬುದ ಕಾಲೊಡು ಉಗ್ಯದ ನೀರ ಅತ್ತ್ ಕೆರೆತ ನೀರ ಅಥವಾ ವಿಶೇಷವಾದ್ ಗುಡ್ಡೆದ ಕೇಪುಲ ಪೋನ ಅಥವಾ ತೋಟೊಡ್ದು ಒಂಜಿ ಪಾಲೆನ ಅಥವಾ ಒಂಜಿ ಕಾಟ್ ಕಲ್ಲ ಅತ್ತ್ ಮಣ್ಣುದ ಒಂಜಿ ಮುಗಾಯ ಉಂದೆನ್ ಮಾತ ದೀದ್ ದುಂಬುದಕುಲು ಸ್ವಾಮೀ ಪಂಡುದು ಒಂಜಿ ಸೂರ್ಯನ ಕಿರಣಗ್ ಮೋನೆ ಪಾಡ್ದ್ ಕಲ್ಲ್ ಪಾಡ್ದ್ ಕೈ ಮುಗ್ಗಿಯೊಂತೆರ್ ಆ ಕಿರಣ ಕಲ್ಲುಗು ಬೂರಿಸಾತಿಕ್ ದೇವೆರೆಗ್ ಪದ್ದಾಜಿ ಕಲೆ ಪರಿಪೂರ್ಣ ಜಿಂಜಿಲೆಕ ಆಂಡ್. ಕುಡ ಇರೆಗ್ ಬ್ರಹ್ಮ ಕಲಶ ಇಜ್ಜಿ ಕುಡ ಇರೆಗ್ ಬೇತೆ ಬೇತೆ ರೀತಿಡ್ ಷೋಡಶ ಉಪಚಾರಲು ಮಾತ ಮಲ್ಪುಲೆಕ ಇಜ್ಜಿ ಕುಡ ತಂತ್ರ ಮಂತ್ರಡ್ ಮಾನಾಯೆರೆ ಇಜ್ಜಿ ಸ್ವಾಮೀ ಪಂಡುದು ಅಡೇಗೆ ಒಂಜಿ ಕೈ ಮುಗ್ಗಿದ್ ಈ ನೆಟ್ಟ್ ಬತ್ತುದು ಕುಲ್ಲುಲ ಪಂಡುದು ನಮ್ಮ ಹಿರಿಯಾಕುಲು ಮಲ್ತೊಂದು ಬೈದಿನಂಚಿತ್ತಿನ ಕಟ್ಟೆ. ಆ ಕಟ್ಟುಡು ಇತ್ತೆ ಏತೋ ಒಂಜಿ ರೂಪೊಡು ನಮ ಇತ್ತೆ ಪಾತೆರೊಂದು ಪೋಂಡ ಬೇತೆ ಬೇತೆ ವರ್ಗದಕ್ಲೆಗ್ ಇತ್ತೆ ಅಂಚ ದಾಯೆಗ್ ಇಂಚ ದಾಯೆಗ್ ಇಂದ್ ಪಂಡ ಬೇಸರ ಆಯೆರೆ ಆಯನ ಆಯನ ಇಷ್ಟ ಪ್ರಕಾರವಾದ್ ಕೆಲವೆರ್ ಖುಷಿಕ್ ಬೋಡಾದ್ ಆಡಂಬರಲ ಮಲ್ಪುವೆರ್ ದೈವದ ಭಂಡಾರಡ್ ದುಡ್ಡು ಹೆಚ್ಚಾಂಡಲ ಆಡಂಬರ ಬೋಡಾದ್ ಮಲ್ಪುವೆರ್. ಅಥವಾ ಒಂಜಿ ವೇಳೆ ಬೋಡಾಪಿನೆಕ್ ಉಪಯೋಗ ಮಲ್ಪುಜೆರ್ ಬೊರ್ಚಂದಿನಕ್ಲೆ ಜಾಸ್ತಿ ಉಪಯೋಗ ಮಲ್ಪುವೆರ್ ಅವೆನ್ಲಾ ಸಾವಿರಾರು ಜನಕುಲು ತೂದು ಐಕ್ಲ ದಾದಾಂಡಲ ಟೀಕೆ ಟಿಪ್ಪಣಿ ಪನ್ಪೆರ್ ಅಪಗ ಉಂದೆನ್ ಒವು ಮಲ್ಪುಂಡಾಂಡಲ ನೆಕ್ಕ್ಲ ಒಂಜಿ ಚೂರು ನಾಲ್ ಜನಟ ತೆರಿಯೊಂದು ಕುಲ್ದು ಎಡ್ಡೆದ ಕೆಲಸೊಗು ಮಾತ ಉಪಯೋಗ ಆಪಿಲೆಕ ಮಲ್ಪುಗ. ಅವೇ ಚಾಕಿರಿದಕ್ಲೆನ್ ಪೊರ್ಲು ರೀತಿಡ್ ಅಕ್ಲೆಗ್ ಇತ್ತೆ ಇರೆಗ್ ಮರಿಯಲಡ್ ಆಜಿ ಏಳ್ ತಿಂಗೊಲು ಉಪ್ಪುಜೆ ದಾಲ ಉಪ್ಪುಜತೆ. ನಮ ಅಜಲ್ದ ಪದ್ಧತಿದ ಆಯಗ್ ನಮಕ್ ಡೆಪೋಸಿಟ್ ದ ಲೆಕ ದೀಪಿನ ಅತ್ತ್ ಅತುಂಡ ಆಯಗ್ ಈತ್ ವರ್ಷ ಅಗ್ರೀಮೆಂಟ್ ದ ಲೆಕಲ ಅತ್ತ್ ಆಯನ ಕನಿಕರನ್ ತೂಕ ನಮ. ಈತ್ ಜನ ನಮ ಒಂಜಿ ಪತ್ತ್ ಇರ್ವತೈನ್ ಜನ ಒಂಜಿ ನೇಮದ ಕಲಟ್ ಚಾಕಿರಿದಕುಲು ಉಲ್ಲೆರ್ ಅಕ್ಲೆಗ್ ನಿಕುಲು ಉಟ್ಟೊಲಿ ಉಂಬೊಲಿ ಕೊರ್ಲೆಕ ದುಂಬುದ ಕಾಲಡ್ ಉಂಬೊಲಿ ಕೊರ್ಪಿನಿ ಪನ್ಪೆರ್ ಆ ಉಂಬೊಲಿ ಕೊರ್ದು ಭೂಮಿಡ್ ಆಯೆ ಆಯ್ನ್ ಬೋಡಾಪಿನಂಚಿತ್ತಿನ ಜಾಗೆ ಇಲ್ಲ್ ನ್ ಅವೆನ್ ಆಳ್ವಿಕೆ ಮಲ್ತುದು ಐಟ್ ಕೃಷಿ ಬದ್ಕ್ ಮಲ್ತುಜೆರ್ಡಲ ನಿಕುಲು ಮೂಲು ಬಂಡಾರಡ್ ಬತ್ತಿನ ದುಡ್ಡುನು ಆಂಡಲ ಒಯಿಕೈಕ್ ಖರ್ಚು ಮನ್ಪಂದೆ ಆಡಂಬರ ವಿಜೃಂಭಣೆ ಬೊಕ ಇಡೀ ಲೋಕೊಡು ಲೋಕೊಡು ಜನಕುಲು ಎಡ್ಡೆ ಅಂದ್ಲ ಪನ್ಪೆರ್ ಅವು ಆ ದೈವಗ್ ಅವು ಬೋಡಿತ್ತುಂಡ ಪನ್ಪೆರ್ ಉದಾರ್ಮೆಗ್ ಒಂಜಿ ದಾದಾಂಡಲ ಒಂಜಿ ಎಲ್ಯ ಮಟ್ಟದ ಒಂಜಿ ದೈವಗ್ ದಾಲ ನೇಮ ಪನ್ಕ ಐಕ್ ಈತ್ ಮಾತ ದಾಯೆಗ್ ಬೆಡಿ ಮಲ್ತ್ ಐಕ್ ಈತ್ ಮಾತ ದಾಯೆಗ್ ಒಂಜಿ ಲೈಟ್ ಐಕ್ ಈತ್ ಮಾತ ದಾಯೆಗ್ ಖರ್ಚು ವೆಚ್ಚ ಅಥವಾ ಐಕ್ ಈತ್ ದಾಯೆಗ್ ಮಾತ ಇಂಚ ಮಾತ ಮನ್ಪೊನಿ ಸಾವಿರಾರು ಜನಕ್ ಅನ್ನ ಸಂತರ್ಪಣೆ ನ ದಾದಾ ಅಂಗ ಪೋತಿನಂಚಿತ್ತಿನ ಕೆಲವು ಜೋಕುಲು ಬಾಲೆಲೆಗ್ ಬಡವೆರೆಗ್ ಮಾತ ಇಲ್ಲ್ ನಾಡ್ದ್ ಅಕ್ಲೆಗ್ ಬೋಡಾಪಿನಂಚಿತ್ತಿನ ಕುಟುಂಬ ಸಂಸಾರಡ್ ಪಾಪ ಒಂಜಿ ಪೊರ್ತು ಉನಿಯೆರ್ಲ ಕೆಲವೆರೆಗ್ ಬಂಗ ದಿನತ ಬೇಲೆ ಪೋಯೆರೆ ಬಂಗ ಇಂಚಿನೆನ್ ನಮ ನಾಡ್ದ್ ಆ ಸನ್ನಿದಾನಗ್ ದೈವದ ಕೈತಲ್ ಉಂತಾದ್ ಆ ಒಂಜಿ ಕೊಡಿ ಇರೆಟ್ ಐಕ್ ಒಂಜಿ ನಾಲ್ ಇರೆ ಗಂಧ ಬೊಕ ಅಕ್ಲೆಗ್ ದಾದಾಂಡಲ ಒಂಜಿ ದಾಲ ಖರ್ಚಿಗ ಅಥವಾ ದಾದಾಂಡಲ ಅಕ್ಲೆಗೇ ಇಲ್ಲಗ್ ಬೋಡಾದ್ ನಿಕುಲು ಪೋದು ಒಂಜಿ ಖರ್ಚಿ ಮಲ್ತುದು ಉಂದು ಜಾರಂದಾಯನ ಪುದರ್ಡ್ ಉಂದು ಜುಮಾದಿನ ಪುದರ್ಡ್ ಉಂದು ನಮ್ಮ ಕ್ಷೇತ್ರದ ಪುದರ್ಡ್ ನಮ ಕೊರ್ದು ಅಕ್ಲೆಗ್ ಒಂಜಿ ಕುಟುಂಬಗ್ ಇಂಚ ಇಂಚ ನಿನ್ನ ದಯಟ್ ಮಲ್ತೊಂದುಲ್ಲ ಉಂದು ಪೊಕ್ಕಡೆ ಅಥವಾ ಒಂಜಿ ವೇಳೆ ಐತನೇ ಒಂಜಿ ಚಾಕಿರಿದಕ್ಲೆಗ್ ಒಂಜಿ ದಾದ ಒಂಜಿ ನೂದು ರೂಪಾಯಿ ಕೊರ್ದು ಆಯೆ ಬೇಜಾರ್ಡ್ ಪೋಪೆನಾ ಆಯಗ್ ಒಂಜಿ ನೂದು ರೂಪಾಯಿ ಎಚ್ಚ ಕೊರ್ಲೆತ ಅಥವಾ ಅಕ್ಲೆಗ್ ದಾದನ ಸಂಭಾವನೆ ಈತ್ ಜನ ಇರ್ವತೈನ್ ಜನ ಚಾಕಿರಿದಕ್ಲೆಗ್ ದಾದಲ ಒಂಚೂರು ಎಚ್ಚ ಕೊರ್ನಂಡ ಉಂದು ನಿಕ್ಲೆಗ್ ಅಷ್ಟೆಮಿದ ಮರ್ಯಾದಿಯ ಪರ್ಬದ ಮರ್ಯಾದಿಯ ಚೌತಿದ ಮರ್ಯಾದಿಯ ಅಥವಾ ಒಂಜಿ ಆಜಿ ತಿಂಗೊಲು ನಿಕುಲು ಮೂಲು ಬರ್ಪುಜರ್ ಅಥವಾ ನಿಕ್ಲೆಗ್ ನನ ಒಂಜಿ ವರ್ಷ 12 ತಿಂಗೊಲು ಎಂಕಲ್ನ ಕಮಿಟಿಡ್ ದಾಲ ಕೊರ್ರೆಜ್ಜ ಉಂದು ಒಂಜಿ ಆಂಡಲ ಒಂಚೂರು ಎಚ್ಚ ಸಂಭಾವನೆ ಪತೊನ್ಲೆತ ಪಂಡುದು ನಿಕ್ಲೆಗ್ ಪಂಡುದು ಅಂಚ ಕೊರ್ಪಿನ ಬುಡ್ದು ಇತ್ತಿನೆಕ್ ಬೊರ್ಚಂದಿನೆಕ್ ಖರ್ಚಿ ಮಲ್ತುದು ಅವು ಒಂಜಿ ದಿನತ ಆಟ ಮಾತ್ರ ಅಡೆಗ್ ಪೂರ ದುಡ್ಡುನು ಪೊತ್ತಾಯಿಲೆಕ ಅಥವಾ ಪೂರ ದುಡ್ಡುನು ಲೋಸ್ ಮಲ್ತಿಲೆಕ ಅವೇ ದುಡ್ಡುಡು ದಾದನ ತೋಜುನಂಚಿತ್ತಿನ ಒಂಜಿ ದಾದನಲ ಈ ದೈವದ ಪುದರ್ಡ್ ತೋಜುನಂಚಿತ್ತಿನ ಸೊತ್ತು ಕೊರಿಯೆರ್ಡ ಆಡಂಬರ ಮಲ್ಪೆರೆ ಬೋಡ್ಚಿ ಭಯ ಭಕ್ತಿಡ್ ಮಲ್ತೊಂದು ಪೋಲೆ ಶ್ರದ್ಧಾ ಭಕ್ತಿಡ್ ಮಲ್ತೊಂದು ಪೋಲೆ ಎಡ್ಡೆಡ್ ಮಲ್ತೊಂದು ಪೋಲೆ ಲೋಕ ಮೆಚ್ಚೊಡು ಮಾಯ ಮೆಚ್ಚೊಡು ಧರ್ಮ ಮೆಚ್ಚೊಡು ಅಧರ್ಮೊಗು ಕೈ ಪಾಡಂದಿಲೆಕ ಧರ್ಮ ಕಾರ್ಯನ್ ಮಲ್ತೊಂದು ಪೋಲೆ ಪಂದ್ ಇಚ್ಛೆ ಮಲ್ಪುವೆ. ವಿಶೇಷವಾದ್ ಧರ್ಮ ಮಾರ್ಗಡ್ ನಡತಿನಡೆಗ್ ಇನಿ ಭಾಸ್ಕರ ಬಂಗೇರೆನ್ ಗಗ್ಗರ ಪನ್ಪುನಂಚಿತ್ತಿನ ಈ ಚಾನೆಲ್ ವಿಶೇಷವಾದ್ ನಮ್ಮ ಈ ಚಾನೆಲ್ ಲೋಕೊರ್ಮೆಲ ಪಟ್ಟ್ ಪಸಾರ್ದ್ ಇನಿ ಬಾರಿ ಒಂಜಿ ಬೊಲ್ಪುದ ಸಾದಿಗ್ ಈ ಗಗ್ಗರದ ಸ್ವರ ಎಂಚ ದೈವ ಗಣ ಗಣ ಜನ ಜನ ಅಂದ್ ಪನ್ಪುಂಡ ಅಂಚನೆ ಗಗ್ಗರದ ಎಚ್ಚಿಡ್ ಪನ್ಪಿನಂಚಿತ್ತಿನ ಒಂಜಿ ದೈವದ ಪದ್ನಾಜಿ ಕಟ್ಲೆಡ್ ಒಂಜಿ ಕಟ್ಟ್ ಉಂಡು. ಅಪಗ ವಿಶೇಷವಾದ್ ಇನಿ ಇನಿ ನೆತ್ತ ಯಜಮಾನಿಲ ಗಗ್ಗರ ಪನ್ಪುನಂಚಿತ್ತಿನ ಪುರಪು ದೀವೊಡಂದ್ಂಡ ದೈವನೆ ಅರೆಗ್ ಎಡ್ಡೆ ಒಂಜಿ ಪ್ರೇರಣೆ ಕೊರ್ತಿನಿ. ಅಪಗ ಈ ಗಗ್ಗರ ಪನ್ಪುನಂಚಿತ್ತಿನ ಚಾನೆಲ್ ಡ್ ಈತನೆಟ್ಟ ವಿಶೇಷವಾದ್ ಬಾರಿ ಒಂಜಿ ಪೊರ್ಲು ರೀತಿಡ್ ನಮಕ್ ತುಳುನಾಡ್ ಗ್ ಲೋಕೊರ್ಮೆಲ ಜಗತ್ತೊರ್ಮೆಲ ತೂಪಿಲಕ ದೈವ ದೇವೆರ್ನ ಆಚಾರ ವಿಚಾರ ನಡೆ ನುಡಿ ಐತ ಕಟ್ಟ್ ಕಟ್ಟಲೆ ಬೊಕ ಎಂಚ ವಾ ರೀತಿಡ್ ಕಸಬುದಕ್ಲೆನ್ ಮಲ್ಪವುನಕ್ಲೆನ್ ಮಲ್ತೊಂದು ಬೋಡು ಪನ್ಪಿನೆನ್ ಈತನೆಟ್ಟ ನಮ ಬಾರಿ ಪೊರ್ಲುದ ರೀತಿಡ್ ತಾಳ್ಮೆಡ್ ನಮ ಕೇನ್ಲೆಕಾಂಡ್. ಲೋಕದ ಜನಕ್ಲೆಗ್ ಎನ್ನ ಪ್ರೀತಿದ ಜನಕ್ಲೆಗ್ ಇಡೀ ಲೋಕೊಡು ಇತ್ತಿನಂಚಿತ್ತಿನ ಪ್ರತಿಯೊಂಜಿ ಜೀವರಾಶಿಗ್ಲ ಭಟ್ರ ಕುಮೇರ್ದ ಕೊರಗಜ್ಜೆ ಎಂಕಲ್ನ ಧರ್ಮಚಾವಡಿ ಇತ್ತಿನಪ್ಪೆ ಮಂತ್ರದೇವತೆ ವಿಶೇಷವಾದ್ ಧರ್ಮ ದೈವೊಲು ಎಂಕುಲು ಚಾಕಿರಿ ಮನ್ಪುನ ಮಾತ ಕ್ಷೇತ್ರದಲ ದೈವ ದೇವೆರ್ನ ಆಶೀರ್ವಾದ ನಿಕಲೆಗ್ ಸದಾ ಉಪ್ಪಡ್ ಅಂದ್ ಪನೊಂದು ಯಾನ್ ಎಲ್ಯ ಪ್ರಾಯದಾಯೆ ಆಂಡಲ ಪಾತೆರ್ನೆಟ್ಟಾವಡ್ ನಡೆ ನುಡಿಟಾವಡ್ ಆಚಾರೊಡಾವಡ್ ವಿಚಾರೊಡಾವಡ್ ವ್ಯತ್ಯಾಸಲು ಉಪ್ಪು ವ್ಯತ್ಯಾಸದಂಚಿ ತೂವಂದೆ ನಿಕುಲು ಸದಾ ನಿಕಲ್ನ ಬಾಲೆದ ಲೆಕ ಎನ್ನೊಂದು ಎನನ್ ನಿಕುಲು ಮಾತೆರ್ಲ ಆಶೀರ್ವಾದ ಮಲ್ಪುಲೆ. ಜನ ಜನ ಗಗ್ಗರ, ಗರ ಗರ ಗಗ್ಗರ, ಗಗ್ಗರ ಗಗ್ಗರ ಗಗ್ಗರ. ಉಂದು ಪೊರ್ಲುದ ಒಂಜಿ ಚಾನಲ್. ವಿಶೇಷವಾದ್ ಈ ಗಗ್ಗರ ಪನ್ಪುನಂಚಿತ್ತಿನ ಸೊತ್ತುಡು ಬೇತೆ ಬೇತೆ ಶಬ್ದೊಲು ಬರ್ಪುಂಡು. ಅವು ಗಗ್ಗರದ ಎಚ್ಚಿಡ್ ಆದಿಪ್ಪು, ಕಾರ್ ಕಟ್ಟುನ ಗಗ್ಗರ ಆದಿಪ್ಪು, ಗಗ್ಗರಡ್ಲ ವಿಶೇಷವಾದ್ ಬೇತೆ ಬೇತೆ ರೀತಿದ ಅರ್ಥೊಲು ಮಾತ ಉಂಡು. ಐಟ್ಲ ಈ ಚಾನಲ್ ಗ್ಲಾ ಗಗ್ಗರ ಪನ್ಪುನಂಚಿತ್ತಿನ ಪುದರ್ ದೀವೊಡಾಂಡ ಎಲ್ಯ ಪ್ರಾಯದ ಬಾಲೆ ಅಶ್ವಿನ್ ಪನ್ಪುನಂಚಿತ್ತಿನ ಬಾಲೆ ಆರ್. ವಿಶೇಷವಾದ್ ಬಾಲ್ಯಡೇ ಒಂಜಿ ರೂಪೊಡು ಅರೆಗ್ ನೇಮ ಪಂಡ ಬಾರಿ ಒಂಜಿ ಇಷ್ಟದ ಒಂಜಿ ಬಾಲೆ. ಅಶ್ವಿನ್ ನ ಬಗ್ಗೆ ಪನ್ಪುನಾಂಡ ವಿಶೇಷವಾದ್ ಆರ್ ಈತ್ ಸಾಧನೆ ಬತ್ತುದು ಎಲ್ಲಿಡೇ ಎಂಕ್ ಎಲ್ಯ ಪ್ರಾಯಡ್ ಆರ್ನ ಪರಿಚಯ ಆದ್ ಆರ್ ಎಂಕ್ಲೆನ್ ನಾಡೊಂದು ಬತ್ತುದು ಪ್ರತಿ ಒಂಜಿ ನೇಮದ ಕಲಟ್ಲ ಎಂಕುಲು ಅರದಲ ಪೂಜಿನಗ ಆವಡ್ ಕಾರುಗ್ ಪಾಲೆ ಕಟ್ಟುನಗ ಆವಡ್ ಅಲಂಕಾರ ಮನ್ಪುನಗ ಆವಡ್ ಪಜೆತ ಕೈತಲ್ ಬತ್ತುದು ಕುಲೊಂತೆರ್. ಎಲ್ಯ ಪ್ರಾಯದ ಬಾಲೆ ಆಂಡಲ ಅರೆಗ್ ದೈವ ಭಕ್ತಿ ಬಾರಿ. ತುಳುನಾಡ್ ದ ದೈವ ದೇವೆರೆಗ್ ಒಂಜಿ ದಾದಾಂಡಲ ಒಂಜಿ ವಿಶೇಷವಾದ್ ಜಗತ್ತ್ ಡ್ ನಮ ಪುಟ್ಟಿನೆಡ್ದ್ ಬೊಕ ಮಾನವೆ ಆದ್ ಬತ್ತಿನೆಡ್ದ್ ಬೊಕ ಒಂಜಿ ಸಾಧನೆ ಮನ್ಪೊಡು ಪನ್ಪುನ ಅರೆಡ ಒಂಜಿ ಆಸೆ ಇತ್ತ್. ಆ ಆಸೆಗ್ ಒಂಜಿ ರೂಪಡ್ ದೋಷ ಬರಂದಿಲಕ ವಿಶೇಷವಾದ್ ಇನಿಕಾನಗ ಎಲ್ಯ ಪ್ರಾಯಡ್ ತೂಯಿನಂಚಿತ್ತಿನ ಬಾಲೆ ಆರ್. ಅಲ್ಪ ದೈವದ ಕಲಟ್ಲ ಆರ್ಡ ಎಂಕುಲು ಏಪಲ ಪಾತೆರೊಂತ ಅಶೋಕಣ್ಣೆ ಆವಡ್ ಯಾನ್ ಆವಡ್ ಅಪಗ ಆರ್ ಪನೊಂತೆರ್ ಇಜ್ಜಿ ದೈವದ ಒಂಜಿ ವಿಚಾರಡ್ ಯಾನ್ ದಾದಾಂಡಲ ಒಂಜಿ ತುಳುನಾಡ್ ಗ್ ಜಗತ್ತೊರ್ಮೆಲ ಒಂಜಿ ಸೇವೆನ್ ಕೊರೊಡು. ಸೇವೆಡ್ ಬೇತೆ ಬೇತೆ ರೀತಿದ ಸೇವೆ ಉಂಡು ಒಂಜಿ ದೇವಸ್ಥಾನ ಪೋಪ ಎಣ್ಣೆಕಾಯಿ ಮನ್ಪ ಪಂಚಕಜ್ಜಾಯ ಕಟ್ಟುವ ಅಥವಾ ಗುತ್ತುಲ ದೈವಸ್ಥಾನ ಪೋಪ ಅಲ್ಪ ದೈವಲೆಗ್ ಬೊಂಡ ಕೊರ್ಪ ಪರ್ವ ಕೊರ್ಪ ಬೋಗ ಕೊರ್ಪ ಅಂಚನೆ ಪರಕೆದ ಬೇತೆ ಬೇತೆ ಸೊತ್ತುಲು ಕೊರ್ಪ. ಅಶ್ವಿನ್ ಲ ಉಂದೊಂಜಿ ಮಲ್ಲ ಸೇವೆನ್ ಇತ್ತೆ ಈ ಪೊರ್ತುಡು ಮಲ್ತೊಂದುಲ್ಲೆರ್ ಪನ್ಪಿನಂಚಿತ್ತಿನ ಎಡ್ಡೆ ಒಂಜಿ ನಮ್ಮ ಒಂಜಿ ಭಾವನೆಡ್ ಬರ್ಪುಂಡು ಅವು. ಅಪಗ ಉಂದು ಇಡೀ ಲೋಕೊರ್ಮೆಲ ಏತ್ ಕೋಟಿ ಗಟ್ಲೆ ಸಾವಿರ ಜನ ಕಟ್ಲೆ ತೂತೆರಾ ಅವು ಮಾತ ನಿಕ್ಲೆಗ್ ಅನುಭವ ಉಂಡು ಅವೆನ್ ದಾಲ ಪದೇ ಪದೇ ಪಂಡ್ರೆ ದಾಲ ಇಜ್ಜಿ. ಐನೆಡ್ದಾತ್ರ ನಮಕ್ ಇನಿ ಉಂದೊಂಜಿ ಭಾಗ್ಯ ಆ ಬಾಲೆ ಎಲ್ಯ ಬಾಲೆ ಆಂಡಲ ಆರ್ ಅಶ್ವಿನ್ ಪರದೇಶೊಡು ಇತ್ತೆರ್ಂಡಲ ಊರುಡು ಎಂಕುಲು ಒಂಜಪ್ಪೆ ಜೋಕುಲುಲೆಕ ಒಂಜೇ ಪಜೆಟ್ ಒಂಜೇ ಬಟ್ಟಲ್ಡ್ ಒಂಜೇ ಲೋಟೆಡ್ ನೀರ್ ಪರ್ದ್ ಬುಲೆದ್ ಬೇತೆ ಬೇತೆ ದೈವದ ಮಾತ ವಿಷಯಲೆನ್ ಮಾತ ಅರೆಗ್ ಪನ್ನಗ ಆರ್ ಮಲ್ಲ ಸಾಗರ ಕಡಲ್ದ ಲೆಕ ಮನಸ್ಡ್ ದೀದ್ ಎಡ್ಡೆ ಒಂಜಿ ಮಾಧ್ಯಮದ ಒಂಜಿ ರಚನೆ ಮಲ್ತುದು ಉಂದೆನ್ ಮಾತೆರೆಗ್ಲಾ ಸಭಿಕೆರೆಗ್ ಭಕ್ತೆರೆಗ್ ಮಾತ ಪಟ್ಟ್ ಪಸರೊಡು ಪನ್ಪುನಂಚಿತ್ತಿನ ಎಡ್ಡೆ ಒಂಜಿ ಹಂಬಲ ಉದ್ದೇಶ ಅರೆಡ ಇತ್ತ್. ಅವು ಇನಿ ದೇವೆರ್ ಕೈ ಪತ್ತಿಯೆರ್ ಅರ್ನ ಕುಟುಂಬದ ಸತ್ಯೊಲು ಕೈ ಪತ್ತಿಯೆರ್ ಅರ್ನ ಅಪ್ಪೆ ಅಮ್ಮೆ ಮಲ್ತಿನ ಎಡ್ಡೆಪ್ಪುರ್ದಾತ್ರ ಪಲಯನ ಒಂಜಿ ಆಶೀರ್ವಾದೊಡ್ದಾತ್ರ ವಿಶೇಷವಾದ್ ಆರ್ ಎಲ್ಯ ಬಾಲೆ ಆಂಡಲ ಸಾಧನೆ ಮಲ್ತುದು ಪರದೇಶೊಗು ಪರರಾಜ್ಯೊಗು ಮೂಡು ಇತ್ತಿಲಕನೆ ಎಂಕಲ್ಡ ಮಾತ ಪಂಡುದು ಪೋಯೆರ್. ಪರದೇಶೊಡು ಪರರಾಜ್ಯೊಡ್ಲ ಮಾತ ಅರೆಗ್ ದೈವನೆ ಒಂಜಿ ದಾದನ ಸೊಪ್ಪುನೊಡು ಬತ್ತಿಲಕ ಎಡ್ಡೆ ಜ್ಞಾನ ಮನಸ್ನ್ ಮಾತ ಪುಟ್ಟಾದ್ ಅವೆನ್ ಮಾತ ಪೊರ್ಲುಡು ಕೊನೊವೊಡು ಪನ್ಪುನಂಚಿತ್ತಿನ ಎಂಕಲ್ಡ ಅಶೋಕಣ್ಣಡ ಬೇತೆ ಬೇತೆ ಎಂಕಲ್ನ ಮಾತ ಜಾತಿ ಜನಾಂಗದಕಲ್ಡ ಕೇರಳದ ರಾಜ್ಯೊಡ್ಲ ಭೂತ ಕಟ್ಟುನಕಲ್ಡ ಬೊಕ ಬಡಕಾಯಿ ರಾಜ್ಯೊಡು ಭೂತ ಕಟ್ಟುನಕಲ್ಡ ತೆನ್ಕಾಯಿ ರಾಜ್ಯೊಡು ಭೂತ ಕಟ್ಟುನಕಲ್ಡ ಪಡ್ಡಾಯಿ ರಾಜ್ಯೊಡು ಭೂತ ಕಟ್ಟುನ ಬೇತೆ ಬೇತೆ ರಾಜ್ಯೊಗು ಮಾತ ಪೋದು ಈ ದೈವಾರಾಧನೆದ ಒಂಜಿ ವಿಚಾರೊಡು ಬೇತೆ ಬೇತೆ ರೀತಿದ ಸಂಗ್ರಹ ಮಲ್ತುದು ಗಗ್ಗರ ಪನ್ಪುನಂಚಿತ್ತಿನ ಆ ಚಾನಲ್ ಮಾಧ್ಯಮ ಏಪನೆ ಆರ್ ತಯಾರ್ ಮಲ್ತುದು ಏಪ ಅರ್ನ ಕೈಕ್ ಕೆಮರಾ ಬತ್ತುಂಡ ಬತ್ತಿನೆಡ್ದ್ ಬೊಕ ದೈವದ ಕೈಟ್ ಒಂಜಿ ಆ ದಂಡಾಸ್ತ್ರ ಒಂಜಿ ಕರ್ಸಲ ಇತ್ತಿಲಕನೆ ಆ ಕೆಮರಾನೆ ಮಲ್ಲ ದೈವ ಆದಿತ್ತುಂಡು ಆ ದೈವೊಗು ಆ ಚೈತನ್ಯಲ ಆ ಕೆಮರಾಗ್ ಕೊರ್ದು ಇನಿ ಗಗ್ಗರ ಪನ್ಪುನಂಚಿತ್ತಿನ ಮಾಧ್ಯಮ ಲೋಕೊಡು ಜಗತ್ತುಡು ಒರ್ಮೆಲ ಮಾತ ರೀತಿಡ್ಲ ಗಗ್ಗರದೆಚ್ಚಿದ ದೈವ ಗಗ್ಗರ ಇಂಚ ಪತೊಂದು ಪೋನಗ ಗಗ್ಗರ ದೀಪೆ ಗಗ್ಗರ ದೀಪೆ ಅಂದ್ ಪನ್ಪುಡ ಅವೇ ರೀತಿಡ್ ಮಾತ ಎಂಕಲ್ನಂಚಿತ್ತಿನ ಕಲಾವಿದೆರೆನ್ ಭಕ್ತೆರೆನ್ ದೈವ ಚಾಕಿರಿದಕ್ಲೆನ್ ಅರ್ನ ಕೆಮರಡ್ ಕನಪಾದ್ ಈತ್ ಮಾತ ಒಂಜಿ ರೂಪೊಡು ಸುದ್ದಿ ಪಸಾರ್ಪಾದ್ ಕೊರ್ತೆ. ಅಂಚಾದ್ ಪುನ ಅರೆಗ್ ದೀರ್ಘ ಕಾಲ ದೇವೆರ್ ಆನಂದ ಐಶ್ವರ್ಯ ಭಾಗ್ಯೊನು ಮಾತ ಒದಗಾದ್ ಕೊರ್ದು ನನ ಮಿತ್ತ್ಗ್ಲ ಆರ್ ಪರದೇಶೊಡು ದಾದ ಒಂಜಿ ರೂಪೊಡು ಈ ದೈವಾರಾಧನೆದ ಬಗ್ಗೆಡ್ ನನೊಗುಲ ಒಂಜಿ ರೂಪೊಡು ಗಗ್ಗರ ಪನ್ಪುನಂಚಿತ್ತಿನ ಈ ಚಾನಲ್ ಡ್ ಎಡ್ಡೆ ಎಡ್ಡೆ ಎಂಕಲ್ನ ಎಂಕಲೆಡ್ದ್ಲ ಪುಣ್ಯ ಪುರುಷೆರೆನ್ ಮಾತ ಕುಲ್ಲಾದ್ ಇಂಚಿತ್ತಿನ ಸಂದರ್ಶನ ಮಾತ ಮಲ್ಪಾದ್ ಅಕಲ್ನ ಸುಖ ಕಷ್ಟ ಕೇನುನಂಚಿತ್ತಿನ ತಾಳ್ಮೆದ ಯೋಗ ಭಾಗ್ಯನ್ ಮಾತ ಒದಗಾದ್ ಕೊರಡ್. ಐತೊಟ್ಟಿಗೆ ಅರ್ನ ಸಂಸಾರೊಗು ಕುಟುಂಬೊಗುಲ ಮಾತ ಎಡ್ಡೆ ಆವಡ್. ಬೊಕ್ಕೊಂಜಿ ಎಂಕ್ ಮುಲ್ಪ ಮರತ್ ಪೋಯ. ಎಂಕುಲು ಸರ್ವಸಾಮಾನ್ಯ ಪತ್ತ್ ಪದ್ರಾಡ್ ವರ್ಷೊಡೇ ನೇಮ ಕಟ್ಟಿಯೆರೆ ಶುರು ಮಲ್ತುದ. ಅಶೋಕಣ್ಣೆ ಆದಿಪ್ಪೊಡು ಯಾನ್ ಆದಿಪ್ಪಡ್ ಮುಲ್ಪ ಎಂಕಲ್ನ ಪಲ್ಯಾಡಿಕುಲು ಆದಿಪ್ಪಡ್. ಎಂಕುಲು ಒಲ್ಪ ಉಲ್ಲ ಅಪಗಡ್ದಿಂಚನೆ ಆ ಬಾಲೆ ಎಲ್ಲಿಡೇ ಆ ಕೆಮರಾ ಅಪಗ ಇತ್ತೆದ ಲೆಕ ಬೋಡಾಪಿನಂಚಿತ್ತಿನ ಸೌಕರ್ಯದ ಕೆಮರಾಲು ಮಾತ ಇಜ್ಜಾಂಡ್. ಅಪಗ ಮಾತ ಟಕ್ ಟಿಕ್ ಟಕ್ ಟಿಕ್ ಇಂದ್ ಒತ್ತುನ ಕೆಮರಾ. ಮಾತೆರ್ಲ ಇತ್ತೆ ಮೂಲೆ ಮೂಲೆಡ್ ದೆಕ್ಕರೆ ಕಾರ್ ದ ಅಲ್ಪ ಮುಲ್ಪ ಮಾತ ಝೂಮ್ ದ ಕೆಮರಾ ನು ಮಲ್ಲ ಮಲ್ಲ ಪತೊಂದು ಮಾತ ಪೋಟೋ ದೆಪ್ಪುವೆರ್. ದೆತ್ತೆರ್ಡಲ ಅಶ್ವಿನ್ ಆಯೆ ಎಲ್ಲಿಡೇ ಎಂಕಲ್ನ ಪಜೆಟ್ ಕುಲ್ದು ನೇಮದ ಒಂಜಿ ಎಂಚಿನ ಬಂಗ ಉಂಡು. ನೇಮದ ಒಂಜಿ ಕಲಟ್ ಎಂಚ ಉಂದೆನ್ ಮಾತ ನಿಭಾಯಿಸೊಂದು ಪೋಪಿನಿ ಉಂದೆನ್ ಮಾತ ಅರ್ಥ ಮಲ್ತುದು ಆ ಬಣ್ಣಕಾರಿಕೆಡ್ದ್ ಬತ್ತಿನ ಆ ಸಂಧಿ ಬೀರ ಪಾಡ್ದನೊಡ್ದು ಬತ್ತಿನ ನೇಮದ ಅಣಿಯೆರ್ನೆಡ್ದ್ ಬತ್ತಿನ ಮೊಗೇರ್ನೆಡ್ದ್ ಬತ್ತಿನ ಲ ಕಡೆ ಮುಟ್ಟ ಪುಲ್ಯ ಮುಟ್ಟಲ ಎಂಕುಲಾಂಡಲ ನೇಮದಲ್ಪ ಎಂಕಲ್ನೊಟ್ಟಿಗೆ ಬತ್ತಿನಕುಲಾಂಡಲ ಉಂತುಜೆರ್ ಕೆಲವೆರ್ ನಿದ್ರೆ ಕಜ್ಜೆರ್ ಆಯೆರ್ ಕಾಂಡೆ ಮುಟ್ಟಲ ಆರ್ ಉಂತುದು ಅವೆನ್ ಮಾತ ಐತ ಒಂಜಿ ಎಪಿಸೋಡ್ ನು ಬಾರಿ ಪೊರ್ಲುಡು ಅಲ್ತ ಕಾರ್ಯಕ್ರಮನ್ ಮಾತ ಮಲ್ತುದು ಅವೆನ್ ಇಡೀ ಒಂಜಿ ಭಂಡಾರದ ಲೆಕನೆ ಜೋಪಾನ ಮಲ್ತುದು ಅವೆನ್ ಐನ್ ಕಾಂಡೆ ನಿದ್ರೆ ಕಜ್ಜೆರ್ಲ ಕುಡ ಮನದಾನಿ ಓಲಾಂಡಲ ನೇಮ ಇತ್ತುಂಡಲ ಅಡೆಗೆಲ ಬತ್ತುದು ವರ್ಸ 12 ತಿಂಗೊಲು ಆಜಿ ತಿಂಗೊಲು ಏಪಲ ಮಾತ ನೇಮ ಉಂಡು ಎಂಕ್ಲೆಗ್ ಅವು ಪ್ರತಿ ಒಂಜಿಲ ಕಲಕ್ ಪೋದು ಎಲ್ಲಿಡೆ ನೆತ್ತ ಸಾಧನೆ ಮಲ್ತುದಿನಿ ಏರಂದ್ ಕೇಂಡ ಅಶ್ವಿನ್. ಆಯನ್ ಇನಿಕ್ಲ ಎಂಕುಲು ಏತ್ ಆಯಗ್ ಧನ್ಯತೆ ಕೊರ್ಂಡಲ ಯಾರಂದ್ ಆತ್ ಎಡ್ಡೆ ಬಾಲೆ ಅಂಚಾದ್ ಪುನ ಅರೆಗ್ ದೇವೆರ್ ನನಾತ್ ದೈವ ದೇವೆರ್ ತುಳುನಾಡ್ದ ಮಾತ ಎಡ್ಡೆ ಆವಡ್ ಪನೊಂದು ಮಾತೆರೆಗ್ಲ ಭಾಸ್ಕರ ಬೆಂಗೇರು ಮಲ್ಪುನ ಸೊಲೈತುದು ಸೊಲ್ಮೆ ಸಂದಾವೊಂದು ಎನ್ನ ಧರ್ಮ ಚಾವಡಿತ್ತಿನ ಮಂತ್ರದೇವತೆಲ ಅಂಚನೆ ಭಟ್ರ ಕುಮೇರ್ದ ಕೊರಗ ತನಿಯೆಲ ನಿಕಲ್ನ ಮಾಧ್ಯಮಗು ನಿಕಲೆಗ್ ಅಂಚನೆ ಲೋಕೊಡು ತೂಪಿನಂಚಿತ್ತಿನ ಮಾತ ಸದ್ಭಕ್ತೆರೆಗ್ಲ ಎಡ್ಡೆ ಆವಡ್ ಪನೊಂದು ಸೊಲೈತುದು ಸೊಲ್ಮೆ ಸಂದಾವೊನ್ಲೆ ನಮಸ್ಕಾರ.